ಬೆನ್ನೇರೆಲ್ಲ ಮೋಕೆಡೆ ಎತ್ಕೊಂದುಲ್ಲೆ ಅಂಚನೆ ಉಪನ್ಯಾಸದ ಬೊಕ್ಕ ತುಳು ತಾಳಮದ್ದಲೆ ಕಾರ್ಯಕ್ರಮ ನಡಪರ ಉಂಡು. ಆ ತಾಳಮದ್ದಲೆ ನಡಪಾದ ಕೊರ್ರಗು ಜಿಲ್ಲೆದ ಪುಗಾರ್ತಿದ ಕಲಾವಿದರೆಲ್ಲ ಬೈದೇರು ಅಕ್ಲೆಲ್ಲ ಒಂದು ಜಿಲ್ಲೆಸ್ಗು ಮೋಕೆಡೆ ಎತ್ಕೊಂದುಲ್ಲೆ ಅಂಚನೆ ನಮ್ಮ ನಾದನೂಪುರ ಯಕ್ಷೋತನ ಟ್ರಸ್ಟ್ದ ವಾಲಂಟಿಯರ್ಲು ಸ್ವಯಂ ಸೇವಕರೆಲ್ಲ ಒಂಜಿ ಲೇಸ್ಡ್ ಪಾಲ್ ಪಡೆಯೊಂದಿಲೇರು ಅಕ್ಲಿಗಳ ಮೋಕೆದ ಸ್ವಾಗತ. ಜೈನ ಮಠ ಟ್ರಸ್ಟ್ ನೆತ್ತ ವ್ಯವಸ್ಥಾಪಕರು ಬೊಕ್ಕ ಮುಲ್ಪ ಸಿಬ್ಬಂದಿ ವರ್ಗದ ಕೆಲೆಗೆಲ್ಲ ಮೋಕೆಡೆ ಎತ್ಕೊಂದುಲ್ಲೆ ಅಂಚನೆ ಆಕಾಶವಾಣಿ ಉದ್ಘೋಷಕರ ಮಿತ್ರರೆಲ್ಲ ಬೈದೇರು ತುಳು ವಿಭಾಗದ ಮಿತ್ರರೆಲ್ಲ ಬೈದೇರು ಪೂರ ಜನಲ್ಲ ಅಂಚನೆ ಲೇಖಕಿಯರಾಗಿನ ಇಂದಿರಾ ಹೆಗಡೆ ಬೊಕ್ಕ ಜಯಂತಿ ಬಂಗೇರ ಮೇಡಮ್ ನಿಕ್ಲೆಗೆಲ್ಲ ಮೋಕೆಡೆ ಎತ್ಕೊಂಡ್ವೆ ಲೇಸ್ಗೆ ಸ್ವಾಗತ. ಅಂಚನೆ ಮಾಧ್ಯಮ ಮಿತ್ರರೆಲ್ಲ ಬಾರಿ ಮೋಕೆಡಿ ಒಂಜಿ ಲೇಸ್ಗೆ ಎದ್ಕೊಂಡ್ವೆ ನಿಕ್ಲೆ ಯಶೋಧರ್ ಬಂಗೇರ ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಈ ಲೇಸ್ಗೆ ಎದ್ಕೊಂಡ್ವೆ ಅಂಚನೆ ಪೂರೆರೆಗ್ಲ ಕೂಡೋರ ಮೋಕೆಡು ಎದ್ಕೊಂಡು ಸ್ವಾಗತ ಕೋರೊಂದೇನ ಸ್ವಾಗತ ಭಾಷಣ ಮುಗಿತಲ್ಲ ದೀಪೆ. ನಮಸ್ಕಾರ. ಶುಭಾಶಯ ಮೇಡಮ್. ಈರೆಗ್ಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇತ್ತೆ ಪ್ರಸ್ತಾವನದ ಪಾತ್ರ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾಯನ ತಾರನಾಥ ಗಟ್ಟಿ ಕಾಪಿಕಾಡ್ ಬೇರೆ ಇನ್ನಿತ ವಿಷಯ ತುಳುನಾಡು ನುಡಿಗೆ ಜೈನರ ಕೊಡುಗೆ ಈ ವಿಷಯದ ಬಗ್ಗೆ ಬುಕ್ಕ ತಾಳೆಮದ್ದಲೆನೀತ ಮಹಾತ್ಮ ಪನ್ಪನ ತಾಳೆಮದ್ಮೇಲೆ ನಡಪರುಂಡು ಇಂಥ ಬಗ್ಗೆ ಒಂಜಿ ಪ್ರಸ್ತಾವನೆದ ಪಾತ್ರ ಉಳ್ಳೇರು ಆರೆಗ್ ಇತ್ತೆ ಸ್ವಾಗತ. ಸರಿ ಬಂದುಲೆ ಮಾತೆರೆಗ್ಲ ನಮಸ್ಕಾರ. ಇನಿ ಈ ಒಂಜಿ ಲೇಸ್ಡ್ ಉದಿಪನ ಮಂತದ್ದು ಅಂಚನೆ ಎಂಕಲೆಗೆ ಆಶೀರ್ವಚನದ ನುಡಿ ಕೊರ್ರೆಪ್ಪನಂಚಿತ್ತನ ಸ್ವಾಮಿಲೆ ಅಂಚನೆ ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರಾಯನ ಮಾನ್ಯ ಅಭಯಚಂದ್ರ ಜೈನ್ರೆ ಇನ್ನಿತ ಈ ಒಂಜಿ ಲೇಸ್ಡ್ ತುಳುನಾಡು ನುಡಿಕ್ ಜೈನೀರ್ನ ಕೊಡುಗೆ ಈ ವಿಚಾರಡ್ ಪಾತೆರಪ್ಪನಂಚಿತ್ತನ ಡಾಕ್ಟರ್ ಸನ್ಮತಿ ಕುಮಾರ್ರೆ ಅಂಚನೆ ಸಹೋದರಿ ವೀಣಾ ಶೆಟ್ರೆ ಬೊಕ್ಕ ಗೋವಿಂದ ಭಂಡಾರ್ರೆ ಬೊಕ್ಕ ಮುಲ್ಪ ಸೇರ್ನಂಚಿತ್ತನ ಸರ್ವ ಬಂಧುಲ್ಲೆ ರಡ್ಡು ಪಾತೆರಡನ್ನ ಪಾತೆರನ್ನು ಮುಗಿಪುವೆ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅವು ಮಾತೇರ್ನಲ್ಲ ನಿಖಲ್ನಲ್ಲ ಎಂಕಲ್ನಲ್ಲ ಸರ್ವೇರ್ನಲ್ಲ ಈ ಅಕಾಡೆಮಿದ ಬೇತೆ ಮರ್ಗಿಲ್ದ ಲೇಸ್ದಾದುಂಡು ಅತ್ತಂಡ ಮನ್ಪನ ಜನ ಕೂಟದಾದುಂಡು ಐನು ಎಂಕಲ್ ಒಂತೆ ಜನಕುಲ್ನ ನಡುಟೆ ಪೋದು ಮನ್ಪೋಡು ಪನ್ಪನೊಂಜಿ ಆಶಯಗ್ ಇನಿ ಈ ಲೇಸನ್ ಮುಲ್ಪ ದಿವೊಂದ ಎಂಕಲ್ ಅಕಾಡೆಮಿಡ್ ಒಂಜಿ MK ರವೀಂದ್ರನಾಥ್ ಪನ್ಪುನರ್ನ ಕುಟುಂಬದಕ್ಕಲ್ ಒಂಜಿಲ್ಯ ದತ್ತಿನಿಧಿ ಅಂದ್ ಸ್ಥಾಪನೆ ಮಂದಿತ್ತೇರು ಸರ್. ಅಂಡ ಇಂಚಿನಂದು ಪಂಡ ಆರು ದತ್ತಿನಿಧಿ ಸ್ಥಾಪನೆ ಮಂತದೇರು ಒಂಜಿ ಉಪನ್ಯಾಸ ವ್ಯವಸ್ಥೆ ಮನ್ಪೋಡು ಅಂಡ ಇನಿ ಮುಟ್ಟ ಏರ್ಲ ಮಂತದ ಇಜ್ಜಾಂಡು ಬಹುಶಃ ಅಂದ್ ಐದು ಬಕ್ಕವು ಬಾಕಿ ಆದಿತ್ತು ನಂಚ ಅದು ಎಂಕಲ್ ಹೊಸ ಬೋರ್ಡ್ ಬತ್ತಿ ಬಿಟ್ಟಿಗೆ ಹೂ ಮಾತ ದತ್ತಿನಿಧಿ ಮಾತುಂಡು ಐತ ಮಾತ ಉಪನ್ಯಾಸ ಮನ್ಪನ ಕಾರ್ಯಕ್ರಮ ಎಂಕಲ್ ಪಿರ ಸುರು ಮಂತ ಚಾಲನೆ ಮಂತ ಅಂಚ ಆಲೋಚನೆ ಮಂತಂತ ಈ ಕಾರ್ಯಕ್ರಮನ ಓಲ್ ಮನ್ಪುನಿಂದು ಆತನಾಗ ಒಂಜಿ ಸಂದರ್ಭಡ್ ಸ್ವಾಮಿಲು ಭೇಟಿಯಾನಾಗ ಸ್ವಾಮಿಲು ಬಂಡರೆ ಎಂಕಲ್ನ ಮಠದ ಆಶ್ರಯಡ್ ಒಂಜಿ ಕಾರ್ಯಕ್ರಮ ಆವೊಡು ಅಂಚ ಆವು ಐಕೊಂಜಿ ದಿನ ಮಾತ ನಿಗದಿ ಮನ್ಪಗ ಅಂದು ಅಂಚ ಐಕೊಂಜಿ ದಿನ ಮಾತ ನಿಗದಿ ಮನ್ಪಗ ಅಂದು ಆಲೋಚನೆ ಮಂತು ಅಂತ ಒಂಜಿ ಸಮಯ ಮಾತ ಕೂಡುದು ಬರೋಡತ್ತೆ ಆತನಾಗ ಒಂಜಿ ದಿನ ಮೇರಕ್ಕ ಶುಭಾಶಯ ಅಕಾಡೆಮಿಗೆ ಬರ್ತೀರಿ ಎಂಕಲ್ದಾದ ಒಂಜಿ ಅಕಾಡೆಮಿದ ಒಂಜಿ ನಿರೇಲ್ಡ್ ಒಂಜಿ ಕಾರ್ಯಕ್ರಮ ಮನ್ಪೊಡೊಂದುಲ್ಲ ಒಂಜಿ ಸಾಕಾರ ಮನ್ಪುಲೆಂದು ಆತನಾಗ ಯಾನೆ ಬೊಕ್ಕ ಅಡಪಂಡೆ ಇಂಚ ಒಂಜಿ ದತ್ತಿನಿಧಿತ ಒಂಜಿ ಉಪನ್ಯಾಸ ಆಯರೆ ಉಂಡು ಬೊಕ್ಕ ಸ್ವಾಮಿಲು ಪಂತೀರು ಮಠಟ್ಲ ಒಂಜಿ ಅಕಾಡೆಮಿದ
ನಿರೆಲ್ಡ್ ಒಂಜಿ ಕಾರ್ಯಕ್ರಮ ಆವೊಂದು ಅಂಚ ಅದು ಪೂರ ಜೋಡದು ಬತ್ತದನಾಗ ಈತ್ ಪುರ್ತಾಂಡ್ ಒಂದು ಆಲೋಚನೆ ಮಂತದ್ದು ಸುಮಾರು 1 ವರ್ಷ ಆಂಡ್ ಅಂಚ ಅದು ಇನ್ನಿಕ್ ಆ ಗಳಿಗೆ ಕೂಡುದು ಬತ್ತಂಡು ಬಂದುಲೆ ಎಂಕಲ್ ಇಂಚಿಪ 2 ದಿನಕ್ಕೆ ದುಂಬು ಮುಲ್ಪನೆ ಮಳ್ಳಲಿಡ್ ಮನೇಲಿಡ್ ಒಂಜಿ ಮಲ್ಲ ಲೇಸ್ ಮಂತಿತ್ತ ಮನೇಲ್ದ ಪೆರ್ಮೆ ಹಬ್ಬಕ್ಕ ಅಂದು ಪಂಡದು ಹಬ್ಬಕ್ಕನ ಪುದರ್ ಪರ್ಯಾನಾಗ ಅಕ್ಷಯ್ ಕುಮಾರ್ ಬತ್ತದು ಅಲ್ಪ ಸಬೆಟ್ಟು ಸೇರೊಂಡೇರು ಇಡೀ ಊರು ದಕ್ಕಲು ಬತ್ತದು ಸೇರೊಂಡೇರು ಬೇರೆ ಮನೇಲ್ಗೆ ಹಬ್ಬಕ್ಕ ರಾಣಿನ ಸಂಬಂಧ ಅವು ಇಂಚ ದಾನೆ ಅಂತ ಪನ್ಪನೇನು ಮಾತ ಪುಂಡಿಕಾಯಿ ಗಣಪಯ್ಯ ಭಟ್ರು ಭಾರಿ ವಿಸ್ತಾರವಾದ ಪಂಡೇರು ಆನಿ ಸಾರತ್ತ ಆಜಿನುತ್ತ 23 ಇಟಲಿದ ಪ್ರವಾಸಿ ಪಿಯಾತ್ರೋ ದಲ್ಲವೆಲ್ಲೆ ಈ ಮನೇಲ್ ಗ್ರಾಮಗ ಬರ್ಪುನ ಹಬ್ಬಕ್ಕನ ಭೇಟಿ ಆಪುನ ಅರಮನೆ ಭೇಟಿ ಅಂದೆ ಯಾನು ದಾಯಬಂಡ ಕೆಲ ಮತ್ತ ಕೂಡುದು ಬರೋದು ಪನ್ಪಾತೆ ಆ ಊರು ದಕ್ಕಲು ಒಂಜಿ ದಿನ ಬತ್ತಿತ್ತೇರು ಸರ್ ಬತ್ತದು ಎಂಕಲ ಶಾಲೆಡ್ ಒಂಜಿ ಮಲ್ಲ ಮಟ್ಟೋಡು ಒಂಜಿ ಹಬ್ಬಕ್ಕ ರಾಣಿನ ಒಂಜಿ ಚಿತ್ರ ಮನ್ಪೋಡು ಒಂದು ಪಂಡೇರು ಆತನಿಗೆ ಯಾನೇ ಕ್ಲೇ ಪಂಡೆ ಕಾಲಿ ಚಿತ್ರ ಮಂತಿ ಬಿಟ್ಟಿಗಿತ್ತು ಹೊಸ ತಲೆಮಾರದ ಜೋಕ್ಲೆಗ್ ಜವನೀರೆಗ್ ಚರಿತ್ರೆನೇ ಗೊತ್ತುಪ್ಪ ಅಂದು ಹಾಗೆ ಸುರೂಕು ನಮ್ಮ ಚರಿತ್ರೆನ ತೆರಿಪಾಗ ಅಂದು ಏರೈಕ್ ಅಧಿಕೃತವಾದ ಚರಿತ್ರೆನ ಪಾತೇರ್ನಾಕ್ಲೇರು ಅಕಲ್ಡನೇ ಪಾತೇರ್ಪಾದ ಒಂದು ಚರಿತ್ರೆಯನ್ನು ತೆರಿಪಾದ ಈ ಬೊಕ್ಕ ನಿಖಿಲಾಗಿ ಚಿತ್ರ ಬೋಡಂಡ ಚಿತ್ರ ಅತಂಡ ಬೇತೆಲ್ಪ ಇಂಚಿನ ಉಬ್ಬು ಶಿಲ್ಪ ಬೋಡಂಡ ಇನ್ನು ಮನ್ಪೊಗ ಅಂದು ಅಂಚ ಅದು ಅವಲ ಸುಮಾರು 1 ವರ್ಷದಿಂದ ಅಟ್ಟನೆ ಮಂತದವು ಮುರಣಿ ಕೈ ಜೋಡೋದು ಬತ್ತನಿ ತುಲಿ ಅಂಚ ಸುಮಾರು ಒಂಜಿ 300-400 ಜನ ಅದಿನ ಸೇರಿದು ಸ್ವಾಮಿಲೆ ಮಾತೆರೆಗೆಲ್ಲ ಭಾರಿ ಆಶ್ಚರ್ಯ ಉಂಟು ಈ ಅಲ್ಪದ ಕತೆ ಕೇನ್ನಾಗ ಹಿರಿಯಕಲೆಗೆಲ್ಲ ಅಂಚೆತಾನೆ ಹೊಸ ಜವನಿಯರೆಗೆಲ್ಲ ಐತಾರದ ನಿಜಿತೇನೆ ಸುಮಾರು ಒಂಜಿ 400 ಜನ ಸೇರಿದಿತ್ತೀರಿ ಎಂಕಲ್ನ ಊರದ ಎಂಕಲ್ನ ಗ್ರಾಮದ ಚರಿತ್ರೆ ಇಂಚ ಉಂಡಾಂದು ಹಿನ್ನೆಲೆ ಇಂಚ ಉಂಡಾಂದು ಇದು ಮಾತೆರೆಗೆಲ್ಲ ಭಾರಿ ಖುಷಿ ಅಂಡ್ ಹಿಡಿದ ಬಕ್ಕ ಎಂಕಲ್ ಅಲ್ಪ ಕಲಾವಿದರನ್ನ ಮತ್ತೆ ಎಂಗ್ಲ ತುಂಬತ್ತಿತ್ತ ಕುಡ್ಲಾಡ್ದು ಅಲ್ಪದ ಶಾಲೆ ಒಂಜಿ ಉಬ್ಬು ಶಿಲ್ಪ ಮನ್ಪುನ ಅಂದು ನಿಂದ ದಾಯ ಪಂಡೆ ಬಂಡ ಅಕಾಡೆಮಿ ಉಂತೆ ಊರು ಅತ್ತಂಡ ಜನಕ್ಕುಲ್ಲ ನಡುಟೆ ಕಾರ್ಯಕ್ರಮ ಮನ್ಪುನ ನಂಜಿ ಎಂಕಲ್ ಯೋಜನೆಯನ್ನು ಅತ್ತಂಡ ಕೂಟನ್ ಮಲ್ತೊಂದುಲ್ಲ ಬಂದುಲೆ ಇನಿ ನಿಖಿಲ್ ಮಾತ ಬತ್ತು ಸೇರ್ನೆಕ್ ಯಾನು ಸೊಲ್ಮೆ ಸಂದೈತ ಮನ್ಪು ಹಿಡಿದ ಬಕ್ಕ ತುಳುತ ತಾಳಮದ್ದಳೆಲ್ಲ ನಡಪೆರೆ ಉಂಡು ಅಬೇರ್ಲ ಸರಿ ಪೊರ್ತುಗು ಸರಿಯಾದ ಬತ್ತದೇರು ಸ್ವಾಮಿಲ್ಲ ಪೂರ ಪೊರ್ತುಗು ಸರಿಯಾದ ಪೂರ ಅಟ್ಟನೆ ಮಂತದೇರು ಬೊಕ್ಕ ಸುಮಾರು ಜನ ಇಂದಿರಾ ಗಿಡರ್ನ ಜಿತನ ಹಿರಿಯಕ್ಕಲು ಜಯಂತಿ ಅಕ್ಕನಕ್ಕಲು ಅಬೇರ್ನ ಕಾಲೇಜ್ದ ಮಾಸ್ಟರ್ಲ ಬತ್ತೇರು ಹರೀಶೇರು ಶಾಂತರಾಮರು ಮಾತೇರು ಎಂಗ್ಲೆಲ್ಲ ಖುಷಿಯಾಂಡು ಈ ಒಂಜಿ ಕಾರ್ಯಕ್ರಮ ಒಕ್ಕ ಇಂಚನೆ ಬೇತೆ ಬೂರುಡು ಅತ್ತಂಡ ಪುಸ್ತಕ ಪ್ರಕಟಣೆ ಮನ್ಪುನಂಚಿತ್ತನ ಏತು ಜನ ಸ್ವಾಮಿಲ್ ಕೇನ್ವೇರು ಒಂದು ಎಂಕಲ್ನ ಐತೆ ಈ ಬೋರ್ಡ್ ಬತ್ತಿವಾಗ ಸುಮಾರು 100 ಕಾರ್ಯಕ್ರಮ ಮಂತ ಬೇರೆ ಊರು ಪೋದು ಕೇನುಂಡು ಒಂದು ದುಡ್ಡು ಅಲ್ಪಾಡ್ದು ಅಂದು ಅಕಾಡೆಮಿಡು ಆತಲ ದುಡ್ಡುಂಡ ಅಂದು 100 ಕಾರ್ಯಕ್ರಮ ಮನ್ಪುನ ಆತಲ್ಲ ದುಡ್ಡುದ ಹಿಂದಿರೆಕ್ಟರ್ಲೇರು ದುಡ್ಡುನು ಎಂಚ ವಿನಿಯೋಗ ಮನ್ಪುನಿದು ಮನ್ಪುನೆಟ್ಟು ಒಪ್ಪುನ ಅಂತ ಮಾತು ಅಕಾಡೆಮಿಗೆಲ್ಲ ಒಂದೇ ರೀತಿ ದುಡ್ಡು ಕೊರ್ಪನ ಆ ದುಡ್ಡು ನೆಂಚ ವಿನಿಯೋಗ ಮನ್ಪೋಯರಂದು ಯಾನು ಈ ಕಾರ್ಯಕ್ರಮ ಮನ್ಪನಾಗಲ ಸ್ವಾಮಿ ಡಕೆಂಟೆ ಇರ್ದಾದ ಮಾತ ಕೊರ್ಪಾರಂದು ಮೈಕ್ ಮಾತ ಯಾನು ವ್ಯವಸ್ಥೆ ಮನ್ಪೋಯ ಅಂತ ಸುಭಾಷ್ ಅಕ್ಕಡೆ ಬಂಟೆ ನಿಖಿಲ್ದಾದ ಮನ್ಪುವಾರಂದು ಅವರಿನೇನು ಮಾತು ಎಂಕಲ್ ಮನ್ಪುವ ನಂಚ ಮಾತೆಲ್ಲ ಜೋಡಣೆ ಮಂತಂಡ ಅವು ಫಲಪ್ರದ ಪುಂಡು ಪಕ್ಕ ನಮ್ಮ ಇಂಚಿನ ಅಕಾಡೆಮಿದೊಂಜಿ ಆಶಯದಾದ ಉಂಡು ಸಂಶೋಧನೆನ ಆತನ ಗ್ರಂಥ ಪ್ರಕಟಣೆ ಮನ್ಪುನ ಆತನ ಇಂಚಿತನ ಹಿರಿಯಾಕ್ಲಿನ ನೆನಪು ಮನ್ಪುನ ಆತಂಡ ನಮ್ಮ ಚರಿತ್ರೆನೆ ಇತ್ತೆ ತುಳುನಾಡಿಗೆ ಜೈನರನ್ನ ಕೊಡುಗೆ ದಾದ ಅಂದು ಕೆಂಡ ಜೈನರಿಗೆ ಒಂಜಿ 10 ಜನಕ್ಕೆ ಹಿರಿಯಾಕ್ಲಿಕ್ಕೆ ಅತನ ಒಂತೆ ಸಾಹಿತ್ಯನಕ್ಲೆ ಬರಹಗಾರನಕ್ಲೆ ಹೊಸ ತಲೆಮಾರದಕ್ಲೆ ಗೊತ್ತುಪ್ಪುಜಿ ಅಕಲೆಗೆ ತೆರಿಪಾದ ಕೊರೋಡತ್ತ ಇಂಕಲೆ ಯಾಪಲ್ಲ ಪನ್ಪುನೇವೆ ನಮ್ಮ ಊರದ ನಮ್ಮನ ಪಾಟಡ್ ಪಟ್ಯಡ್ ಪೂರ ನಮ್ಮ ದೇಶ ವಿದೇಶದ ಚರಿತ್ರೆಯನ್ನು ಇತಿಹಾಸನ ಮಾತ ಓದುವ ಅವೇ ನಮ್ಮ ನೆಲತ್ತ ಚರಿತ್ರೆಯನ್ನು ನಮ್ಮ ಹಬ್ಬಕ್ಕನ ನಮ್ಮ ಮಳಲಿದ ನಮ್ಮ ಜೈನ ಮಠದ ಚರಿತ್ರೆಯನ್ನು ನಮಕ್ ಭಾರಿ ಒಂತೆ ಓದರೆ ತಿಕ್ಕೋನಿ ಅಪ್ಪಾಗ ಐನು ನಮ್ಮನೆ ತೆರಿಪಾವನ ಚಿತ್ತನೊಂಜಿ ಕೆಲಸ ಆವಡು ಅದನ್ನು ನಮ್ಮನೆ ಐನು 10 ಜನಕ್ಕೆ ಪಸರಿಸಾವನೊಂಜಿ ಅಭಿಯಾನ ಆವಡು ಪನ್ಪನ ನೆಲ್ಲಿಟ್ಟು ಎಂಕಲ ಒಂತೆ ದುಮ್ಮು ಪೋಂದಿಲ್ಲ ನಿಖಲ ಮಾತ ಭಾರಿ ಎಡ್ಡೆ ರೀತಿಡು ಮೋಕೆಡು ಅಂದಕ್ಕೆ ಸಾಕಾರ ತಿಕ್ಕೊಂದುಂಡು ಅಂಚಾದ ಬಂದಲೆ ಯಾನು ಪಿರೋರ ನಿಖಲೆ ಮಾತ ಸೊಲ್ಮೆ ಸಂದೈತ ಮಂತದ ನನ್ನ ನೇರವಾದ ಉದಿಪಾನ ಬಕ್ಕ ಎಂಕಲ್ನ ಇನ್ನಿತ ಉಪನ್ಯಾಸಕರು ಒಳ್ಳೆಯರು ಮಾನ್ಯ ಸನ್ಮತಿ ಕುಮಾರ್ ಅರ್ನವ್
ಉಪನ್ಯಾಸನಕ್ಕೆ ನೋಡೋದಿಲ್ಲ ಬೊಕ್ಕ ಎಂಕಲ ಪ್ರತಿ ಉಪನ್ಯಾಸ ಅಡ್ಲ ಒಂಜಿ ಎತ್ತನ ಇಂಜಿನ ಕಾರ್ಯಕ್ರಮ ಅಡ್ಲ ಸ್ವಾಮಿಲೆ ಒಂಜಿ ವಿಷಯ ಪನಂದು ಬರ್ರೆ ಉಂಡು ಅಬಾರೆ ಖಾಲಿ ಹಿರಿಯಕ್ಕಲು ಅತ್ತನ ವಿದ್ವಾಂಸರು ಮಾತಾರೆ ಪಾತೇರ್ನತ್ ಹೊಸ ತಲೆಮಾರದಾಗ್ಲೇನು ಪಾತೇರ್ ಪಾವಡು ಜವನೀರು ಜೋಕ್ಲೇನು ಎಂಕಲು ಕರಿನ ತಿಂಗೋಲು ಏನು ಉದ್ದದಿತನುಜಿ ಕುಕ್ಕೆ ಸುಬ್ರಹ್ಮಣ್ಯ ಕಾಲೇಜಿದು ಒಂದು ಇಡೀ ದಿನದ ವಿಚಾರ ಸಂಕಿರಣ ಅಂತ ಸರ್ ವಿಷಯ ಎಂಚನಂದ ಬಂಡ ತುಳುನಾಡಿನ ರಾಣಿಯರು ತುಳುನಾಡದ ಏತ ರಾಣಿಯರುಳ್ಳೇರು ಮಾತಾರಿಗಳ ಪುದರ್ ಹಬ್ಬಕ್ಕನ ಮಾತ್ರ ಗೊತ್ತುಪ್ಪನಿ ಬಕ್ಕೊಂಜಾತ್ ಜನ ಅಕ್ಲ ಪುದರ್ ಅತಂಡ ಅಕ್ಲ ಚರಿತ್ರದ ಬಗ್ಗೆ ಇಚ್ಚಿನ ಮಾಹಿತಿ ಉಪ್ಪುಜಿ ನೆತ್ತ ಬಗ್ಗೆ ವಿಚಾರ ಸಂಕಿರಣ ದಿಯಾ ವಿಚಾರ ಸಂಕಿರಣ ದಿನ ಪ್ರಿನ್ಸಿಪಾಲ್ಡ ಬಂಡೆ ವಿದ್ವಾಂಸರು ಮಾತ ಬರ್ಪೇರು ಎಂಕಲ್ ಮಾತ ವ್ಯವಸ್ಥೆ ಮಂತ ಕೊರ್ಪಂಜ ಐನು ಜನ ವಿದ್ವಾಂಸರು ಕಾಂಡೇಡ್ ಬೈ ಮಟ್ಟ ಪತ್ತೀರು ನಿಖಲ್ ಜೋಕಲೆಡ ಪಾತೇರ್ಪಾಡು ಇರೇತ ಜೋಕಲ್ಡ ಪಾತೇರ್ಪಾರು ಆತ ಜೋಕಲ್ಡ ಪಾತೇರ್ಪಾಲೆಂದು ಮಾತ ಕಾಲೇಜಿಗೆಲ್ಲ ಸರ್ಕ್ಯುಲರ್ ಕಡೆ ಪುಡ್ಲೆಂದು ಸ್ವಾಮಿಲೆ 40 ಜನ ಜೋಕಲ್ ಪಾತಿರಿಯರು ಸರ್ 5 ನಿಮಿಷ 40 ಜನ ಅಕ್ಕಲಿಗೆ 2 ಸೆಮಿನಾರ್ ಹಾಲ್ಗೂ ಕೊರಿಯಾ ಈ ಅಕ್ಕಲು ಈ 40 ಜೋಕಲ್ ಪಾತಿರೋದು ಪಂಡ ಆ ತುಳುನಾಡದ ರಾಣಿಯರನ ಬಗ್ಗೆ ಅಕ್ಕಲು ತಿರಿಯರ ಪಿದಾಡುವೇರು ಗ್ರಂಥಾಲಯಗ ಅತ್ತಂಡ ಪಿರ ಅಯ್ಯರು ಸಂಶೋಧಕರುಳ್ಳೇರು ಹಿರಿಯಾಕಲುಳ್ಳೇರು ಅಕ್ಕಲ್ ನಾಡಿ ಎಂಕಲ್ ಪಿರ ಬಂದಾಗ ತುಕರಾಮ್ ಪೂಜಾರ್ಲ ಬಂದಿರು ಇರ್ನ ಈ ಕಾರ್ಯಕ್ರಮ ಮಾಡಿದ ಅದು ಒಂಜಿ 7 ಜೋಕಲ್ ನಡೆ ಬೈದ ನಾಡೊಂದು ಒಂದು ಕರಿನವಾರ ಇಂಗ್ಲೀಷರು ಮಾಹಿತಿ ಕೊರಲೆಂದು ಅಂಚೆ ಯಾನು ಈ ಕಾರ್ಯಕ್ರಮ ಆಯೋಜನೆ ಮನ್ಪಣಗಲ್ಲ ಅಕ್ಕಡ ಬಂಡೆ ಒಂಜಿ 4 ಜೋಕ್ಲೇನು ಈ ಊರುದ ಕಾಲೇಜ್ದ ಅಕ್ಕಲೇನು ಪಾತಾರ್ಪಾಲೆಂದು 4 ತಿಕ್ಕಿ ಜರ ಅಂದು ಬಹುಶಃ ಒಂಜಿ ಜನ ತಿಕ್ಕಿರಂದು ಪಂಡೇರು ಅವು ಅಳ್ಳ ಖುಷಿಯೇ ಎಂಕಲೆಗೆ ಖುಷಿಯೇ ಒಂಜಿ ತಲೆಮಾರದ ಜವನೀರು ಜೋಕುಲು ಈ ವಿಷಯನ ಬರ್ತದೆ ಪಾತೇರುವೇರಂದು ಅಂಚ ಅದು ಸನ್ಮತಿ ಕುಮಾರ್ ಪಾತೇರ್ನಕ್ಕೆ ದುಂಬು ಒಂಜಿ ಆಣಮಗೆ ಒಂಜಿ 5 ನಿಮಿಷ ಪಾತೇರು 5 ಬಕ್ಕೆ ಇರು ದುಂಬು ಕೊನೋಲೆ ಬಂದಲೆ ಸೊಲ್ಮೇಲೆ ಜರ್ನಲಿಸ್ಟ್ ಆದ ಇತ್ತೆ ಒಂಜಿ ಎಡ್ಡೆ ಉದ್ದೇಶ ಇತ್ತನಾರ ಆರೆಗೆ ಒಂಜಿ ಅವಕಾಶ ದಿಕ್ಕುತ್ತಂಡು ತುಳು ಅಕಾಡೆಮಿದ ಅಧ್ಯಕ್ಷರಾದ ಸೊ ಆ ರೀತಿ ಆರು ಮನಸ್ಸುಡಿತ್ತಿನ ಕಾರ್ಯಕ್ರಮನ ಪೂರ ಒಂಜೊಂಜೆ ಜಾರಿ ಮಲ್ತೊಂದುಲ್ಲೇರು ಹಬ್ಬಕರಾಣಿನ ಕಾರ್ಯಕ್ರಮ ಇಪ್ಪು ಬೇತೆ ಬೇತೆ ಇಪ್ಪು ಈ ಆರ್ನ ಮಂತ ಒಂಜಿ ಕಾರ್ಯಕ್ರಮ ಶುಭ ಆವಡು ಪೂರ ಯಶಸ್ಸು ಆವಡು ಅಂದು ಕೋರೊಂದು ನಮ್ಮ ಪೂರ ಹೆಮ್ಮೆ ಆ ರಾತಿನ ಇತ್ತ ಸ್ಥಾನ ಡಿಪ್ಪನ ಇತ್ತೆ ಆರೊಂಜಿ ಪೊರ್ಲುದ ಪಾತರಿಯರು ಇತ್ತೆ ಶಾಂತಾರಾಮ್ ಕೊಡುವ ಬೇರೆ ಯಕ್ಷ ಸಂಘಟಕರು ನಮ್ಮ ಮುಡುಬಿದ್ರೆದಾರೆ ಆರೆಗೊಂಜಿ ಪೂಕೊರ್ದು ಸ್ವಾಗತ ಮಲ್ಪೊಡು ಪಂಡದ ಶುಭಾಶಯ ಮೇಡಮ್ ಲೆಕ್ಕರೊಂದು ಬುಕ್ಕ ನೆಲ್ಲಿಕಾಡು ದೇವಸ್ಥಾನದ ಅನುವಂಶೀಯ ಮುಖ್ಯಸ್ಥರು ಬಣತಿಲ ಅರಮನೆದ ವಿಮಲ್ ಕುಮಾರ್ ಸರ್ ಬತ್ತಿರು ಆರೆಗ್ಲ ಒಂಜಿ ಪೂಕೊರ್ದು ಚಂದ್ರಿಕಾ ಮೇಡಮ್ ಪೂಕೊರ್ದು ಸ್ವಾಗತ ಮಲ್ಪೊಡು ಕೇನೊಂದುಲ್ಲೆ ನಂಗೆ ಗೊತ್ತಿಜ್ಜ ಅಂದೇನ ಏರ್ನಾಲ್ ಪುದಾರ್ ಬುಡ್ದು ಬೋವು ಕಾರ್ಯಕ್ರಮ ಸೇರೊಂದಿಪ್ಪರು ಮಾಂತರಗ್ಲ ಒಂಜಿ ತುಂಬು ಹೃದಯದ ಸ್ವಾಗತ ಕೊರೊಂದುಲ್ಲ ಈ ಕಾರ್ಯಕ್ರಮಗ ಮಾಂತರಗ್ಲ ಒಂಜೊಂಜೆ ಪುದಾರ್ ಪಂಡ್ರ ಬಂಗ ಆವಯನ್ನ ಇಂದಿರಾ ಹೆಗ್ಡೆ ಮೇಡಮ್ ಬುಕ್ಕ ಜಯಂತಿ ಮೇಡಮ್ ಮುಲ್ಲೇರು ಆರು ಪೂರ ಪುದರ್ ಮಲ್ತಿನಾರ್ ಈ ಒಂಜಿ ಕ್ಷೇತ್ರಡ್ ಆರೆಗ್ಲ ಗೌರವಪೂರ್ವಕವಾದ ಸ್ವಾಗತ ಕೊರೊಂದಿಲ್ಲ ಇತ್ತೆ ನಮ್ಮ ಇನ್ನಿತ ಕಾರ್ಯಕ್ರಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ದವಳತ್ರಯ ಜೈನ ಕಾಶಿ ಟ್ರಸ್ಟ್ ಶ್ರೀ ಜೈನ ಮಠ ಮೂಡುಬಿದರೆ ಬುಕ್ಕ ನಾದ ನೂಪುರ ಯಕ್ಷೋತ್ಥಾನ ಟ್ರಸ್ಟ್ ವಂಡಾರು ಈ ಸೇರಿಗೆಡು ಮಲ್ತೊಂದಿಪ್ಪನ ತುಳುನಾಡು ನುಡಿಗೆ ಜೈನರ ಕೊಡುಗೆ ಪನ್ಪನ ಒಂಜಿ ಕಾರ್ಯಕ್ರಮ ಈ ಕಾರ್ಯಕ್ರಮದ ಒಂಜಿ ಉದ್ಘಾಟನೆ ಅವರು ಉಂಡು ಜಗದ್ಗುರು ಡಾಕ್ಟರ್ ಸ್ವಸ್ತಿ ಶ್ರೀ ಚಾರುಕೀರ್ತಿ ಭಟ್ಟಾರಕ ಪಟ್ಟಾಚಾರ್ಯ ಪಂಡಿತಾಚಾರ್ಯ ವರ್ಯ ಮಹಾಸ್ವಾಮೀಜಿಲು ಬುಕ್ಕ ವೇದಿಕೆ ಡಿಪ್ಪನ ಮಾಂತಿರ್ಲ ಅತಿಥಿವರ್ಯರ್ಲ ಸೇರೊಂದು ಈ ಕಾರ್ಯಕ್ರಮನ ಉದ್ಘಾಟನೆ ಮಲ್ಪರುಲ್ಲೇರು ಈ ಮಾಂತ ಕಾರ್ಯಕ್ರಮದ ಉದ್ದೇಶ ಒಂಜೆ ತುಳುನಾಡು ನುಡಿದ ಒಂಜಿ ಬೆಳವಣಿಗೆ ಆವಡು ಪಂಡದು ಏರೇರು ಕೊಡುಗೆ ಕೊಡ್ತೀರು ಐನ ನೆನಪೊನ್ನ ಅಂಚಿನ ಮಹಾತ್ಮರನ್ನ ನೆನತ್ತೊಂದು ದುಂಬು ನಮ್ಮ ದಾಲಿತ ಮಲ್ಪೊಲಿ ಅಕ್ಲನ ಸಾದಿಡು ಪಂಡದ ತೂಪುನ ಇದು ಪೂರ ಈ ಕಾರ್ಯಕ್ರಮದ ಉದ್ದೇಶ ತುಳುನಾಡು ನುಡಿಗೆ ಜೈನರ ಕೊಡುಗೆ ಪಂಪನ ಕಾರ್ಯಕ್ರಮ ಐತೆ ಉದ್ಘಾಟನೆ ಒಂದುಂಡು ಬಂಧುಲೆ ಇಂದು ಕಾರ್ಯಕ್ರಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ದವಳತ್ರಯ ಜೈನಕಾಶಿ ಟ್ರಸ್ಟ್ ಶ್ರೀ ಜೈನ ಮಠ ಮೂಡುಬಿದರೆ ನಾದನೂಪುರ ಯಕ್ಷೋತ್ಥಾನ ಟ್ರಸ್ಟ್ ವಂಡಾರು ಈ ಸೇರಿಗೆ ಡಾವುಂದಿಪ್ಪನ ಕಾರ್ಯಕ್ರಮ
ದೀಪನ ನಮ್ಮ ಜ್ಞಾನದ ಸಂಕೇತ ಪನ್ಪ ಎಡ್ಡೆ ಬೆಳವಣಿಗೆದ ಸಂಕೇತ ಪನ್ಪ ಬೇತೆ ಬೇತೆ ರೀತಿಯ ನಂಬುವ ದೀಪ ಪ್ರಜ್ವಲನೆ ಮುಖಾಂತರ ಕಾರ್ಯಕ್ರಮ ಉದ್ಘಾಟನೆ ಆತುಂಡು. ಬಂಧುಲೆ ಐತೆ ನಮ್ಮ ಒಟ್ಟುಗುಲ್ಲೇರು ಕರ್ನಾಟಕ ರಾಜ್ಯದ ಮಾಜಿ ಸಚಿವರಾಯನಂಚಿತ್ನ ಶ್ರೀ ಅಭಯ್ ಚಂದ್ರ ಜೈನ್ ಸರ್ ಆರು ಇತ್ತೆ ನಮ್ಮ ಪೂರ ಉದ್ದೇಶದ್ದು ಒಂದು ರಡ್ಡು ಪಾತ್ರ ಉಲ್ಲೇರು ಸರ್ ಬಾಲೆ ಸರ್. ಮೂಲ ಸೇರಿದ ಅಂಚಿತ್ನ ಮಾತ ತುಳು ಬಂಧುಲೆ ಇನ್ನಿತ ಕಾರ್ಯಕ್ರಮದ ಉದ್ಘಾಟನೆ ಮಲ್ತನಂಚಿನ ಜಗದ್ಗುರು ಡಾಕ್ಟರ್ ಸ್ವಸ್ತಿ ಚಾರುಕೀರ್ತಿ ಭಟ್ಟಾರಕ ಭಟ್ಟಾಚಾರ್ಯ ಪಂಡಿತಾಚಾರ್ಯ ವರಿಯ ಮಹಾ ಸ್ವಾಮೀಜಿ ಜೈನ ಮಠ ಬೆದ್ರ ಮೇರಿನ ಪಾದ ಕಮಲಗು ನಮಿಸಾ ಒಂದು ಇನಿ ಕರ್ನಾಟಕ ರಾಜ್ಯ ತುಳು ಸಾಹಿತ್ಯ ಅಕಾಡೆಮಿ ಧವಳತ್ರಯ ಜೈನಕಾಶಿ ಟ್ರಸ್ಟ್ ಶ್ರೀ ಜೈನ ಮಠ ಬೆದ್ರ ದ ಈ ಯಕ್ಷೋತ್ಸವ ಟ್ರಸ್ಟ್ ವಂಡಾರು ನತ್ತ ಜಂಟಿ ಆಶ್ರಯಡು ನಡಪನಂಚಿನ ತುಳುನಾಡ ನುಡಿಗೆ ಜೈನರ ಕೊಡುಗೆ ಪಂಪನಂಚಿನ ವಿಶೇಷ ಕಾರ್ಯಕ್ರಮ ನಟ್ಕು ಎಂಚ ಪಂಡ MK ರವೀಂದ್ರನಾಥರ್ನ ಒಂಜಿ ದತ್ತಿನಿದಿತ್ತ ಒಂಜಿ ಜೋಡಣೆಲ್ಲ ಈ ಕಾರ್ಯಕ್ರಮಡು ಮಲ್ದೇರು ಇನ್ನು ನತ್ತ ಅಧ್ಯಕ್ಷತೆ ವಹಿಸಿನಾರು ಎನ್ನ ಪ್ರೀತಿದ ಮಿತ್ರೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾಗಿನ ತಾರನಾಥ್ ಗಟ್ಟಿಯರೇ ಅವೇ ರೀತಿ ಈ ಕಾರ್ಯಕ್ರಮಡು ಭಾಗವಹಿಸಿನ ಡಾಕ್ಟರ್ ಸನ್ಮತಿ ಕುಮಾರರೇ ಈ ಕಾರ್ಯಕ್ರಮಡು ಭಾಗವಹಿಸಿನ ಸಹೋದರಿ ಶ್ರೀಮತಿ ವೀಣಾ BR ಶೆಟ್ರೆ ಅವೇ ರೀತಿ ಈ ಕಾರ್ಯಕ್ರಮಡು ಸೇರಿದ ಶ್ರೀ ಗೋವಿಂದ ವಂಡಾರ್ರೆ ಎಂಗ್ಲ ಪಣಪೀಲ್ ಅರಮನೆದ ವಿಮಲ್ ಕುಮಾರ್ರೆ ಸೇರಿದ ಮಾತ ಪ್ರೀತಿದ ಬಂಧುಲೆ ರಡ್ಡು ಜನ ಕವಯತ್ರಿನಕ್ಲೆ ಎದುರು ಕೂಲೊಂದಿರು ಒಂಜಿ ಎಂಗ್ಲ ಚೇಳೆ ಅರ್ದಾರೆ ಆಯ್ನಂಚಿನ ಸಹೋದರಿ ಇಂದಿರಾ ಹೆಗ್ಡೆ ನಾನೊಂಜಿ ಎಂಗ್ಲ ಬೆದ್ರದ ಆಯ್ನಂಚಿನ ಜಯಂತಿ ಬಂಗೇರ್ರಿ ಅಗ್ಲ ರಡ್ಡು ಜನಲ ಈ ಕಾರ್ಯಕ್ರಮ ವಿಶೇಷವಾದ ತುಳು ಸಾಹಿತ್ಯದ ಬಗ್ಗೆ ಭಾರಿ ಆಸಕ್ತಿ ಲೇಖನ ಬರೆಪುನಂಚಿನ ರಡ್ಡು ಜನ ಸಹೋದರಿಯರೆಲ್ಲ ಈ ವೇದಿಕೆ ಉಲ್ಲೇರು MK ರವೀಂದ್ರನಾಥನ ಬಗ್ಗೆ ರಡ್ಡು ಪಾತ್ರ ಪಂಡ್ರ ಇಚ್ಛಿಸಾಬೆ ಆರು ಖ್ಯಾತ ಜೈನ ಶಾಸ್ತ್ರಿ ಆಯ್ನಂಚಿನ ಸುಬ್ಬಯ್ಯ ಶಾಸ್ತ್ರಿ ರಾಷ್ಟ್ರ ವಿದ್ವಾನ್ ಸುಬ್ಬಯ್ಯ ಶಾಸ್ತ್ರಿಲೇನ ಮಗೆ ಕಾಲದ ವಕೀಲರಿತ್ತಿನ MK ವಿಜಯಕುಮಾರನ ಪಳೆ ಆರು ಬೆಂಗಳೂರುಡೇ ಇತ್ತಿದೆ ಬೆಂಗಳೂರು ಲಾ ಕಲ್ತದು ಆರು ಲಾ ಕಲ್ಪನಂಚಿನ ಸಂದರ್ಭಡು ಇನ್ನಿತ ಎಂಗ್ಲ ಸ್ಪೀಕರ್ UT ಖಾದರ್ನ ಅಮ್ಮೇರು UT ಫರೀದೇರು ಇಲ್ಲ ಆರ್ಲ ವಕಾಲತ್ ಬೆಂಗಳೂರದ ಲಾ ಕಾಲೇಜಿನ ವಕಾಲತ್ ಒಟ್ಟಿಗೆ ಕಲ್ತನಕ್ಲಿ ಆಂಡ MK ರವೀಂದ್ರನಾಥರು ವಕಾಲತ್ ಮಲ್ಪನ ಬುರ್ದು ಮೇಸ್ಟ್ ಕೆಲಸ ಮಲ್ತೇರು ಆರಿಗೆ ತುಳುತ್ತಮಕ್ಕೆ ಭಾರಿ ಅಭಿಮಾನ ಆರ ಡ್ರೆಸ್ ಇಲ್ಲ ಅಂಚನೆ ಆರಿಗೆ ಏತೆಲ್ಲ ಟಿಪ್ ಟಾಪ್ ಡ್ರೆಸ್ ಇರ್ತದಲ್ಲಿ ಅಂಡ್ ಆರನೊಂದು ವಿಚಿತ್ರವಾಯಿನ ಬದುಕು ಅಂಗಿ ಪಾಡಿರು ಐತೆ ಮಿತ್ತು ಕೋಟು ಪಾಡಿರು ಅಂಚ ಆ ನಮೂನೆ ಸೈಕಲ್ ಹಿಡಿದು ಪೋಯರು ಫೋಟೋ ದತ್ತೊಂದು ತಿರುಗೊಂದು ಆ ನಮೂನೆ ಪೂಜ್ಯ ವೀರೇಂದ್ರ ಹೆಗ್ಡೆನಿಗೆ ಭಾರಿ ಪ್ರೀತಿದ ವ್ಯಕ್ತಿ ಹೆಗ್ಡೆ ಏಪವ್ರು ಕೂಡ ಪಂಡ್ರ ಉಂಡು ಎಂಕಲ್ದ ಆ ರವೀಂದ್ರನಾಥ್ ನೋಟು ಪೋದು ಏನೆಲ್ಲ ಫೋಟೋಗ್ರಾಫಿದ ಮರಳು ಎಂಕಿ ತಾಗಾಯಿನಾರ ಆರು ಅಂಚ ಆ ದಿನಕ್ಲೇಡು ಭಾರಿ ಒಂಜಿ ಚಟುವಟಿಕೆ ಇತ್ತಿನಾರು MK ರವೀಂದ್ರನಾಥರು
ಆರ್ನ ದತ್ತಿ ನಿಧಿ ಇನಿ ಮುಖಾಂತರ ಇನಿ ದಾಲ ಅಪ್ಪ ಮಲ್ಲ ದುಡ್ಡು ದಿದಿಪ್ಪಾಯರು ಆಂಡ ಅದು ತೀರ್ಪುನ ಮಲ್ಲ ದುಡ್ಡು ಇತ್ತಿಂಡೆ ಐನ್ ಪೂರ ಅನ್ನ ಮಗ್ಗಿನ ಜೋಕ್ಲಿಗೆ ಕೊಡ್ತಾರೆ ನಾನು ಕೋಟಿ ಕೋಟಿ ದುಡ್ಡು ಅನ್ನ ದುಡ್ಡು ಕಾರ್ಲಾಡು ಅನ್ನ ಮಗ್ಗಿನ ಜೋಕುಲ್ಡ ಉಂಡು ಬಂದು ಅನ್ನ ನೇರವಾದ ಪಂಡ್ರ ಇಚ್ಛಿಸಾಬೆ ಇನಿ ಅಂಜಿತ್ನ ವ್ಯಕ್ತಿ ದತ್ತಿನಿಧಿ ಆರು ತುಳುತ ಬಗ್ಗೆ ಅಪಾರವಾಯಿನಿಗಳು ಅಂಡ ಎನ್ನ ಬಂಧು ಆಯ್ನ ಹೇಳಿದ ಹತ್ರ ಹಿಂಗಾರು ತುಳು ಅಕಾಡೆಮಿ ಒಂದು ಮೆಂಬರ್ ಮೇಲೆ ಪರ್ಲಾಯ್ತು ಓಲಂಡ್ರೆ ಅಪಕೀರ್ತಿ ಬರ್ಪುಂಡು ಎನ್ನ ಸಂಬಂಧದಾರ ನಾನು ತುಳು ಅಕಾಡೆಮಿದ ಮೆಂಬರ್ ಮಲ್ತ ಅಪಕೀರ್ತಿಯನ್ನು ಮಿತ್ತು ಬರ್ಪುಂಡು ಬಂತದ್ದು ಯಾನು ಚೂರು ಪಿರಜಾರಿಯೇ ತುಳು ಅಕಾಡೆಮಿ ಸ್ಟಾರ್ಟ್ ಮಲ್ತನಾರು ನಮ್ಮನ್ನ ಬೆದ್ರದ ಮಣ್ಣಿನ ಬಗ್ಗೆ ಸನ್ಮಾನ್ಯ ವೀರಪ್ಪ ಮೊಯ್ಲಿರು ಭಾರಿ ಜನ ಕರ್ನಾಟಕಡು ರಾಜ್ಯ ಭಾರ ಮಲ್ದಿರು ಆಂಡ ವೀರಪ್ಪ ಮೊಯ್ಲಿರು ಮುಖ್ಯಮಂತ್ರಿ ಆಯ್ನಂಚಿನ ಸಂದರ್ಭಡು ತುಳುಕು ಒಂಜಿ ಮಲ್ಲ ಭಾಗ್ಯ ಒದಗಿಸಿ ಅದರ ಕೊರಿಯರು ತುಳು ಅಕಾಡೆಮಿನೇ ಪ್ರಾರಂಭ ಮಲ್ತನಾರು ಬೆದ್ರದ ಮಣ್ಣದ ಮಗೆ ತುಳುನಾಡದ ಮಣ್ಣದ ಮಗೆ ವೀರಪ್ಪ ಮೊಯ್ಲಿರು ಬಂದ ಅಭಿಮಾನಡು ಯಾನ ಮೂಲ ಪಂಡ್ರ ಇಚ್ಛಿಸಾಬೆ ಇನಿ ಆತ ಮಾತ್ರ ಅತ್ತೆ ಆರೆ ಇನಿ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಪರೆಯವು ಬೇರೆ ಬೇರೆ ರೀತಿಲಿ ಇನಿ CET ಈತ ಜನ ಡಾಕ್ಟರ್ ಇಂಜಿನಿಯರಿಂಗ್ ಕಲ್ತೊಂದು ಇಪ್ಪುವರಿಂದ ಈಗ ಮೂಲ ಪುರುಷೇ ಇನಿ ವೀರಪ್ಪ ಮೊಯ್ಲಿ ಆರು CET ಪನ್ಪುನ ಕಾಮನ್ ಎಂಟ್ರೆನ್ಸ್ ಟೆಸ್ಟ್ ಪನ್ಪುನಂಜಿ ಕಾನೂನು ಪ್ರಥಮ ಬಾರಿಗೆ ಭಾರತ ದೇಶಡು ಕೊನದಿನಾರು ಸನ್ಮಾನ್ಯ ವೀರಪ್ಪ ಮೊಯ್ಲಿರು ಆಂಡ ಕಿನ್ಯ ಜಾತಿದಾರು ಬಡವೆ ಅಂಚಾದ ಏರ್ಲ ಆರನ ಪುದರ್ನ ಪಂಡ್ರ ತಯಾರಿದ್ದೆ ಇನ್ನು ನೇರವಾದ ಬಂದು ಹಿರಿಯನ ಪನ್ನತ್ತು ಇನಿ ನಮ್ಮ ಆರ್ನ ಬಾಲೆ ತುಳು ಅಕಾಡೆಮಿ ಆರು ಮಲ್ತನ ಆರ್ನ ಬಾಲೆ ಆಂಡ ಬೇತ ಕ್ಲೀನ್ ಬಂದು ಏನು ಆಳ್ವಾಸ್ ಕಾಲೇಜಿಗೆ ಹೋಪೆ ಇನ್ನು ಆಳ್ವಾಸ್ ಕಾಲೇಜಿಗೆ ಆ PU ಇನಿ ಆತ ಕ್ಲಿಕ್ ಅವರ ಸಾಧ್ಯ ಎಂಚ ಬಂಡ CET ಹತ್ತಂಡ ಆಳ್ವಾಸಿಗೆ 10 ಜನ ಜೋಕುಲ್ಲ ಹೋಗ್ಬಿಟ್ಟರು ಇನ್ನು ಯುವರಾಜನ ಎಕ್ಸಲೆಂಟ್ ಕಾಲೇಜಿಗೆ CET ಹತ್ತಂಡ 16 ಜನ ಜೋಕುಲ್ಲ ಹೋಗ್ಬಿಟ್ಟರು ಪೂರ ಮಹಾವೀರ ಕಾಲೇಜಿಗೆ ಬರ್ತವೇರು ಸ್ವಾಮಿಲಿನ ಕಾಲೇಜಿಗೆ ಹೋಗ್ತವೇರು ಇನ್ನು ನೇರವಾದ ಏನು ಬಂದು ಆಂಡ ಪೂರ ಜನಕ್ಲ ಐನು ಮರಪ್ಪುನಂಚಿನ ಕಾಲಘಟ್ಟ ಬೈದಂಡು ಇನ್ನು CET ಮಲ್ಲ ಪೆಟ್ಟದಿಂದನೇ ಎಂಕ್ಲೆ ಮಹಾವೀರ ಕಾಲೇಜು MGM ಕಾಲೇಜು ಭುವನೇಂದ್ರ ಕಾಲೇಜು ಆಂಡ ಎಂಕ್ಲ ಆರೇನು ಮರಪೂಜ ಆರು ಕೊನತುಂದ ಸಾರ್ವತ್ರಿಕ ಒಂಜಿ ಬಡವರಿನ ಜೋಕುಲು ಬುದ್ಧಿವಂತ ಜೋಕುಲಿಗೆ ಮೆಡಿಕಲ್ ಇಂಜಿನಿಯರಿಂಗ್ ಪೋಡು ಶ್ರೀಮಂತರಿನ ಜೋಕುಲು ಮಾತ್ರ ಪೋಪುನತ್ ಮಿನಿಸ್ಟರ್ನ ಸಂಬಂಧಿಕರು ಮಾತ್ರ ಪೋಪುನತ್ ನಂಚಿನ ಕಾನೂನು ಈ ರಾಜ್ಯಡು ಕೊನತದು ಮಲ್ಲ ಬಡವರಿಗೆ ಜನಸಾಮಾನ್ಯರಿಗೆ ಮೆರಿಟ್ ವಿದ್ಯಾರ್ಥಿಗಳಿಗೆ ಸಹಾಯ ಮಲ್ತನಂಚಿನ ವ್ಯಕ್ತಿ ಇತ್ತಂಡ ಸನ್ಮಾನ್ಯ ಬೆದ್ರದ ವೀರಪ್ಪ ಮೊಯ್ಲಿರು ತುಳುತ್ತ ಮಗೆ ಪನ್ಪುನೇನು ಮೂಲು ಒತ್ತುದು ಪಂಡ್ರ ಇಚ್ಛಿಸಾಬೆ ಅವು ದಾದಲ ಇಪ್ಪಡಿ ಇನಿ ಪೂಜ್ಯ ಸ್ವಾಮೀಜಿ ಜಿಲ್ಲೆಗೆ ತುಳುತ ಬಗ್ಗೆ ಅಪಾರವಾಯಿನ ಮೇಧಾವಿ ಯಾರು ಇನಿ ಆರ್ಲ ಎಂಗ್ಲ ಮಿತ್ರ ಕಾಪಿ ಕಾರ್ಡ್ ಒಟ್ಟು ಸೇರಿದು ಒಂಜಿ ಕಾಪಿ ಕಾರ್ಡು ತುಳುತ ನಾಟಕದ ಕಾಪಿ ಕಾರ್ಡ್ ನನಂದು ಎಂಗಲ್ನ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ತಾರ್ನಾಥ್ ಗಟ್ಟಿ ಕಾಪಿ ಕಾರ್ಡ್ ಮುಗ್ಳು 2 ಜನ ಒಟ್ಟು ಸೇರಿದು ಇನಿ ಮಲ್ಲ ಒಂಜಿ ಕೆಲಸ ಕೈ ಬಾರ್ದರು ಅಗ್ಲೆ 2 ಜನಕ್ಕೆಲ್ಲ ಅಭಿನಂದನೆ ಸಲ್ಲಿಸಾದ ಹೆಚ್ಚಿ ಪಾತ್ರ ಒಬ್ಬಜಿ ತುಳುತ ಬಗ್ಗೆ ಅಪಾರವಾಯಿ ನಂಜಿನ ಇನಿ ಪ್ರೀತಿ ಇತ್ತಿನಕ್ಲೆ ಪೂರ ನಿಕ್ಲಿ ಈ ಕಾರ್ಯಕ್ರಮಡು ಭಾಗವಹಿಸ ಅವರು ತುಳು ಭಾಷೆ ಒರಿಯೋಡು ತುಳುತ ಬಗ್ಗೆ ಭಾರಿ ಚಿಂತನೆ ಮಲ್ಪ 8ನೇ ಪರಿಚ್ಛೇದಕ್ಕೆ ಸೇರಬೇಕು 8ನೇ ಪರಿಚ್ಛೇದಕ್ಕೆ ಸೇರದಿದ್ದರೆ ನಾವು ಧರಣಿ ಮಾಡ್ತೇವೆ ವಾ ಧರಣಿದ ಅಜ್ಜಿ ಇನಿ ಕೇಂದ್ರ ಸರ್ಕಾರಡು ಇಪ್ಪುನಕ್ಲೆ 8ನೇ ಪರಿಚಯದನ್ನು ಕಾರ್ದ ಅಡಕಬಾರ್ದು ಕುಲ್ಲುದೇರಿ ಏರ್ಲ ಮನೆ ಪೂಜಾರಿ ಅತಿಗಾರ್ಲ ಇನಿ 8ನೇ ಪರಿಚಯದ ಗಲಾಟೆಯಪ್ಪ ವೀರಪ್ಪ ಮೊಯ್ಲಿರು ಮುಖ್ಯಮಂತ್ರಿ ಆದ ಗಲಾಟೆ ಇನಿ ಏನು ನೇರವಾದ ಬಂದ ಏರ್ ಮುಲಾಜಿಜ್ಜಿ ದಾಯ ಬಂಡ ಇನಿ ದಾಯ ಏರ್ಲ ಬೊಬ್ಬೆ ಪಾಡುಜೇರು ಒಂದು ಜನಕ್ಕಿನ ವ್ಯವಸ್ಥೆ ಆರಾಮ ಲಾಭ ಪಡೆಯನಕ್ಲೆ ಲಾಭ ಪಡೆದು ಆರಾಮವಾದ ಇಪ್ಪೇರು ಇನ್ನು 8 ಜನ ಡಾಕ್ಟರ್ ಆಯರು 8 ಜನ ಇಂಜಿನಿಯರ್ ಆಯರು ಕೋಡೆ ಸ್ವಾಮಿಲ ಎಂಗ್ಲ ಹುಡುಗಾಗಿ ಸನ್ಮಾನ ಮಾಡ್ತಾರೆ MD CET ಹತ್ತಂಡ MD ಮಲ್ಪೋಡುಂಡ 2 ಕೋಟಿ ರೂಪಾಯಿ ಡೊನೇಷನ್ ಕೊರಡು ಇತ್ತಂಡು ಮೆರಿಟೆಡ್ ಎಂಗ್ಲ ಪಟ್ಟಣ ಶೆಟ್ಟನ ಮಗಕ್ಕೆ MD ಸೀಟ್ ಸಿಕ್ಕಿದ್ದೇನೆ ನಾನು ಮುಲ್ಪ ನೆನಪು ಮಲ್ಪರ ಇಚ್ಛಿಸಾಬೆ ಇನಿ ಅಂಚಾದ ಇನಿ ಬೇರೆ ಬೇರೆ ರೀತಿಲಿ ಇನಿ
ತುಳುತ್ತ ಒಂಜಿ ಮಲ್ಲ ಪ್ರಯೋಗಲು ಆವಡು ಇನಿ ಎಳಮನೆ ಪರಿಚಯದಗು ತುಳು ಸೇರುಡು ಇನಿ ಅಂಚಿನ ಪರಿಸ್ಥಿತಿ ನಮ್ಮನ ತುಳು ಭಾಷೆ ಇನಿ ದಕ್ಷಿಣ ಭಾರತಡು ಬೊಂಬಾಯಿ ಪರೆಯವು ಇನ್ನು ಬೆಳಗಾವಿ ಪರೆಯವು ಇನ್ನು ಬೆಂಗಳೂರು ಪರೆಯವು ಅಲ್ಪ ಪೂರ ತುಳು ಪಾತ್ರಗಳು ಭಾರಿ ಮಲ್ಲ ಸಂಖ್ಯೆ ಉಳ್ಳೇದು ಆಂಡ ಇನಿ ತುಳು ಅಧ್ಯಯನ ಪೀಠದ ಮುಖಾಂತರ ತುಳು ಅಕಾಡೆಮಿದ ಮುಖಾಂತರ ತುಳುದ ಬಗ್ಗೆ ಮಲ್ಲ ಚರ್ಚೆಲು ಆ ಒಂದುಂಡು ಕಾಪಿ ಕಾಡ್ರೆ ಭಾರಿ ಒಂಜಿ ಪೆರ್ಮಿಡ್ ಪಂಡೇರು ಸುಮಾರು 100 ಕಾರ್ಯಕ್ರಮ ಎಂಗ್ಲು ಸಂಯೋಜನೆ ಮಲ್ತೊಂದುಲ್ಲ ಪಂಜಿನ ಪಾತ್ರ ಬಂತೇರಿ ಐದು ಸಲಾದ ಏನು ಎನ್ನ ತಾರನಾಥ್ ಗಟ್ಟಿಯರಿಗೆ ಅಭಿನಂದನೆಯನ್ನು ಸಲ್ಲಿಸಾವೆ ಜನ 25 ಪರೆಯಾವು ಆಂಡ ನಮ್ಮನ ಕಾರ್ಯಕ್ರಮ ನಡೆದೊಂದೇ ಇಪ್ಪೋಡು ನಕ್ಕು ಫುಲ್ ಸ್ಟಾಪ್ ಅವರ ಬಲ್ಲಿ 1000 ಜನ ಇತ್ತನಲ್ಲ ಒಂಜೆ ಕೇನು ನಕ್ಲು 25 ಜನ ಇತ್ತನಲ್ಲ ಒಂಜೆ ಅಂಚಾದ ನಮ್ಮ ನಿರಂತರವಾದ ಈ ತುಳುತ್ತ ಕಾರ್ಯಕ್ರಮವನ್ನು ನಡಪಡಾವಡು ನಕ್ಕು ಸಾಕ್ಷಿ MK ರವೀಂದ್ರನಾಥರು ಅವ್ರು 10 ಜನ ಇತ್ತನಲ್ಲ ಭಾಷಣ ಮಲ್ಪಿದ್ದಾರೆ 10 ಜನ ಉಳ್ಳೇರು ಬಂದ ಮನಪಂದ ಕುಳ್ಳದಿದ್ದಾರೆ 10 ಜನ ಇತ್ತನಲ್ಲ ಕಾರ್ಯಕ್ರಮ ಮಲ್ತೊಂದು ಇತ್ತಿನ ಅದರ ದಿನಚರಣೆ ನೆನಪು ಮಲ್ತೊಂದು ಎಂಕಲ ಒಂಜಿ ಈ ಕಾರ್ಯಕ್ರಮ ಭಾಗವಹಿಸಿನ ಅಂಚಿನ ಅವಕಾಶ ಮಲ್ತುಕೊರಿ ಪೂಜ್ಯ ಸ್ವಾಮೀಜಿಲು ಪಂಡಿರು ರವೀಂದ್ರನಾಥನ ಬಗ್ಗೆ ಹಿರೇ ಪಾತಿರೋಡು ಬಂದು ಮುಂದೇನಕ್ಕೆ ಒಂಜಿ ತಿಕ್ಕಿನ ಅವಕಾಶ ಎನ್ನ ಭಾವನ ಬಗ್ಗೆ ಪಾತಿರನ ಅಂಚಿನ ಒಂಜಿ ಮಲ್ಲ ಅವಕಾಶಲ ಎಂಗೆ ತಿಕ್ಕಿದಿನ ಪಂಡ್ರ ಇಚ್ಛಿಸಾವೆ ಇನಿ ಈ ದತ್ತಿ ನಿಧಿಗೆ ಆರು ಜೀವಂತ ಇಪ್ಪನಾಗ ಒಂದು ಮನುಷ್ಯ ಹೆಚ್ಚಿ ಆಲೋಚನೆ ಮಲ್ಪಿ ಆರ ಇನ್ನು ಒಂದು ಹೆಚ್ಚಿ ಮಲ್ಪನ ಶಕ್ತಿ ಆರೋಗಿತ್ತಂడి ಆಂಡ ಬೇರೆ ಬೇರೆ ಕಾರಣಡು ಅವು ದುಡ್ಡು ಬ್ಯಾಂಕಿನ ಡೆಪಾಸಿಟ್ ಆಂಡು ಅವು ಅನ್ನ ಕುಟುಂಬದಕ್ಳಿಗೆ ಪೂಪನಂಚಿನ ಪರಿಸ್ಥಿತಿ ಆಂಡು ಇನ್ನು ಆನೆ ದಿನಾಗ 1 ಲಕ್ಷ ರೂಪಾಯಿ ಆಂಡಲ್ಲ ಯಾರು ಈ ದತ್ತಿ ನಿಧಿ ದೀಪಂಡ ಇನ್ನು ಮಲ್ಲ ಪಣವಾದ ಇನ್ನು ಸಮಾಜಕ್ಕೂ ಸಹಕಾರ ಆತು ಬಂದ ಪಾತ್ರ ಒಂದೊಂದು ಎನ್ನ ಪಾತ್ರ ಉಂಟಾವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಅಬೈರ್ ಪಣ್ಣ ಪಾತೆರಗ ದುಂಬು ಕೊನೆಯರು ಒಂಜಿ ಅಬೈರೆ ಇರು ಪಣ್ಣ ಪಾತೆರದ ಒಂಜಿ ಸಾಲ ದುಂಬು ಕೊನ ಪನಾತೆ ಎನ್ಮನೆ ಪರಿಚಯದಾಗ ಸೇರ್ನ ವಿಷಯ ಪಂಡಿರ ಇಕ್ ಮಾತ ಮಟ್ಟಿಲ ಪ್ರಯತ್ನ ಅತ್ತಂಡ ಒತ್ತಡ ಮಾತ ಕಡೆ ಇಟ್ಲ ಆವೊಂದುಂಡು ಅಂಡ ಒಂಜಿ ಎಡ್ಡೆ ವಿಚಾರ ಇಂಚಿನ ಪಂಡ ಕರ್ನಾಟಕ ರಾಜ್ಯ ಸರ್ಕಾರ ತುಳುನು ಎರಡನೇ ಈ ರಾಜ್ಯದ ಹೆಚ್ಚುವರಿ ಅಧಿಕೃತ ಭಾಷೆಯಾದ ಮನ್ಪೆರೆ ಇದು ಪೊರ್ತುಗೆ ಮುಖ್ಯಮಂತ್ರಿಗಳು ತಾತ್ವಿಕ ಆಯನ ಒಪ್ಪಿಗೆ ಕೊಡ್ತೀರು ಐಕ್ ಒಂಜಿ ಆಯ್ತ ಪ್ರಕ್ರಿಯೆಲು ಪಂಡ ಬೇತೆ ರಾಜ್ಯೋಡು ಎಂಚ ಅನುಷ್ಠಾನ ಇನ್ನು ಮಂತದೇರು ಪಂಡ ಮುಲ್ಪ ಇತ್ತೆ ಪೊಸತ್ತಾದ ಮನ್ಪುನಾಗ ಉವೇ ಒಂಜಿ ವಿಚಾರಪ್ಪು ಉವೇ ಒಂಜಿ ವಿಷಯ ಪೊಸತ್ತು ಒಂಜಿ ರಾಜ್ಯ ಕಾನೂನು ಮನ್ಪುನಾಗ ಕೈತಲ್ದ ರಾಜ್ಯಡು ಎಂಚ ಉಂಡು ಅಂತ ಮನ್ಪನ ಪಾಲಿಸಿ ಮ್ಯಾಟ್ರ್ ಮನ್ಪೆರೆ ಒಂಜಿ ಐಕ್ ಒಂಜಿ ವಿಧಿವಿಧಾನ ಚೌಕಟ್ಟು ಬೋಡತ್ತ ಐಕ್ ಕೈತಲ್ದ ಆಂಧ್ರಡ್ದು ಆಯ್ತಾ ಮಾಹಿತಿನ ಪತಂದು ಬರ್ರೆ ಐಕ್ ಬೋಡ ಕಮಿಟಿಲ ಮಂತದಂಡು ಬೊಕ ಐತ ಮೀಟಿಂಗ್ಲ ಆತನ ಅಂಚಾದ ನಮಕುಪ್ಪನ ಮಲ್ಲ ಒಂಜಿ ಭರವಸೆಯಿಂದ ಪಂಡ ರಾಜ್ಯ ಸರ್ಕಾರ ಭಾರಿ ಶೀಘ್ರವಾದ ತುಳುನು ಈ ರಾಜ್ಯದ ಹೆಚ್ಚುವರಿ ಅಧಿಕೃತ ಭಾಷೆ ಅದು ಘೋಷಣೆ ಮನ್ಪುಂಡು ಪನ್ಪನೋ ಒಂಜಿ ವಿಷಯ. ಮಾಜಿ ಸಚಿವರಾಯನಂಚಿನ ನಮ್ಮ ಮುಲ್ಪದ ಬೆದರದಾರಾಯನಂಚಿನ ಅಭಯ್ ಚಂದ್ರ ಜೈನ್ರ ಆರು ತುಳುತ ಬಗ್ಗೆ ತುಳುನಾಡದ ಬಗ್ಗೆ ಇತಿಹಾಸದ ಬಗ್ಗೆ ಮುಲ್ಪದ ಸಾಧಕಿಯರ ಬಗ್ಗೆ ಎಡ್ಡೆ ಪಾತ್ರವನ್ನು ಪಟ್ಟೊಂಡಿರು. ಧನ್ಯವಾದಗಳು ಸರ್. ಇನ್ನಿತ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಶ್ರೀ MK ರವೀಂದ್ರನಾಥ ದತ್ತಿನಿಧಿ ಉಪನ್ಯಾಸ ದೆನ್ಕೊರ್ರೌಲ್ಯರ್ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜು ಸ್ವಾಯತ್ತ ಉಜಿರೆ ಮುಲ್ಪದ ಇತಿಹಾಸ ವಿಭಾಗದ ಮುಖ್ಯಸ್ಥರು ಬುಕ್ಕ ಸಹಾಯಕ ಪ್ರಾಧ್ಯಾಪಕರಾಯನಂಚಿನ ಡಾಕ್ಟರ್ ಸನ್ಮತಿ ಕುಮಾರ್ ಅಂಬೇರು. ಡಾಕ್ಟರ್ ಸನ್ಮತಿ ಕುಮಾರ್ ಅಂಬೇರ ಬಗ್ಗೆ ಒಂಜಿ ಇಲ್ಲಿಯ ಪರಿಚಯ ಕೊರ್ರೌಲ್ಯರು ಸರ್ ಬುಕ್ಕ ಪಾತಿರುವರಿಗೆ ಇತ್ತೆ ದ್ವೇ ತುಳುನಾಡು ನುಡಿಗೆ ಜೈನರ ಕೊಡುಗೆ ಈ ವಿಷಯದ ಬಗ್ಗೆ ನಮ್ಮ ಭುವನೇಂದ್ರ ಕಾಲೇಜ್ದ ಅವರಿ ಹುಡುಗಿ ಪಾತ್ರರೊಲ್ಲೇರು ಆರ್ನ ಪುದಾರ್ ಸುತೇಜ್ ಪಂಡತ್ ಪ್ರಥಮ B.Ed ಓದೊಂದಿಲ್ಲೇರು ಫಸ್ಟ್ ಇಯರ್ B.Ed ಓದೊಂದಿಲ್ಲೇರು ಆರೆಗೆ ಸುರುತ ಅವಕಾಶ ಮಲ್ತ್ ಕೊಡ್ತೀರು ಸನ್ಮತಿ ಕುಮಾರ್ ಸರ್. ಇತ್ತೆ ಸುತೇಜ್ಗೆ ಅವಕಾಶ ಬಲಣ್ಣ ಭುವನೇಂದ್ರ ಕಾಲೇಜ್ದ ಪ್ರಥಮ BA ವಿದ್ಯಾರ್ಥಿ ಎಂಬೇರು ಒಂಜಿ ಪ್ರೋತ್ಸಾಹದ ಚಪ್ಪಾಳೆ ಪಾಡು.
ಗುರುಬ್ರಹ್ಮ ಗುರು ವಿಷ್ಣು ಗುರುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ ಎಂದು ಹೇಳುತ್ತಾ ವೇದಿಕೆ ಮೇಲೆ ಆಸೀನರಾಗಿರುವ ನಮ್ಮ ಗುರುವರರಿಗೂ ಹಾಗೂ ಅತಿಥಿ ಗಣ್ಯರಿಗೂ ನನ್ನ ಹಾಗೂ ವೇದಿಕೆ ಮುಂದೆ ಆಸೀನರಾಗಿರುವ ಹಿರಿಯರಿಗೂ ನನ್ನ ಎಲ್ಲ ವಿದ್ಯಾರ್ಥಿ ಮಿತ್ರರಿಗೂ ನನ್ನ ನಮನಗಳು. ಇಂದಿನ ವಿಷಯ ತುಳು ನಾಡು ನುಡಿಗೆ ಜೈನರ ಕೊಡುಗೆ. ಗೆಳೆಯರೇ, ಭಾರತದಲ್ಲಿ ಒಂದು ಕಾಲ ಜಾತಿ ವರ್ಣ ಭೇದ ತಾರತಮ್ಯಗಳಿಂದ ಕೂಡಿತ್ತು. ತುಳು ಸಾರಿ ಗೆಳೆಯರೇ, ನಮ್ಮ ದೇಶ ಭಾರತದಲ್ಲಿ ಒಂದು ಕಾಲ ಜಾತಿ ವರ್ಣ ಮತ್ತು ತಾರತಮ್ಯಗಳಿಂದ ಕೂಡಿತ್ತು. ಶೋಷಣೆ ಮಾಡ್ತಿದ್ರು, ಮೇಲು ಕೀಳು ಎಂಬ ವರ್ಗ ಇತ್ತು. ಇದನ್ನೆಲ್ಲ ಒಂದು ಹಿಂಸಾಚಾರದ ಮೂಲಕ ನಮ್ಮ ದೇಶ ನಡೆಯುತ್ತಿರುವ ಅಂಧಕಾರದಲ್ಲಿ ಒಂದು ಜ್ಞಾನದ ಜ್ಯೋತಿ ಪ್ರಕಟವಾಗ್ತದೆ. ಅದೇ ಆ ಜ್ಞಾನದ ಜ್ಯೋತಿಯ ಪ್ರತಿಭೆ ಉಂಡು, ಉತ್ಸಾಹ ಉಂಡು, ಬುಕ್ಕ ಪಾತ್ರ ಪನೊಂದುಲೆ ಹುಡುಗಿ ಇತ್ತೆ ಶ್ರೀ MK ರವೀಂದ್ರನಾಥ್ ದತ್ತನಿಧಿ ಉಪನ್ಯಾಸ ಕೊರ ಇಪ್ಪನ ಡಾಕ್ಟರ್ ಸನ್ಮತಿ ಕುಮಾರ್ ಬೇರೆ ಬಗ್ಗೆ ಒಂಜಿ ಪರಿಚಯ ಕೊರ್ರೊಲ್ಲೇರು ಶ್ರೀಮತಿ ಭಾಗ್ಯಶ್ರೀ ಬೇರೆ. ಮಾತೆರೆಗ್ಲ ನಮಸ್ಕಾರ. ಇನ್ನಿತ ಈ ಲೇಸುಡು ತುಳು ನಾಡು ನುಡಿಕು ಜೈನೇರ್ನ ಕೊಡುಗೆ ಪನ್ಪಿನ ವಿಷಯಡು ಉಪನ್ಯಾಸ ಕೊರ್ರೆ ಉಪ್ಪುನ ಡಾಕ್ಟರ್ ಸನ್ಮತಿ ಕುಮಾರ್ ಮೇರ್ನ ಕಿರು ಪರಿಚಯ ಮಲ್ಪರೆ ಖುಷಿ ಪಡೆಪೆ. ಡಾಕ್ಟರ್ ಸನ್ಮತಿ ಕುಮಾರ್ ಮೇರು ತನ್ನ ಪ್ರಾಥಮಿಕ ಬೊಕ ಪದವಿ ಶಿಕ್ಷಣನು ಉಂದೇ ಊರುಡು ಪಂಡ ಬೆದ್ರಡು ಪಡೆತರು. ದುಂಬಗು ಇಂಗ್ಲಿಷ್ ಬೊಕ ಆರ್ಕಿಯಾಲಜಿ ಕಲ್ಚರ್ ಆ್ಯಂಡ್ ಟೂರಿಸಮ್ಡು PG ಡಿಪ್ಲೊಮಾನ್ಲ ಪಡೆತೇರು. ಪ್ರಾಕೃತ ಡಿಪ್ಲೊಮಾಡು 92% ಮಾರ್ಕನ್ನು ಪಡೆದು ವಿಶ್ವವಿದ್ಯಾನಿಲಯದ ಬೆಳ್ಳಿ ಪದಕನು ಪಡೆತಿನ ಕೀರ್ತಿ ಮೆರೆಗು ಸಲ್ಲುಂಡು. ಅಂಚನೆ ಹಿಂದಿ ಬೊಕ್ಕ ಇತಿಹಾಸ ಈ 2 ವಿಷಯಡು MA ಪದವಿನ್ಲ ಪಡಿತೇರು. 2018 ಫೆಡರಲಿಸಮ್ ಅಂಡರ್ ದಿ ಹೊಯ್ಸಳಾಸ್ ಎ ಸೋಷಿಯೋ ಎಕಾನಮಿಕ್ ಸ್ಟಡಿ ಪನ್ಪಿನ ವಿಷಯಡು ಮಂಗಳೂರು ವಿಶ್ವವಿದ್ಯಾನಿಲಯದ PhD ಪದವಿನು ಪಡೆತೇರು. ಶ್ರೀಯುತರು ಇತ್ತೆ ಹಂಪಿ ವಿಶ್ವವಿದ್ಯಾನಿಲಯದ PhDಗೆ ಮಾರ್ಗದರ್ಶಕರಾದ ಸೇವೆ ಸಲ್ಲಿಸಾವೊಂದುಲ್ಲೇರು. ಲೇಖನ ಬರಹಡು ಆಸಕ್ತಿ ಉಪ್ಪುನ ಮೇರ್ನ 41 ಲೇಖನಲು ಅಂತಾರಾಷ್ಟ್ರೀಯ ಪತ್ರಿಕೆಲೆಡು, ರಾಷ್ಟ್ರೀಯ UGC ಕೇರ್ ಲಿಸ್ಟೆಡ್ ಪತ್ರಿಕೆಲೆಡು 30 ಲೇಖನಲು ಪ್ರಕಟ ಆತಂಡು. ಅಂತಾರಾಷ್ಟ್ರೀಯ ಮಟ್ಟಡು ಸುಮಾರು ಅಚ್ಪ ಸೆಮಿನಾರ್ ಕೊಡ್ತಿನಂಚಿನ ಕೀರ್ತಿ ಮೆರೆಗು ಸಲ್ಲುಂಡು. ಶ್ರೀಯುತರು ಇಂಡಿಯನ್ ಹಿಸ್ಟ್ರಿ ಕಾಂಗ್ರೆಸ್, ಕರ್ನಾಟಕ ಹಿಸ್ಟ್ರಿ ಕಾಂಗ್ರೆಸ್, ಕರ್ನಾಟಕ ಇತಿಹಾಸ ಅಕಾಡೆಮಿ ಈ ಸಂಸ್ಥೆಲೆನ ಆಜೀವ ಸದಸ್ಯರಾದ, ಸೌತ್ ಇಂಡಿಯನ್ ಹಿಸ್ಟ್ರಿ ಕಾಂಗ್ರೆಸ್ದ ಸದಸ್ಯರಾದ ಸೇವೆ ಸಲ್ಲಿಸಾವೊಂದುಲ್ಲೇರು. ಮೇರ್ನ ಸಾಧನೆಲಿಗೆ ಮಸ್ತ್ ಪ್ರಶಸ್ತಿಲೇನು ಪಡೆತರು. ಐಟು ಮುಖ್ಯವಾಯಿನವು ಅತ್ಯುತ್ತಮ ಸಾಧನೆಗಾದ ಜಾರ್ಖಂಡದ AN ಕಾಲೇಜರ್ದು ಕ್ಷಮಿಸಾಲೆ ಅತ್ಯುತ್ತಮ ಸಂಶೋಧನೆಗಾದ ಜಾರ್ಖಂಡದ AN ಕಾಲೇಜರ್ದು ಸಾವಿತ್ರಿಬಾಯಿ ಪುಲೆ ಅಪ್ರಿಸಿಯೇಷನ್ ಪ್ರಶಸ್ತಿನ 2023 ಪಡೆತೇರು. ದಿ ರೋಲ್ ಆಫ್ ವುಮೆನ್ ಇನ್ ದಿ ಫ್ರೀಡಮ್ ಸ್ಟ್ರಗಲ್ ಪನ್ಪಿನ ಸಂಶೋಧನಾ ಪ್ರಬಂಧಗ ಬೆಸ್ಟ್ ಪೇಪರ್ ಪ್ರೆಸೆಂಟೇಷನ್ ಅವಾರ್ಡ್ ಬೊಕ ಬಂಗಾರದ ಪದಕನ್ಲ ಪಡೆಯೊಂದೇರು. ಕರೆನ 25 ವರ್ಷದ್ದು ಶಿಕ್ಷಕರಾದ ಸೇವೆ ಸಲ್ಲಿಸಾವೊಂದುಪ್ಪನ ಮೇರು ಇತ್ತೆ SDM ಕಾಲೇಜು ಉಜಿರೆಡು ಸಹಾಯಕ ಪ್ರಾಧ್ಯಾಪಕರಾದ ಇತಿಹಾಸ ವಿಭಾಗದ ಮುಖ್ಯಸ್ಥರಾದ ಕಾರ್ಯನಿರ್ವಹಿಸಾವೊಂದುಲ್ಲೇರು.
ಡಾಕ್ಟರ್ ಸನ್ಮತಿ ಕುಮಾರ್ ಮೇರ್ನ ಸಾಧನದ ಪಟ್ಟಿ ಮಲ್ಲ ಉಂಡು ಯಾನು ಎಲ್ಲಿಯ ರೀತಿಡು ಎಲ್ಲಿಯ ಪರಿಚಯನು ಮಲ್ತೆ ನನ್ನ ದುಂಬಗ್ ಮೇರ್ನ ಗೇನದ ಪಾತೆರದು ಕೆಬಿಯಾಕ ಅವಕಾಶಗಾದು ಸೊಲ್ಮೆಲಿನ ಸಲಿಸ ಒಂದುಲ್ಲೆ. ಮಾತೆರೆಗ್ಲ ನಡು ಮಧ್ಯಾಹ್ನ ಪೊರ್ತದ ನಮಸ್ಕಾರ. ಸುರುಕಾದ ಈ ಜೈನ ಮಠದ ಪಾರ್ಶ್ವನಾಥ ಸ್ವಾಮಿ ಬಕ ಕುಷ್ಮಾಂಡಿ ಅಮ್ಮನ ತಂದು ಅಂಚನೆ ಈ ಜೈನ ಮಠದ ಸ್ವಾಮೀಜಿ ಆದಿಪುನಂಚಿತ್ನ ಶ್ರೀ ಚಾರುಕೀರ್ತಿ ಭಟ್ಟಾರಕ ಸ್ವಾಮೀಜಿನ ಪಾದಾರವಿಂದಾಗ ನಮಸ್ಕಾರ ಮಲ್ತೊಂದು ಅಂಚನೆ ಯಾನ್ ಬೆನ್ಪುನ ಸಂಸ್ಥೆ ಪನ್ಪುನ ಧರ್ಮಸ್ಥಳದ ಕಾವಂದರೆಗ್ಲ ಅಡ್ಡಬೂರೊಂದು ಅಂಚನೆ ಈ ಲೇಸದ ಗುರುಕಾರ್ ಮೇರ್ ವಯಸ್ಸಾಯನ ಅಂಚಿತ್ನಾರ್ ಡಾಕ್ಟರ್ ತಾರಾನಾಥ್ ಗಟ್ಟಿ ಕಾಪಿಕಾಡ್ ಮೆರೆಗ್ಲ ನಮಸ್ಕಾರ ಮಲ್ತೊಂದು ಅಂಚನೆ ವೇದಿಕೆ ಡಿಪ್ಪುನ ವೀಣಾ ಕೈಪ್ಪಡ್ ಅಂಚನೆ ಮೇರ್ ಗೋವಿಂದ ಭಂಡಾರ್ ಇಪ್ಪಡು ಅಂಚನೆ ತುಂಬ ಪೂರ ಕುಲ್ದನ ಎನ್ನ ಗುರುಕುಲು ಉಲ್ಲೇರು ಕೆಲವೇರು ಎನ್ನ ಊರ್ದ ಕುಲು ಉಲ್ಲೇರು ಯಾನು ಮೂಡುಬಿದ್ರಿದ ಏನು 40 ವರ್ಷ 41 ವರ್ಷ ಮೂಲೆ ಇತ್ತು ನಾಯಿ ಅಂಚೆ ಮೂಡುಬಿದ್ರಿದ ಮಾತ ಸಮಸ್ತ ಜನ ಕುಲ್ಲ ಅಂಚನೆ ಮೂಲಿಪುನ ಮಾತ ಹಿರಿಯರೆಗ್ಲ ಒಂಜೇ ಪಾತಿರಡು ನಮಸ್ಕಾರ ಪನ್ನೊಂದು ಯಾನು ತುಳುನಾಡು ನುಡಿಗೆ ಸಂಸ್ಕೃತಿ ಅದು ತುಳುನಾಡು ನುಡಿಗೆ ಜೈನರ್ನ ಕೊಡುಗೆ ಪನ್ಪನ ವಿಷಯ ಒಂಜಿ 4 ಪಾತೆರನ್ನು ಕೆಲವು ಪಾಯಿಂಟ್ಸ್ ಮಲ್ತೊಂದೆ ಆ ವಿಷಯನ ಹಂಚೊಂಡ್ರೆ ಇಷ್ಟಪಡ್ಪೆ ಒಂದು ಮಸ್ತ್ ವಿಷಯ ತೆರೀದ್ ನಕಲು ಮುಲ್ಲು ಉಲ್ಲೇರು ಆಂಡ ಯಾನು ಜೋಕುಲ್ನ ದೃಷ್ಟಿಡ್ ಪಾತೆರಡು ಪನ್ಪ ಉದ್ದೇಶ ಕೆಲವು ವಿಷಯನ ಮಂಡಿಸ ಒಂದುಲ್ಲೆ ಒಂಜಿ ತುಳುನಾಡುಗು ಜೈನ ಧರ್ಮ ಏಪ ಬತ್ತುಂಡು ಪನ್ಪುನ ವಿಷಯ ಸುಮಾರು ಚರ್ಚೆ ಉಂಡು ಆಂಡ ಒಂಜಿ ತುಳುನಾಡು ಫಸ್ಟ್ ಏರು ಆಳ್ವಿಕೆ ಮಲ್ತೆರು ಪನ್ನ ರೆಫರೆನ್ಸ್ ಬರ್ನಾಗ ನಂಗೆ ಬರ್ಪುನೆ ಅಳುಪೇರು ಪನ್ಪುನ ಅಳುಪೇರು ಸುಮಾರು ಕ್ರಿಸ್ತಶಕ 4ನೇ ಶತಮಾನ 14ನೇ ಶತಮಾನ ಮುಟ್ಟ ತುಳುನಾಡು ಬಾರ್ಕೂರು ಬೊಕ್ಕ ಕುಡ್ಲ ರಾಜಧಾನಿ ಮಲ್ತದ ಆಳ್ವಿಕೆ ಮಲ್ತೇರು ಈ ಆಳ್ವಿಕೆ ಮಲ್ತಿನ ಸಂದರ್ಭ ತುಳುನಾಡು ಜೈನ ಧರ್ಮ ಇತ್ತು ಆ ಜೈನ ಧರ್ಮಗೆ ಅಕಲು ಪ್ರೋತ್ಸಾಹ ಕೊರೊಂದ್ಲ ಇತ್ತೇರು ಐಕ ಬಗ್ಗೆ ನಂಗೆ ಒಂಜಿ ಫಸ್ಟ್ ಎನ್ನ ಗುರುಕುಲ ಏನ ಗಣಪಯ್ಯ ಭಟ್ರು ಅತಂಡ ಮೂಡುಬಿದ್ರೆ ಬಗ್ಗೆ ಅನೇಕ ಶಾಸನಗಳು ಸೌತ್ ಇಂಡಿಯನ್ ಇನ್ಸ್ಕ್ರಿಪ್ಷನ್ ಪ್ರಕಟ ಆತಂಡು ಐಟ್ ಪ್ರಕಟ ಆತನ ಐಟ್ ಬರ್ಪ ರೆಫರೆನ್ಸ್ ಪ್ರಕಾರ ಗೌರಿ ದೇವಸ್ಥಾನ ನಮ್ಮ ನ್ಯೂ ಪಡಿವಾಳ್ಸ್ ಪಿರವಡಿತ ಮಾತ್ರೆಲ್ಲ ಗೊತ್ತುಂಡು ಐಟೆಪ್ಪನ ಗೌರಿ ದೇವಸ್ಥಾನ ತಿಕ್ಕದ ಒಂಜಿ ಶಾಸನಡ್ ಶ್ರೀ ಪಾರ್ಶ್ವನಾಥ ದೇವರ ಬಗ್ಗೆ ರೆಫರೆನ್ಸ್ ಬರ್ಪುಂಡು ಅಂಡ ಈ ಊರದ ಬಗ್ಗೆ ಪಾರ್ಶ್ವನಾಥ ದೇವರ ಗುರುಬಸ್ತಿ ಡಿಪ್ಪುನೆ ಅಂಚನೆ ಈ ಊರಿನ ಬಗ್ಗೆ ಒಂಜಿ ರೆಫರೆನ್ಸ್ ಬರ್ಪುನ ಒಂಜಿ ಶಾಸನ ಪನ್ಪುನ ಅವಳು ಬರ್ಪುಂಡು ಪಂಡ ಅಳುಪೆರ್ನ ಕಾಲರ್ದಿಂಚ ಈ ತುಳುನಾಡು ಒಂಜಿ ಜೈನ ಧರ್ಮ ಅಥವಾ ಜೈನರು ಪನ್ಪುನ ಕುಲ ಇತ್ತೇರು ಅಂಚನೆ ಈ ಜೈನ ಧರ್ಮ ಅಂತ ಪನ್ಪುನ ಅವಿಡ್ದು ಬೊಕ್ಕ ತುಳುನಾಡು ಬೇತೆ ಬೇತೆ ರಾಜವಂಶಲ ಆಳ್ವಿಕೆ ಮಲ್ಪನ ಸಂದರ್ಭ ಸುಮಾರು 16ನೇ ಶತಮಾನದ್ದು ಮಾತ್ರೆಗಳ ಗೊತ್ತಿದ್ಲೇಕ ಮೂಡುಬಿದ್ರೆ ಆಳ್ವಿಕೆ ಮಲ್ತನ ಚೌಟ ರಸರಡ್ದು ಪ್ರಾರಂಭ ಮಲ್ತ ಇತ್ನೆ ಬುಟ್ಟ ಅಂಚನೆ ಬೇತೆ ಬೇತೆ ಕಡೆಟ್ ಒಂಜಿ ನಮ್ಮ ಸರೌಂಡಿಂಗ್ಸ್ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ನಮ್ಮ ಪನ್ಪ ಐಟ ಆಳ್ವಿಕೆ ಮಲ್ತಿನ ಪೂರ ರಾಜಮಾನಿತಲ್ಲ ಬೆಣ್ಣೂಲ್ದ ಅಜಿಲರಿಪ್ಪು ಅತಂಡ ವಿಟ್ಲದ ಡೊಂಬೆ ಹೆಗಡೆಪ್ಪು ಸೂರಾಲದ ತೊಳಹಾರರಿಪ್ಪು ಅತಂಡ ನಮ್ಮ ಹೊಸಂಗಡಿದ ಬೆಣ್ಣಾನಿಲಗಳಿಪ್ಪು ಅತಂಡ ಕಾರ್ಕಳದ ಭೈರವರಸರಿಪ್ಪು ಹೊಸಂಗಡಿದ ಹೊನ್ನೆಕಂಬಳಿಯರಿಪ್ಪು ಮುಲ್ಕಿದ ಸಾಮಂತರು ಬಂಗಾಡಿದ ಬಂಗೇರು ಬೈಲಂಗಾಡಿದ ಮೂಲೇರು ಅಂಚನೆ ಸುಮಾರು 14 ರಾಜವಂಶಡ್ 16 ರಾಜವಂಶಲ ತುಳುನಾಡು ಆಳ್ವಿಕೆ ಮಲ್ತಕ್ಕೂ ಜೈನರಾದಿತ್ಯರು ಜೈನ ಅರಸುಮಾನಿತನ ಪಂಡ್ರೆ ಭಾರಿ ಖುಷಿ ಆಪುಂಡು ಅಂಚನೆ ಜೈನರ ಕೊಡುಗೆ ಬನ್ನ ಬೇತೆ ಬೇತೆ ರೀತಿಯ ಕೊಡುಗೆ ಬರ್ಪುಂಡು ಸುಮಾರು ಜನಕ್ಕೆ ಅತಂಡ ತುಳು ಗೊತ್ತಿದ್ದ ನಕಲಿಗೆ ಗೊತ್ತಿದ್ದ ವಿಷಯ ಒಂದು ಭೂತಾಳ ಪಾಂಡ್ಯರಾಯನ ಅಳಿಯ ಕಟ್ಟು ಒಂದು ಭೂತಾಳ ಪಾಂಡ್ಯರಾಯ ಅಳಿಯ ಕಟ್ಟು ಪನ್ಪುನ ಒಂಜಿ ಸಂಬಂಧಪಟ್ಟ ಒಂಜಿ ದೇವಪಾಂಡ್ಯ ಪನ್ಪುನಾಯೆ ವ್ಯಾಪಾರಿ ಮಲ್ತೊಂದಿತ್ತೆ ಬಾರ್ಕೂರು ವ್ಯಾಪಾರ ಮಲ್ತೊಂದಿಪ್ಪನಾಗ ಆಯಾಗ ಫಸ್ಟ್ಗೆ ಒಂಜಿ ಹೊಸ ಹಡಗನ ನೀರಿಗೆ ಜಪ್ಪಡ ಅನ್ನಾಗ ಆಗ ಒಂಜಿ ಕುತ್ತಿ ಪೂಜೆ ಮಲ್ಪಡೋದು ಗುತ್ತಿ ಪೂಜೆ ಬಂದ್ಪಡ್ದ ಗುದ್ದಲಿ ಪೂಜೆ ಬಂದ್ಪಡ್ಕ ಒಂಜಿ ಪೂಜೆ ಮಲ್ಪಡೋದು ಬಂದ ಒಂಜಿ ಮನಸ್ಸು ಪೂಜುಂಡು ಅಂಚ ಮನಸ್ಸಡೆ ಪೂಜೆ ಮಲ್ಪಡೊಂದು ಪಿದಾಣ್ಣಾಗ ಅವಳು ಕುಂಡೋದರ ಭೂತ ಪನ್ಪುನ ಎಂಕ್ ದಾಲಾಂಡಲ ಬಲಿಕೋರ್ಡು ಒಂದು ಪನ್ಪುಡು ಆ ಬಲಿಕೋರ್ಡು ಒಂದು ಪನ್ನಾಗ ಆಯ್ ಪನ್ಪೆ ಯಾನ್ ಜೈನ ಮತಾವಲಂಬಿ ಅಂಚಾದ ಯಾನ್ ಜೈನ ಧರ್ಮನೇ ಯಾನ್ ಅನುಸರಿಸ್ತಾ ಪನ್ನಾಗ ಯಾವ ಆ ರೀತಿದಲ್ಲ ಹಿಂಸೆನ ಮಲ್ಪರ ಯಾನ್ ರೆಡಿ ಇಜ್ಜೀನ್ ಅಯ್ಯ ಆಂಡಲ ಅಯ್ಯ ಒತ್ತೊಂಬೆ ಒಂಜಿ ರೀತಿಡ್
ಬಲಿ ಕೊರಡುಂದು ನರಬಲಿ ಆವಡುಂದು ಪನ್ಪುಣು ಆ ನರಬಲಿ ಕೊರಡುಂದ ಒತ್ತೊಂದು ಇಲ್ಲಡೆ ಬರ್ಪೆ ಇಲ್ಲಡೆ ಬತ್ತದ ಆಯನ ಬುಡೆದಿ ಆಯನ ಶಿವದೇವಿ ಡಕೇನ್ವೆ ಎಂಕ್ ಇಂಚೆಂಚ ಯಾನೊಂಜಿ ವ್ಯಾಪಾರನ ಬೆಳೆಸೋ ಒಂದಿಲ್ಲ ಅಥವಾ ವ್ಯಾಪಾರನ ಮುಂದುವರಿಸೋ ಒಂದಿಲ್ಲ ಐಕೆ ಒಂಜಿ ಹೊಸ ಹಡಗನ ಯಾನು ನಿರ್ಮಾಣ ಮಾಡ್ತಿದೆ ಆ ಹಡಗ ನೀರಿಗೆ ಜಪ್ಪಡ ಆವಡುಂದ ಅಂಡ ಇಂಕೊಂಜಿ ನರಬಲಿ ಆವಡುಂದು ಪಂಡ ಈ ಕುಂಡೋದರ ಭೂತಕ್ಕೆ ಏನೊಂದುಂಡು ಯಾನು ದಾದ ಮಲ್ಪಡು ಎನ್ನ ಏರಾಂಡಲ್ ಒಂಜಿ ಜೋಕುಲು ಎನ್ನ ಎಂಕ್ ಬಲಿ ಕೊರೋಲಿ ಅಥವಾ ಬಲಿ ಕೊರಲೆ ಬೇಡ ಕೊರೋಲಿಯಾ ಅಂತ ಪಂದು ಕೇನ್ವೆ ಶಿವದೇವಿಡ ಶಿವದೇವಿ ಪನ್ಪೋಲು ಆಪುಜಿ ಪಂಡದು ಅಪ್ಪಗ ಆಗ ಆನ ಮೆಗ್ದಿ ಸತ್ಯವತಿನ ಅವೇ ಊರು ಕೊರದಿಪ್ಪುವೆ ಕೈತಲ್ದ ಊರು ಕೊರದಿಪ್ಪುವೆ ಆ ಸತ್ಯವತಿಡ ಪೋದು ಕೇನ್ವೆ ಇಂಚೆ ಆತನ ಪರಿಸ್ಥಿತಿನ ಪೂರ ವಿವರಿಸಾವೆ ಅಪ್ಪಗ ಆಲ್ ಪನ್ಪೋಲು ಮಲ್ಲೆಜ್ಜಿ ಎನ್ನ ಮಗನ ಬೋಡಣ್ಣ ನರಬಲಿ ಕೊರ್ರೆಯನ್ ಕೊರ್ಪೆ ಅಂತ ಪನ್ಪೋಲು ಅವು ಜಯಪಾಂಡ್ಯ ಪನ್ಪುನಾಯಿ ಆ ಜಯಪಾಂಡ್ಯನ ಲೆತ್ತೊಂದು ಸಮುದ್ರ ತೀರದ ಗಡಿ ಬತ್ತ ಸಮುದ್ರ ಅಡಿ ಬರ್ನಾಗ ಕೊರ್ರ ನರಬಲಿ ಕೊರ್ರ ಅಂತ ಬರ್ನಾಗ ಕುಂಡೋದರ ಭೂತ ಪನ್ಪುಂಡು ನರಬಲಿ ಕೊರ್ಪನ ಬೊಡ್ಚಿ ನಿನ್ನ ಸತ್ಯಜ್ಞಾನ ಮೆಚ್ಚಿ ಅನ್ಯ ಸತ್ಯ ನಿಷ್ಠೆ ಧರ್ಮಜ್ಞಾನ ಮೆಚ್ಚಿ ಅಂಚಾದ ಯಾವುದೇ ಒವೇ ರೀತಿಯ ನರಬಲಿ ಬೊಡ್ಚಿ ಐತ ಬದಲ ಬೇತೆ ಇಂಜಿನಾಂಡಲ್ಲ ಪ್ರಾಣಿ ಬಲಿ ಕೊರಂಡಲ್ಲ ಆವು ಪನ್ಪುನ ಪಾತ್ರ ಕುಂಡೋದರ ಭೂತ ಪನ್ಪುಂಡು ಒಂದು ನಮ್ಮ ತುಳುನಾಡು ಪ್ರಾಚೀನವಾದ ರೆಫರೆನ್ಸ್ ಬರ್ಪುನ ಅಳಿಯಕಟ್ಟು ಜೈನ ಮನೆತನ ನಡಿಪುನ ಅಳಿಯಕಟ್ಟು ಅಂತ ಪನ್ಪುನ ವಿಷಯ ನಮ್ಮ ಜೈನ ಧರ್ಮದ ಕೊಡುಗೆ ಮಲ್ಪೊಲಿ ಇತ್ತೆ ಬೇತೆ ಬೇತೆ ಕಾನೂನು ಬತ್ತುಕೊಂಡು ಅಂಚ ಅದು ಅಳಿಯ ಕಟ್ಟಬಹುದು ಮಕ್ಕಳ ಕಟ್ಟು ಬತ್ತುಕೊಂಡು ಅಂಡ ಸುಮಾರು ವರ್ಷದಿಂದ ಸುಮಾರು ಕ್ರಿಸ್ತಪೂರ್ವ 4ನೇ ಶತಮಾನ ಹಿಡ್ದು 20ನೇ ಶತಮಾನ ಬಿಟ್ಟು 21ನೇ ಶತಮಾನ ಪ್ರಾರಂಭ ಬಿಟ್ಟಲ್ಲ ಬೇತೆ ಬೇತೆ ರೀತಿ ಮೂಲು ಅಳಿಯ ಕಟ್ಟು ಪನ್ಪನ ಪದ್ಧತಿ ಮೂಲು ನಿರಂತರವಾದ ಮುಂದುವರಿತು ಬರೋಂದಿತ್ತು ಅಂಚನೆ ಬೇತೆ ಬೇತೆ ವಿಷಯ ಪನ್ನಾಗ ನಂಗೆ ಜೈನ ಧರ್ಮದ ಪ್ರಾಚೀನತೆ ಬಂಡ ಓಲ್ ಒಂದು ಬಂಡ ರೆಫರೆನ್ಸ್ ಬರ್ನಾಗ ಒಂಜಿ ನಮಗೆ ಬರ್ಪಣು ಒಂಜಿ ಇತಿಹಾಸದ ಬರ್ಪಣ ರೆಫರೆನ್ಸ್ ಒಂದು ಮೊಹೆಂಜೋದಾರೋ ನಮ್ಮ ಪ್ರಾಚೀನ ಸಂಸ್ಕೃತಿ ಸಿಂಧು ನದಿ ನಾಗರಿಕತೆ ಸಂಸ್ಕೃತಿ ಪನ್ಪ ಆ ಸಂಸ್ಕೃತಿ ಇಪ್ಪು ನಂಚಿತ್ನ ಕೆಲವು ಸೀಲ್ಗಳು ಬಂದ್ಪೇರೆ ಮುದ್ರೆಗಳು ಬಂದ್ಪೇರೆ ಆ ಮುದ್ರೆಗಳೆಡೆ ಕೆಲವು ಜೈನ ಧರ್ಮದ ಪ್ರಾಚೀನತೆ ತಿನಿಸಿರುವಂಚಿನ ಚಿತ್ರಗಳು ಬರ್ಪುಂಡು ಅಂಚನೆ ನಿಕ್ಲೆ ಪುರ ಗೊತ್ತಿದ್ದ ಲೆಕ್ಕನೆ ಜೈನ ಧರ್ಮ 24 ತೀರ್ಥಂಕರು ಉಲ್ಲೇರು 24 ತೀರ್ಥಂಕರೇಡು ಋಷಭ ದೇವರ ಪ್ರಾರಂಭ ಮಲ್ತದ್ದು ಪಾರ್ಶ್ವನಾಥ ಸ್ವಾಮಿ ಅಂಜನೆ 24ನೇ ತೀರ್ಥಂಕರ ಅದು ಮಹಾವೀರ ಸ್ವಾಮಿ ಮುಟ್ಟ ಜೈನ ಧರ್ಮದ ಬೇತೆ ಬೇತೆ ರೀತಿಡ್ ಜೈನ ಧರ್ಮದ ತೀರ್ಥಂಕರ್ ಅಕಲನೇ ಆದಂಥ ಕೊಡುಗೆನು ಅದು ಅಕಲನೇ ಆದಂಥ ಕಾಂಟ್ರಿಬ್ಯೂಷನ್ ಕೊರೋನ್ ಬರೋಂದಿತ್ತೇರು ಅಂಚನೆ ಜೈನ ಧರ್ಮ ಒಂದು ಇತಿಹಾಸದ ಬರ್ಪನ ರೆಫರೆನ್ಸ್ ಪ್ರಕಾರ ಮಹಾವೀರರ ಬೊಕ್ಕ ಹೆಚ್ಚು ಪ್ರಜ್ವಲನ ಬತ್ತಂಡು ಸುಮಾರು 2,500 ವರ್ಷದ ದುಂಬು ಪನ್ಪುರಾಂಡ್ 599 BC ಪನ್ಪ ಐನು ಕ್ರಿಸ್ತಪೂರ್ವ 599 BC ಮಹಾವೀರ ಸ್ವಾಮಿ ಪುಟ್ಟಿಯರು 527 ಮುಟ್ಟಾರು ಬದುಕದಿತ್ತೇರು ಅಪಗ ಬೇತೆ ಬೇತೆ ರೀತಿಯ ಜೈನ ಧರ್ಮ ಬೇತೆ ಬೇತೆ ಭಾರತ ಡಿಪ್ಪಡು ಅಂಚನೆ ಬೇರೆ ಬೇತೆ ಕಡೆ ಇಟ್ಲ ಒಂದು ರೀತಿ ವಿಸ್ತಾರವಾದ ಒಂದು ಪ್ರಮುಖವಾದ ಕಾರಣ ಆದಿತ್ತಂಡು ಅಂಚನೆ ಜೈನ ಧರ್ಮದ ಬರ್ಪುನ ಕೆಲವು ಅಂಶನ ಪನ್ಪುನ ಸಮ್ಯ ದರ್ಶನ ಜ್ಞಾನ ಚಾರಿತ್ರಾಣಿ ಇದ್ರ ಬಗ್ಗೆ ಸ್ವಾಮೀಜಿ ಮಸ್ತ್ ಪಾತಿರ್ವೇರು ಯಾನು ಎನ್ನ ತಿರಿದ ಮಟ್ಟಡೆ ಯಾನು ಪಾತಿರೊಂದಿಲ್ಲ ಸಮ್ಯ ದರ್ಶನ ಪಂಡ ಒಳ್ಳೆಯ ನಂಬಿಕೆಯನ್ನು ನಾವು ಪನ್ಪ ಸಮ್ಯ ಜ್ಞಾನ ಪಂಡ ಒಳ್ಳೆಯ ಜ್ಞಾನ ಅಂತ ಪನ್ಪ ಅಂಚನೆ ಸಮ್ಯ ಚಾರಿತ್ರ ಪಂಡ ಒಳ್ಳೆಯ ಚಾರಿತ್ರ ನಡತೆ ಅಂತ ಪನ್ಪ ಈ ಮೂಜಿ ಮಾರ್ಗ ಅಂತ ಪನ್ಪ ಜೈನದ ತ್ರಿರತ್ನ ಅಂತ ಪನ್ಪ ಆ ತ್ರಿರತ್ನದ ಕೊಡುಗೆನು ಈ ಜೈನ ಧರ್ಮ ಅಥವಾ ಜೈನರು ಅವನ ಪಾಲಿಸಾವೇರು ಅಂಚನೆ ಅವೇನು ಜೈನ ಧರ್ಮದ ಕೊಡುಗೆ ಅದು ನಮ್ಮ ತುಳುನಾಡಿಗೆ ಕೊಡ್ತೇರು ಬಂದರೆ ಎಂಗೆ ಭಾರಿ ಖುಷಿ ಆಪುಂಡು ಅಂಚನೆ ನಮ್ಮ ಪಾಲಿಸವನ ಅಂಚಿನ ಪಂಚಾಣು ವ್ರತಗಳು ಸತ್ಯ ಎಪ್ಪಡು ಅಹಿಂಸೆ ಆಸ್ತೇಯ ಅಪರಿಗ್ರಹ ಬ್ರಹ್ಮಚರ್ಯ ಈ 5 ಪಂಚಾಣು ವ್ರತನ ನಾವು ಒಂಜಿ ಜೀವನಡು ನಮ್ಮ ಅಳವಡಿಸೋ ಒಂದಿಪ್ಪು ಸತ್ಯನೇಪನಡು ಅಥವಾ ಅಹಿಂಸೆನ ಪಾಲಿಸೋಡು ನಮ್ಮ ಜೈನ ಧರ್ಮ ಅಹಿಂಸಾ ಪರಮೋ ಧರ್ಮ ಅಂತ ಪನ್ಪ ನಮ್ಮ ಅಹಿಂಸೆನ ಮೈನ ಅದು ನಮ್ಮ ಗೊತ್ತೊಂದಿಲ್ಲ ಅಹಿಂಸೆಗೆ ನಮ್ಮ ಹಿಂಸೆಗೆ ಪ್ರೇರಣೆ ಕೊರ್ಪುಜ ಅಥವಾ ಏನು ಇತಿಹಾಸದ ದೃಷ್ಟಿಗೆ ಪನ್ಪ್ರಯಾಂಡ ಇತಿಹಾಸದ ಜೈನರ ಒಂಜಿ ರೀತಿ ಮಾತ ಧರ್ಮೀಯರ ಜೊತೆ ಸಮನ್ವಯ ಸಾಧಿಸಾದ ಬದುಕದ್ ನಕಲು ಪಂಡ ಒಂಜಿ ರೀತಿಯ ಯಾವುದೇ ರೀತಿಯ ಕಲಹ ಅಥವಾ ಜಾತಿ ಕಲಹ ಧರ್ಮ ಕಲಹ ಯಾವುದೇ ರೀತಿಯ ಒಂಜಿ ರೀತಿಯ ಸರ್ವಧರ್ಮ ಸಮನ್ವಯ ದೃಷ್ಟಿಡ್ ಇಡೀ ದೇಶಕ್ಕೆ ಕೊಡುಗೆ ಕೊರನಂಚಿತ್ ನಕಲು ಈ ಜೈನರು ಪಂಡ್ರೆ ಇಂಕ ಭಾರಿ ಖುಷಿಯ ಒಂದುಂಡು ಅಂಚನೆ ಕರ್ಮ ಸಿದ್ಧಾಂತ ಮಾತ ಧರ್ಮಲ ಪನ್ಪುಡು ನಿಮ್ಮ ಕಾರ್ಯವನ್ನು ನೀವು ಮಾಡು ಕರ್ಮಣ್ಯವಾಧಿಕಾರಸ್ಯ ಮಹಾಬಲೇಶು ಕದಾಚನ ಭಗವದ್ಗೀತೆ ಪನ್ಪನೆ ಅಂಚನೆ ನಮ್ಮ ಕರ್ಮ ಸಿದ್ಧಾಂತ ಪನ್ಪ ನಮ್ಮ ವಾ ಕರ್ಮ ಮಲ್ಪ ಕರ್ಮ ಬಣ್ಣ ನಮ್ಮ ಕಾರ್ಯ ನಮ್ಮ ಕೆಲಸ ನಾವು ಮಲ್ಪ ಆ ಕೆಲಸ ಮಲ್ತಿಂಡ ಐತ ಪುಣ್ಯ ಫಲ ಅಂತ ಪನ್ಪ ನಮ್ಮ ಜನ್ಮಾಂತರದ ನಮ್ಮ ಜೀವನ ಒಂದೇ ರೀತಿ ಬರೋಂದಿಪ್ಪುಡು ಆ ಕರ್ಮ ಕಾರ್ಯ ಜೀವನದ ಧರ್ಮ ಪನ್ಪನ ನಮ್ಮ ಕಾರ್ಯ ಪನ್ಪನ ಅಥವಾ ನಮ್ಮ ಒಂದು ರೀತಿಯ ಜೀವನದ ಮರ್ಮ ಅಂತ ಪನ್ಪುನೇನು ಅಥವಾ ನೀವು ಜೀವನ ನಮ್ಮ ಅಳವಡಿಸೋಣ ಪನ್ಪನ ಮೈನ ಕರ್ತವ್ಯ ಅಥವಾ ಮೈನ ಕಾರ್ಯ ಅಂತ ಪಂಡ್ರ ನಮಕ್ ಭಾರಿ ಹೆಮ್ಮೆ ಆವೊಂದುಂಡು ಅಂಚನೆ ಮೂಲು ಇತ್ತನಂತ ಸ್ಥಳೀಯ ಆಡಳಿತ ಪದ್ಧತಿ ನಿಖಲೆ ಗೊತ್ತಿಪ್ಪು ನಾನು ಪಂಡೆ
ಕೆಲವು ರಾಜ ಮನೆತನಗಳು ಆಳ್ವಿಕೆ ಮಾಡ್ತಾರೆ. ಅಂಚನೆ ಅನೇಕ ಗುತ್ತುಗಳು ಬೀಡುಗಳು ಉಂಡು. ಆ ಗುತ್ತುಗಳು ಬೀಡುಗಳು ಗ್ರಾಮಾಡಳಿತ ಎಪ್ಪೋಡು ಅಥವಾ ಸೈನ್ಯಾಡಳಿತ ಎಪ್ಪು ಅಥವಾ ರಾಜಕೀಯ ಒಪ್ಪಂದಗಳಿಪ್ಪು ಅರಸನ ಕರ್ತವ್ಯಗಳು ಒಂದು ಬರ್ನಾಗ ಬರ್ಪುಂಡು. ಒಂದು ಅರಸೆ ಬರ್ನ ಇದಾದ ಮಲ್ಪೋಡು ಒಂದು ನಮ್ಮ ತುಳುನಾಡು ಶಾಸನಾಡು ಅಥವಾ ರಾಜ್ಯರಿಗೆ ನಮ್ಮ ತುಳು ರಾಜ್ಯರಿಗೆ ಪಟ್ಟಾಭಿಷೇಕ ಅನ್ನಾಗ ಬರ್ಪುನ ರೆಫರೆನ್ಸ್. ಮಗನೇ ಪ್ರಜೆಗಳಿಗೆ ತಂದೆಯಾಗಿರು ಪಂಡ ಜೋಕ್ಲೆ ಮಾತಿರಲಿಲ್ಲ ಜನಗಳಿಗೆ ಅಪ್ಪನ ಅಪ್ಪ ಅಜ್ಜಿಲೆ ಕೈತದ್ದು. ಅಂಚನೆ ಪಗೆ ನಾಯಕ ವೈರಿಯಾದ ಆಗ ಪಗೆ ನಾಯಕ ಪಗೆ ಸೇಡಿ ತೀರ್ಸವ್ರು ಒಂದು ವೇಳೆ ವೈರಿ ಇಲ್ವೇ ಅಥವಾ ಆಯನ ಬಗ್ಗೆ ಒಂದು ರೀತಿಯ ಆಯನ ಬಗ್ಗೆ ವಿರೋಧಿ ಇಲ್ಲ ಆಯನ್ಲ ಕ್ಷಮಿಸಾದ. ಅಂಚನೆ ಜಿನಾಗಮ ಜೈನ ಧರ್ಮ ಅಂದುಂಡು, ಜೈನ ಧರ್ಮ ಅಥವಾ ಜಿನ ಧರ್ಮ ಅಂದುಂಡು ಅವೇನು ರಕ್ಷಣೆ ಮಲ್ಪುನ್ ಪನ್ಪುನ ಪಟ್ಟಾಭಿಷೇಕ ಸಂದರ್ಭಡ್ ಅನೇಕ ಉಲ್ಲೇಖ ಮಲ್ತನ ತುಳುನಾಡಿನ ಶಾಸನಾಡು ರೆಫರೆನ್ಸ್ ಬರ್ಪುಣು. ಈ ಶಾಸನ ಉಲ್ಲೇಖ ಪನ್ಪುನ ಜೈನ ಧರ್ಮದ ಒಂಜಿ ಕೊಡುಗೆ. ಅಂಚಾದ ಈ ಜೈನ ಧರ್ಮೀಯರು ಒಂದು ರೀತಿಯ ಪ್ರಜೆಗಳ ರಕ್ಷಣೆ ಇಪ್ಪಡು, ಪ್ರಜೆಗಳ ರಕ್ಷಣೆ ಜೊತೆಗೆ ಜೈನ ಧರ್ಮದ ಏರ್ಲ ಪಗೆನ ಇತ್ತಿಂಡಲ್ಲ ಆಯನ್ಲ ಒಂಜಿ ಪ್ರೀತಿ ವಿಶ್ವಾಸಡ್ ಸ್ನೇಹಡ್ ತೂಪು ನಂಚಿತ್ನ. ಅದೇ ರೀತಿ ಜೈನ ಧರ್ಮನ ರಕ್ಷಣೆ ಮಲ್ತೊಂದು ಬೇತೆ ಧರ್ಮದ ಜೊತೆಲ್ಲ ಹಿಂದೂ ಧರ್ಮ ಇಪ್ಪು ಅಥವಾ ವೈಷ್ಣವ ಧರ್ಮ ಇಪ್ಪು ಶೈವ ಧರ್ಮ ಇಪ್ಪು ಅವೇದ ಪಕ್ಕ ಬತ್ತನ ಇಸ್ಲಾಂ ಧರ್ಮ ಕ್ರೈಸ್ತ ಧರ್ಮ ಇಪ್ಪು ಆ ಕ್ರೈಸ್ತ ಧರ್ಮದ ಜೊತೆಲ್ಲ ಮಾತ ಧರ್ಮೀಯರ ಜೊತೆಲ್ಲ ಒಂದು ರೀತಿಯ ಸ್ನೇಹ ಸೌಹಾರ್ದ ವಾತಾವರಣ ನಿರ್ಮಾಣ ಮಲ್ತನೆ ಈ ಜೈನರು ಪಂಡ್ರೆ ಹಿಂಗೆ ಭಾರಿ ಖುಷಿಯ ಒಂದುಂಡು. ಅಂಚನೆ ಐನಾತ್ ಟೈಮ್ ಲಿಮಿಟೆಡ್ಗೋಸ್ಕರ ಐನಾತ್ ಬೇಗ ಬೇಗ ಪೋಂದಿಲ್ಲ. ಮೂಲ ಆಳ್ವಿಕೆ ಮಲ್ತನ ರಾಣಿಯರಿಪ್ಪು, ಧಾರ್ಮಿಕ ವಿಶ್ಲೇಷಣೆಗಳಿಪ್ಪು, ದೇವ ಪೂಜೆ ಬಗ್ಗೆ ಇಪ್ಪು. ಅಂಚನೆ ಇತ್ತ ನಮ್ಮ ಜೈನರ ಪ್ರತಿಪಾಲನೆ ಮಲ್ಪದ ಪ್ರಾಕ್ಟೀಸ್ ಮಲ್ಪನ ಅಂಚಿತ್ನ ರಾತ್ರಿ ಭೋಜನದ ತ್ಯಾಗ ಡಾಕ್ಟ್ರೇಟ್ ಅಪಾಯಿಂಟ್ ಪನ್ಪೇರು 6 ಗಂಟೆ 7 ಗಂಟೆ ನಿಖಲು ಫುಡ್ ದೆತ್ತೊನ್ಲೆ ಅವೇಡ್ ಬಕ್ಕೊಂಜಿ ಕರಗರ ಅಂತ ಟೈಮ್ ಬೋರ್ಡ್ ಒಂದು ಅದು ದಾಯಿ ಪಂತೇರು ಒಂದು ಜೈನ ಧರ್ಮ ದುಂಬೆ ಪಂತುಂಡು. ರಾತ್ರಿ ಭೋಜನ ತ್ಯಾಗ ಮಲ್ಪಲೆ 6 ಗಂಟೆ ಕತ್ತಲೆ ಅವರ ಸೂರ್ಯಾಸ್ತ ಅವರ ದೊಂಬು ನಿಖಲು ಉಣಸ್ ಕಂಪ್ಲೀಟ್ ಮಲ್ಪಲೆ ಬೊಕ್ಕ ನಿಖಲ ಎಂಜಿನ ದೇವ ಪೂಜೆ ಇಪ್ಪು ಅಚ ನಿಖಲ ಪೂಜೆ ಇಪ್ಪು ಅಚ ಭಜನೆ ಇಪ್ಪು ಅವೇನು ಪೂರ ಮಲ್ಪಲೆ ಅಪಗ ನಿಖಲ ಮಲ್ಪನಾಗ ನಿಖಲ ಟೈಮ್ ತಿಕ್ಕೊಂಡು ಆ ಟೈಮ್ ತಿಕ್ಕನಾಗ ನಿಖಲ ಬಾಡಿ ಇಡಿತ್ನ ಆಹಾರ ಪೂರ ಡೈಜೆಷನ್ ಹಾಕೊಂಡು ಜಿರ್ತಂಡ ಇಮಿಡಿಯೇಟ್ ಜಿರ್ತ ನಮ್ಮ ಆರೋಗ್ಯ ಬೊಜ್ಜು ಬರ್ಪುಂಡು ಅಥವಾ ನಮ್ಮ ಒಂದು ದೇಹ ಬೆಳೆಪುಂಡು ಅವಕ್ಕೆ ಐನಾತ್ ನಿಖಲ್ನ ರಾತ್ರಿ ಭೋಜನ ತ್ಯಾಗ ಮಲ್ತದು ನಿಖಲ್ನ ಆರೋಗ್ಯನ ಕಾಪಾಡಲೇ ಪನ್ಪುರೇನ ಜೈನ ಧರ್ಮ ಅಪಗನೆ ಪಂಡಿದಿತ್ತನು ಅವನು ಇತ್ತೆ ನಮ್ಮ ಪಾಲಿಸ ಒಂದಿಲ್ಲ ಡಾಕ್ಟರ್ ಬಂತಿರೋದು ಮನ್ಪ ಆ ಡಾಕ್ಟರ್ ಬಂತಿರೋದು ಮನ್ಪನೇನು ಈ ಜೈನ ಧರ್ಮ ಅಪಗನೆ ಪಂತುಂಡು. ಮಾತೃ ಪ್ರಧಾನ ವ್ಯವಸ್ಥೆ ಇಪ್ಪು ಭೂತಾರಾಧನೆ ಇಪ್ಪು ಬೊಕ್ಕ ಒಂದು ಮಾತ್ರ ಎಲ್ಲ ಗೊತ್ತಿತ್ನೇಕ ಜೈನೆರಡು ಜನರಲ್ ಆದ ಮೂಜಿ ಪಂಗಡ ಬರ್ಪುಣ ಒಂದು ಇಂದ್ರೇರು ಜೈನೇರು ಶೆಟ್ಟಿಲು ಪನ್ಪುರ ಶೆಟ್ಟಿಲು ಬಂದು ಶ್ರೇಷ್ಠಿಗಳು ಒಂದು ಪನ್ಪೇರು ನಮ್ಮ ವ್ಯಾಪಾರರು ಒಂದು ಪನ್ಪೇರು ಜೈನೇರ್ ರೇಟ್ ಬೇರೆ ಬೇರೆ ರೀತಿನ ಒಂಜಿ ಬೇರೆ ಬೇತೆ ಇದೆ ನಮ್ಮ ಪುದರ ಬರ್ನಾಗ ಬರ್ಪುಣು ಕಡಂಬೇರನ್ನು ಬರ್ಪುಣು ಬಂಗೇರನ್ನು ಬರ್ಪುಣು ಚೌಟೇರನ್ನು ಬರ್ಪುಣು ಅಜಿಲೇರನ್ನು ಬರ್ಪುಣು ಹೆಗ್ಗಡೇರನ್ನು ಬರ್ಪುಣು ಅಂಚಿತ್ನ ಜೈನ ವ್ಯಾಪಾರಿಗಳು ಬೊಕ್ಕ ಕೃಷಿ ತೊಡಗಿಸ್ನಾರು ಇಂದ್ರೆ ನಾವು ಪುರೋಹಿತರು ಮಲ್ಪನಕಲು ಪೂಜೆ ಮಲ್ಪನಕಲು ಈ ಒಂಜಿ ರೀತಿ ಇತ್ತಿಲ್ಲ ಸಮಾಜಡ್ ಈ ಮೂಜಿ ವರ್ಗದ ಜೊತೆ ಬೇತೆ ಬೇತೆ ವರ್ಗದ ಕುಲ್ಲ ಒಂಜಿ ರೀತಿ ಸಾಮರಸ್ಯ ಕಾಪಾಡೊಂದು ನಮ್ಮ ಪ್ರಪಂಚಡ್ ಅಥವಾ ಓಲೆ ಪೋಂಡಲ್ಲ ನಮಗೆ ಒಂಜಿ ರೀತಿ ಬೆಲೆ ಕೊರ್ಪುನಂಚಿತ್ನ ಬೆಲೆ ಕೊರ್ದು ಬೆಲೆ ಪಡೆಪುನಂಚಿತ್ನ ವ್ಯಕ್ತಿಲು ಪನ್ಪನಕಲು ಈ ಜೈನರು ಅಥವಾ ಜೈನರ್ನ ಕೊಡುಗೆ ಅಂತ ಪಂಡ್ರೆ ಬಾರಿ ಖುಷಿ ಆಪುಂಡು. ಅಂಚನೆತಿ ಬೇತೆ ಬೇತೆ ಗೋತ್ರ ಇಪ್ಪು ಸೂತ್ರ ಅಂಚನೆ ಸಂಬಂಧಪಟ್ಟ ವಂಶದ ಬಗ್ಗೆ ಇರುವುದು ನೆನಪು. ಅಂಚನೆ ಜೈನ ಸಾಹಿತ್ಯದ ಬಗ್ಗೆ ಬರ್ನಾಗ ಮಾತೆರೆಗ್ಲ ರತ್ನಾಕರ ವರ್ಣಿನ ಬಗ್ಗೆ ಮಾತೆರೆಲ್ಲ ಪನ್ಪರ್ ಅಂಚನೆ ರತ್ನಾಕರ ವರ್ಣಿ ಪನ್ನಾಗ ಬೇತೆಲ್ಲ ಮುಲ್ತ ರತ್ನಾಕರ ಬಗ್ಗೆ ವರ್ಣನೆ ಬಗ್ಗೆ ಪನ್ಪುಜಿ ದಯಪಣ್ಣ ಬೆದ್ರ ಹಾಕ್ಲಿಗೆ ಆಯ್ತು ಸುಮಾರು ಗೊತ್ತುಂಡು ಅಥವಾ ರತ್ನಾಕರ ವರ್ಣಿನ ಬಗ್ಗೆ ನಮ್ಮ ಸುಮಾರು ವಿಷಯ ಪಾತೆರೊಂದಿಪ್ಪು ಅಂಚನೆ ಮೂಲ ಹತ್ತಂದೆ ಬೇತೆಲ್ಲ ಕೆಲವೇರು ಕವಿಕುಲು ಮೂಲ ಇತ್ತೇರು ಅಕ್ಕಲ ಕೊಡುಗೆಲ್ಲ ನಮಗೆ ಮೈನ್ ಪ್ರಮುಖವಾದ ಇಂಪಾರ್ಟೆಂಟ್ ಆಪುಂಡು. ಐಕ್ ಒಂಜಿ ನಮ್ಮ ಪನ್ಪುನೇಂಡ ಪದ್ಮನಾಭ ಕವಿ ಬರೆದಿನ ಜಿನದತ್ತರಾಯ ಚರಿತ್ರೆ ಅಂತ ಪನ್ಪ ನಮ್ಮ ಪದ್ಮನಾಭ ಕವಿ ಬರೆದ ಅಥವಾ ಪುಂಬುಚ್ಚ ಕ್ಷೇತ್ರ ಮಹಾತ್ಮೆ ಅಂತ ಪನ್ಪ ಪದ್ಮನಾಭ ಜಿನದತ್ತರಾಯ ಚರಿತ್ರೆ ಅಂತ ಪನ್ಪನೆಪ್ಪು ಅಥವಾ ಚದುರ ಚಂದ್ರಮೆ ಅಂತ ಪನ್ಪನೆ ಬರೆದಿನ ಕಾರ್ಕಳದ ಗೊಮ್ಮಟೇಶ್ವರ ಚರಿತ್ರೆ ಅಂತ ಪನ್ಪನೆ ಇಪ್ಪು ಅಂಚಂಡ ಬೇತೆ ಸಂಬಂಧಪಟ್ಟಗೆ ಪನ್ಪಂಡ ಶಾಂತ ಮುನಿ ಅಥವಾ ಶಾಂತಿ ಕೀರ್ತಿ ಮುನಿ ಅಂತ ಪನ್ಪನಾರ್ ಮೇನ್ ಜೈನ ಸಂಚಾರಿಯಾದ ಜೈನ ಸನ್ಯಾಸಿಯಾದ ಬೇತೆ ಬೇತೆ ಕಡೆ ಸಂಚಾರ ಮಲ್ತೊಂದು ಮೂಡುಬಿದ್ರಿಡ ವಿಕ್ರಮ ಶೆಟ್ಟಿ ಬಸ್ತಿಡ್ ಆದೀಶ್ವರ ಸ್ವಾಮಿನ ಸನ್ನಿಧಿಡ್ ಇತ್ತದು ಕೆಲವು ಗ್ರಂಥಲೇನು ಪುರ ಬರೆದೇರು ಅಂಚನೆ ರಾಮಚಂದ್ರ ಚರಿತ್ರೆ ಅಂತ ಪನ್ಪುನ ಇಪ್ಪು ಅದೇ ಅಂಚನೆ ಸುಮಾರು ಬೇರೆ ಬೇತೆ ಸಂಬಂಧಪಟ್ಟಾಗೆ ರತ್ನಾಕರ ವರ್ಣಿ ಬರೆಯಿನ ಪಂಡ್ಯನ ಭರತೇಶ ವೈಭವ ಇಪ್ಪು ಅಥವಾ ಬೇತೆ ಬೇತೆ ಕವಿಗಳು ಇರ್ಬೋದು. ಕಲ್ಯಾಣ ಕೀರ್ತಿ ಅಂತ ಪನ್ಪುನ ಇಪ್ಪು ಏನು ಮೈನ್ ಉಲ್ಲೇಖ ಮಾತ್ರ ಮಲ್ತೊಂದುಲ್ಲೆ ಅಕಲು ಬರೆದಿನ ಕೃತಿಗಳು ಇಪ್ಪು ಅಂಚನೆ ಸಂಬಂಧಪಟ್ಟಾಗೆ ವಿದ್ಯಾನಂದ ಅಂದಿಪ್ಪು ಅಕಳಂಕ ಬ್ರಹ್ಮ ಅಂದಿಪ್ಪು ನೇಮಣ್ಣ ಕವಿ ಬರೆದಿರ್ಬೋದು ವರ್ಧಮಾನ ಬ್ರಹ್ಮಕವಿ ಪದ್ಮನಾಭ ಚಂದ್ರಶೇಖರ ಶಾಂತಕೀರ್ತಿ ಚಂದೋಪಾಧ್ಯಾಯ ಚಂದ್ರಯ್ಯ
ಸುಮಾರು ಜನ ಇಂಚನೆ ಮಸ್ತ್ ಜನ ಕವಿಕುಲು ಮೂಲುಲ್ಲೇರು ಅಕುಲು ಬರೆತ್ನ ಕೃತಿ ಸಾಹಿತ್ಯ ಕೃತಿ ಮನ್ಪುರಮ ಜೈನ ಧರ್ಮಕ್ಕೆ ಸಂಬಂಧಪಟ್ಟ ಕೃತಿಗಳು ಎಪ್ಪಡು ಸಂಬಂಧಪಟ್ಟಾಗೆ ಬಸದಿಗಳ ಬಗ್ಗೆ ಇಪ್ಪು ಅಥವಾ ಬೇತೆ ಬೇತೆ ಸಂಬಂಧಪಟ್ಟಾಗಿರುವಂಥ ವಿಷಯಗಳ ಬಗ್ಗೆ ಅವರು ಬರೆದಿರುವಂಥ ಕೃತಿಗಳು ಅಂತ ಹೇಳುವಂಥ ಅತ್ಯಂತ ಇಂಪಾರ್ಟೆಂಟ್ ಆಗುತ್ತೆ, ಕವಿಗಳು ಮತ್ತು ಅವರ ಕೃತಿಗಳು ಅಂತ ಹೇಳುವಂಥದ್ದು. ಅದೇ ರೀತಿ ಬೇರೆ ಕೊಡುಗೆಗಳು ಅಂತ ಹೇಳುವಾಗ ನಾವು ಇದು ಧಾರ್ಮಿಕ ಸಾಮರಸ್ಯಕ್ಕೆ ಹೇಳುವಾಗ ನಾನು ತಪ್ಪಾಗಲ್ಲ ಅಂತ ಅಂದ್ಕೊಳ್ತೇನೆ. ಅದಕ್ಕೊಂದು ಉದಾಹರಣೆ ಧರ್ಮಸ್ಥಳ ಅಂತ ಹೇಳುವಂಥದ್ದು. ಧರ್ಮಸ್ಥಳದಲ್ಲಿರುವಂಥ ಕಾವಂದರು ಹೆಗ್ಡೆಯವರು ಅವರು ಪೂಜಿಸುವಂಥ ಕುಲದೇವರು ಚಂದ್ರನಾಥ ಸ್ವಾಮಿ. ಅದೇ ರೀತಿ ಅವರ ಊರಿನ ಸಮಸ್ತ ಜನ ಪೂಜೆ ಮಾಡುವಂಥ ದೇವರು ಶಿವ, ಶೈವ ಅಥವಾ ಮಂಜುನಾಥ. ಅದೇ ರೀತಿ ಅಲ್ಲಿ ಪೂಜೆ ಮಾಡುವವರೆಲ್ಲ ವೈಷ್ಣವರು, ಬ್ರಾಹ್ಮಣರು ಅಂತ ಹೇಳುವಂಥವ್ರು ವೈಷ್ಣವರು. ಅದೇ ರೀತಿಯಲ್ಲಿ ಒಂದು ರೀತಿ ಧಾರ್ಮಿಕ ಸಮನ್ವಯ ಇದೆ. ಎಲ್ಲ ರೀತಿಯರು ಧರ್ಮಸ್ಥಳ ಮಂಜುನಾಥನಿಗೆ ನಾವು ಕೈ ಮುಗಿತೇವೆ. ಧರ್ಮಸ್ಥಳ ಮಂಜುನಾಥಕ್ಕೆ ಒಂದು ರೀತಿಯಲ್ಲಿ ನಾವು ಪೂಜೆ ಸಲ್ಲಿಸ್ತೇವೆ. ಯಾಕೆ? ಒಂದು ರೀತಿಯ ಸಾಮರಸ್ಯ. ನಮ್ಮ ನಾಡಿನ ಹಿರಿಯ ಚೇತನ ಅಥವಾ ನಾಡಿನ ಒಂದು ಅತ್ಯಂತ ಈಗಲೂ ಒಂದು ಗೌರವಿಸಲ್ಪಡುವಂಥ ಎಲ್ಲ ಕಡೆಯಲ್ಲಿ ಒಂದು ರೀತಿಯಲ್ಲಿ ಪೂಜಿಸಲ್ಪಡುವಂಥ ಕಾವಂದರು ಒಂದು ಧರ್ಮ ಸಮನ್ವಯಕ್ಕೆ ನಮಗೆ ಸಾಕ್ಷಿ. ಅವರು ಒಂದು ಧರ್ಮ ಸಮನ್ವಯ ಅಂತ ಹೇಳುವಂಥದ್ದು ನಮ್ಮ ಜೈನ ಧರ್ಮದ ಕೊಡುಗೆ ಅಂತ ಹೇಳಿಕ್ಕೆ ನನಗೆ ತುಂಬ ಖುಷಿ ಆಗ್ತಾ ಇದೆ. ಅದೇ ರೀತಿ ಇಲ್ಲಿ ನಿರ್ಮಾಣವಾಗಿರುವಂಥ ಬೇರೆ ಬೇರೆ ರೀತಿಯ ಮೂರ್ತಿ ಶಿಲ್ಪಗಳ ಬಗ್ಗೆ ಬೇರೆ ಬೇರೆ ರೀತಿಯಲ್ಲಿ ನಾವು ಹೇಳ್ತಾ ಇದ್ದೇವೆ. ದೇವಾಲಯಗಳಿರ್ಬೋದು, ಬಸದಿಗಳು, ಬಸದಿ ಇಪ್ಪು ಅಂಚನೆ ದೇವಾಲಯ ಇಪ್ಪು ಅಂಚನೆ ಬೇರೆ ಬೇತೆ ದೇವಾಲಯ ಒಂಜಿನಿಕ್ಲಿ ಮಾತ್ರ ಎಲ್ಲ ಗೊತ್ತಿತ್ಲೆಕ್ಕ ದೇವಾಲಯದ ಧರ್ಮದರ್ಶಿಲ ಆದಿಪ್ಪು ನಕುಲು ಅಥವಾ ಮುಕ್ತೇಶ್ವರ ಆದಿಪ್ಪು ನಕುಲು ಜೈನರು ಇತ್ತೆಲ್ಲ ಉಲ್ಲೇರು. ನಮ್ಮ ಮೂಡುಬಿದ್ರೆ ಚೌಟೆರೆ ಅರಮನೆದ ಕುಲದೇವತೆ ಅಂತ ಸೋಮನಾಥ ಸ್ವಾಮಿ ಅರಮನೆಡ್ಲ ದೇವರು ಉಲ್ಲೇರು ಅಂಚೆ ಸೋಮನಾಥ ದೇವರನ್ನ ಮುಕ್ತೇಶ್ವರ ಆದಿಪ್ಪನೇರು ಕುಲದೇವ್ ಚೌಟೆರು ಅಂಚ ವೇಣೂರದ ಅಜಿಲೇರು ಪದ್ಮಪ್ರಸಾದ್ ಅಜಿಲೇರು ಅಂಚ ಮಾತಗಾಡಿಟ್ಲ ಸೂರಾಲು ಉಲ್ಲೇರು ಅಂಚನೆ ಮುಲ್ಕಿಡು ಪಪ್ಪನಾಡು ದೇವಸ್ಥಾನದ ಮುಲ್ಕಿ ಸಾಮಂತೇರು ಉಲ್ಲೇರು ದುಗ್ಗಣ್ಣ ಸಾಮಂತೇರು ಪನ್ಪನಾರು ಅಂಚ ಮಾತೇರ್ಲ ಒಂಜಿ ರೀತಿಡ್ ಪಂಡ ಒಂಜಿ ಸಾಮರಸ್ಯದ ನಡಪಡ ಒಂದು ಪೋಯ್ ಲೆಕ್ಕನೆ ಅಂಚನೆ ದೇವೇರ್ನ ಒಟ್ಟಿಗೆಲ್ಲ ದೇವೇರು ದೇವಸ್ಥಾನ ಬಸದಿ ಅಂಚನೆ ಬೇತೆ ಬೇತೆ ರೀತಿಯ ಒಂಜಿ ರೀತಿಯ ಬಂಗಾಡಿಡುಲ್ಲೇರು ಬಂಗೇರು ಪನ್ಪ ರವಿರಾಜ್ ಬಳ್ಳಾಲ್ ಪನ್ಪನಾರುಲ್ಲೇರು ಅವರ ಮಗೆ ಯಶೋಧರ ಬಳ್ಳಾಲ್ ಉಲ್ಲೇರು ಈ ಮಾತೇರ್ಲ ಒಂಜಿ ರೀತಿಡ್ ನಮ್ಮ ಜೈನ ಧರ್ಮದ ಜೊತೆಗೆ ಹಿಂದೂ ಧರ್ಮ ಅಲ್ಲ ಒಟ್ಟಿಗೆ ಲೆತ್ತೊಂದು ಪೋಂದುಲ್ಲೇರು ಬೇತೆ ಬೇತೆ ಅವೇ ಪಡ್ ಬೇತೆ ಜಾತ್ರೆಯಲ್ಲಿ ಇಪ್ಪಡು ಮುಕುಲ್ಲ ಭಾಗವಹಿಸಾವೇರು ಪನ್ಪನ ನಂಗೆ ಭಾರಿ ಖುಷಿ ಹಾಕೊಂಡು ಅಂಚನೆ ನಮ್ಮ ಜೈನ ಧರ್ಮದ ಬರ್ಪಣ ಒಂದು ಜೋಕ್ಲೆಗೋಸ್ಕರ ನಿಕ್ಲು ಬಸ್ತಿಡ್ಪುರ ಬೆದರಾಡುಲ್ಲರು ಬಸ್ತಿಡ್ಪುರ ತೂಪರ ಮಾನಸ್ತಂಭ ಉಂಡು ಅಂಚನೆ ಗೊಮ್ಮಡ್ ದೇವರನ್ನ ಎದುರು ಬ್ರಹ್ಮಸ್ತಂಭ ಉಂಡು ಬ್ರಹ್ಮಸ್ತಂಭ ಪಂಡ ಬ್ರಹ್ಮದೇವರ ಇಪ್ಪನ ಸ್ತಂಭ ಮಾನಸ್ತಂಭ ಪಂಡ ದೇವರ ಇತ್ತ ಮಿತ್ ತೀರ್ಥಂಕರ್ ಇತ್ತ ಮಾನಸ್ತಂಭ ನಮ್ಮ ಸಾವಿರ ವಸ್ತು ಮಲ್ಲ ಉಂಡು ನಿಖಲ್ ತೂತಾರೆ ಅಂಚನೆ ಬೇತೆ ಬೇತೆ ಇಪ್ಪುನ ಒಂದು ನಮ್ಮ ಜೈನ ಧರ್ಮಕ್ಕೆ ನೀಡಿದ ಕೊಡುಗೆ ವಾಸ್ತುಶಿಲ್ಪದ ಪನ್ನಾಗ ಬಸದಿ ಬಗ್ಗೆ ಪನ್ಪ ಅಂಚನೆ ಮಾನಸ್ತಂಭದ ಬಗ್ಗೆ ಪನ್ಪ ಬ್ರಹ್ಮಸ್ತಂಭದ ಬಗ್ಗೆ ಪನ್ಪ ಗೊಮ್ಮಟೇಶ್ವರ ಸ್ಟ್ಯಾಚ್ಯೂ ನಮಕ್ ಭಾರಿ ಖುಷಿ ಆಪುಂಡು ನಮ್ಮ ಊರುಡೆ ಮೂಜಿ ಉಂಡು ಮಲಮಲ್ಲಾದ ಮೂಜಿ ಉಂಡು ಬೇತೆ ಬೇತೆ ಉಂಡು ವೇಣೂರುಡು ಕಾರ್ಕಳಡುಂಡು ವೇಣೂರುಡು ಧರ್ಮಸ್ಥಳಡುಂಡು ಅಂಚನೆ ಸ್ವಾಮೀಜಿ ಇತ್ತೀಚೆಗೆ ಒಂಜಿ ಸುಮಾರು ವರ್ಷ ಪಿರವು ಒಂದೇ ವರ್ಷ ಪಿರವುಡು ಅವರ ಬಂಡ ಸಾಲ ಇಡ್ಲು ಒಂಜಿ ಗೊಮ್ಮಟೇಶ್ವರ ಮೂರ್ತಿನ ಪ್ರತಿಷ್ಠಾಪನೆ ಮಾಡ್ತಾರೆ ಮುರಾಣಿ ಜಿನಭಜನೆ ಕಾರ್ಯಕ್ರಮ ಎಲ್ಲ ಅವ್ರು ನಡತ್ತುಂಡು ಅಂಡ ಪಂಡ ಒಂಜಿ ರೀತಿಡ್ ಗೊಮ್ಮಟೇಶ್ವರ ಮೂರ್ತಿನ ಸ್ಥಾಪನೆ ಮಾಡ್ತದೆ ಐಕ್ ಪ್ರತಿ ವರ್ಷ ಕೆಲವು ಕಡೆ ಪ್ರತಿ ವರ್ಷ ಕೆಲವು 12 ವರ್ಷ ಮಸ್ತಕಾಭಿಷೇಕ ಕಾರ್ಯಕ್ರಮನ ಮಲ್ಪುಂಡು ಕಾರ್ಯಕ್ರಮ ನಡತೊಂದುಂಡು ಒಂದು ಜೈನ ಧರ್ಮದ ಮೂರ್ತಿ ಶಿಲ್ಪಡ್ ಇಕಲು ಅವೇನ ಒವ್ವಯ ರೀತಿ ಬೇತೆ ರೀತಿ ಅರ್ಥ ಮಲ್ತಂದೆ ಒಂಜಿ ಮೂರ್ತಿಯಿಂದ ಪಂಡ ತೂಂಡ ಏತೊಂಜಿ ಖುಷಿ ಆಪುಂಡು ಆ ತ್ಯಾಗ ಇಪ್ಪುಡು ಆ ತ್ಯಾಗ ಪ್ರೀತಿ ಇಪ್ಪು ಅತಂಡ ಆ ಒಂಜಿ ಮೂರ್ತಿ ಡಿಪ್ಪನ ಸೌಂದರ್ಯ ಇಪ್ಪು ಆ ಒಂಜಿ ನಮಕ್ ಜನಕಲೆಗೆ ಒಂಜಿ ರೀತಿ ತಲುಪನಂಚಿತ್ನ ಅಂತ ಪನ್ಪನ ಪಂಡ್ರೆ ಹೆಂಗೆ ಭಾರಿ ಖುಷಿ ಆಪುಂಡು ಒಂದು ಗೊಮ್ಮಟೇಶ್ವರ ಮೂರ್ತಿಲ ನಮ್ಮ ಕೊಡುಗೆ ಅಂತ ಪಂಡ್ರೆ ಖುಷಿ ಆಪುಂಡು ಅಂಚನೆ ಬೇತೆ ಬೇತೆ ನಮ್ಮ ರೆಫರೆನ್ಸ್ ಬರ್ನಾಗ ಒಂದು ಇತಿಹಾಸದ ರೆಫರೆನ್ಸ್ 1945 ಪ್ರಥಮ ಮಹಾಯುದ್ಧ ಮತ್ತು ಎರಡನೇ ಮಹಾಯುದ್ಧ ಮಹಾಯುದ್ಧ ಎಂಡಾಯಿ ಬೊಕ್ಕ ನನ್ನ ಯುದ್ಧ ಬೊಚ್ಚಿ ಪಂಡದು ವಿಶ್ವದ ಮಾತರ್ ಲೀಡರ್ಲು ಚರ್ಚಿಲ್ ಇಪ್ಪು ಅತಂಡ ಬೇತೆ ಬೇತೆ ಲೀಡರ್ಸ್ ನಕಲು ಒಟ್ಟಾದ ಒಂಜಿ ವಿಶ್ವಸಂಸ್ಥೆಯನ್ನು ಸ್ಥಾಪನೆ ಮಾಡ್ತಾರೆ. ವಿಶ್ವಸಂಸ್ಥೆದ ಮೋಟೋ ಅದುಂಡು ಅಹಿಂಸಾ ಪರಮೋ ಧರ್ಮ ಅಂತ ಪಂಡ ನಾನ್ ವೈಲೆನ್ಸ್ ಅಂತ ಯಾವುದೇ ರೀತಿಯ ಹಿಂಸೆ ಅಥವಾ ಹಿಂಸಾಚಾರ ಮಾಡಬಾರ್ದು ಅಂತೇಳಿ. ಅದರಿಂದ ನೋಡಿ ಸುಮಾರು 80 ವರ್ಷ ಆಯಿತು. 80 ವರ್ಷ ನಂತರ ಯಾವುದೇ ಪ್ರಪಂಚದಲ್ಲಿ ಮಹಾಯುದ್ಧಗಳಾಗಲಿಲ್ಲ. ಅಂದರೆ ಎಲ್ಲ ರಾಷ್ಟ್ರಗಳು ಪ್ರೀತಿ ವಿಶ್ವಾಸಕ್ಕೆ ಅಥವಾ ಎಲ್ಲ ರಾಷ್ಟ್ರಗಳು ಸ್ನೇಹ ಸಂಬಂಧಕ್ಕೆ ಅಥವಾ ಸೌಹಾರ್ದತೆಗೆ ಮಹತ್ವವನ್ನು ಕೊಟ್ಟಿದೆ ಅಥವಾ ಅಹಿಂಸೆಗೆ ಪ್ರಾಮುಖ್ಯತೆಯನ್ನು ಕೊಟ್ಟಿದೆ. ಅಹಿಂಸಾ ಪರಮೋ ಧರ್ಮ ಅಂತ ಹೇಳುವಂಥದ್ದು ಈ ವಿಶ್ವಸಂಸ್ಥೆಯ ಒಂದು ಮೋಟೋ ಅಥವಾ ಲೋಗೋ. ಆ ಮೋಟೋ ಅಂತ ಹೇಳುವಂಥದ್ದು ನಮಗೆ ಎಲ್ಲರಿಗೂ ಈಗ ಜೈನರ ಕೊಡುಗೆ ಅಂತ ಹೇಳಲಿಕ್ಕೆ ನಿಮಗೂ ಖುಷಿ ಆಗುತ್ತೆ, ನಮಗೂ ಖುಷಿ ಆಗುತ್ತೆ ಅಂತ ನಾನು ಹೇಳಿಕ್ಕೆ ಇಷ್ಟಪಡ್ತೇನೆ. ಮತ್ತೊಂದು ಸ್ವಾತಂತ್ರ್ಯ ಹೋರಾಟ ನೋಡಿ, ಸ್ವಾತಂತ್ರ್ಯ ಹೋರಾಟದಲ್ಲಿ ಗಾಂಧೀಜಿ ಸತ್ಯ ಮತ್ತು ಅಹಿಂಸೆ ಬಗ್ಗೆ ಮಾತಾಡಿದರು. ನಾನು
ಒಂದು ಬೇಜಾರದ ವಿಷಯ ಅಂಡ್ ಸತ್ಯ ವಿಷಯ ಅಲ್ಲ ಅಂದ್ ಗಾಂಧೀಜಿನ ಸ್ವಾತಂತ್ರ್ಯ ಬತ್ತದ ನಂಗೆ ಕೊಂಚ 5 ತಿಂಗಳು ಒರಿಪವರ ಆಯ್ಜಿ ಪನ್ಪುನ ಬೇತೆ ವಿಷಯ ಅಂಡ 8 ವರ್ಷ ಆರು ಸತ್ಯ ಅಹಿಂಸೆ ಸತ್ಯಾಗ್ರಹ ಪನ್ಪುನ ಪದನ ಪತ್ತೊಂದು ಅಂಜನ ಜೈನ ಧರ್ಮದ ಕೊರ್ತು ನಂಚಿತ್ನ ಒಂಜಿ ನಮ್ಮ ತತ್ವನ ಪನ್ಪದ ಆ ತತ್ವದ ಒಂಜಿ ತ್ರಿರತ್ನನ ಪತ್ತೊಂದು ಒಂಜಿ ರೀತಿಡ್ ಭಾರತ ಸ್ವಾತಂತ್ರ್ಯ ಹೋರಾಟ ನಿರಂತರವಾದ 1919 1947 ಮುಟ್ಟ ನಡಪ ಒಂದು ಬರ್ರ ಅರೆಗೆ ಸಾಧ್ಯ ಆತಂಡು ಪಂಡ ಒಂದು ಜೈನ ಧರ್ಮದ ಶ್ರೇಷ್ಠತೆಯನ್ನು ನಮ್ಮ ಪನೋಲಿ ಇಂಚನೆ ಮಸ್ತ್ ವಿಚಾರ ಉಂಡು ಕೆಲವೇ ವಿಷಯ ನಾನು ಮೂಲು ಪನೋಡು ಪಂಡ ಆಲೋಚನೆ ಮಲ್ತದ್ದು ಬರ್ತದೆ ಧಾರ್ಮಿಕ ವಿಶ್ಲೇಷಣೆ ಎಪ್ಪು ಸಾಮಾಜಿಕ ಕ್ಷೇತ್ರ ಎಪ್ಪು ಧಾರ್ಮಿಕ ಕ್ಷೇತ್ರ ಎಪ್ಪು ಅಂಚನೆ ವಾಸ್ತುಶಿಲ್ಪ ಎಪ್ಪು ಬೇರೆ ಬೇತೆ ರೀತಿ ಡಿಪ್ಪು ನಂಚಿತ್ನ ಜೈನ ಧರ್ಮದ ಕೊಡುಗೆ ಎಂದು ಪಂಡ್ರ ಈತೆಯನ್ನು ನಮಕ್ ಪಂಡ್ರ ಪೂಜಿ ಬೇತೆ ಬೇತೆ ಕ್ಷೇತ್ರಡ್ ಅಕ್ಕಲು ಬೇತೆ ಬೇತೆ ಕ್ಷೇತ್ರಡ್ ಸರ್ವಿಸ್ ಮಲ್ತೊಂದುಲ್ಲೇರು ಸೇವೆ ಸಲ್ಲಿಸ ಒಂದುಲ್ಲೇರು ಅಂಚನೆ ಐತ ಒಟ್ಟಿಗೆ ಒಂಜಿ ರೀತಿಡ್ ಅಕ್ಕಲ್ನ ಕೊಡುಗೆನು ಕೆಲವೇರು ಕೆಲವರು ಗೊತ್ತಾವಂದೆ ಕೊರ್ಪೆಯಾನು ಅವೇನು ಏರೆಗ್ಲ ಪನೋಡ್ಚಿ ಪನ್ಪುರ ಅಂಚಿತ್ನಲ ದಾನ ಧರ್ಮನ ಮಲ್ತೊಂದು ಈ ಪ್ರಪಂಚಡ್ ಉಲ್ಲೇರು ಅಂಚದಿಪ್ಪುನಾಗ ನಮ್ಮ ಪನ್ಪದ ಪರಸ್ಪರ ಜೀವಾಣ ಜೀವಗೋಡು ನಾವು ಬದುಕಬೇಕು ಬೇರೆಯವ್ರು ಲಿವ್ ಆ್ಯಂಡ್ ಲೆಟ್ ಲಿವ್ ನಾವು ಬದುಕಬೇಕು ಬೇರೆಯವರನ್ನು ಬದುಕಬೇಕು ಅಂತ ಹೇಳುವಂಥ ಸಿದ್ಧಾಂತ ಅದೇ ರೀತಿ ಜೈನ ಧರ್ಮ ಹೇಳುವಂಥದ್ದು ಮನುಷ್ಯನನ್ನು ತನ್ನನ್ನು ತಾನು ಅರಿಯುವುದು ಸಾಂಸ್ಕೃತಿಕ ಉನ್ನತಿ ಮತ್ತು ಅತ್ಯಂತ ನಿಖರವಾದ ವೈಜ್ಞಾನಿಕ ತಳಹದಿಯ ಮೇಲೆ ಎಲ್ಲ ಪ್ರದೇಶಗಳಲ್ಲಿ ಸೂಟ್ ಆಗುವಂಥದ್ದು ಎಲ್ಲ ಮಾತುಗಡೆಟ್ಲ ಸೂಟ್ ಆಪನೆ ಮನ್ಪದ ಮಾತುಗಡೆಟ್ಲ ಒಂಜಿ ನೆಲೆ ನಿಂತದು ಜನಗಳಿಗೆ ಸಪೋರ್ಟ್ ಮಲ್ಪುನ ಈ ಭಾರತ ಅಂಚಿತ್ನ ಪ್ರಜಾಪ್ರಭುತ್ವ ದೇಶಡ್ ಈ ತುಳುನಾಡಡ್ ಪ್ರಜೆಗಳೇ ಪ್ರಭುಗಳು ಪನ್ಪುನಂಚಿತ್ನ ಜನಕಲ್ನ ನಡುಟುಲ ಈ ಜೈನ ಧರ್ಮ ಜೈನರು ತುಳುನಾಡು ನುಡಿಕ್ ಮಲ್ಲ ಕೊಡುಗೆ ಕೊಡ್ತಿರೋದು ಪಂಡ್ರ ಖುಷಿ ಆಪುಂಡು ಸುಮಾರು ವಿಚಾರ ಇಪ್ಪು ಈತ ವಿಚಾರನ ನಾನು ನಿಖಲ್ನ ಮುಂದೆ ಪನೋಡು ನಾನು ಭಾರಿ ಇಂಟ್ರೆಸ್ಟೆಡ್ ಉಳ್ಳೆ ಲಾಸ್ಟ್ ಪಾತೆರ ಒಂದು ಕವಿ ರತ್ನಾಕರ ವರ್ಣಿ ಅಯ್ಯಯ್ಯ ಎಂಚ ಪೊರ್ಲಾಂಡ್ ಎಂದು ತುಳುವರು ಮೆಯ್ಯುಬ್ಬಿಕೊಳ್ಳಬೇಕಣ್ಣ ಅನ್ಪಂಡು ಈ ತುಳುನಾಡಿನ ಬಗ್ಗೆ ಎಂಚ ಪೊರ್ಲೊಂದು ಪನ್ಪನೇನು ಪುಗರ್ರ ಆಪುಜಿ ಪಂಡ್ರ ಆಪುಜಿ ಆತ್ ಮಲ್ಲ ವಿಷಯ ಆ ವಿಷಯನ ಒಂಜಿ ಎಂಕ್ ಕೊರ್ತನ ಸೀಮಿತವಾದಿಡು ಇರುವ ನಿಮಿಷಡ್ ಪಂಡ್ರ ಪ್ರಯತ್ನ ಪಟ್ಟದೆ ಒಂದಿಡದಲ್ಲ ತಪ್ಪಿಪ್ಪು ಒಪ್ಪಿಪ್ಪು ಹಿರಿಯಕಲುಲ್ಲೇರು ಸ್ವಾಮೀಜುಲ್ಲೇರು ಇದ ಬಗ್ಗೆ ಬೇತೆ ಬೇತೆ ವಿಷಯ ಇತ್ತು ಮುಂದೆ ಚರ್ಚೆ ಮಲ್ಪುಗ ಅಂತ ಪನೊಂದು ತುಳು ಸಾಹಿತ್ಯ ಅಕಾಡೆಮಿ ದಕ್ಕಲು ಅಂಚನೆ ಸ್ವಾಮೀಜಿ ಮಾತೆರ್ಲ ಎಂಕ ಈ ಒಂಜಿ ಅವಕಾಶನ ಮಲ್ತು ಕೊರಿಯರು ಮೂಡುಬಿದ್ರಿ ಬತ್ತದ ಉಜಿರೇಡ್ದು ಮೂಡುಬಿದ್ರಿ ಬತ್ತದ ಪಾತೆರ್ನ ಅವಕಾಶ ಮಲ್ತು ಕೊರಿಯರು ಅವಕಾಶ ಹೊಂದಿಸಾದ ಎನ್ನ ಪಾತೆರನ ಮುಗಿತೊಂದುಲ್ಲೆ ನಮಸ್ತು. ಯಾನ್ ಕಲ್ತಿನ ಉಜಿರೆ STM ಕಾಲೇಜ್ದಾರ ಸರ್ ಬಂದ್ರ ಒಂಜಿ ಹೆಮ್ಮೆ ಒಂದುಂಡು ಇತಿಹಾಸ ವಿಭಾಗದ ಮುಖ್ಯಸ್ಥರಾದ ಇತ್ತನೇ ಬಾರಿ ಸಾಧನೆ ಮಲ್ತನಾರು ಇತ್ತೆ ನಮ್ಮೊಟ್ಟಿಗೂ ತುಳುನಾಡು ನಮ್ಮ ಜೈನ ಧರ್ಮ ಎಂಚಪುರ ಕೊಡುಗೆ ಕೊರ್ತುಂಡು ಪಂಡದು ವಿಶೇಷವಾದ ಜೈನ ಧರ್ಮ ನಮ್ಮ ಹ್ಯೂಮನ್ ವ್ಯಾಲ್ಯೂಸ್ ನಮ್ಮದು ಆಯ್ತ ಪನ್ಪ ಐಕ್ಯು ಕೊರ್ತನ ಕೊಡುಗೆ ವಿಶ್ವ ಶಾಂತಿ ಕೊರ್ತನ ಕೊಡುಗೆ ಸಂಸ್ಕೃತಿ ವಾಸ್ತುಶಿಲ್ಪ ಆಡಳಿತ ಅದಕ್ಕೆ ಪೂರ ಎಂಚ ಕೊಡುಗೆ ಕೊರುಂಡು ಪಂಡು ಬಂದ ಒಂದು ಸಂಕ್ಷಿಪ್ತ ಆಧಾರ ಪೊರ್ಲ ಅದು ಪಂಡೇರು ಮಲ್ಲ ಸೊಲ್ ಮೇಲೆ ಸರಿ ರೇಗ ಇತ್ತೆ ಈ ನಡುಟು ಒಂಜಿ ಕವನ ವಾಚನ ಸ್ಟುಟುಕು ವಾಚನ ಮಲ್ಪರು ಉಲ್ಲೇರು ಚಂದ್ರಿಕಾ ಕೈರಂಗಳ ಅಂಬೇರು ಪಲೆ ಮೇಡಮ್. ಮಾತೆರೆಗ್ಲ ನನ್ನವರ ನಮಸ್ಕಾರ. ನಿಖಲ ಎದುರೊಂಜಿ ಎಲ್ಯ ಒಂದು ತಮಾಷೆದ ಚುಟುಕು ನೇನ ತುಳುಟು ಚುಂಗುಡಿ ಪನ್ಪೇರು ಕನ್ನಡಡು ಚುಟುಕು. ಕಮ್ಮಿ ಕ್ರಯದ ಕುಂಟು ಕೊನತೆ ಬರ್ಂಬುದು ಕಮ್ಮಿ ಕ್ರಯದ ಕುಂಟು ಕೊನತೆ ಬರ್ಂಬುದು ಪಾಡಿ ಬೊಕ್ಕ ಸಾಕಾದು ಪೋಂಡು ಕಿರ್ಮುದು ಬರ್ಸ ಬರ್ತದು ಜಾಲಗ ನೀರು ಬೈದಂಡು ಕೆದು ಜಿಂದಿದು ದಂಡೆಗ ನೀರು ಬೈದಂಡು ಅಜ್ಜಿ ಒರ್ತಿ ಪಂಡೆರು ನಡಪೆರ ಪೂಜಿಯನ್ನ ಕಾರುಗ ನೀರು ಬೈದಂಡು. ಇಂದೊಂದು ಕನ್ನಡದ ಚುಟುಕು. ಬೈದಾಲ್ ತುಳುತಾಯೆ ಪಂಡೆ ಕುಶುಟೆ ಎನ್ನ ಬಡಿದಿ ಬೈದಾಲ್ ತುಳುತಾಯೆ ಪಂಡೆ ಕುಶಿತೆ ಎನ್ನ ಬಡಿದಿ ಬೈದಾಲ್
ಕನ್ನಡದಾಯ ಪಂಡೆ ಜೋಕೆ ಮಾಡ್ಕೊ ಮಾರಯ್ಯ ವಿಷಯ ಗೊತ್ತಾದರೆ ಬೈದಾಳು, ಜೋಕೆ ಮಾಡ್ಕೊ ಮಾರಯ್ಯ ವಿಷಯ ಗೊತ್ತಾದರೆ ಬೈದಾಳು. ನಾನೊಂಜಿ ಕಪಿಕುಲು ಕಟ್ಟಿಯ ಲಂಕೆಗೆ ಸೇತುವೆ, ಕಪಿಕುಲು ಕಟ್ಟಿಯ ಲಂಕೆಗೆ ಸೇತುವೆ, ಇಜ್ಜಿನಾಂಡ ರಾವಣೆ ನನಾಥ ರಾತ್ವಿ, ಇಜ್ಜಿನಾಂಡ ರಾವಣೆ ನನಾಥ ರಾತ್ವಿ. ಅವಕಾಶಕ್ಕೆ ಧನ್ಯವಾದ ಪನೊಂದು ನನ್ನವರ ಸಲ್ಮೆ. ಧನ್ಯವಾದಗಳು ಮೇಡಮ್. ನಮ್ಮ ಹುಡುಗಿ ಭುವನೇಂದ್ರ ಕಾಲೇಜಿದ ಪ್ರಥಮ BA ವಿದ್ಯಾರ್ಥಿ ಸುತೇಜ್ ಪಾತ್ರ ಇತ್ತೆ ಬರೊಂದಿಲ್ಲರು. ಸುತೇಜ್ ಆರು ತುಳುನಾಡುಗೂ ನುಡಿಕ್ ಜೈನರ್ನ ಕೊಡುಗೆ ಪನ್ಪನ ವಿಷಯದ ಬಗ್ಗೆ ಆರ್ನವೇ ಒಂಜಿ ಅಭಿಪ್ರಾಯ ಪಂಡ್ರೊಲ್ಲೇರು ಬಲೆ. ವೇದಿಕೆಯ ಮೇಲೆ ಆಸೀನರಾಗಿರುವ ನಮ್ಮ ಗುರುವರ್ಯರಿಗೂ ಅತಿಥಿ ಗಣ್ಯರಿಗೂ ಹಾಗೂ ವೇದಿಕೆಯ ಮುಂದೆ ಆಸೀನರಾಗಿರುವ ಎಲ್ಲ ಹಿರಿಯರಿಗೂ ಹಾಗೂ ನನ್ನ ವಿದ್ಯಾರ್ಥಿ ಮಿತ್ರರಿಗೂ ನನ್ನ ನಮನಗಳು. ಇಂದಿನ ವಿಷಯ ಜೈನ ಧರ್ಮ ತುಳುನಾಡಿಗೆ ಕೊಟ್ಟ ಕೊಡುಗೆಗಳು. ಜೈನ ಧರ್ಮ ಒಂದು ಕಾಲದಲ್ಲಿ ಭಾರತದಲ್ಲಿ ಶೋಷಣೆಗಳು, ಹಿಂಸಾಚಾರ, ಮೂಢನಂಬಿಕೆಗಳ ಎಂಬ ಅಂಧಕಾರದಲ್ಲಿ ನಮ್ಮ ಭಾರತ ಇದ್ದಾಗ ನಮ್ಮ ಜೈನ ಧರ್ಮ ಜ್ಞಾನದ ಜ್ಯೋತಿಯನ್ನು ತಂದು ಸಮಾನತೆ, ಅಹಿಂಸೆ ಪರಮೋ ಧರ್ಮ ಎಂದು ಹೇಳುತ್ತಾ ಮನುಷ್ಯನಲ್ಲಿ ಸಮಾನತೆಯ ತತ್ವವನ್ನು, ಅಹಿಂಸೆಯನ್ನು ಮನದಲ್ಲಿ ಬೇರೂರು ಮಾಡುವಂತೆ ಬೀಜವನ್ನು ಬಿತ್ತಿದರು. ಹೀಗೆ ದಕ್ಷಿಣ ಭಾರತದಲ್ಲಿ ಹೀಗೆ ಜೈನರು ಬಂದಾಗ ಅವರು ಜೈನ ಮುನಿಯಾದ ಋಷಭನಾಥ ಹಾಗೂ ಪಾರ್ಶ್ವನಾಥ ಹಾಗೂ ಮತ್ತು ಮಹಾವೀರರಂಥ ಮಹಾನ್ ಸಾಧಕರು ಮತ್ತು ಮಹಾನ್ ಮುನಿಗಳು ಅವರ ಸರಳವಾಣಿಯಿಂದ ಎಂಥ ಕಟುಕರನ್ನು ಮನುಷ್ಯರನ್ನಾಗಿಸಿ ಅವರಲ್ಲಿ ಜ್ಞಾನದ ಭಕ್ತಿಯನ್ನು ಹಾಗೂ ಸಮಾನತೆ, ಒಳ್ಳೆಯ ಮೌಲ್ಯಗಳನ್ನು ಮನದಲ್ಲಿ ಬಿತ್ತಿ ಅವರನ್ನು ಸಜ್ಜನರನ್ನಾಗಿ ಮಾಡಿಸುವಂಥ ಶಕ್ತಿಯನ್ನು ಉಳ್ಳವರು. ಅವರ ಮಾತಿನಿಂದ ಇಡೀ ಸಮಾಜದಲ್ಲಿ ಶಾಂತಿ ಸಮಾಜವನ್ನು ನಿರ್ಮಿಸಿದ್ದಾರೆ ಅಂತ ಹೇಳುವುದಕ್ಕೆ ತಪ್ಪೇನಿಲ್ಲ. ಹೀಗೆ ಇದನ್ನು ಬರೀ ಉತ್ತರ ಭಾರತದಲ್ಲಿ ಮಾತ್ರ ಅಲ್ಲ, ದಕ್ಷಿಣ ಭಾರತದಲ್ಲೂ ತನ್ನ ಜ್ಞಾನದ ಬೆಳಕನ್ನು ಹಂಚಬೇಕೆಂದು ನಮ್ಮ ಜೈನ ಮುನಿಗಳು ದಕ್ಷಿಣ ಭಾರತಕ್ಕೆ ಬಂದಾಗ ಕರ್ನಾಟಕದಲ್ಲಿ ಇದ್ದ ಅರಬ್ಬಿ ಕಡಲ ತೀರದ ಮಡಿಲಲ್ಲಿ ಪಶ್ಚಿಮ ಘಟ್ಟಗಳ ನೆರಳಲ್ಲಿ ಬೆಳೆದ ನಮ್ಮ ತುಳುನಾಡಿಗೆ ಬಂದರು. ಆ ಕಾಲದ ರಾಜರು ಜೈನರನ್ನು ಸರಳತೆ, ನೀತಿ ಬೋಧನೆಯಿಂದ ಆಕರ್ಷಿತರಾಗಿ ಅವರನ್ನು ಗೌರವದಿಂದ ಸ್ವಾಗತಿಸಿ ಅವರಿಗೆ ನೀತಿ ಬೋಧನೆಯನ್ನು ಅನುಸರಿಸಿ ಅವರಿಗೆ ಆಶ್ರಯ ನೀಡಿ ಬೆಂಬಲಿಸಿದರು. ಅವರಿಗೆ ಇರಲು ವ್ಯವಸ್ಥೆ ಮಾಡಿದರು. ಅವರು ಬೆಂಬಲಿಸಿದ ರಾಜವಂಶರು ಅಂದರೆ ಗಂಗರು, ಚೋಳರು, ಹೊಯ್ಸಳರು, ಭೈರವರಸರು ಹಾಗೂ ನಮ್ಮ ಅಳುಪ ರಾಜವಂಶದವರು. ಜೈನರು ತುಳುನಾಡಿಗೆ ಬಂದಾಗ ಇಲ್ಲಿನ ಅಂಧವಿಶ್ವಾಸ, ಮೂಢನಂಬಿಕೆ, ಶೋಷಣೆಯ ವಿರುದ್ಧ ಹೋರಾಡಿ ಮನುಷ್ಯತ್ವ, ಮಾನವತೆ, ಮಾನವೀಯ ಮೌಲ್ಯಗಳಾದ ಅಹಿಂಸೆ, ಸತ್ಯ, ನಂಬಿಕೆಯನ್ನು ಜನರ ಮನದಲ್ಲಿ ಬಿತ್ತಿ ಅವರನ್ನು ಸಜ್ಜನರನ್ನಾಗಿ ಮಾಡಿಸಿದ್ದಾರೆ. ಅದನ್ನು ನಾವು ಇಂದಿನ ಜನತೆಯಲ್ಲಿ ನಾವು ಕಾಣ್ತಿದ್ದೇವೆ. ಇಂದಿನ ಜೈನ ಕುಟುಂಬಗಳು ತುಂಬ ಇದೆ ಹಾಗೂ ಜೈನ ಕುಟುಂಬಗಳು ಜೈನ ಧರ್ಮದ ಒಳ್ಳೆಯ ತತ್ವಗಳನ್ನು ಇಂದಿಗೂ ನಮ್ಮ ಸಮಾಜದಲ್ಲಿ ಪ್ರಚಾರ ಮಾಡ್ತಿದೆ ಅಂತ ಹೇಳಲಿಕ್ಕೆ ನನಗೆ ಖುಷಿ ಆಗ್ತಾ ಇದೆ. ಅದಕ್ಕೆ ಶ್ರೇಷ್ಠ ಉದಾಹರಣೆ ಅಂದರೆ ಜೈನ ಧರ್ಮ ಮತ್ತು ಹಿಂದೂ ಧರ್ಮ ಸಾಮರಸ್ಯದಿಂದ ಕೂಡಿ ಬಾಳಿದ ಶ್ರೇಷ್ಠ ಉದಾಹರಣೆ ಅಂದರೆ ನಮ್ಮ ಧರ್ಮಸ್ಥಳ ಅಂತ ಹೇಳ್ಬೋದು. ಇಂದಿಗೂ ಧರ್ಮಸ್ಥಳದಲ್ಲಿ ಜೈನರು ಮತ್ತು ಹಿಂದೂಗಳು ಮತ್ತು ಎಲ್ಲರೂ ಸಾಮರಸ್ಯದಿಂದ ಕೂಡಿ ಬಾಳ್ತಿದ್ದಾರೆ. ಮತ್ತು ನಮ್ಮ ಜೈನ ಧರ್ಮದ ಮಹಾಸ್ಥಾಭಿಷೇಕ ಆಗಬೇಕಾದ್ರೆ ಎಲ್ಲ ಧರ್ಮದವರು ಹೋಗಿ ಭಾಗವಹಿಸ್ತಾರೆ, ಹಿಂದೆ ಮುಂದೆ ನೋಡೋದಿಲ್ಲ. ಎಲ್ಲರೂ ನಮ್ಮವರೇ ಅಂತ ಭಾವಿಸಿ ಎಲ್ಲರೂ ಎಲ್ಲ ಸಂದರ್ಭದಲ್ಲಿ ಭಾಗವಹಿಸ್ತಾರೆ. ಜೈನರು ಎಲ್ಲರೊಂದಿಗೆ ಸಾಮರಸ್ಯದಿಂದ ಬದುಕಿದ್ದಾರೆ ಅಂತ ಹೇಳಲಿಕ್ಕೆ ತುಂಬ ಉದಾಹರಣೆಗಳಿದೆ. ಅದಕ್ಕೆ ಶ್ರೇಷ್ಠ ಉದಾಹರಣೆ ತುಳು ಭಾಷೆ. ಜೈನರು ಇಲ್ಲಿ ಬಂದಾಗ
ಇಲ್ಲಿನ ಭಾಷೆ, ಈ ನಾಡಿನ ಭಾಷೆಯಾದ ತುಳು ಭಾಷೆಯನ್ನು ತನ್ನ ಉಪಭಾಷೆಯಾಗಿ ಮಾಡಿಸ್ಕೊಳ್ತಾರೆ. ಉಪಭಾಷೆಯಲ್ಲಿ ಅಂದರೆ ತುಳುವಿನಲ್ಲಿ ಹಲವಾರು ಕೃತಿಗಳನ್ನು, ಹಲವಾರು ಸಾಹಿತ್ಯಗಳನ್ನು ಬರೀತಾರೆ. ಅದಕ್ಕೆ ಶ್ರೇಷ್ಠ ಉದಾಹರಣೆ ನಮ್ಮ ರತ್ನಾಕರವರ್ಣಿಯವರು. ಅವರು ಬರೆದ ಶಾಸನಗಳನ್ನು ನಾವು ಇಂದು ನಮ್ಮ ಜೈನ ಧರ್ಮದ ಬಸದಿಗಳಲ್ಲಿ ಹಾಗೂ ಸ್ತೂಪಗಳಲ್ಲಿ ನಾವು ಕಾಣ್ಬೋದು. ತುಳು ಭಾಷೆ, ಜೈನರು ಇಲ್ಲಿಯೇ ಜನರೊಂದಿಗೆ ಸಾಮರಸ್ಯದಿಂದ ಕೂಡಿ ಬಾಳಿ ಈ ನೆಲೆಯ ಭಾಷೆಯಾದ ತುಳು ಭಾಷೆಯನ್ನು ಉಪಭಾಷೆಯಾಗಿ ಸ್ವೀಕರಿಸಿದಾಗ ಹಲವು ಜೈನ ಮುನಿಗಳು ತುಳು ಭಾಷೆಯಲ್ಲಿ ಕೃತಿಯನ್ನು, ಭಕ್ತಿಗೀತೆಯನ್ನು ರಚಿಸಿದರು. ಇವರು ಯಾವುದೇ ಭಾಷೆಯ ಕೃತಿಯನ್ನು ತುಳು ಲಿಪಿಯಾದ ತಿಗಲಾರಿ ಲಿಪಿಯಲ್ಲಿ ಬರೆಯುತ್ತಿದ್ದರು ಅಂತ ನಮ್ಮ ದಾಖಲೆಗಳು ಹೇಳ್ತದೆ. ತುಳು ಲಿಪಿಯು ತಿಗಲಾರಿ ಲಿಪಿಯನ್ನು ಸಂರಕ್ಷಿಸಿ ಅದನ್ನು ಇಂದಿಗೂ ಜೈನ ಮಠಗಳಲ್ಲಿ, ಬಸದಿಗಳಲ್ಲಿ ನಾವು ಕಾಣಬಹುದು. ಶಾಸನಗಳಲ್ಲಿ ತುಳು ಭಾಷೆಯನ್ನು ಬಳಸುತ್ತಿದ್ದರೆಂದು ತುಳು ಶಾಸನಗಳಲ್ಲಿ ಮತ್ತು ಜೈನರ ಧರ್ಮದ ಶಾಸನಗಳಲ್ಲಿ ನಾವು ಕಾಣ್ಬೋದು. ಇದರಿಂದ ನಮ್ಮ ತುಳು ಭಾಷೆ ಹಳೆಯ ರೂಪವನ್ನು ಪರಂಪರೆಯ ಅನುಗತವಾಗಿ ಸಂರಕ್ಷಿಸಿಕೊಂಡು ಬಂದಿದ್ದಾರೆ ಅಂತ ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ಇನ್ನು ಶಾಸನಗಳು, ಜೈನರು ತುಳುನಾಡಿಗೆ ಬಂದಾಗ ಶಾಸನಗಳನ್ನು ರಚಿಸಿದರು. ಮೊದಲು ತುಳುನಾಡಿನಲ್ಲಿ ಶಾಸನಗಳ ಕಡಿಮೆ ಇತ್ತು, ಯಾಕೆಂದರೆ ಮೌಖಿಕ ಸಾಹಿತ್ಯ ಹೆಚ್ಚಾಗಿದ್ದು ಲಿಖಿತ ಸಾಹಿತ್ಯ ಕಡಿಮೆ ಇತ್ತು. ಇವರು ಬಂದ ಮೇಲೆ ಲಿಖಿತ ಸಾಹಿತ್ಯಕ್ಕೆ ಮತ್ತು ಶಾಸನಗಳಿಗೆ ಒತ್ತು ನೀಡುತ್ತಾರೆ. ಜೈನ ಶಾಸನಗಳು ಅಂದಿನ ಕಾಲದ ರಾಜವಂಶ ಕೊಡುಗೆ, ಆರ್ಥಿಕ, ಸಾಮಾಜಿಕ, ಧಾರ್ಮಿಕ, ಸಾಂಸ್ಕೃತಿಕ ಭಾಷೆ ಬಗ್ಗೆ ಸಾಕ್ಷ್ಯವನ್ನು, ದಾಖಲೆಯನ್ನು ನೀಡುತ್ತದೆ. ಇನ್ನು ಸಾಮಾಜಿಕ ಕೊಡುಗೆ, ತುಳುನಾಡಿಗೆ ಜೈನರು ಆಗಮನದ ನಂತರ ಸಮಾಜದಲ್ಲಿ ಹಲವಾರು ಬದಲಾವಣೆಗಳು ಜೈನರು ತರ್ತಾರೆ. ಅಹಿಂಸೆಯ ಮತ್ತು ನೈತಿಕ ಮೌಲ್ಯಗಳಾದ ಬೀಜವನ್ನು ಜನರ ಮನಸ್ಸಿನಲ್ಲಿ ಬಿತ್ತಿ ಶಾಂತಿ, ಸಹಾನುಭೂತಿ, ಸಮಾನತೆ ಮತ್ತು ಮಾನವೀಯತೆ ಗುಣಗಳನ್ನು ಜನರಲ್ಲಿ ಮೂಡಿಸುತ್ತಾರೆ. ಅಹಿಂಸಾ ಪರಮೋಧರ್ಮ ಎಂದು ಸಾಧಿಸುತ್ತಾರೆ. ಶಿಕ್ಷಣಕ್ಕೆ ಬಂದರೆ ಜೈನರ ಕೊಡುಗೆ ಅಂತಿದ್ದದ್ದಲ್ಲ. ಬಸದಿಗಳನ್ನು, ಮಠಗಳನ್ನು ಶಿಕ್ಷಣ ಕೇಂದ್ರಗಳನ್ನಾಗಿ ಮಾಡಿ ಅದರಲ್ಲಿ ಎಲ್ಲರಿಗೂ ಶಿಕ್ಷಣವನ್ನು ನೀಡುತ್ತಾರೆ. ಅದರಲ್ಲಿ ಗಣಿತಶಾಸ್ತ್ರ, ವಿಜ್ಞಾನಶಾಸ್ತ್ರ, ಖಗೋಳಶಾಸ್ತ್ರ, ಧರ್ಮ, ಕನ್ನಡ, ತುಳು, ಸಂಸ್ಕೃತ, ಪಾಳಿ ಭಾಷೆಯನ್ನೆಲ್ಲ ಹೇಳಿಕೊಟ್ಟು ಆ ಭಾಷೆಗಳ ಮೇಲೆ, ಆ ಭಾಷೆಗಳಿಂದ ಕೃತಿಗಳನ್ನು, ಕಾವ್ಯಗಳನ್ನು ರಚಿಸುತ್ತಾರೆ. ಹೀಗೆ ರಚಿಸಿದ ಕೃತಿಗಳಲ್ಲಿ ಮಹಾಕಾವ್ಯಗಳು ಮತ್ತು ಕಾವ್ಯಗಳನ್ನು ರಚಿಸಿದ್ದಾರೆ. ಅದರಲ್ಲಿ ಶ್ರೇಷ್ಠರು ಅಂದರೆ ಜೈನ ಕವಿಗಳು. ಜೈನ ಕವಿಗಳಲ್ಲಿ ರತ್ನಾತ್ರೇಯರು, ರತ್ನಾಕರವರ್ಣಿ, ನಾಗಚಂದ್ರ ಹಾಗೂ ರನ್ನ, ಪಂಪ, ಪೊನ್ನ, ಅಶ್ವಘೋಷ, ಜನ್ನ, ನಾಗಚಂದ್ರ, ನೇಮಿಚಂದ್ರ ಮುಂತಾದ ಕವಿಗಳು ಹಲವಾರು ಭಾಷೆಯಲ್ಲಿ ಕೃತಿ ರಚಿಸಿದ್ದಾರೆ. ಇವರ ಕಾಲದಲ್ಲಿ ಚಂಪು ಶೈಲಿಯು ಬೆಳವಣಿಗೆ ಹೊಂದಿದೆ ಅಂತ ಹೇಳಲಿಕ್ಕೆ ನಾನು ಇಷ್ಟಪಡ್ತೇನೆ. ಇವರು ಈ ಶೈಲಿ ಅಂದರೆ ಚಂಪು ಶೈಲಿಯನ್ನು ಜನಪ್ರಿಯಗೊಳಿಸಿ ಆದಿಪುರಾಣ, ಶಾಂತಿಪುರಾಣ, ಅಜಿತನಾಥ ಪುರಾಣ, ರಾಮಚಂದ್ರ ಚರಿತೆ ಎಂಬ ಪುರಾಣಗಳನ್ನು, ವಿಕ್ರಮಾರ್ಜುನ ವಿಜಯ, ಗದಾಯುದ್ಧ ಎಂಬ ಮಹಾಕಾವ್ಯವನ್ನು ಬರೆದು ಸಮಾಜಕ್ಕೆ ಕೊಡುಗೆಯಾಗಿ ನೀಡಿದ್ದಾರೆ. ಇನ್ನು ಕಲೆ ಮತ್ತು ವಾಸ್ತುಶಿಲ್ಪವನ್ನು ನಾವು ಇಲ್ಲೇ ನೋಡ್ಬೋದು. ಸಾವಿರ ಕಂಬ ಬಸದಿಗಳು ಹಾಗೂ ಅನೇಕ ಸ್ತೂಪಗಳನ್ನು, ಮಾನಸ್ತಂಭಗಳನ್ನು ಇವರು ರಚಿಸಿದ್ದಾರೆ. ಅದನ್ನು ನಾನಿಲ್ಲಿ ಸ್ವಲ್ಪ ಹೇಳ್ತೇನೆ. ಇದು ಬರೀ ವಾಸ್ತುಶಿಲ್ಪ ಅಲ್ಲ ಗೆಳೆಯರೆ. ಈ ವಾಸ್ತುಶಿಲ್ಪದಲ್ಲಿ ನಮ್ಮ ಜೈನರ ತತ್ವಗಳಾದ ಅಹಿಂಸೆ, ತ್ಯಾಗ, ಸತ್ಯ ಮತ್ತು ಆತ್ಮಶುದ್ಧಿ ಹಾಗೂ ಇತರೆ ಪ್ರಮುಖ ತತ್ವಗಳನ್ನು ನಾವು ಇಲ್ಲಿ ಕಾಣ್ತೇವೆ. ಜೈನರ ದೇವಾಲಯವಾದ ಬಸದಿಗಳನ್ನು ಹಾಗೂ ಕಾಶಿ, ಮೂಡುಬಿದ್ರೆಯನ್ನು ಜೈನ ಕಾಶಿ ಎಂದೇ ಕರೀತಾರೆ. ಇಲ್ಲಿರುವ ಬಸದಿಗಳಲ್ಲಿ ಮತ್ತು ಸಾವಿರ ಕಂಬ ಬಸದಿ, ಚಂದನಾಥ, ಅಮರನಾಥ ಬಸದಿ ಮತ್ತು ತ್ರಿಭುವನ ತಿಲಕ ಚೂಡಾಮಣಿ ಬಸದಿಗಳು ಅಹಿಂಸೆ, ತಪಸ್ಸು ಮತ್ತು ಶಾಂತಿಯ ಸ್ವರೂಪವಾಗಿದ್ದರೆ, ವರಂಗದ ಶಾಂತಿನಾಥ ಬಸದಿ ಜೈನ ವಾಸ್ತುಶಿಲ್ಪದ ಶಿಖರವೆಂದೇ ಪ್ರಸಿದ್ಧವಾಗಿದೆ. ಕಾರ್ಕಳದ ಗೋಮಟೇಶ್ವರ ಮತ್ತು ಹತ್ತಿರದಲ್ಲಿರುವ ಚತುರ್ಮುಖ ಬಸದಿಯು ಹಾಗೂ ಪ್ರಕೃತಿ ಮತ್ತು ಧರ್ಮದ ನಡುವಿನ ಸೇತುವೆಯಾಗಿ ನಿಂತ ವೇಣೂರು ಬಾಹುಬಲಿ ಮೂರ್ತಿಯು ಹಾಗೂ ಧರ್ಮದ ಸಂದೇಶವನ್ನು ಸಾರುವ ಮಾನಸ್ತಂಭಗಳು, ಅಂದಿನ ಕಾಲದ ವಿವರಣೆಯನ್ನು ನೀಡುವ ಶಾಸನಗಳು ಜೈನರ ಕೊಡುಗೆಯಾಗಿದೆ. ಇದು ಬರೀ ಜೈನರ ವಾಸ್ತುಶಿಲ್ಪವಲ್ಲ, ಇದು ಜನರಿಗೆ ಸಾಮಾಜಿಕ ಮೌಲ್ಯ ಮತ್ತು ನೈತಿಕ ಮೌಲ್ಯಗಳನ್ನು ತಿಳಿಸುತ್ತದೆ. ಜೈನರ ವಾಸ್ತುಶಿಲ್ಪ ಕಲ್ಲಿನ ಕಟ್ಟಡ
ಮತ್ತು ಮೂರ್ತಿ ಮಾತ್ರ ಅಲ್ಲ. ಜೈನರ ತಪಸ್ಸು, ತ್ಯಾಗ, ನೈತಿಕ ಮೌಲ್ಯಗಳನ್ನು ಶಾಂತಿಯ ಶಿಲಾರೂಪವನ್ನು ಅದು ಪ್ರದರ್ಶಿಸುತ್ತದೆ. ಆರ್ಥಿಕ ಕೊಡುಗೆ ಜೈನರಲ್ಲಿ ಬಹುಮುಖ್ಯವಾಗಿದ್ದು, ಜೈನರು ತುಳುನಾಡಿನ ಆರ್ಥಿಕ ಜೀವನದಲ್ಲಿ ಪ್ರಮುಖರಾಗಿದ್ದಾರೆ. ಅವರು ಉತ್ತರ ಮತ್ತು ದಕ್ಷಿಣ ಭಾರತ ಹಾಗೂ ದೇಶ ವಿದೇಶದೊಡನೆ ವ್ಯಾಪಾರ ನಡುವಿನ ಸೇತುವೆಯಾಗಿದ್ದರು. ಜೈನರು ಉತ್ತಮ ವರ್ತಕರಾಗಿದ್ದರು. ಇವರು ತುಳುನಾಡಿನ ಆಂತರಿಕ, ಬಾಹ್ಯ ಮತ್ತು ದೇಶ ವಿದೇಶದಲ್ಲಿ ವ್ಯಾಪಾರ ನಡೆಸಿ ಜೈನ ಶ್ರೀಮಂತರು, ಸಾಮಂತರು, ರಾಜರು ಭೂದಾನ ಮಾಡಿ ಅವರಲ್ಲಿ ಕೃಷಿಯನ್ನು ಮಾಡಲು ಬೆಂಬಲಿಸಿದರು. ಬಾವಿ, ಕೆರೆ ಕಟ್ಟುವುದು, ಸಾರ್ವಜನಿಕ ಕಲ್ಯಾಣ, ಲೋಕ ಕಲ್ಯಾಣಕ್ಕೆ ತಮಗೆ ಬಂದ ಹಣವನ್ನು ತಮ್ಮ ಬಸದಿಗಳಿಗೆ ಬಂದ ಆದಾಯವನ್ನು ಲೋಕ ಕಲ್ಯಾಣಕ್ಕೆ ಉಪಯೋಗಿಸಿದರು. ನಗರ ಮತ್ತು ಪಟ್ಟಣ ಅಭಿವೃದ್ಧಿಗೊಂಡು ಉದ್ಯೋಗ ಸೃಷ್ಟಿಯಾಯಿತು. ಇದರಿಂದ ನಮ್ಮ ಅರ್ಥವ್ಯವಸ್ಥೆ ತುಂಬ ಮೇಲೇರಿತು ಅಂತ ಹೇಳ್ತೇನೆ. ಧಾರ್ಮಿಕ ಕೊಡುಗೆಯಲ್ಲಿ ಜೈನರ ಪಾತ್ರ ಬಹಳ ಮುಖ್ಯವಾಗಿದ್ದು, ಜೈನರು ಸಮಾಜದಲ್ಲಿ ಶಾಂತಿ, ಅಹಿಂಸೆ, ಮಾನವೀಯತೆ, ಒಳ್ಳೆಯ ಮೌಲ್ಯವನ್ನು ಜನರ ಮನಸ್ಸಿನಲ್ಲಿ, ಜನರ ಮನಸ್ಸಿನೊಳಗೆ ಬಿತ್ತಿದ ಬೀಜ ಮರವಾಗಿ ಬೆಳೆದಿದೆ. ಆ ಥರ ಬಿತ್ತಿದ್ದಾರೆ ಅಂತ ಹೇಳಕ್ಕೆ ಇಷ್ಟಪಡ್ತೇನೆ. ಇವರು ಅಹಿಂಸೆ ಪರಮೋ ಧರ್ಮ ಎಂದು ಸಾರಿದ್ದರು. ಬದುಕಲು ಬಿಡಿ ಎಂದು ಹೇಳಿದ ಇವರು ಎಲ್ಲರೊಡನೆ ಸಾಮರಸ್ಯದಿಂದ ಕೂಡಿ ಬಾಳಿ ಎಂದು ಹೇಳುತ್ತಾರೆ. ಇವರ ಸರಳವಾದ ತ್ರಿರತ್ನಗಳು, ಪಂಚಶೀಲ ತತ್ವಗಳು, 5 ರೀತಿಯ ಜ್ಞಾನ, ಕರ್ಮ ಸಿದ್ಧಾಂತ, ಅಹಿಂಸೆ, ಸತ್ಯ, ತಪಸ್ಸು, ಶಾಂತಿ, ಸಹಬಾಳ್ವೆಯನ್ನು ಬೋಧಿಸಿ ಸಮಾಜದಲ್ಲಿ ಸಜ್ಜನರಾಗಿ ಇರಬೇಕೆಂದು ಹೇಳುತ್ತಾರೆ. ಸಾಂಸ್ಕೃತಿಕ ಕೊಡುಗೆಯಲ್ಲಿ ಇವರ ಧರ್ಮವೇ ಒಂದು ಸಾಂಸ್ಕೃತಿಕ ಕೊಡುಗೆಯಾಗಿದ್ದು, ಇವರು ಎಲ್ಲ ಜನತೆಗೂ ಸಾಂಸ್ಕೃತಿಕ ಸಾಮರಸ್ಯವನ್ನು ಉದಾಹರಣೆ ಸಮೇತ ತೋರಿಸಿದ್ದಾರೆ ಎನ್ನುವುದಕ್ಕೆ ಉದಾಹರಣೆ ನಾನು ಧರ್ಮಸ್ಥಳ ಎಂದೇ ಹೇಳಿದ್ದೆ. ಇನ್ನು ಜೈನರು ಬರೋಕ್ಕಿಂತ ಮೊದಲು ಬಂದಾದಮೇಲೆ ಏನೆಲ್ಲ ಆಯಿತು ಅಂತ ಹೇಳ್ತೇನೆ. ಧಾರ್ಮಿಕವಾಗಿ ಜೈನರು ಬರುವ ಮೊದಲು ಧಾರ್ಮಿಕವಾಗಿ ತುಳುನಾಡಿಗೆ ಜೈನ ಧರ್ಮ ಬರುವ ಮೊದಲು ತುಳುನಾಡಿನ ಪ್ರಾಕೃತ ಧರ್ಮ, ನಾಗಾರಾಧನೆ, ಭೂತಾರಾಧನೆ, ಯಕ್ಷಯಕ್ಷರ ಪೂಜೆ ನಡೆಯುತ್ತಿತ್ತು. ಸಾಮಾಜಿಕದಲ್ಲಿ ಸಮಾಜವು ಕುಲ ಮತ್ತು ಜಾತಿಯ ಆಧಾರಿತವಾಗಿತ್ತು. ಆರ್ಥಿಕದಲ್ಲಿ ಕೃಷಿಯನ್ನೇ ನಂಬಿಕೊಂಡ ಜನರು ಬೇರೆ ಯಾವುದೇ ಆರ್ಥಿಕತೆಯನ್ನು ನಂಬಿರಲಿಲ್ಲ. ರಾಜಕೀಯದಲ್ಲಿ ಅವರು ಸಣ್ಣ ಸಣ್ಣ ಸಾಮಂತರನ್ನು ಹೊಂದಿದ್ದರು ಅಂತ ಹೇಳ್ತೇನೆ. ಅವರು ಬಂದ ನಂತರ ನಮ್ಮ ತುಳುನಾಡಿನ ಸಾಂಸ್ಕೃತಿಕ, ಧಾರ್ಮಿಕ ಸುಧಾರಣೆಗಳು ಎಲ್ಲ ಹೆಚ್ಚಾಯಿತು ಅಂತ ಹೇಳ್ತಾ, ತುಳುನಾಡಿಗೆ ಅವರ ಕೊಡುಗೆಗಳನ್ನು ನಾವು ಕಣ್ಣಾರೆ ನೋಡಿದರೆ ಸೂಕ್ತ ಎಂದು ಹೇಳುತ್ತಾ ನನ್ನ ಈ ಚಿಕ್ಕ ಭಾಷಣವನ್ನು ಮುಗಿಸುತ್ತೇನೆ. ನಿಮ್ಮ ಪ್ರೋತ್ಸಾಹಕ್ಕೆ ಧನ್ಯವಾದಗಳು ಸರ್. ಈ ಹುಡುಗ ಒಂದು ಮಾತು ಹೇಳಲೇಬೇಕು. ಈ ಕಾರ್ಯಕ್ರಮಕ್ಕೆ ಈ ಜಾಗ ಗೊತ್ತಿರಲಿಲ್ಲ. ನಾನು ಒಳಗೆ ಬಂದಾಗ ಈ ಹುಡುಗ ಸಿಕ್ಕಿದೆ. ಹಂಗೆ ಕಾರ್ಯಕ್ರಮ ಹೋಗ್ತಾ ಇದ್ದೇನೆ, ಎಲ್ಲೇ ಆಗ್ತದೆಪ್ಪ ಕಾರ್ಯಕ್ರಮ ಅಂತ ಕೇಳಿದೆ ನಾನು. ಅವನು ನಿಮ್ದು ಊಟ ಆಯ್ತಾ ಸರ್ ಅಂತ ಕೇಳಿದ. ನಾನು ಅವನ ಹತ್ರ ಏನೂ ಕೇಳಲಿಲ್ಲ. ಆದರೆ ಆ ಹುಡುಗನ ಗುಣ ಅದು. ಮತ್ತು ಈಗ ವಿಷಯ ಗೊತ್ತಾಯಿತು. ಶುಭಾಶಯ ಅವರು ಹೇಳ್ತಾ ಇದ್ರು, ಇವನು ಕೊಪ್ಪಳದ ಹುಡುಗ ಇಲ್ಲಿ ಬಂದು ಕಲಿತು ತುಳುವಿನ ಬಗ್ಗೆ ಆಸಕ್ತಿ ವಹಿಸಿ ಪ್ರಬಂಧ ರಚನೆ ಮಾಡಿ ಅವನ ಅಭಿಪ್ರಾಯ ಹಂಚಿಕೊಂಡದ್ದಲ್ಲ, ಪ್ರಬಂಧ ಮಂಡನೆಯನ್ನು ಮಾಡಿದ್ದಾನೆ. ಈ ಹುಡುಗನಿಗೆ ಭುವನೇಂದ್ರ ಕಾಲೇಜಿನಲ್ಲಿ ಮೊದಲ ವರ್ಷ BA ಓದ್ತಾ ಇರುವಂತಹ ಸುತೇಜ್ ಇವನ ಹೆಸರು. ಅವನಿಗೊಂದು ಅಭಿನಂದನೆ, ಒಳ್ಳೆಯದಾಗಲಿ ಅಂತ ಹೇಳ್ತಾ ಮುಂದೆ ಕಾರ್ಯಕ್ರಮದ ಪ್ರಮುಖ ಘಟ್ಟಕ್ಕೆ ನಾವು ಬರ್ತಾ ಇದ್ದೇವೆ. ಈ ಕಾರ್ಯಕ್ರಮವನ್ನು ಉದ್ಘಾಟಿಸಿದವರು ಇಲ್ಲಿನ ಮಠದ ಜಗದ್ಗುರು ಡಾಕ್ಟರ್ ಸ್ವಸ್ತಿ ಶ್ರೀ ಚಾರುಕೀರ್ತಿ ಭಟ್ಟಾರಕ ಪಟ್ಟಾಚಾರ್ಯ ಪಂಡಿತಾಚಾರ್ಯವರ್ಯ ಮಹಾಸ್ವಾಮೀಜಿಯವರು. ಇವರು ಜೈನ ಧರ್ಮ ಮತ್ತು ಜೈನ ಧರ್ಮದ ತತ್ವಗಳನ್ನು ರಾಜ್ಯಾದ್ಯಂತ ಪಸರಿಸಿದವರು. ಅದರ ಬೆಲೆಯನ್ನು ಇವರಿಗೆಲ್ಲರಿಗೂ ಕೂಡ ತಿಳಿಸಿದಂಥವರು. ಈಗಾಗಲೇ ಈ ಕೆಲಸವನ್ನು ಅವರ ಜ್ಞಾನವನ್ನು ಬಳಸಿಕೊಂಡು, ಅವರ ಹೆಸರನ್ನು ಬಳಸಿಕೊಂಡು ಮಾಡ್ತಾ ಇದ್ದಾರೆ. ಶ್ರೀಯುತರು ಈಗ ನಮ್ಮ ಜೊತೆ ಕೂಡ ಅವರ ಅಭಿಪ್ರಾಯದ ಒಂದಷ್ಟು ವಿಷಯಗಳನ್ನು, ಅವರ ಅನುಭವದ ಒಂದಷ್ಟು ವಿಷಯಗಳನ್ನು ಹಂಚಿಕೊಳ್ಳಲಿಕ್ಕಿದ್ದಾರೆ. ಸ್ವಾಮಿಗಳೇ, ನಿಮಗೆ ಈಗ ಸಮಯ. ಓಂಕಾರ ಸ್ವರೂಪರಾಯನ
ಅರ್ಹಂತೆರೇನು ಅತ್ಯಂತ ಶ್ರದ್ಧಾಭಕ್ತಿಡು ನಮೋಸ್ತುನು ಮಲ್ತೊಂದು ನಮ್ಮ ಕರ್ನಾಟಕ ತುಳು ಅಕಾಡೆಮಿ ಬೊಕ್ಕ ಧವಳತ್ರಯ ಜೈನಕಾಶಿ ಟ್ರಸ್ಟ್ ಐಡ್ದು ಬೊಕ್ಕ ಜೈನ ಮಠ ಬೆದ್ರ ಬೊಕ್ಕ ವಂಡಾರು ನೂಪುರ ನಾದ ನೂಪುರ ಸಂಸ್ಥೆ ನೆಕಲ್ನ ಮಾತ ಜಂಟಿ ಸಮಗ್ರವಾಯಿನ ಒಂಜಿ ಒಟ್ಟು ಸೇರಿಕೆಡು ಮಲ್ತನಂಚಿನ ಒಂದೊಂಜಿ ಲೇಸ್. ಈ ಲೇಸದ ಮುಖ್ಯ ಉದ್ದೇಶ ಪ್ರಾಯಶಃ ಮಾಂತೆರೆಗಳ ಗೊತ್ತುಂಡು. ಜೈನ ನುಡಿಕ್ ಒಂದು ನಮ್ಮ ತುಳು ನುಡಿಕ್ ಜೈನರ್ನ ಕೊಡುಗೆ ಅಂದ್ ಈತು ಮಾತ್ರ ವಿಚಾರಕ್ಕೂ ನಮ್ಮ ಗಮನಿಸಂಡ ಯಾವ ಒಂದು ದೇವಂಡ ನೆಟ್ ಬೇತೆ ಊಲೇಜ್ ಭಾಷೆಗೆ ನಮ್ಮನ ಕೊಡುಗೆ ದಾನೆ ಎಂದು ಪನ್ಪನ ಇತ್ತ ವಿಷಯಡು ಪಾತಿರೋಣ ನಾಂಡ ನಮ್ಮ ತುಳು ಭಾಷೆಗೆ ಏತು ಪೊರ್ಲುಂಡು ಏತು ತಿರ್ಲುಂಡು ಅಂತ ಪನ್ನೈನು ರತ್ನಾಕರ ವರ್ಣಿ ಪನ್ಪೇರು ಅಯ್ಯಯ್ಯ ಎಂಚ ಪೊರ್ಲಾಂಡೆಂದು ಮಯುಬ್ಬಿ ಕೇಳಬೇಕಣ್ಣ ಅಂದು ಏತು ಪೊರ್ಲುದ ನಮ್ಮನ ತುಳು ಭಾಷೆ ಅಂದು ಇದಕ್ಕೆ ಜೈನರು ಒಂಜಿ ನಿಮಿತ್ತ ಮಾತ್ರ ನಮ್ಮ ಮಾತ ಈ ತುಳುನಾಡದ ಭಾಷೆದಾಗ್ಲೇನು ಒಟ್ಟು ಸೇರೊಂದು ನೆತ್ತ ತಿರ್ಲು ನೆತ್ತ ಪೊರ್ಲು ನೆನ್ನು ಸಿಂಗರಿಸವರ ಮಸ್ತ್ ನೆಟೆದ ಸುತ್ತಮುತ್ತದ ಜಾತಿ ಧರ್ಮಲೇನ ವಿಶ್ವಾಸನಗೂ ದೆತೊನ್ನಂಚಿನ ಒಂಜಿ ವಿಚಾರೋಡು ಏರ್ನ ಮನಸ್ಸು ಮಲ್ಲಾದಿಪ್ಪುಂಡ ಅಗ್ಲೆಗೆ ನಾಯಕತ್ವನು ಈ ತುಳುನಾಡು ಕೊರ್ತುಂಡು. ಅಂಚಾದು ಮುಲ್ತ ಅರಮನೆಪ್ಪು ಬೂಡುಲಿಪ್ಪು ಗುತ್ತುಲಿಪ್ಪು ಒಂದಕ್ಕೆ ಏರೆಗೆ ಅಧಿಕಾರ ಬತ್ತಂಡಲ ಐಟ್ ತುಳುನಾಡದ ಮಾತಾ ಜಾತಿ ಮತತ್ತ ಕಟ್ಟುಕಟ್ಟಳೆನ ಶಕ್ತಿಲು ಹಿಂಜಾದು ಕೊಡ್ತೀರನ್ ಪನ್ಪನವು ನಮಕ್ ಇಡೀ ತುಳುನಾಡು ಒಂಜಿ ಭಾರತಗೂ ಮಾದರಿಯಾದ ಬುಳೆತಿನ ಪನ್ಪನೈಕ್ ಎಂಕ್ಲೆಗ್ ಹೆಮ್ಮೆ ಆಬುಂಡು. ಅಂಚಾದು ನಮ್ಮ ಮಲ್ಲ ಜನ ಆಪುಣಿಯ ಪಂದ ಮಾಂತೇರ್ನ ಗುಣಕ್ಕುಲೆ ನಮ್ಮ ತೂನಾಗ ಮಾತ್ರ ನಮ್ಮ ಮಲ್ಲ ಜನ ಅವರ ಸಾಧ್ಯ. ಖಾಲಿ ದುಡ್ಡುಡು ಒರಿ ಮಲ್ಲಾಪುಜಿ ఆయన ರೂಪ ಸೌಂದರ್ಯ ಇಡ್ಲ ಮಲ್ಲಾಪುಜಿ ఆయన ಎಡ್ಡೆ ಗುಣ ಎತ್ತಿಂದ ಮಾತ್ರ ಮಲ್ಲ ಅವರ ಸಾಧ್ಯ ಉಂಡು. ನಮ್ಮ ತುಳುನಾಡು ವೈರಾಗ್ಯೋಗು ಬೊಕ್ಕ ಸಮರ್ಪಣಾ ಭಾವಗೂ ಶಕ್ತಿ ಬೊಕ್ಕ ಯುಕ್ತಿಗೆ ಮುಕ್ತಿದ ಪಾತೆರಲಿನ ಕೊರ್ನೆ ಹಿಡ್ದವರ ಐಕ್ ಸೇರಿನಂಚಿನ ಅನೇಕ ರಚನೆಯನ್ನು ಆಚಾರ್ಯ ಕುಂದ ಕುಂದರಿಲ್ ನಮನ ಗ್ರಂಥೊಲೆಡು ಮಲ್ಪುವೇರು. ಐನು ತುಳು ಭಾಷೆಡು ಹೆರ್ಪಾವನಂಚಿನ ಕೆಲಸನು ಇಲ್ಲದ ರೂಪೋಡು ಮಲ್ತೇರು ಬಾರಿ ಮಲ್ಲ ದುರಂತದ ವಿಷಯವನ್ನು ಬಂಡ ನಮ್ಮವು ಕೃತಿತ್ವ ರೂಪೋಡು ಬತ್ತನೇಜಿ ಇಂದ್ರೆ ಹೆಗ್ಡೇರೆ ಅವು ಒಂಜಿ ಮಲ್ಲ ಕೊರತೆ ನಮನ ಅಂಡ 20ನೇ ಶತಮಾನೋಡ್ದು ಬುಕ್ಕ ಐನು ಒಂಜಿ ಪೊರ್ಲುಡು ತಿರ್ಲುನು ತೆರ್ಪವನಂಚಿನ ಕೆಲಸ ಈ ಅಕಾಡೆಮಿದ ಮೂಲಕ ಅಥವಾ ಅಕಾಡೆಮಿದ ಪೂರ್ವಭಾವಿಯಾದ ಕೆಲವೊಂಜಿ ಕಡೆ ನಡತ್ತಂಡು. ಅಂಡ ತುಳು ಭಾಷೆದ ವಿಚಾರೋಡು ಮಲ್ಲ ಶ್ರೀಮಂತವಾಯಿನ ನುಡಿಟ್ಟು ಎಂಕುಲು ಹಾಕಾರ ಪ್ರಯೋಗವನ್ನು ಮಲ್ಪುವ ಹಾರೈ ಹಡಮ್ಮೆ ಬೊಕ ಪೋನು ಪೋಂಡು ಬನ್ನೇನು ಪೋನು ಬನ್ಮನು ಇಂಚಿನ ಪ್ರಕಾರದ ಭಾಷಾ ಸೌಂದರ್ಯಲೇನು ಜೈನರು ಮಲ್ತೇರಿ. ಅಂಚನೆ ಬೆಳ್ತಂಗಡಿಡು ಪುತ್ತೂರುಡು ಬಂಟೆರಿಪ್ಪು ಬೆಲ್ಲವೆರಿಪ್ಪು ಅಥವಾ ಮೊಗಬೇರೆರಿಪ್ಪು ಕೊರಗೆರಿಪ್ಪು ಮುಕುಲ್ನ ಮಾಂತೇರ್ನ ಭಾಷೆದ ಸೌಂದರ್ಯ ನಮ್ಮ ಭಾಷೆದ ಮಧ್ಯೋಡು ಒಂಜಿ ಬೆಂಬಲವಾದ ಕೆಲವೊಂಜಿ ಸಾಕಾರವಾದ ಇತ್ತುಂಡು. ಅಂಚಾದ ತುಳು ಭಾಷೆಗೆ ಶ್ರೀಮಂತ ಮಲ್ಪರ ಶಾಸ್ತ್ರೀಯ ರೂಪೋಡು ಮಲ್ಪರ ನನ್ನಲಾತ್ ಕೃತಿರತ್ನಲು ನಮ್ಮನ ಮಾಂತ ಜಾತಿ ಮತೊಟ್ಟುಲ ಬರೋಡು ಐಟ್ ಎಂಕಲ್ನ ನುಡಿಕ್ ದಾನೆ ಕೊಡುಗೆ ಅಂದ್ ಪಂಡ ಬೇತೆ ಬೇತೆ ರೀತಿದ ಸಮುದಾಯನ ಮಧ್ಯೋಡು ನಮನಲ ಒಂಜಿ ಪೊರ್ಲುದ ಈ ಭಾಷೆ ಕೊಡುಗೆ ಎತ್ತಿನ ಅಂದ್ ಪನ್ಪುನ ಪೆರ್ಮೆದೊಟ್ಟುಗು ಇನಿ ನಮ್ಮನ ಸಾಂಸ್ಕೃತಿಕವಾದ ಸಾಮಾಜಿಕವಾದ ಧಾರ್ಮಿಕವಾದ ನಮ್ಮ ಬದ್ಧತೆಡು ಬುಳೆ ಒಂದು ಪೋಂದುಲ್ಲ ನಮ್ಮ ಎಂಚ ಸೇರುಣ ಅಂಚಾದ ನಮ್ಮನ ಸಂಖ್ಯೆಡು ಮಾತ್ರ ನಮ್ಮ ಮಲ್ಲಾಪುನತ್ತು ಸಂಖ್ಯೆ ಎಲ್ಲಿತ್ತುಂಡಲ ಮಲ್ಲ ಸಂಖ್ಯೆದ ಜನಕ್ಕುಲೇನು ಆಕರ್ಷಿಸವನಂಚಿನ ಗುಣ ನಮ್ಮಡ ದಾದೊಂಡು ಅವು ಎಡ್ಡೆತನ ಆ ಎಡ್ಡೆತನ ಇತ್ತಿಂದ ಮಾತ್ರ ಮಾತೆರ್ಲ ನಮಕ್ ಬೆಂಬಲ ಕೊರ್ಪೇರು. ಅಂಚಾದ ಮಾತಾ ಜಾತಿ ಮತತ್ತಕ್ಲ ಮಧ್ಯೋಡು ನಮ್ಮ ಈ ಪೊರ್ಲುದ ತುಳು ಭಾಷೆ ನೆಕ್ಕೆ ಜಾತಿ ಇಜ್ಜಿ ಮಾತಾ ಜಾತಿ ದಕ್ಕಲು ಉಳ್ಳೇರು ಅಂಡ ಭಾಷೆಗೆ ಜಾತಿ ಇಜ್ಜಿ ಭಾಷೆ ಅವು ಸಾರ್ವತ್ರಿಕವಾಯಿನವು ಅವು ದೇವೇರ್ನ ಭಾಷೆ ಅಂತ ಬಂತೇರಿ. ಆ ಭಾಷೆಗೆ ನೀರು ಮಲ್ಪುನ ಗೊಬ್ಬರ ಪಾಡಿನ ಕೆಲಸನು ಬೇತೆ ಬೇತೆ ಜಾತಿ ದಕ್ಕಲು ಮಲ್ತಲೆಕನೆ ಜೈನ ಧರ್ಮಲ ಅನೇಕ ದಶಕುಲೆಡು ಅನೇಕ ಸಹಸ್ರ ವರ್ಷಲೇಡು ಮಲ್ದಂಡು. ಅಂಚಾದ ಮುಲ್ತ ಸಾಂಸ್ಕೃತಿಕವಾಯಿನ ನೆಲೆಗಟ್ಟು ವಾಸ್ತು ವೈಭವ ಅಜ್ಪತ್ತನಾಲು ಕಲೆಕ್ಕುಲು ನೆತ್ತ ಬಗ್ಗೆ ಎಂಗುಲು ವಿವರಣೆ ಹೆಚ್ಚಿ ಪನ್ನರ ಪೋಪುಜ ಇನಿ ಮಲ್ತನಂಚಿನ ವಿವರಣೆಲು ಸಾರ್ಥಕವಾದುಂಡು. ಶ್ರೀಯುತರಾಯಿನ ಫ್ಯೂಡಲಿಸಮ್ ಆಪು ಹೊಯ್ಸಳ
ಡೈನಾಸ್ಟಿ ಅಕಲ್ನ ಕಾಲೋಡು ಐನ ಬಗ್ಗೆ PhD ಮಲ್ತನಂಚಿನ ಸನ್ಮತಿ ಕುಮಾರ್ ಬಾರ್ ಪೊರ್ಲುದ ಪಾತೆರಿರು ಒಂಜಿ BA ವಿದ್ಯಾರ್ಥಿ ಮಹೋದಯರ್ಲ ಐಕ ಪೂರಕವಾದ ಆರ್ನ ಭಾವನೆಯನ್ನು ವ್ಯಕ್ತಪಡಿಸ್ಯಾರು ಅಂಚಾದ ಮೂಲು ಮಸ್ತ್ ಮಲ್ಲ ವಿದ್ವಾಂಸರ್ನಕ್ಕೆಲ್ಲ ಬೋದೇರು ಇಂದಿರಾ ಹೆಗ್ಡೇರು ಒಂಜಿ ಭಾರಿ ಸಮನ್ವಯನು ಜೈನ ಧರ್ಮ ಬೊಕ್ಕ ಬಂಟ ಸಮುದಾಯದ ಬಗ್ಗೆ ಬಂಟರು ಬೊಕ್ಕ ಜೈನರ್ನ ಬಗ್ಗೆ ಮಸ್ತ್ ಬೆಳಕು ಚೆಲ್ಲನಂಚಿನ ಕೆಲಸ ಮಲ್ದೇರು ನಮ್ಮ ಕಾಲದ ಇಂಚಿನ ವಿದ್ವಾಂಸರ್ನಕ್ಲಿ ಪುನಃ ನಮಕ್ ಮಾತ ಸಂತೋಷ ಅಂಚನೆ ಅಧಿಕಾರಿಲು ಆರೆಗೆ ಕೆಲ್ಲರಸು ಮನೆತನದ ಶಾಸನ ಹಿಕ್ಕದ್ನೈತ ಬಗ್ಗೆಲ್ಲ ಆರು ವಿಶೇಷವಾದ ಉಲ್ಲೇಖವನ್ನು ಮಲ್ತಿದ್ದೇರಿ ನಮ್ಮ ಜಾತಿಡು ಬೆತೆ ಬೆತೆ ತಿಂಡಲ ಈ ಕೆಲವೊಂದು ಜಾತಿಲೆಗೆ ಸಮನ್ವಯತೆಯನ್ನು ಆಗಲ್ನ ಕುಲ ಗೋತ್ರ ನೆಟ್ಟು ಪುರ ಇತ್ತಿನ ನಮ್ಮ ಗುರುತಿಸವರ ಸಾಧ್ಯ ಉಂಡು ಅಂಚಾದ ಎಂಚಿನನೇ ಆವಡು ನಮ್ಮ ಈ ದೇಶಗೂ ವಾರೀತಿದ ನಿಸ್ವಾರ್ಥದ ಒಂಜಿ ಒಗ್ಗಟ್ಟಿನ ಸಮುದಾಯದ ಮಧ್ಯಡು ನಮ್ಮ ಕಟ್ಟೊಂದುಲ್ಲ ಅವು ಪನ್ಪು ನಾವು ಮುಖ್ಯ ಆಪುಂಡೆ ಹೊರತು ಬೊಕ್ಕವುಲ ಎಂಕಲ್ನ ಮುಖ್ಯ ಆಪುಜಿ ಅಂಚಾದ ಸಾಂಸ್ಕೃತಿಕವಾದ ಸಾಹಿತ್ಯಿಕವಾದ ತುಳು ನಾಡು 10-14 ಜಾತಿಲೇನು ಕಟ್ಟುಕಟ್ಟಳೆಡ್ಲ ಒಂಜೈಕೊಂಜಿ ಪೂರಕ ಸಂಬಂಧಲೇನು ಬೆಳೆಸೋದು ನಂಚಿ ನಾವು ಇಡೀ ದೇಶಕ್ಕೊಂಜಿ ಆದರ್ಶ ಆ ಆದರ್ಶವನ್ನು ಪತ್ತೊಂದು ಪೋದು ನಮಲಾತ್ ಈ ಸಾಹಿತ್ಯಿಕವಾದ ಸಾಂಸ್ಕೃತಿಕವಾಯಿನ ಒಂಜಿ ಸಂಬಂಧಲೇನು ಕಟ್ಟುನ ಕೆಲಸವನ್ನು ಮಲ್ಪುಗ ನಮ್ಮನ ತುಳು ಭಾಷೆಯನ್ನು ಶೃಂಗಾರ ಮಲ್ಪುಗ ಅವೇ ನಮಕ್ ಶಾಂತಿ ಬೊಕ್ಕ ಆನಂದನು ಕೊರ್ಪುಣೊಂದು ಪಣೊಂದು ಇನ್ನಿತ ನಮ್ಮನ ಈ ಲೇಸಿಗೆ ವಿಶೇಷವಾಯಿನ ಕೊಡುಗೆ ಕೊರಿನಂಚಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಎಂಕಲ್ನ ತಾರನಾಥ್ ಗಟ್ಟಿ ಕಾಪಿಕಾಡ್ರು ನಮ್ಮನ ಒಂಜಿ ಸಂಸ್ಥೆಗೆ ಗಟ್ಟಿತನ ಬೋದುಂಡು ತಾರನಾಥರು ಬತ್ತಿ ಬೊಕ್ಕ ಒಂಜಿ ಭಾಷೆ ಗೌರವ ಬೋದುಂಡು ಏನು ಖಾಲಿ ತಮಾಷೆಗೆ ಪಣೊಂದಿಜ್ಜಿ ಒಂಜಿ ಹೆಮ್ಮೆಡು ಪಣೊಂದುಲ್ಲ ಮಸ್ತ್ ಕಾರ್ಯಕ್ರಮಗೂ ಆರು ಬತ್ತಿ ಬೊಕ್ಕ ಎಂಕಲು ಒಂಜಿ 2-3 ಕಾರ್ಯಕ್ರಮಗಳು ಸೇರಿನಂಚಿನ ಒಂಜಿ ಯೋಗ ಭಾಗ್ಯಲೇನು ಕೊರಿಯರು ನನ್ನಲಾತ್ ಆರ್ನ ಒಂಜಿ ಸೇರ್ವಿಕೆಡು ನಮ್ಮನ ಮಠಟ್ಟು ಕನಿಷ್ಠವಾದ 2 ಕಾರ್ಯಕ್ರಮಗಳನ್ನು ಎಂಕಲು ಮೂಲ ನಡಪವರ ಅವಕಾಶನು ಕೊರ್ಪ ಏಪ ಹೆಚ್ಚು ಕಾರ್ಯಕ್ರಮ ಆಪುಂಡು ಅಪಗ ಮಾತ ಇಂಚಿನ ನಮ್ಮನ ತುಳುನಾಡದ ನುಡಿತ ವಿಷಯಗೂ ಸಾಹಿತ್ಯದ ವಿಷಯಗೂ ಸಾಂಸ್ಕೃತಿಕ ವಿಷಯಗೂ ಪುಸ್ತಕಕ್ಕೆ ಒಂಜಿ ಬೆಲೆ ಬರ್ಬುಂಡು ಅಂಚಾದ ಇಂದಿರಾ ಹೆಗ್ಡೇರ್ನಲ ಕೃತಿತ್ತ ಒಂಜಿ ಎಂಕಲ್ನ ಮಠತ್ತ ಒಂಜಿ ಸಭಾಂಗಣೋಡು ಆವಡು ಮಸ್ತ್ ಜನ ಬೆತೆ ಬೆತೆ ರೈತಿದ ಕೃತಿಕ್ಲೇನು ಮರೆತೇರು ಅಂಡ್ ಜನಕ್ಕಲು ಓದುಜೇರು ಕಾಮೆಂಟ್ಸ್ ಮಲ್ಪುವೇರು ಟೀಕೆ ಮಲ್ಪೊಡ್ಡ ದುಂಬು ನಮ್ಮ ಓದೋಡು ಪುಸ್ತಕವನ್ನು ಓದಂದೆ ಊಲಪನರಾಬಜಿ ಆರು ಎಂಕಲ್ನ ಮಠಕ್ಕೂ ಬರ್ತದ್ದು ಮಸ್ತ್ ವರ್ಷ ಐತ ಬಗ್ಗೆ ಅಧ್ಯಯನ ಮಲ್ತದ್ದು ಒಂಜಿ ಬಂಟರು ಮತ್ತು ಜೈನ ಸಮುದಾಯ ನೆತ್ತ ಬಗ್ಗೆ ಮತ್ತು ಬಂಟೇರಿನ ಬಗ್ಗೆ ಎಲ್ಲ ಒಂಜಿ ಪುಸ್ತಕ ಬರೆಯುತ್ತೀರಿ ಆ ಸಮುದಾಯಕ್ಕೆ ಬರೆಯಂಡಲ್ಲ ಎಂಗ್ಲೇ ಸಂತೋಷ ಆಪುಂಡು ದಯಪಂಡ ನಮನ ತುಳುನಾಡು ಶ್ರೀಮಂತ ಆವಡು ನಂಡ ಮಾಂತ ರೀತಿದ ಸಾಂಸ್ಕೃತಿಕ ಬದುಕಿನ ಹಿನ್ನೆಲೆದ ಚರ್ಚೆ ಆವಡು ಅಪಾಗ ಮಾತ್ರ ನಮಕ್ ಆ ಸಂಸ್ಕೃತಿದ ಬಗ್ಗೆ ನಮ್ಮ ಪಾತಿರ ಅವರ ಸಾಧ್ಯ ಉಂಡು ಒಂದು ಪಣೊಂದು ಇನಿ ಈ ಎಂಕಲ್ನ ಲೇಸಿಗೆ ವಿಶೇಷವಾಯಿನ ಕೊಡುಗೆ ಕೊರ್ನಿಯ ಗೋವಿಂದ ವಂಡಾರು ಮೇರೆಗ್ಲ ಬಕ್ಕ ಎಂಕಲ್ನ ಒಂದು ಅಪರೂಪದ ವಿದುಷಿಯಾದ ಕವಿಯಾದ ಇತ್ತೀಚಿನ ವರ್ಷಲೇಡು ಮಸ್ತ್ ಎಡ್ಡೆ ಪುಸ್ತಕಲೇನು ಬರೋಂದಿಪ್ಪು ನಾ ವೀಣಾ ರಘುಚಂದ್ರ ಶೆಟ್ರು ಆರು ಎಂಕಲ್ನ ವಿಮಲ್ ಕುಮಾರ್ಲ ಮೂಲುಲ್ಲೇರು ಎಂಕಲ್ನ ಅರಮನೆದ ಪಣಪಿಲ್ಲ ಅರಮನೆ ಬೊಕ್ಕ ಎಂಕಲ್ನ ಬೆಡ್ಕೇರಿ ಮನೆತನ ಸಂಬಂಧಪಟ್ಟನ ಶಂಭವ್ ಕುಮಾರರು ಮುಕ್ಕಲು ಪೂರ ಹಿರಿಯರ ನಕಲು ಬೊಕ್ಕ ಮಳಲಿದ ಶ್ರೀಯುತ ಅಕ್ಷಯ ಕುಮಾರರು ಆರ್ಲ ಎಡ್ಡೆ ಲೇಖನಲ್ಲಿನ ತುಳು ಕನ್ನಡ ನೆಟ್ಟು ಪೂರ ಬರೆಯೊಂದು ಉಳ್ಳೇರು ಸಂತೋಷ ಅಂಚಾದ ಎಂಕಲ್ನ ವಿಠಲ್ ರಾವ್ ಕಿಲಿಕೈಟ್ ತುಳು ಭಾಷೆದ ಬಗ್ಗೆ ಹೆಚ್ಚಿನ ಒಂಜಿ ಕೆಲಸ ಮಲ್ತೊಂದುಲ್ಲೇರು ಆರ್ನ ಕೆಲಸಗುಲ ಗೂಗುಲುಡು ಸ್ಪಂದನ ಹಿಕ್ಕದು ನಮ್ಮನ ಜಗತ್ತದ ಭಾಷೆಲಿನ ಅನುವಾದ ಮಲ್ಪನಂಚಿನ ಕೆಲಸದ ಬೇಗ ಆವಡಂದು ಪ್ರಾರ್ಥನೆ ಮಲ್ತೊಂದು ಭಗವಂತಡ ಪ್ರಾರ್ಥನೆ ಮಲ್ತೊಂದು ನನ್ನ ನಡಪರಿಪ್ಪು ನಂಚಿನ ತಾಳಮದ್ಲೆ ಮಹಾತ್ಮೆಂದು ಐನ್ಲ ಮಲ್ಲ ಕಲಾವಿದೆ ಇರ್ಬೋದೇರು ಆ ಮಾಂತ ಕಲಾವಿದರೇನ್ಲ ಪಾತಿರೋನು ನಮ್ಮ ಕೇಂದ್ರದು ಇನ್ನಿತ ಈ ಲೇಸಿಗೆ ನೀಗ್ಲು ಪೊರ್ಲು ಮಲ್ಪೊಂದು ಪಣೊಂದು ಅಭಯಚಂದ್ರೇರು ಬೊಕ್ಕ ಬಾಕಿದ ವಿದ್ವಾಂಸರ್ನಕ್ಕೆಲ್ಲ ಎಡ್ಡೆ ಪಾತಿರೋನು ಉದಿಪನದ ಸಮಯಡು ಪಂಡೇರು ಅಂಚಾದ ಎಂಕಲ್ನ ಸುಭಾಷ್ ಶಾಸ್ತ್ರಿಲ್ನ ಮಗೆ ರವೀಂದ್ರನಾಥ್ ಆರ್ನ ಪುದರ್ದ ಈ ದತ್ತಿ ಉಪನ್ಯಾಸದ ಕಾರ್ಯಕ್ರಮಕ್ಕೂ ಬತ್ತಿನಂಚಿನ ಸರ್ವೇರೆಗ್ಲ ಭಗವಂತನ ಶ್ರೀರಕ್ಷೆ ಪಣ್ ನಮ್ಮನ್ನು ರಡ್ಡು ಪಾತಿರೋಗು ಶಾಂತಿ ಕೊರುವ ಓಂ ಶಾಂತಿ ಶಾಂತಿ ಶಾಂತಿ. ತುಳು ಭಾಷೆಗೆ ಜಾತಿ ಹೆಚ್ಚಿ ತುಳುವೇರ್ನ ಪೆರ್ಮೆ ಹೆಂಚಿನ ತುಳುವೇರ್ನ ಜವಾಬ್ದಾರಿ ಹೆಂಚಿನ ಪಂಡದು ಸೂಚ್ಯವಾದ ಸ್ವಾಮಿಲು ಪಂಡೇರು ಇತ್ತೆ ಕಾರ್ಯಕ್ರಮಕ್ಕೆ ಸಹಕಾರ ಕೊಮ್ಮಲ್ತಿನಾರ್ನ ನೆನಪದ ಕಾಣಿಕೆ ಕೊರ್ಪನ ಒಂಜಿ ಸಮಯ
ಭಾಗ್ಯಶ್ರೀ ಶೆಟ್ಟಿ ಬೇರೆ ಆಕಾಶವಾಣಿದ ಉದ್ಘೋಷಕರಲ್ಲ ಅಂತ ಈ ಕಾರ್ಯಕ್ರಮದಾಗ ಮಸ್ತ್ ಸಹಕಾರ ಮಲ್ತೀರ. ಆ ರೀತಿ ನಮ್ಮ ವೇದಿಕೆ ಡಿಪ್ಪನ ವೀಣಾ ಬಿ ಆರ್ ಶೆಟ್ಟಿ ಲೇಖಕಿ ಮುಡುಬಿದಿರದಾರ ಆರ್ನ ಕೈಟ್ ಗೌರವ ಕಾಣಿಕೆ ನೆನಪದಲ್ಲ ದೆತೊಂಡ್ರೊಲ್ಲೆ ನೆನಪದ ಕಾಣಿಕೆ ಭಾಗ್ಯಶ್ರೀ ಶೆಟ್ಟಿ ಎಂಬರೆಗೆ. ಎರಡನೇದಾದ ಚಂದ್ರಿಕಾ ಕೈರಂಗಾಳ ಬೆರಗೊಂಜಿ ನೆನಪದ ಕಾಣಿಕೆ. ಈ ಕಾಣಿಕೆಯನ್ನು ಸ್ವಾಮಿಲ್ ಕೊರಡು ಪಂಡದ ಕೇನೊಂದುಲ್ಲ. ಶ್ರೀನಿವಾಸ್ ಮಾರ್ನಬೈಲ್ ಬೆರ್ಲ ಆಕಾಶವಾಣಿದ ಉದ್ಘೋಷಕರು ಈ ಕಾರ್ಯಕ್ರಮದ ಒಂಜಿ ತಯಾರಿಡ್ ಮಲ್ಲ ಸಹಕಾರ ಕೊಡ್ತೀರ. ಆರೆಗ್ ಅಕಾಡೆಮಿ ತುಳು ಅಕಾಡೆಮಿ ಅಧ್ಯಕ್ಷರಾಯಿನ ತಾರನಾಥ್ ಗಟ್ಟಿ ಕಾಪಿಕಾಡ್ ಬೇರೆ ಒಂಜಿ ನೆನಪದ ಕಾಣಿಕೆ ಕೊರ್ರೊಲ್ಲೆರು. ನನ್ನ ಮಹೇಶ್ ಕೆ ಸಾಲಿಗ್ರಾಮ ಬೇರೆ ವೇದಿಕೆಗೆ ಬರೋಡು ಈ ಕಾರ್ಯಕ್ರಮದ ತಯಾರಿಡ್ ಮಲ್ಲ ಪಾತ್ರ ಬೇರ್ನ ಬೆರೆಗ ಗೋವಿಂದ ವಂಡಾರು ನಾದನೂಪುರ ಯಕ್ಷೋತ್ಥಾನ ಟ್ರಸ್ಟ್ ನೆತ ಅಧ್ಯಕ್ಷರಾಯಿನ ಗೋವಿಂದ ವಂಡಾರ ಆರ ನೆನಪಿದ ಬುಕ್ಕು ಕೊರದು ಗೌರವ ಸಮರ್ಪಣೆ ಮಲ್ತೊಂದುಲ್ಲೇರು. ಪೊರ್ಲು ಸ್ಟುಡಿಯೋದು ದಿನೇಶ್ ಪ್ರಸಾದ್ ಆರೆಕ್ಲ ಒಂಜಿ ಗೌರವ ಕೊರದು ಈ ಸಮಯ ಹಾಂ ಅಂತಾರಾಷ್ಟ್ರೀಯ ಮಟ್ಟದ ಛಾಯಾಚಿತ್ರಗಾರ ಇತ್ತೆ ಸ್ವಾಮಿಲ್ ಪನ್ನಾಯನೇ ಗೊತ್ತಾಂಡೆ ಎಂಕ್ಲೆಗ್ಲ ಈ ಒಂಜಿ ಸಂದರ್ಭ ಏಪಗಲ ನೆನಪಿಗೆ ಪಡ ಆರ್ನ ಜೀವನಡ್ಲ ನಂಕ್ಲ ಆರೆಗೊಂಜಿ ಗೌರವ ಸಂದಾಯನ ಅಂಡ್ ಇತ್ತೆ ಕಾರ್ಯಕ್ರಮದ ಕೊನೆ ಒಂದು ಲಾಸ್ಟ್ದ ತೆಕ್ ಬರ್ತದ ನಮ್ಮ ಹಂತಕ್ಕೆ ಬರ್ತದ. ಅಂಚನ ಈ ಕಾರ್ಯಕ್ರಮವನ್ನು ಪೊರ್ಲುಡೆ ನಿರೂಪಣೆ ಮಾಡಿ ಮಲ್ತಿನಂಚಿತ್ನ ಗುರುಪ್ರಸಾದ್ ಭಟ್ ಮೇರೆ ವಿಜಯ ಕರ್ನಾಟಕ ಪತ್ರಿಕೆ ಇಡ್ಲ ಬೇಲೆ ಬೆನೊಂದುಲ್ಲೇರು ಅಂಚನೆ ಆಕಾಶವಾಣಿ ಉದ್ಘೋಷಕ ಇರ್ಲ ಅಂದು ಮೇರೆಗ್ಲೊಂಜಿ ಕಿನ್ಯ ನೆಂಪುದ ಕಾಣಿಕೆ ಕೊರ್ದು ಸನ್ಮಾನ ಮಲ್ಪೋಡು ಪಂಡದು ಏನು ತುಳುನಾಡು ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರೇನು ಭಿನ್ನೈತ ಮಲ್ತೊಂದುಲ್ಲೆ. ಕಾರ್ಯಕ್ರಮದ ಮುಗಿಪನ ಹಂತಗೆ ಬರ್ತದ ನಮ್ಮ ಇತ್ತೆ ಶ್ರೀ ಜೈನ ಮಠ ಮುಲ್ಪದ ವ್ಯವಸ್ಥಾಪಕರಾಯನ ಸಂಜಯಂತ್ ಕುಮಾರ್ ಶೆಟ್ಟಿ ಬೇರೆ ಮಾಂತರೆಗಳ ಒಂಜಿ ಧನ್ಯವಾದ ಸಮರ್ಪಣೆ ಮಲ್ಪರೊಲ್ಲೇರು. ಸಂಜಯಂತ್ ಕುಮಾರ್ ಶೆಟ್ಟಿ ಬೇರೆ ಇಂಥ ಕರ್ನಾಟಕ ಅಕಾಡೆಮಿ ತುಳು ಸಾಹಿತ್ಯ ಅಕಾಡೆಮಿ ಬುಕ್ಕ ಎಂಕಲ್ನ ಜೈನ ದವಳತ್ರೆಯ ಟ್ರಸ್ಟ್ ನೆಡ್ ಒಟ್ಟಾದು ಇನ್ನಿತ ಕಾರ್ಯಕ್ರಮ ಸಂಯೋಜನೆ ಮಲ್ತದುಂಡು. ಈ ಸಮಾರಂಭಡು ಪೂಜ್ಯ ಸ್ವಾಮೀಜಿಲು ಬಾರಿ ಎಡ್ಡ ಪಾತ್ರನು ಪಂಡೇರು ಅರೆಗೆ ಮಾತಿರ್ನಲ ಪರವಾದ ತುಂಬ ಹೃದಯದ ಭಕ್ತಿ ರೊಕ್ಕದ ನಮಸ್ಕಾರಗಳು. ಅಂಚನೆ ಇನ್ನೇ ಮಾಜಿ ಸಚಿವರಾಯಿನ ಅಭಯಚಂದ್ರ ಜೈನ್ ಕೂಡ ಈ ಜೈನರ ಕೊಡುಗೆದ ಬಗ್ಗೆ ಭಾಳ ವಿಸ್ತಾರವಾದ ಲಾಯಕಡು ಪಾತಿರಿಯರು ಆರೆಗಳ ಧನ್ಯವಾದಗಳು. ಅಂಚನೆ ಇನ್ನು ಆ ಅಕಾಡೆಮಿದ ವಿದ್ವಾಂಸರ ಮಕ್ಕಳು ಆ ನಂತರ ನಮ್ಮನ ಮೆರನ ಅಮ್ಮೆರನದ್ದು ಸನ್ಮತಿ ಕುಮಾರ್ ಎಂಗಳೊಟ್ಟಿಗೆ ಒಡನಾಟ ಹೊಡೆಯುತ್ತಿನಾರು ಅವ್ರನ್ನ ಅಮ್ಮೇರ್ಲ ಎಂಕಲ್ನ ಬೆಳಗ್ಗೆ ಹೊಡೆಯುತ್ತಿನಾರು ಅವರು ಮಾಸ್ಟರ್ ಆದಿತ್ಯರು ಮೇರು SDM ಕಾಲೇಜಿದು ಲೆಕ್ಚರರ್ ಆದ
ಹಿಸ್ಟ್ರಿ PhD ಮಾತ ಮಲ್ತದು ಹೆಚ್ಚಿನ ಪದವಿಯನ್ನು ಪಡೆದು ಲಾಯಕದ ವಿದ್ವಾಂಸರು ಇನಿ ಎಡ್ಡ ಭಾಷಣನು ಮಲ್ತೇರು ಅವಲ ಮಾತೆರೆಗಳ ಸಂತೋಷ ಆರೆಗೆ ಭಾಗವಹಿಸನಕ್ಕೆ ಭಾಳ ಸೊಲ್ಮೆಲು ಅಂಚನೆ ಅಕಾಡೆಮಿ ದಾಖಲು ಮಲ್ಲ ಮಲ್ಲ ವಿಷಯ ಲಾಯಕದ ವ್ಯವಸ್ಥೆ ಮಲ್ತದು ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ಕಾರಣರಾಯರು ಅವರಿಗೆ ಆರೆಗಳ ಎಂಗಲ ಅಕಾಡೆಮಿ ಬೊಕ್ಕ ದವಳತ್ರ ಜೈನ ಕಾಶಿ ಟ್ರಸ್ಟ್ ಇದರ ನೆತ್ತ ಒತ್ತಿ ಹಿಡಿದು ತುಂಬ ಹೃದಯದ ಸೊಲ್ಮೇಲು ಸಂಸಾರ ಭಾರಿ ಸಂತೋಷ ಪಡ್ತಾರೆ. ಹಾಗೆ ಹೆಚ್ಚಿನ ಸಂಖ್ಯೆಯ ಜನ ಬೌದ್ಧರು ಆಯಿತಾ. ಹಾಂ, ಅವೇ ಗೋವಿಂದ ಒಂಡಾರ ಅವೇ ಈ ಸಮಿತಿದ ನೆಟ್ಟು ಮಾತ್ರ ಮಲಮಲ ಜನಕ್ಲ ಏಕದಿಂಚ ಹೂಪ ಮಟಕ್ಕುಲ ಬತ್ತಿತ್ತೇರು ಮಧ್ಯಾಹ್ನದ ಉಣಸ್ ಮತ್ತು ಮಲ್ತದ್ದು ಪೂರ ಕಾರ್ಯಕ್ರಮಡ್ಲ ಸುರೂರ್ದಿಟ್ಟೆಲ್ಲ ಇತ್ತದು ಈ ಕಾರ್ಯಕ್ರಮದ ಯಶಸ್ವಿ ಕಾರಣ ಆಗ್ತಾರೆ. ಬೊಕ್ಕ ಸೇರಿದನಾಕ್ಲಿ ಬೊಕ್ಕ ಪರೋಕ್ಷವಾದ ಪ್ರತ್ಯಕ್ಷ ಸಹಕಾರಿ ಸಾಯಿನ ಮಾತೆರೆಗಳ ಮಠದ ಒತ್ತಿಡಿದು ಬೊಕ್ಕ ಅಕಾಡೆಮಿದ ಪರವಾದ ಸೊಲ್ಮೆಗಳನ್ನು ಸಂಸಾದ ಮಾತೆರೆಗಳ ನಮಸ್ಕಾರ. ಡೆಗ್ ಇನ್ನಿತ್ತ ಸಭಾ ಕಾರ್ಯಕ್ರಮ ಮುಗಿಪುಂಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬುಕ್ಕ ದವಳತ್ರಯ ಜೈನ ಕಾಶಿ ಟ್ರಸ್ಟ್ ಶ್ರೀ ಜೈನ ಮಠ ಮೂಡುಬಿದ್ರೆ ಬುಕ್ಕ ನಾದನೂಪುರ ಅಕ್ಷೋತ್ಥಾನ ಟ್ರಸ್ಟ್ ಬೇರೆ ನಡಪುಡ್ನ ಕಾರ್ಯಕ್ರಮ ಇತ್ತೆ ಗಣ್ಯಾತಿ ಗಣ್ಯರು ಪೂರ ತೀರ್ಥ ಕೊಲ್ಲುವೆರು. ನನತ್ತ ಕಾರ್ಯಕ್ರಮ ಸಭಾ ಕಾರ್ಯಕ್ರಮ ಮುಗಿಂಡು ನನತ್ತ ಕಾರ್ಯಕ್ರಮ ತಾಳೆ ಮದ್ದಲೆ ಕಾರ್ಯಕ್ರಮ ಮಹಾತ್ಮ ತುಳು ತಾಳೆ ಮದ್ದಲೆ ಪ್ರಸಂಗ ರಚನೆ ಶುಭಾಶಯ ಬೇರ್ನ ಐತ ಸುರುಕು ತಾಳಮದ್ದಲತ ಸುರುಕು ಮಾಂತ ಕಲಾವಿದರಿಗೆ ಒಂಜಿ ಗೌರವ ಸಮರ್ಪಣೆ ಕಾರ್ಯಕ್ರಮ ನಡಪರುಂಡು. ಈ ಗೌರವ ಸಮರ್ಪಣೆ ಕಾರ್ಯಕ್ರಮನ ನಡಪೋದು ಕೊರಡು ಪಂಡದು ಯಾನ ಶ್ರೀನಿವಾಸ್ ಮಾರ್ನಬೈಲ್ ಬೇರೆಳ್ಳಕ್ಕೇನನ್ವೆ ಶ್ರೀನಿವಾಸ್ ಮಾರ್ನಬೈಲ್ ಬೇರೆ ಮಾಂತ ಕಲಾವಿದರಿಗೆ ಗೌರವಾರ್ಪಣೆ ಕಾರ್ಯಕ್ರಮನ ನಡಪೋದು ಕೊರ್ಪೇರು.
ಆದಿನಾಜಿನೇ ತೀರ್ಥಂಕರರಾಯಿನ ಶಾಂತಿನಾಥ ತೀರ್ಥಂಕರನ ಭವಾವಳಿದ ಕತೆ ಒಂದು ಜೈನ ಧರ್ಮಗೆ ಸಂಬಂಧಪಟ್ಟಿನ ಈ ಕಥೆನ ಮಹಾತ್ಮ ಪನ್ಪಿನ ಶಿರೋನಾಮೆಡ್ ತಾಳಮದ್ದಲದ ರೂಪಡು ಇನಿ ಪ್ರಥಮ ಪ್ರಯೋಗ ಆವೆರಡು ಈ ಪ್ರಸಂಗನ ಬರೆತಿನಾರು ಶುಭಾಶಯ ಜೈನ್. ಈ ಕಾರ್ಯಕ್ರಮಗೂ ಜಿಲ್ಲೆದ ಪುಗಾರ್ತೆದ ಅರ್ಥಧಾರಿಲು ಮೇಳದ ಕಲಾವಿದರು ಭಾಗವಹಿಸೊಂದುಲ್ಲೇರು. ಇನ್ನಿತ ತಾಳಮದ್ದಲೆಡು ಭಾಗವಹಿಸೊಂದುಪ್ಪುನ ಕಲಾವಿದರು ಭಾಗವತರು ಶಿವಪ್ರಸಾದ್ ಎಡಪದವು, ಮದ್ದಳೆ ಚಂದ್ರಶೇಖರ ಗುರುವಾಯನಕೆರೆ, ಚೆಂಡೆ ರವಿರಾಜ್ ಜೈನ್ ಕಾರ್ಕಳ, ಪಾತ್ರ ಪರಿಚಯ ಧರಣಿ ಜಟ ತಾರನಾಥ ವರ್ಕಾಡಿ, ಕಪಿಲ ರಾಧಾಕೃಷ್ಣ ಕಲ್ಚಾರು, ಅಗ್ನಿಭೂತಿ ಡಾಕ್ಟರ್ ಶ್ರುತಕೀರ್ತಿ, ಸತ್ಯಕ ಬೊಕ್ಕ ವಿದ್ಯಾಧರ, ಭಾಸ್ಕರ್ ರೈ ಕುಕ್ಕುವಳ್ಳಿ, ಸತ್ಯಭಾಮೆ ಎಂ.ಕೆ. ರಮೇಶ್ ಆಚಾರ್ಯ, ಶ್ರೀಸೇಣ ಸದಾಶಿವ ಆಳ್ವ ತಲಪಾಡಿ. ತಾಳಮದ್ದಲೆಡು ಭಾಗವಹಿಸುವುಪ್ಪುನ ಕಲಾವಿದರಿಗೆ ಪೂಜ್ಯ ಸ್ವಾಮೀಜಿಲು ಬೊಕ್ಕ ತಾರನಾಥ ಗಟ್ಟಿ ಕಾಪಿಕಾಡು ಇನ್ನಿತ ಅತಿಥಿಲು ನಮ್ಮ ಮುಖ್ಯ ಅತಿಥಿಲು ಬೊಕ್ಕ ಶ್ರೀ ಗೋವಿಂದ ಭಂಡಾರು ಮುಕ್ಕಲು ವೇದಿಕೆದ ಮಿತ್ತು ಬತ್ತದು ಗೌರವ ಕಾಣಿಕೆ ಕೊರಡು ಪಣದು ಭಿನ್ನೈತ ಮಲ್ತೊಂದುಲ್ಲ ಸುರುಕಾದ ಭಾಗವತರು ಶಿವಪ್ರಸಾದ್ ಎಡಪದವು ಮೇರೆ ದೈಮಲ್ತ್ ಬತ್ತದು ಗೌರವ ಕಾಣಿಕೆಯನ್ನು ಸ್ವೀಕರಿಸವಡು. ಅಲ್ಪ ಮದ್ದಾಳೆದಾರ ಚಂದ್ರಶೇಖರ ಗುರುವಾಯನಕೆರೆ ಮೇರು ದಯದಿದ್ದು ಬತ್ತದ ಸ್ವಾಮೀಜಿಲಡ ಬೊಕ್ಕ ಅತಿಥಿಲಡ ಗೌರವ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಪಣದ ಭಿನ್ನೈತ ಮಲ್ತೊಂದುಲ್ಲ. ಚೆಂಡೆ ರವಿರಾಜ್ ಜೈನ್ ಕಾರ್ಕಳ ಮೇರ್ಲ ಪೂಜ್ಯ ಸ್ವಾಮೀಜಿಲಡ ಬೊಕ್ಕ ಅತಿಥಿಲಡ ಗೌರವ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಬಂದ ಭಿನ್ನೈತ ಮಲ್ತೊಂದುಲ್ಲ. ಬೊಕ್ಕ ತಾರನಾಥ ವರ್ಕಾಡಿ ಇರ್ಲ ಪೂಜ್ಯ ಸ್ವಾಮೀಜಿಲಡ ಬೊಕ್ಕ ಅತಿಥಿಲಡ ಗೌರವ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಬಂದ ಭಿನ್ನೈತ ಮಲ್ತೊಂದುಲ್ಲ. ಶ್ರೀಯುತ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಮೇರ್ಲ ಪೂಜ್ಯ ಸ್ವಾಮೀಜಿಲಡ ಬೊಕ್ಕ ಅತಿಥಿಲಡ ಗೌರವ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು. ಬೊಕ್ಕ ಶ್ರೀಯುತ ರಾಧಾಕೃಷ್ಣ ಕಲ್ಚಾರು ಸರ್ ದಯಮಲ್ತು ಬತ್ತದ ಗೌರವ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಲೆ. ರಾಧಾಕೃಷ್ಣ ಕಲ್ಚಾರು ಶ್ರೀಯುತ ಡಾಕ್ಟರ್ ಶ್ರುತಕೀರ್ತಿ ಪೂಜ್ಯ ಸ್ವಾಮೀಜಿಲಡ ಬೊಕ್ಕ ಅತಿಥಿಲಡ ಗೌರವ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಬಂದ ಭಿನ್ನೈತ ಮಲ್ತೊಂದುಲ್ಲ. ಶ್ರೀಯುತ ಎಂ.ಕೆ. ರಮೇಶ್ ಆಚಾರ್ಯ ನಿಂಗಳೊಂದು ಎಲ್ಲಿಯ ಗೌರವ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಸರ್.
ನನದೊಂಬುಗು ಶ್ರೀಯುತ ಸದಾಶಿವ ಆಳ್ವ ತಲಪಾಡಿ. ಶ್ರೀಯುತ ಸದಾಶಿವ ಆಳ್ವ ತಲಪಾಡಿ ಮೇರ್ಲ ಗೌರವ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪೋಡು. ಇಡೆಗೆ ಗೌರವ ಕಾಣಿಕೆ ಸಮರ್ಪಣೆ ಮನ್ಪನ ಕಾರ್ಯಕ್ರಮ ಮುಗಿಡ ನಮ್ಮ ಮಾತೆರ್ಲ ಈ ಗೌರವ ಕಾಣಿಕೆ ಕೊರ್ನ ಸಮರ್ಪಣೆ ಮಂತಿನ ಮಾತ ಅತಿಥಿ ನಕ್ಲಿಗೆ ಪೂಜ್ಯ ಸ್ವಾಮೀಜಿಲಿಗೆ ಧನ್ಯವಾದಗಳು. ಬೊಕ ನನ್ನ ಕೇನ್ಗ ಮಹಾತ್ಮ ತಾಳಮದ್ದಳೆ. ಶ್ರೀ ಗುರುಗಣಾಧಿಪತಯೇ ನಮಃ. ಗಜಮುಖ ದವಯೇ ಗಣಪಯೇ ಸರ್ವ
ಅಪ್ಪಯ್ಯ ಅಂದ್ ಅಂದ್ ಜಂಬೂದ್ವೀಪ ಅಂದ್ ಓಹೋ ಅಂದಪ್ಪ ಅಂದ್ ಈ ಅಚಲ ಗ್ರಾಮ ಐಕ ಕಾರಣ ನಮ್ಮ ಮಂಕುನಂಚಿನ ಯಾಗ ಕರ್ಮ ಕರ್ಮದ ಒಂದು ಭಾಗ ಯಾವಾಗಿ ಬ್ರಾಹ್ಮಣ ಅಂದ್ ವೈದಿಕಿ ವೇದ ಧರ್ಮವನ್ನು ಪರಿಪಾಲಿಸಿದ ಅಂಚಾದ್ರೆ ಹೋಮ ಹವನ ಇತ್ಯಾದಿ ಕೂಡ ದಿನನಿತ್ಯ ಮಾಡ್ತಾರೆ. ನಮ್ಮ ಜೀವನದ ಭಾಗ ಅವು ಅನುಷ್ಠಾನ ಇರ್ಲಿಕ್ಕೆ ಭಾರಿ ಮುಖ್ಯ. ಅಂಚಾದ್ರೆ ಕಾಲ ಕಾಲಕ್ಕೂ ವರ್ಷ ಬರ್ತದೆ ಹೂವಿನ ಗುಳೆಸಲೆ ದಿಂಜಿದು ಕೈ ಕಂಜಿದ ಸಮೃದ್ಧಿ ಹೆಚ್ಚಾದ ಮಾತೆಲ್ಲ ನುಪ್ಪು ನೀರು ಉಂಡುದು ಸಂತೋಷಡು ಬದುಕಡಂಡ ಯಜ್ಞಯಾಗ ಮಾಡ್ಕೊಂಡು ವೇದ ಬಂತು ಐಕ್ಯತ ಮೂಲ ಇಪ್ಪನಗಳು ಮಾತೆರ್ಲ ಈರೇನು ತೂದು ಭೂಲೋಕಡು ನಡಪ್ಪನ ಅಂಜಿತನ ದೇವತೆ ಅಂತ ಪಂಪುನ ದಯ ದೇವರ ಬಂಡದಾದರು ಎಡ್ಡಂತನ ಗುಣಪುಳನ ಮೂರ್ತ ಸ್ವರೂಪ ಅಂದ್ ಎಲ್ಲಿಯ ಕುರುಬಾಲೆನ ತುಂಡ ದೇವರ ನಂಚಿನ ಬಾಲೆ ಅಂತ ಅನ್ಕೊಂಡ್ಯಾರ ಎಡ್ಡ ನರಮಾಣಿಯನ್ನು ತುಂಡ ದೇವರ ನಂಚಿನ ನರಮಾಣಿಯನ್ನು ಅನ್ಕೊಂಡ್ಯಾರ ಕಲ್ಮಶ ಇದ್ದಂದ ನಾವು ವಚನಗಳನ್ನ ಎಡ್ಡಕ್ಕೂ ಉಂಟು ಸತ್ಯ ನ್ಯಾಯ ನೀತಿ ಧರ್ಮ ಹೆಚ್ಚಿನ ಅವಾಗ ಅಲ್ಲಿಪ್ಪನ ಅಂಜಿತ್ರ ಅಮೂರ್ತ ಶಕ್ತಿ ಮೂರ್ತ ರೂಪಡು ಮೂಲ ತೋಜುಂಡು ಒಂದು ವೇದ ಧರ್ಮಡು ನಂಕ ಬೋಡಾಯಿ ನಂಚಿನ ಜೀವನ ಅಗತ್ಯ ಇತ್ತ ನಂಚಿನ ಸೂತ್ರಗಳು ಇತ್ಯಾದಿ ಪೂರ್ವ ಉಂಟು ಧರ್ಮಸೂತ್ರ ಗೃಹ್ಯ ಸೂತ್ರ ಇತ್ಯಾದಿ ಇದೇನು ಪರಿಪೂರ್ಣ ಲೇಖನ ಕರ್ತವ್ಯ ಅಂದು ಆ ವೇದವು ಉತ್ತರಾಧಿಕಾರಿ ವೇದೋ ಅಖಿಲ ಧರ್ಮ ಮೂಲಂ ಅಂತ ಬಂತೆ ಈ ಪ್ರಪಂಚ ಒರೆಯೋಡಾಟ ಧರ್ಮವು ಆ ಧರ್ಮದ ಸತ್ವ ಸತ್ವಗಳು ಇಪ್ಪು ನಂಚಿನ ವೇದ ಅವೆಲ್ಲ ತೆರೀನಕಲಿ ಉಚ್ಚೈರ್ ಗತಿ ಜಗತಿ ಸಿದ್ಧತಿ ಧರ್ಮ ತಶ್ಚೇ ತಸ್ಯ ಪ್ರವಾಚವಚನಂ ಕೃತಕೇತ ವೈಶ್ಚೇ ತೇಷಾಂ ಪ್ರಕಾಶನ ದಶ ಮಹೀಸುರೈಶ್ಚೇ ತಾನಂತರೇಣ ಪರಮತ್ ಪ್ರಣಾಮಃ
ಅಂಚಾದು ಪ್ರಾಣಿಗಳಿಗೆ ಗೌರವ ಒಕ್ಕ ನಮಸ್ಕಾರ ಆ ವೇದೋಡಿ ಕುಡಂಚಿನ ಧರ್ಮವನ್ನು ತಿರುಪವನ್ನ ಹೇಳ್ತಾರೆ ಬಾಲೆ ಓ ನಿಕ್ಕಲು ರಡ್ಡು ಜೋಕು ಅಂದ್ ಅಗ್ನಿಭೂತಿ ఒక మెగ్గే చంద్రకీర్తి ಚಂದ್ರ ಕೀರ್ತಿ ಅಂದ್ ನಿಕ್ಕ ಅಗ್ನಿಭೂತಿ ಇಂದೆ ಪುದರ್ ನೀ ತೆಗಿ ಮಲ್ಲ దాయగప్ప యాంచదీతన ಪ್ರಶ್ನೆ ಮಾಡ್ತಾನ ಈ ಪ್ರಶ್ನೆ ಕೇಳಿ ಬೊಕ್ಕ ನಿಕ್ಕ ಉತ್ತರ ಎಲ್ಲ ಕೊರೋಡ ఇది కొర్పరుందా యానకేండి ಕೊರೋಡ ಇದೆ ಅಂತ ಕರ್ತವ್ಯ ಬದಿ ಪ್ರಾಣೆ ಯಾನು ದಾಯಗಂಚ ಪಂಡೆ ಈರೊಂದು ಕುಲಪತಿ ಅತ್ತೆ ತೂಲೆ ನವನ ಒಂದು ಇಲ್ಲ ಒಂದೊಂದು ಗುರುಕುಲ ಒಂದು ಗುರುಕುಲ ಕಾಡಿಡು ಆ ಇರೆಪುರೆ ಕೂಡ ಇತ್ತು ನಾಡ ಆ ನಾಡಿಡು ಎಂತ ಇಂಚವು ಅಂದು ಪಾಠ ಮಾಡ್ತಾನೆ ಹ್ಮ್ ಇದು ನಿನ್ನ ಪ್ರಶ್ನೆ ಪುದರ್ದಾಯಕ ದಿಯಾ ಅಗ್ನಿಭೂತಿಂದೆ ದಾಯದೀನ ನಿನ್ನ ಅಪ್ಪನ ಪುದರ್ದಾದ ಅಗ್ನಿಲೇ ಹಾ ಅಂತ ಅಂದ್ ಜೋಕಲಿಗೆ ಸಂಸ್ಕಾರ ಬರುತ್ತಿರುವ ಅಪ್ಪ ಹೇಳ್ತಾರೆ ಅಂದ್ ಅವು ಈರೇ ಬಂತನ ಪಾತೇರ ಆ ಲೋಕದ ಬಲ್ಪು ಕೊರತು ಆ ಐದು ಪೋಷಣೆ ಮಾಡ್ತದೆ ಆ ಅವು ಮಲ್ಲೆನ ಪುನೇಕ ಏತ ಕೆಲಸ ಅಪ್ಪೆಗುಂಡು ಅಮ್ಮೆರೆಡಿ ಅಂದ್ ಅಮ್ಮೆಂದ ಬಡ್ಪಾಯ ಎರಡು ಕ್ಷಣ ಪುರಿಯ ಅಂದ್ ಅಪ್ಪೆಂದ ಬಡ್ಪಾಯ ಬಾರಿ ಕಮ್ಮಿ ಆ ಅಂಚಾದೆ ಅಪ್ಪೆನ ಸಂಸ್ಕಾರ ಗೆದೊಂದು ಬಾಳೆಯನ್ನು ಪುರಿಯ ಐಕ್ಯತ ಪ್ರಪಂಚ ಪನ್ಪುಣ ಜನನಿ ತಾನೇ ಮೊದಲ ಗುರು ಗುರು ಆ ಗುರುವಾದಲ ಇಪ್ಪು ಅಲ್ಲಿ ಆ ಸೇವಕಿ ಆದಲ ಇಪ್ಪು ಅಲ್ಲಿ ಪೂರಲ್ಲ ಆಲ ತ್ಯಾಗ ಆಲ ಪೆದ್ದದಾಗ ಅನುಭವಿಸಾವಿನ ಸಂಕಟ ಆ ಅಪ್ಪು ಅನುಭವಿ ಅವನ ಬಾಳು ಕಟ್ಟರ ಸಾಧ್ಯ ವಾಲೆಗೆ ಗೊತ್ತು ಅಂದ್ ಪುಣ್ಯನಗ್ಲಿಗೆ ಗೊತ್ತು ಇದ್ದೆ ಅಪ್ಪೆನ ಸಂಸ್ಕಾರ ಪಡೆದು ಈ ಬರಡು ಆ ಬತ್ತಿಂದ ಎಂಕಲ್ನ ಕುಲಧರ್ಮ ಆ ಎಂಕಲ್ನ ವೇದ ಆಚಾರ ಆ ಜನ ಪೂರ ಮುಂದುವರಿಸಾಯ ಬಾರಿ ಅನುಕೂಲ ಆಗುವುದು ಅಂದ್ ಜಿನ ಅಮ್ಮೆ ಪಣ್ಣೆ ಜೋಕುಲು ಕೇರು ಜಗರು ನಮಂಚತ್ ನಿಕುಲು ಎನ್ನ ಎಂಕ ವಿಧೇಯರಾದ ಆ ವೇದಾಧ್ಯಯನ ಈರು ಪಂಡಿನ ಒಂಜಿ ಅಕ್ಷರಗಳ ದಾಂಟಂದೆ ಅಂಚನೆ ಯಥಾವತ್ ಅದು ಮುಂದುವರಿತು ಬೋಪನಾಕಲು ವೇದ ಪಡ್ಡದಾಗ ದಾದಪಯ ಜ್ಞಾನ ಅಂತ ಓ ಜ್ಞಾನ ಸಾಮಾನ್ಯ ಮಾತರಿಗಳು ಇಪ್ಪು ವಾಜ್ಞಾನ ಈ ಪ್ರಪಂಚದ ಉಳಾಯಿ ಪಿದಾಯಿ ಸೂರ್ಯ ಚಂದ್ರೆ ಅವೇತೋ ನಕ್ಷತ್ರ ಅವೇತೋ ನೀಹಾರಿಕೆಗಳು ನೆತ್ತ ಉಳಾಯಿ ಪಿದಾಯಿ ಬೊಡ್ಪುದ ರೂಪವಾಗಿ ವ್ಯಾಪಿಸಲಿನ ಶಕ್ತಿ ಉಂಟಂತ ಸತ್ಯ ಮಹಾ ಚೈತನ್ಯ ಆ ಚೈತನ್ಯದ ಅರಿವು ಉಂಟಂತ ತಿಳುವಳಿಕೆ ಆ ಜ್ಞಾನವೇ ನಿಜವಾಯಿನ ಜ್ಞಾನ ಅಂತ ತೆಗೆದುಕೊಳ್ಳುತ್ತೇವೆ ಪಣ ಪರಮ ಸತ್ಯವು ಏಪಗಳು ಇಪ್ಪು ಇಪ್ಪು ನಾವು ಇದು ಋಷಿಮುನಿಗಳು ನಕಲು ಬಡ್ಡಿನ ನಮ್ಮದೆಲ್ಲ ಉದಾಹರಣೆ ಅಂತ ಆ ವೇದ ಓಲಿತ್ತಿಂದು ಬಂಡ ಓಲು ಬಂಡ ನಾರಾಯಣ ದೇವರು ಓಹಾ ವೇದ ಪುರುಷ ಪ್ರಳಯ ಕಾಲಗಳು ಆಯಣ ಇತ್ತು ಓ ಬೊಕ್ಕವು ಆಕಾಶ ಶಬ್ದ ರೂಪಗಳು ಓ ಐಕ ಕಾರಣದಾಗ ಬಂಡ ಬ್ರಹ್ಮದೇವರನ್ನ ಮೋನೆಡ್ದವು ಬತ್ತಿನಾರನ ನಾಲ್ಕು ಮೋನೆಡ್ ಮೂಡಾಯಿ ಮೋನೆಡ್ದರು ಕುವೇದ ಪಡ್ಡಾಯಿ ಮೋನೆಡ್ದು ಯಜುರ್ವೇದ ತೆಕ್ಕಾಯಿ ಮೋನೆಡ್ದು ಸಾಮವೇದ ಬಡಕಾಯಿ ಮೋನೆಡ್ದು ಅಥರ್ವ ವೇದ ಅಥರ್ವವೇದ ಅಥರ್ವಣ ವೇದ ಅಂದ್ರೆ ಅವು ಬೊಕ್ಕ ಅಥರ್ವಣನೆ ಮಲ್ಪ ನಾವು ಆ ವೇದೋಕ್ತವ್ರಿಗೆ ಇತ್ತು ಅಥರ್ವಣ ಅಂಚ ಅದು ಒಂಪೆ ಇತ್ತೆ ಈ ವೇದ ಭೂಲೋಕಕ್ಕೆ ಹೆಂಚ ಬರ್ತಕ್ಕೆ ಋಷಿಗಳು ಹಿಡಿದು ಬರ್ತದೆ ಓಹೋ ಸಾಕ್ಷಾತ್ಕಾರಗಳು ಬರ್ತದೆ ಅವು ಶಬ್ದ ರೂಪಗಳು ಮಾತ್ರ ಇತ್ತು ಐನು ಋಷಿಗಳು ರೂಪಗಳು ಕಾಣುತ್ತೆ ಋಷಿಗಳು ಬಂದ ಚೌಳಿ ನೀರು ನೀರು ಮುರ್ಕುದು ಮುಂಕುದು ಕೈದಿ ಬಜಿ ಮಣಮಣ ಮಂತ್ರ ಮಂತ್ರ ಅದು ಆತ್ಮಜ್ಞಾನ ಇಕ್ಕಿದಂಚಿನ ವಿಜ್ಞಾನಿ ಈ ಲೋಕಕ್ಕೆ ಹೆಚ್ಚಿನ ಬೋರ್ಡು ನಾಡದು ಬರ್ತದೆ ಓಹೋ ಪ್ರಕೃತಿದ ಉಳ ಹಿಡಿದು ಪ್ರಕೃತಿದ ಶಕ್ತಿನ ನಾಡದಕ್ಕೂ ಜನಪುಲಿಗೆ ಕೊಲ್ಲಿ ಈ ಜನಜೀವನವು ಲೋಕ ಎಡ್ಡೆಪ್ಪು ಇಪ್ಪೋಡಾಟ ವೇದ ಬಾರಿಯ ಅಗತ್ಯ ಉಂಟು ಬಂದದು ಆ ವೇದನಕ್ಕೂ ಕೊಲ್ಲಿ ಓಹೋ ಅಂಡ ಚಲ್ಲ ತೆಲಿ ಆದಿತ್ಯಂತಿಗೆ ಕೊಂಚ ವ್ಯವಸ್ಥೆ ಇದ್ದಾಂಡಿಗೆ ಬ್ರಹ್ಮದೇವರಿಗೆ ಮಂಡೆ ವೆಚ್ಚ ಓ ಅಂಚ ಆರಬಹುದು ನಾರಾಯಣ ದೇವರ ಮಂಡೆ ಕೊಂಚ ಕೊರ್ಲ ಕಂಠದ ವ್ಯವಸ್ಥೆ ಅವರು ಓಹೋ ಅಭಯ ಕೊರಡು ವ್ಯಾಸರೂಪಗಳು ಅವತಾರ ಮಲ್ಪದು ಐದು ಋಗ್ವೇದ ಯಜುರ್ವೇದ ಸಾಮವೇದ ಅಥರ್ವವೇದ ಅಂತ ನಾಲ್ಕು ಪಾಲು ಮಾಡ್ತೇವೆ ವ್ಯಾಸ ಪ್ರಣೀತ ಬಣ ಅಂಚನಿ ವ್ಯಾಸ ಭಾಗವತ ಮೊದಲ ಆಕಾರವನ್ನು ಅಂಚೆ ಬರ್ತೀವಿ ಅರ್ಣ ಮೊದಲು ದ್ವೈಪಾಯನ ಬಾದರಾಯಣ ಅಂದ್ ವೇದ ವಿಭಾಗ ಮತ್ತು ಹಿಡಿದಾತ್ರ ಅದಕ್ಕೆ ವ್ಯಾಸ ಬಂತಿನ ಉದಾಹರಣೆ ಓಹೋ ಆಗ ವೇದನು ಆಗ ತನ್ನ ಶಿಷ್ಯರಿಗೆ ಉಪದೇಶ ಮಾಡ್ತಾರೆ ಏರೆಗೆ ಪೂರ ಏರೆಗೆ ವೈಶಂಪಾಯನಗೆ ಓ ಜೈಮಿನಿಗೆ
ಸುಮಂತಾಗ ಆ ಮುಗಲಿಗೆ ಪೂರ ಆ ವೇದ ಉಪದೇಶ ಮಾಡ್ತದೆ ಆ ಅಕಲ್ನ ಶಿಷ್ಯ ಪ್ರಶಿಷ್ಯ ಪರಂಪರೆ ಆ ಆ ವೇದ ವಿಸ್ತಾರ ಹೆಂಡ ಮಗ ಓಹೋ ಈ ತಿಳಿಯೋದು ದೇವಣ್ಣೆಯನ್ನು ಉತ್ತರಾಧಿಕಾರಿ ಈ ಅಂತ ಅಂದಪ್ಪ ಮುಂದುವರಿಸುವಾಗ ಆ ವೇದದ ಮುಖ್ಯವಾದ 4 ಭಾಗ ಉಂಟು. ಓ ಮಾತ ಮೇಲೆ ಒಂಜಿ ಬ್ರಾಹ್ಮಣ ಆ ಐದೊಕ್ಕ ಅರಣ್ಯಕ ಆ ಐದೊಕ್ಕ ಉಪನಿಷತ್ ಆ ಸಂಹಿತ ಆ ಸಂಹಿತ ಹೆಚ್ಚಿನ ಉಂಟು ದಾದವು ಮಂತ್ರಗಳು. ಓಹೋ ಈ ಲೋಕದ ಗೋಡಾಪಿನಂಚಿನ ಆ ಮಂತ್ರ ಆ ಶಕ್ತಿಯುತವಾಗಿದೆ. ಆ ಉದಾಹರಣೆ ಬಟ್ನಾಕಿ ಹೊಟ್ಟೆ ಬರ್ಕೊಂಡು ಹ್ಮ್ ಐದು ಶಕ್ತಿ ಉಂಟು. ಆ ಎಂಚ ಶಕ್ತಿ ಉಂಟು ಎಂಚ ಅವು ಆಕಾಶಡಿಪ್ಪುಳಂಚಿನ ಶಬ್ದ ತತ್ವ ಓ ಈ ಭೂತೊಳಗಿನ ತನ್ಮಾತ್ರ ಎಂದು ಬಡದುಂಟು. ಆ ಪಂಚಭೂತೊಳಿನ ಸಂಘಾತೊಳು ಈ ಪ್ರಪಂಚ ಆ ಋಷಿಗಳು ನಾಲ್ಕು ಬರ್ತದೆ. ಆ ಹಾ ಹಾ ಆ ಓ ಪಂಚಭೂತ ಓ ನೀರು ಆ ತೂರು ಆ ಗಾಳಿ ಆ ಮಣ್ಣು ಆ ಇದೆ ಆಕಾಶ ಈ ಪಂಚಭೂತೊಳೆ ಆ 4 ಭೂತೊಳಗೆ ಇಪ್ಪುಣಂಚಿನ ಶಕ್ತಿ ನಿಯಂತ್ರಿಸುವುದು ಜನ ಅಂದ್ ಭೂಮಿಗೆ ಮಾತ ಇಲ್ಲ ತನ್ನಡಿಗೂ ಇಪ್ಪುಣಂಚಿನ ಶಕ್ತಿ ಉಂಟಂತ ಉಂಡು ತೂಪು ಹೆಚ್ಚಿನ ಕುಂಟಲ ಕೊಲ್ಲುದು ಭಸ್ಮಾಪನ ಶಕ್ತಿ ಉಂಟು ತಮ್ಮ ತೂಪ ಅಂದ್ ನೀರು ಆ ಪರಿಪೂರ್ಣ ನೀರಿನ ಸಂಘರ್ಷಗೊಳಗಂಟ ಆ ಅದ್ಭುತವಾದ ಶಕ್ತಿಯ ಸಂಚಯನ ಮಲ್ಪದ ಅಂದ್ ಆ ಶಕ್ತಿಯ ಗುಲ್ಕು ಬರ್ತಾವಳಿ ಒಳ್ಳ ಯಂತ್ರಗಳು ನಡಪಡಾವಳಿ ಅಂದ್ ಅಂಚಿನ ಅದ್ಭುತ ಶಕ್ತಿಯು ಆ ಅಂಚನೆ ಹ್ಮ್ ಗಾಳಿ ಮಾತ ಜೀವನ ಬದುಕಾವ ಆ ಪಂಚಭೂತಗಳು 4 ಭೂತಗಳಿನ ಶಕ್ತಿನ ನಮ್ಮ ಕಣ್ಣಾರ ತೂಪ ಆ ಐನ್ಯದಾಯಿನ ಆಕಾಶದ ಶಕ್ತಿ ಇಪ್ಪೊಡತ್ತೆ ಅವು ಶಬ್ದಾತ್ಮಕ ಓಹೋ ಅಂಚಾದ್ರೆ ಆ ಐಟಿಪ್ಪುನ ಶಬ್ದ ಶಕ್ತಿನ ಆವಿಷ್ಕಾರ ಮಾಡ್ತದೆ ಆ ಮಂತ್ರ ಅಂತ ಮಾಡ್ತೇವೆ. ಓ ಆ ಮಂತ್ರೊಳಗೆ ಪಕ್ಕ ಸಂಸ್ಕಾರ ಕೊಡ್ತು ಆ ಅದರ ಸಿದ್ಧಿ ಮಂತ್ರ ಉಂಟ ಆ ಅದ್ಭುತವಾದ ಈ ಲೋಕಗಳು ಸಾಧಿಸದ ಆಪಂದು ಪಡೆದು ಆ ತೆಗೆನೊಕ್ಕಲು ಪಂಡಿಗೆ ಆ ಸಂಗೀತ ಭಾಗಗಳು ಬರುತ್ತೆ. ಸರಿ ಹೇಳಿದೊಕ್ಕ ಆ ಅರಣ್ಯಕ ಪಂಡದಾಗ ದಾದವು ಮಂತ್ರದ ಅನುಷ್ಠಾನ ಆ ಅವೇನು ನಮ್ಮ ನಿಷ್ಠೆಡು ಅನುಷ್ಠಾನ ಅಂತ ನಮಗೆ ಶಕ್ತಿ ಕೊಡ್ಕೊಂಡು ಬರ್ತೀವಿ. ಈಗ ಉಪದೇಶ ಅನ್ನೋದು ಮಂತ್ರ ಅಂದ್ ಯಜ್ಞೋಪವೀತ ಪಾಠ ಯಜ್ಞದ ಅಧಿಕಾರ ಕೊಡ್ತಾರೆ ವೇದ ಓದು ಹಾಕಿ ಯಜ್ಞಾಧಿಕಾರ ಕೊಡ್ತಾರೆ ಬಂದೆ ಅಂದ್ ಅದಕ್ಕೆ ಉಪನಿಷತ್ತು ವೇದದ ಸಾರ ಭಾಗ ಒಂದು 10 ಪತ್ರಾಡ ಉಂಟು ಅದದ್ದು ಉಂಡ ಉಪನಿಷತ್ತು ಉಂಟು ಪತ್ರಾಡ ಭಾರಿ ಮುಖ್ಯವಾಯಿತು ಅವು ಇಡೀ ವೇದದ ಜ್ಞಾನ ಉಂಡಂತ ಸಾರ ಉಪನಿಷತ್ತು ಓ ಹೇಳಿದಾದ್ರ ಆ ಜ್ಞಾನಕಾಂಡ ಆ ಉಪಾಸನಾ ಕಾಂಡ ಆ ಒಂದು ಕರ್ಮಕಾಂಡ ಕರ್ಮಕಾಂಡ ವೇದ ವಿಧಿಗಳು ಕೂಡ ಉಂಟು ಆ ಉಪಾಸನಾ ಕಾಂಡಗಳು ನಮ್ಮವೇನು ಉಪಾಸನೆ ಮಾಡ್ಕೊಡು ಆ ಅರಣ್ಯ ಕರ್ಮ ಐತೆ ಇಪ್ಪು ಉಪಾಸನೆ ಮಾಡ್ಕೊಡು ಜ್ಞಾನ ಕಾಂಡ ಅಂತ ಆತ್ಮಕ ಪರಮಾತ್ಮನ ಸಂಬಂಧದ ತಿಳಿಪಾವಳಿಂಚಿನ ಉಪನಿಷತ್ತು ದೇವರಿಗೆ ನಮ್ಮ ಮುಕ್ತ ಕುಲ್ಲು ನಾಗ ಇತ್ಯಾದಿ ಪೂರ ಈ ವೈದಿಕ ಜ್ಞಾನ ಉಂಟು ಅದನ್ನು ಪೂರ ಈ ಕಲ್ಪೊಡು ಈ ತೆರೆಯೋಡು ನಿತ್ಯ ಅಭಿನಯಾನ ಪಾಠ ಮಂತೊಂದು ಪಾಠ ಮಂತ ಸರಿ ಕೇಳೋಡೈತೆ ವೇದ ಪಾಠ ಮಲ್ಪನ ಇದ್ದ ವಿಧಿ ಇದ್ದವು ಸಂಹಿತ ಪಾಠ ಪದ ಪಾಠ ಕ್ರಮ ಪಾಠ ಜಠಾ ಪಾಠ ಶಿಖಾ ಪಾಠ ಗದ ಪಾಠ ಐಕ ವೇದದ ಉಡಾಯಿಡೆ ವೇದಾಂಗ ಮಲ್ಪಿನವು ಓಹೋ ಶಿಕ್ಷಾ ಪಂಡಂಚಿನವು ಮಂತ್ರನು ಪಂಪುನಂಚಿನ ಕ್ರಮ ಚಂದ್ರ ಬದ್ಧವಾದ ನಿಲಯಗಳು ಉದಾಹರಣೆ ಬಂದ ಮಧುವಾದಾರುತಾಯತೆ ಮಧು ಕ್ಷರಂತಿ ಸಿಂಧವ ವೈಪಡು ತಗ್ಗಾವಳು ವಾಲಯ ಉಚ್ಚಾರ ಇದು ಶಿಕ್ಷಾ ಪದ್ಧತಿ ಐದು ಲೋಕ ವ್ಯಾಕರಣ ಮಂಡದಾದ ಅವು ಭಾಷದ ಮೂಲ ಸತ್ವ ಅವರು ವಾಕ್ಯ ಮಂಗುಣೆಂಚ ಪದಕುಳಿನೆಂಚ ಜೋಡಾವಳು ಪೂರ ಪಟ್ಟದು ಬರ್ಕೊಂಡು ವ್ಯಾಕರಣ ಛಂದಸ್ಸು ಓವಾಂಡ ಛಂದಸ್ಸುಡು ಒಂಜಿ ವಿಷಯವನ್ನು ಬರೆಂಡ ಅವು ನೆನಪುದಿಯಲ್ಲ ಹೆಡ್ಡಾರು ಹೆಚ್ಚಾದ ವೇದಗಳು ಅನುಷ್ಠು ಛಂದದ ಶ್ಲೋಕ ಉಂಟು ನೆನಪುದಿದರೆ ಬಾರಿ ಹೆಡ್ಡಾರು ಛಂದಸ್ಸು ವ್ಯಾಕರಣ ನಿರುಕ್ತ ಬಣ್ಣದಾದ ಒಂದು ಶಬ್ದದ ಉತ್ಪತ್ತಿ ನಮ್ಮ ಕಲ್ತಾನಾಟ ಶಬ್ದಕ್ಕೆ ಶಬ್ದ ಜೋಡಿಸಾವಂತು ಆ ಶಬ್ದವನ್ನು ವಿಸ್ತಾರ ಮಾಡುವುದು ಭಾಷೆಯನ್ನು ಕೊಟ್ಟು ಮಾಡಲಿಕ್ಕೆ ಸಾಧ್ಯ ಉಂಟು ಐದು ಬೊಕ್ಕ ಕಲ್ಪ ಅವು ಭಾರಿ ಮುಖ್ಯ ಐದು ಜೀವದ ಗೋಡಾಯಿನ ಆಧ್ಯಾತ್ಮಿಕ ಗೋಡಾಯಿನ ಸೂತ್ರಗಳು ಬೊಕ್ಕ ಜ್ಯೋತಿಷ್ಯ ಜ್ಯೋತಿಷ್ಯದ ಬಗ್ಗೆ ಹೆಚ್ಚಿನ ನಮಗೆ ಕಡಿಮೆ ಮಕ್ಕಳ ಬಂತು ಅವು ಬೆಳಕಿನ ಶಾಸ್ತ್ರ ಬದುಕುದ ಶಾಸ್ತ್ರ ಇಡೀ ಪ್ರಪಂಚವು ವ್ಯಾಪಿಸಾಗಿ ಗೊತ್ತುಂಡ ಇಜ್ಜ ಉಂಡೆ ಉಂಡು ಸೂರ್ಯನ ಬದುಕುದಿಕ್ಕುಂಟು
ಅಂದ್ ಅಂಡ ಸೂರ್ಯನ ಬೆಳಗಾವಣಿ ಬೊಳುಪು ಉಂಟು ತೆರಿನಕಲು ಬಂದೆ. ಓಹೋ ಆ ಬೊಳುಪುದ ರಹಸ್ಯವು ಆ ಆ ಬೊಳುಪುದ ತತ್ವವು ಆ ನಾಡು ಪತ್ತಿನಕಲು ಋಷಿಗಳು ಓ ಅಂಚಾದೇ ಋಷಿಗಳು ಜ್ಯೋತಿಷ್ಶಾಸ್ತ್ರವು ನಂತು ಕೊರಿಯೆ ಆ ಕೊರಿಯನ ಭವಿಷ್ಯ ಎಂಚ ಉಂಟು ದಯಬಂಡ ಪೂರ್ವಜನ್ಮದ ಮಂತಿನ ಕರ್ಮದ ಫಲವನ್ನು ಇಂಕಲು ಅನುಭವಿಸಾವನಿಗೆ ಅಂದ್ ಆಮೇಲೆ ತಿಳಿಯದೆ ಒಬ್ಬ ಮುಹೂರ್ತ ಎಡ್ಡೆ ಗಳಿಗಳು ಶುರು ಮಾಡ್ತಿದ್ದ ಎಡ್ಡೆ ಕೆಲಸ ಇತ್ಯಾದಿ ಪೂರ ಶಾಸ್ತ್ರ ಬಗ್ಗೆ ಬಾಯಿಪಾತ್ರ ಶಾಸ್ತ್ರ ಅಂಚಾದು ಅವನ ಬೋಳೊಂದು ತೆಗಿನಕಲು ಬಂಡೆ ಮುಖ್ಯವಾದ ಋಷಿಕರು ದೇನು ಪೂರ ನಮ್ಮ ಕಲ್ಪೋಡು ವೇದ ಕಲ್ಪೋಡ ಸರಿ ವೇದ ಕಲ್ತಿ ಗೊತ್ತಲ್ಲ ಪೂರ ಕಲ್ಪೋಡು ಅಂಡ ಈತೇಕೆ ಮುಗಿಂಡ ವೇದೋಪನಿಷತ್ತು ಮುಗಿ ವೇದ ವೇದಾಂಗ ವೇದಾಂತೋಡು ಮುಗೀಜಿ ಶಾಸ್ತ್ರ ಉಂಟತ್ತ ಹಲವು ಶಾಸ್ತ್ರ ವೇದ ಮಂತ್ರವಾದ ಅಪ್ಪಯ್ಯ ಈ ಜೀವನದ ಸುಖಂಗ ಪಡೆಯುವುದು ಅಲೌಕಿಕವಾದ ಪ್ರಜ್ಞೆದ ಬೋಡು ಇದೊಂದು ಸುಖವಾದ ಬದುಕು ಅಡೆಗೆ ಬೋರ್ಡ್ ಆಪಿಲಾಗೆ ಮೂಲ ಸಿದ್ಧ ಮಲ್ತ ನೋಡು ಅಂದ್ ಧರ್ಮ ಧರ್ಮ ಅಂತ ಲಡಾಯಿ ಮಾಡ್ತಾರೆ ಅಂದಪ್ಪ ಧರ್ಮ ಮಂಡದ ದಾದು ಮತ ಪಂತೊಳಗೆ ಧರ್ಮದ ಮಗಳು ಒರಿಯಕೋರಿ ತೆಗೆಯುವಂತ ಸಂಘರ್ಷ ಮಾಡ್ಕೊಳ್ತೀವಿ ಅವು ಮಿಥ್ಯ ನೀನು ಪರಿತು ಹೋಗಿ ನಾವು ಧರ್ಮ ತೂ ಗೊತ್ತು ನಾವು ಧರ್ಮ ಅವು ಐತ ಧರ್ಮ ಅವು ಗಾಳಿ ಬೀಜು ನಾವು ಧರ್ಮ ಅವು ಐಕ್ಯ ಧರ್ಮ ಅಂತ ಮನುಷ್ಯನ ಧರ್ಮವು ನಡಪನ ಸಾದಿಯವು ವೇದ ಪಂತೊಳಗೆ ಅಮೃತ ಪಂತೊಳಗೆ ನಮ್ಮ ಬತ್ತಿನ ಕಲು ನಮ್ಮ ತಿಳಿದು ಆ ತತ್ವಗೆ ಸೇರೋದು ಆ ತತ್ವವನ್ನು ಅಮೃತ ತತ್ವ ವೈದ್ಯಂತ್ರ ತತ್ವ ಕೆರೆಯ ನೀರನ್ನು ಕೆರೆಗೆ ಚೆಲ್ಲಿ ಸಾಧನೆ ಮಲ್ಪೋಡು ಹಾ ಅವು ಜೀವನ ಮೌಲ್ಯ ಬಣ್ಣದಾದ ಆಮೇಲೆ ದಶಧರ್ಮೋಲು ಅಂತ ತುವೇರೆ ಎಡ್ಡೆ ಅಂದ್ರೆ ಏನು ತುವೇರೆ
ಸುಂದರಂ ಎಡ್ಡೆ ನನಗೇನಾರ ಎಡ್ಡೆಂದ್ರೇನು ಮೂಸರ ಆಘ್ರಾಣಿ ಸಾವಿರ ಅಂದ ನಾದಾವು ಓ ಅಪ್ಪಯ್ಯ ಅಪ್ಪ ಕೊಂಚ ಪ್ರಶ್ನೆ ಬರ್ಪುಂಡತಿ ಆತ್ಮಗಳ ದೇಹಗಳ ಅದು ಈರು ಪನೊಂದು ಪೋಯ್ಲೆಕ್ಕನೆ ಕೆಲವು ಮಾತ ಸಂಶಯ ಬರ್ಪುನ ಈ ಅಪ್ಪಗ ಆತ್ಮ ಬಂಡ ಓಲಿಪ್ಪು ನಾವು ಎಂಚ ಇಪ್ಪುಂಡು ಅಪ್ಪಗ ದೇಹ ಬೇತೆ ಆತ್ಮ ಬೇತೆ ಓ ಓ ಓಹೋ ಓಹೋ ಓ ಅಂದು ಓಹೋ ಓ ಅಂದಪ್ಪ ಓ ದಾದಿ ಅಪ್ಪಯ್ಯ
ಅಪ್ಪಯ್ಯ ಈರೇನ ರಡ್ಡು ಕಾರುಗಳ ಕೊಡೋರ ನಮಸ್ಕಾರ ಮಲ್ತಾನೊಂದುಲ್ಲೆ ಅಂದು ಅವು ಈರೇ ಬಂಡದು ಕೊಡ್ತೀವಿ ನಾವು. ಈ ಪ್ರಪಂಚ ಉಡುಪಿನ ಬಾಕಿ ಜೋಕ್ಲೆಗೆಲ್ಲ ಎಂಕಲ ಭಾರಿ ವ್ಯತ್ಯಾಸ ಉಂಟು. ಮಾತಾ ಜೋಕ್ಲಿ ಎಂಚ ಆಕ್ಲಿಗೆ ಏರು ಜನ್ಮ ಕೊಡ್ತೀನಿ ಆ ಅಮ್ಮೇರು ಮಾತ್ರ ಆ ವಿದ್ಯೆ ಕಲ್ಪೊಡುದು ಅಂಡ್ ಬೇತಕಲ್ನ ಕಡೆಗೆ ಪೋಟು ಅಂಡ ಎಂಕ ಅಂಚತ್ತತ್ತೆ ಅವೇನು ಅದೃಷ್ಟ ಅಂದು ಯಾನು ಭಾವಿಸಾವನ್ ಬೇ ಎಂಕಿ ಏರು ಜನ್ಮ ಕೊಡ್ತೀರಾ ಆರೆ ಎಂಕ ಗುರುವಾದಲ ಈ ಪೊರ್ತುಗು ಒದಗದು ಬತ್ತದೇರು. ಪರಂಪರೆ ಅಂದ್ ಐನರ್ದವರ ಅಂದ್ ಐನರ್ದವರ ಈರೇನು ಯಾನು ಅಡ್ಡು ದೃಷ್ಟಿಡ್ಲಾ ತೋಡಾಪು ಅಮ್ಮೇರಾದಲಾ ತೋಡು ಆಯ್ತು ಒಟ್ಟಿಗೆ ಈರೇನು ಗುರುಸ್ಥಾನ ನೋಡ್ಲೋ ತೋಡಾಪು ಅಥವಾ ಈ ಕಲ್ಪಾಯಿ ಜನಲ ಅಮ್ಮೇರು ಗುರುವೇ ಆಂಡಲ ಈರು ಎಂಕ ಬೇತೆ ಬೇತೆ ರೀತಿಯ ವಿದ್ಯೆಯನ್ನು ಕಲ್ಪ ಒಂದಿಪ್ಪನ ಹೇಳ್ದಾರಲ್ಲ ಇರು ಗುರುವೇ ಎಂಕ್ ಅಪ್ಪಯ್ಯ ದಾಯ ವಿದ್ಯೆ ಕಲ್ಪೋಡು ಒಂದು ಈರೇ ಎಂಕ ಪಂಡು ಕೊಡ್ತಾನ ವಿಚಾರ ವೇದಾಂಗುಲೇನು ಬೇತೆ ಬೇತೆ ವಿದ್ಯೆಲೇನು ಪೂರ ಈ ಸುಮಾರು ದಿನ ಕಲ್ಪ ಒಂದುಲ್ಲಾರ ಯಾನ ಏನು ಕಷ್ಟಪಟ್ಟದು ಅದನ್ನು ಪ್ರಯತ್ನಪೂರ್ವಕವಾದ ಕಲ್ತೊಂದುಲ್ಲ ಏನು ಅಂದು ಪ್ರಾಮಾಣಿಕವಾದ ಪ್ರಯತ್ನ ಪಾಡೋದಿಲ್ಲ ಏನು ದಾಯ ವಿದ್ಯೆ ಕಲ್ಪೊಡು ಈರೇ ಪಂಡಿನ ಉಪನಿಷತ್ತದ ಒಂಜಿ ಪಾತಿರನು ಪ್ರಜ್ವಾಲಿತೋ ಜ್ಞಾನಮಯ ಪ್ರದೀಪ ಏನು ಪಂಡದು ಪಂಡ ಏರು ವಿದ್ಯೆ ಕಲ್ಪೇನ ಈ ಪ್ರಪಂಚಡು ಆಯೇ ಸೂರ್ಯನ ಲೆಕ್ಕ ಬೆಳಗಾವ ಸಾಧ್ಯ ಉಂಡು ಒಂದು ಪಂಡದು ಐನರ್ದವರ ಒಂಜಿ ಜೀವನದ ಅರ್ಥ ಬರಡೊಂದು ಅಂಡ ಆಯೇ ಸರಿಯಾದ ರೀತಿಯಲ್ಲಿ ವಿದ್ಯೆ ಕಲ್ಪೊಡು ಅಂದ್ ಅಂಡ ಏನು ಖಾಲಿ ವಿದ್ಯೆ ಮಾತ್ರ ಕಲ್ಪನೆ ಹತ್ತತ್ತಿ ಒಟ್ಟಿಗೆ ಮೂಲಿಪ್ನ ವ್ಯವಸ್ಥೆನೆಲ್ಲ ನೋಡಾಪುಂಡು ದಾಯಗ್ ಇಲ್ಲು ಈರ್ ಕುಲಪತಿ 10,000 ಜೋಕುಲು ಈರ್ನೊಟ್ಟಿಗೆ ಈರ್ನ ಹಿಡ್ದವರ ವಿದ್ಯೆ ಕಲ್ತೊಂದೊಂದುಲ್ಲೇರು ಐನ ಹಿಡ್ದವ್ರ ಅಕ್ಲೆಲ್ಲ ತಗೊಂಡು ಓಲ್ಲ ಈರೆಗೆ ಬೇನೆ ಬೇಜಾರು ಆ ಒಂದು ಲೆಕ್ಕ ತಗೊಂಡು ಒಟ್ಟಿಗೆ ಫೋನ್ ದಿಪ್ಪನ ಚಿತ್ರ ಹೊಣೆಗಾರಿಕೆಲ್ಲ ಜವಾಬ್ದಾರಿಲ್ಲ ಎಂಕ ಉಂಡು. ಅಂದ್ ಬೋಡತೆ ಅಂದ್ ಆಯ್ನಾರ್ದಾರ ನಮಕ್ ಈರೇ ಪಂಡಿಲೆಕ್ಕ ಪಾರಲೌಕಿಕದಾದ ಬೋಡು ಐಕ್ ಬೋರ್ಡ್ ಆಯ್ನೇನು 3 ಪೂರ ಕಲ್ತೊಂದು ಜೀವನಲ್ಲ ಪೊರ್ಲು ಬೆಳೆಪ್ಪ ಒಂದು ಎಲ್ಲ ಈರೇನ ಜಾಗೆಗೆ ಎಂಕುಲ್ಲ ಸಮರ್ಥವಾದ ಬರ್ಪಿಲೆಕ್ಕ ಈರೇ ಎಂಕ್ಲೆಗೆ ಅನುಗ್ರಹ ಮಲ್ಪೊಡೊಂದು ಎರಡ ಕೈ ಮುಗಿದಕ್ಕೆ ಏನನ್ಬೆ ಓ
ಅಪ್ಪಯ್ಯ. ಹ್ಞೂ ಕಲ್ಪಾಂಗಿನ ಜೋಗುಲಗೆ ಏಳು ಕಲ್ಪ ಅಲ್ಲ. ಹ್ಞೂ ಗುರುದತ್ತ ಮಂದಿ ಗಾದೆ ಉಂಟು. ಅಕ್ಕಲೇ ಬರೋಡು ಸಂಸ್ಕಾರ ಜಿನ್ನ ಒಗಲ ಬರ್ಪುಜಿ. ಹ್ಞೂ ಹ್ಞೂ ವಿದ್ಯೆ ಹ್ಞೂ ಕಲ್ಪವನ ಕಲ್ಪು ಅಟ ಕಲ್ಪವನ ಏನೊರಿ ಬೋರ್ಡ್ ಅತ್ತೆ. ಮಾರ್ಗದರ್ಶನ ಮಾತ್ರ. ಹ್ಞೂ ಇತ್ತೆ ಮಾತ ಲೋಹುಳು ಕತ್ತಿ ಆಗುತ್ತ. ಹ್ಞೂ ಕಲ್ಪನೆ ಹ್ಞೂ ಮಾತ ಲೋಹುಳು ಆಧಾನ ಹ್ಞೂ ಹ್ಞೂ ಬಂಧನೆ ಹ್ಞೂ ಗುಳ್ಳಿ ಹ್ಞೂ ಅಂಚಾರ ಹ್ಞೂ ಎರಡ ಮೂಲ ಗುಣ ಇತ್ತು. ಹ್ಞೂ ವೇದ ವೇಗ ಬಂತಿ ಹ್ಞೂ ಈ ಆನುವಂಶಿಕತೆ ವ್ಯವಸ್ಥೆ ಸಮಾಜದ ಬರೆಯದ ಕಾರಣ ಹ್ಞೂ ಬಟ್ ಗುಣಮಟ್ಟದ ಇದ್ದ ಮಾತ್ರ ಪ್ರೌಢಿಮೆ ಕೌಶಲ ಬರೆಯಲು ಸಾಧ್ಯ. ಸಂಸ್ಕಾರ ಬೋರ್ಡ್. ಅಪ್ಪೆಳಿಕೆ ಬರೆಯುವುದು ಹ್ಞೂ ಅಂಚಾರ ಹ್ಞೂ ಯಾರು ಹೆಂಚಿನ ಪೂರ ಕಲ್ಪಾದೆ ಹ್ಞೂ ಅವರಿಗೆ ಏಕಪಾಠಿಯಾಗಿ ಈ ಕಲ್ಪ ಈಗ ಬಡ್ಜನ ದಾದನ ಇರ್ನ ಆಶೀರ್ವಾದ. ಬಡ್ಜನ ಓ ಭಾರಿ ಸಂತೋಷ ಅವನು. ಹ್ಞೂ ಸಿರಿನಾರಾಯಣ ದೇವರನ್ನ ಯಜಮಾಂತಿ ಮದಿಮಾನ ಹ್ಞೂ ಲಕ್ಷ್ಮೀದೇವಿ ಸಿರಿದೇವಿ ಹ್ಞೂ ಅವನು ಮುಂದರಿದ ಬಡತ ಲೆಕ್ಕದಲ್ಲಿ ಜೋಕುಲು ಹೌದಪ್ಪ. ಭಾರಿ ಸಂತೋಷ. ಹಾಂ ಜೋಕುಲು ಎಡ್ಡೆ ಆಡ ಮಾತ್ರ ಅಪ್ಪ ಅಮ್ಮ ಗೌರವದ ಸಂತೋಷ. ಹ್ಞೂ ಜೋಕುಲು ಹಣ್ಣಾನ ಸಂತೋಷ ಅಂದು ಹ್ಞೂ ಅಪ್ಪಮ್ಮನ ಗೌರವವನ್ನು ಎತ್ತರಿಸವನಲ್ಲ ಜೋಕುಲೆ ಅಂದಪ್ಪ. ಜೋಕುಲು ಮರ್ಯಾದೆಗೆ ಬದುಕಿದ್ದ ಅಪ್ಪ ಅಮ್ಮ ಅಂತ ಹ್ಞೂ ಪ್ರಾಯ ಹ್ಞೂ ಜೋಕುಲು ಜವನೇರು ಹ್ಞೂ ನನ್ನ ಒಂದು ಜೀವನ ಮಸ್ತು ಅಂದು ಅಂಚಾದು ಹ್ಞೂ ನನಗೆ ಮುಖ್ಯ ವಿಷಯ ದಾದಪ್ಪಯ್ಯ. ಹ್ಞೂ ದಾದವು ವರ್ಣಾಶ್ರಮ ಧರ್ಮ ಅಂತ ವೇದ ಚಾತುರ್ವರ್ಣಗಳು. ಆಯ್ತು ಒಂಜಿ ವರ್ಣ ಧರ್ಮ ಹ್ಞೂ ಒಬ್ಬರಿಗೆ ಆಶ್ರಮ ಹ್ಞೂ ಆಶ್ರಮ ಧರ್ಮ ಪಂಡದಾದ ಹ್ಞೂ ಬ್ರಹ್ಮಚರ್ಯ ಹ್ಞೂ ಗರ್ಭಸ್ಥ್ಯ ಪಂಡ ಗೃಹಸ್ಥ್ಯ ಆಗಿ ಹ್ಞೂ ಐದು ಬೊಕ್ಕ ವಾನಪ್ರಸ್ಥ ಹ್ಞೂ ಬೊಕ್ಕ ಒಂದು ಉಂಟು ಸನ್ಯಾಸ ಬರ್ಬೇಕು. ಹ್ಞೂ ಅವು ಐಚ್ಛಿಕ. ಹ್ಞೂ ಬ್ರಹ್ಮಚರ್ಯ ಅಂತ ನಿಖಲಪ್ರಾಯ. ಹ್ಞೂ ವಿದ್ಯೆ ಕಲ್ತುದು ವಿದ್ಯಾವಂತೆ ಆದು ಹ್ಞೂ ವೇದ ವೇದಾಂತ ಪಾರಂಗತೆ ಆದು ಹ್ಞೂ ಗುರುಮಠದ್ದು ಸಮಾವರ್ತನ ಮಂದದ ಕಡಪುಡ್ನೆ ಹ್ಞೂ ಬ್ರಹ್ಮಚರ್ಯವನ್ನು ಪಾಲಿಸಬಹುದು. ಹ್ಞೂ ಬ್ರಹ್ಮಚರ್ಯ ಅದ್ಭುತವಾದ ಶಕ್ತಿ ಉಂಟು. ಹ್ಞೂ ಹೆಣ್ಣಿನ ಬ್ರಹ್ಮಚರ್ಯ ಪಾಲಿಸಬಹುದು. ಹ್ಞೂ ಮಾತೆಲ್ಲ ತನ್ನೆಡೆಗೆ ವೈಪುಣಂಚಿನ ಚುಂಬಕ ಶಕ್ತಿ ಉಂಟಂತ ಕರ್ಷಣೆ. ಬ್ರಹ್ಮಚರ್ಯಗಳು ಬರುವುದು ಹ್ಞೂ ವಿದ್ಯಾರ್ಥಿಗಳು ಭಾರಿ ಮುಖ್ಯ. ಹ್ಞೂ ఒక మనోనిగ్రహం ఎట్టే ಬಂತು ఏకాగ్రత ఇచ్చిన విద్య కలుగుతుంది. ಕಲ್ಪರಾಪುಜಿ. ಹ್ಞೂ ಹ್ಞೂ ಜೋಕುಲ ವೈರಾಗ್ಯವಂತ ಅವು ಎತ್ತಿ ಹ್ಞೂ ಅವತ್ತ ತನ್ನ ಉದ್ದೇಶ ಹೋಗುಂಡು ಹ್ಞೂ ಐದೇ ದುಂಬುದಿಯುದು ಹ್ಞೂ ಬಾಕಿಗಳನ್ನ ಪೂರಾಗಿ ಬೆತ್ತುದಲ್ಲ. ಹ್ಞೂ ನಾವು ಜೋಕುಲನವಲ್ಲ. ಹ್ಞೂ ಈ ಬ್ರಹ್ಮಚರ್ಯವನ್ನು ಪಾಲಿಸಲು ಹ್ಞೂ 5 ವರ್ಷ ವಿದ್ಯೆ ಕಲಿತದ್ದು ಗುರುಗಳ ಆಶೀರ್ವಾದ ಪಡೆದು ಹ್ಞೂ ಕೆಟ್ಟ ಪಣ್ಣಾನ ತುಂಬ ಮಹಿಮೆ ಹ್ಞೂ ಕುಲ ಶೀಲ ಇತ್ಯಾದಿ ಹ್ಞೂ ಮದುವೆ ಪಂಡ ದೇಹ ಹೋಗಿ ಹ್ಞೂ ಹ್ಞೂ ಸಂತಾನವನ್ನು ಬೆಳಪಾರೆ ಹ್ಞೂ ಪಣ್ಣಾಗ ಜ್ಯೋತಿ ಇನ್ನೊಂದು ಕುದಾರ ಹ್ಞೂ ಅಲ್ಲಿ ಕುಟ್ಟಿಗಳು ಬೆಳಗಾವಲ್ಲ ಹೋಯಿನ ಇಲ್ಲ ಬೆಳಗ ಹ್ಞೂ ಎಟ್ಟೆ ಬಾಲ್ಯದ ಬೆಳೆದು ವಿಶ್ವಲ್ಲ ಬೆಳಗವನ ಸಾಮರ್ಥ್ಯ ನಾಲ್ಕು ಮಾತ್ರ ಹ್ಞೂ ಅವರಿಗೆ ಶಕ್ತಿಯು ಶಕ್ತಿ ಸ್ವರೂಪಿ ಹ್ಞೂ ಅಂಚಾದ್ರೆ ಹ್ಞೂ ಅಂಚಲು ಎಟ್ಟೆ ಪಣ್ಣಾನ ತೂದು ಹ್ಞೂ ಮದುವೆ ಆದ್ರೆ ಹ್ಞೂ ಗೃಹಸ್ಥ ಜೀವನ ಪ್ರವೇಶ ಹ್ಞೂ 5 ವರ್ಷ ಪೂರ ಜೀವನದ ಸುಖನ ಅನುಭವಿಸ ಹ್ಞೂ ಕರ್ತವ್ಯವನ್ನು ಪೂರ ನಡಪುಡಾದು ಹ್ಞೂ ಜೋಕುಲೆಗೆ ಅಧಿಕಾರ ಕೊಟ್ಟು ಹ್ಞೂ ಕಾಡುಗಳು ನಡಪುಡು ಹ್ಞೂ ಮಾನಪ್ರಸ್ಥ ಹ್ಞೂ ಅರಣ್ಯ ಕಾನೂನು ಪಂಡದ ಹ್ಞೂ ವೇದಗಳು ಹ್ಞೂ ಆಗ ಹ್ಞೂ ಅವು ಅದಕ ಪ್ರಯೋಜನಕ್ಕೂ ಅನುಷ್ಠಾನ ಬಹಳ ಓ ಒಂದು ಸೈಪುಣ್ಯದ ಮೂಲ ಅಧಿಕಾರವನ್ನು ಮತ್ತೊಂದು ಕುನ್ನೊಂದು ಇರ್ತೇನೆ ಹ್ಞೂ ಬಿಡುಗಡೆ ಇನ್ನಿಗೆ ರೂಪಾಯಿ ಎಲ್ಲ ರೂಪಾಯಿ ಅಂತ. ಅದಕ್ಕೆ ಅವಕಾಶ ಕೊಡುತ್ತೆ ಜವಣೆ ಬಿಡು ಹ್ಞೂ ಈ ಲೋಕದ ಮಲ್ಲ ಶಕ್ತಿಯು ಹ್ಞೂ ಕನ್ನಡ ಕವಿ ಬಂತಿ ಹ್ಞೂ ಮೀಸೆ ಎಂಬುದು ಇದು ಹ್ಞೂ ಈಶ ಶಕ್ತಿಯ ಚಿಹ್ನೆ. ಹ್ಞೂ ಮೀಸೆಯಿಂದ ದೇಶವನ್ನು ನಾಶಪಡಿಸಲು ಬಹುದು ಹ್ಞೂ ಪೋಷಿಸಲು ಬಹುದು. ಹ್ಞೂ ಅಂಚಾದು ಯುವಶಕ್ತಿಗೆ ಅಧಿಕಾರ ಕೊಟ್ಟು ಹ್ಞೂ ಅಕ್ಕಲಿ 8 ಸಾವಿರ ನಡಪಲಿಕ ಮಾತನಾಡ ಹ್ಞೂ ಈ ದೇಶನೇ ಬಂಗಾರದ ಮನೆ ಹ್ಞೂ ಅಂಚಾದು ಹ್ಞೂ ಮಾನಪ್ರಸ್ಥ ವ್ಯವಸ್ಥೆ. ಹ್ಞೂ ಐವತ್ತ ಸನ್ಯಾಸ ಐಚ್ಛಿಕ. ಹ್ಞೂ ಕೆಲವರಿಗೆ ಹಿರಿಯ ಪ್ರಾಯದಲ್ಲೇ ಸನ್ಯಾಸದ ಬಗ್ಗೆ ಆಸಕ್ತಿ ಬರುವುದು. ಹ್ಞೂ ಕೆಲವರಿಗೆ 14 ಜೋಕುಲ 50 ಬರುವುದು. ಹ್ಞೂ ಐಚ್ಛಿಕ. ಹ್ಞೂ ಸನ್ಯಾಸಿಯೇ ಅವರ ಬಂದು ವೇದವನ್ನು ಹ್ಞೂ ಆಜ್ಞೆ ಹ್ಞೂ ತತ್ವವಂತಿನ ಆಜ್ಞೆ ಹ್ಞೂ ವೇದ ಹ್ಞೂ ಹ್ಞೂ ಮೂರ್ತಿ ಆಶ್ರಮ ಹ್ಞೂ ಲಾಯ್ಕೆ ಪಾಲಿಸಬಹುದು. ಸರಿ. ವರ್ಣ ಪನ್ನದ ಚತುರ್ವರ್ಣ ವ್ಯವಸ್ಥೆ. ಹ್ಞೂ ಬ್ರಾಹ್ಮ ವೈಶ್ಯ ಕ್ಷತ್ರಿಯ ಶೂದ್ರ. ಹ್ಞೂ ಇದು ದಾಯದಿಂದ ಬಂದಂತ ಹ್ಞೂ ಸಮಾಜವು ಮೇಲಾಟ ಸ್ಪರ್ಧೆ ಇಬ್ಬರದಲ್ಲಿ ಹ್ಞೂ ಅಕಲಕಲ ಕೆಲಸವನ್ನು ಅಕಲಕಲು ಮಾಡ್ಕೊಡು. ಹ್ಞೂ ಉದಾಹರಣೆಗೆ ಮಂಡೆಯವರು ಹ್ಞೂ
ಮುಕ್ಕಲು ಬಂಡನಾಕು ಕೈಕಾಲು ಗಟ್ಟಿ ಉಂಟು ಧರ್ಮದ ಸಂರಕ್ಷಣೆ ಮಾಡುವ ಸಾಮರ್ಥ್ಯ ಉಂಟು ಅಂಚನದ ಪಾರಂಪರಿಕವಾದ ಅದುವೇ ಆ ಕೆಲಸ ರಕ್ಷಣೆಗೆ ವೈಶ್ಯರ್ನ ಬೇರೋಡು ಬಾರಿ ಬಿಡಿಸಿ ಅಂದು ಬೇರೆ ಬಹಳ ಮುಖ್ಯ ಜೀವನಾಡಿ ಸಮಾಜ ಅಂದು ವ್ಯಾಪಾರ ಅಕ್ಕಲ ಶಕ್ತಿಲ ವ್ಯರ್ಥ ಪ್ರಯೋಜನ ನಾಲ್ಕು ಜನರ ಒತ್ತಕ್ಕೆ ಜೋಕು ಮಾತಲ ಸಮಾಜ ಪುರುಷ ಸರ್ವಾಂಗ ಸುಂದರವಾದ ಇಪ್ಪೋಡಾಟ ಈ ವರ್ಣ ವ್ಯವಸ್ಥೆ ಎಲ್ಲ ಕಲಿಬಹುದು ಸ್ಪರ್ಧೆ ಅವು ಇಜಿ ನಡೆದಾನೆ ಹಾಕೋದು ವೈಶ್ಯ ಮಂತ್ರವಾಡಿ ವೈ ಬ್ರಾಹ್ಮಣ ಬೇರ ಮಾಡ್ತಾರೆ ಶೂದ್ರೆಲ್ಲ ಬೇತಿಂಜಿನ ಅಲ್ಲಿ ಸಮಾಜವು ಮೇಲಾಟ ಅಂತ ಸ್ಪರ್ಧೆ ಇಬ್ಬರ ಬಲ್ಲಿ ಬಂದಿನ ಕಾರಣಕ್ಕೋಸ್ಕರ ಆ ವರ್ಣಾಶ್ರಮ ಜಾಗೃತಿ ಮಾಡ್ತಾರೆ ದಾದಪ್ಪಯ್ಯ ಓಹೋ ಹೋ ಹೋ ಹಾಂ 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 ಅವಾಗಲೂ ವೇದಲೆಂದು ಬರ ಕಲ್ಪಿಲ ಕಜ್ಜಿ ಹಾಂ ಹಾಂ ಆಂಡಪ್ಪ ಅಂಡ ಒಂಜಿ ಪ್ರಾರ್ಥನೆ ಅಪ್ಪಯ್ಯ ಇರಿ ಇತ್ತೇನೇ ಇಡಕ್ಕೆ ಹೊರ ಬರಲಿ ವಾನಪ್ರಸ್ಥಾಗ ಇರು ಅಂಥ ಸಮಯಗಳು ಹೆಂಗೆ ಬೇಕಾ ಇತ್ತನೆ ಮದಿ ಮೇಲೆ ಬರ್ಚಿ ಹಾಂ ಇತ್ತನೆ ಬರ್ಚಿ ಇಂದು ಹಾಂ ಹಾಂ ಸರಿ ఈయన అనుగ్రహ ఏపలో ఇప్పాడు అందంది సూర్య ಧಿಯೋ ಯೋನ ಪ್ರಚೋದಯ ನಿರ್ಣಯ ಮಾಡ್ಕೊ ಸರಿ ಈರ್ನೊಟ್ಟಿಗೇನೆ ಆವಪ್ಪಯ್ಯ ಆವಪ್ಪಯ್ಯ
ಏತು ಪೊರ್ತಾಂಡ ಏರೇ ಗೊತ್ತು ಕೇಣ್ಣಕ್ಲೆಗಲ ಗೊತ್ತಾಪುಜಿ ಮಲ್ಪುನಕ್ಲೆಗಲ ಗೊತ್ತಾಪುಜಿ ದಯೆ ಯಜಮಾನ್ರೇನ ಪಾಠ ಆತ ಪುರ್ಲು ಕೇಣ್ಯಾರ ಅಂಚ ಮಾಡತ್ತು ನೇರ ಪೋತೆ ಇಂಕ ಕಲ್ಪಲೆಂದು ಮಂಟ ಕಲ್ಪವೇರ ಇದೆಯಪ್ಪ ಇನ್ನು ಅಮ್ಮೇರನ ಬುಧರೆಂಚ ಏರಿಟ ಪಣಪು ಕೇಣ್ಣ ಏರಿಟ ಪಣಪುನೆ ನನ್ನ ಅಪ್ಪನ ಗುರುತ ಉಂಡು ಅಮ್ಮೇರೇರನ್ನು ಹೆಂಗೆ ಗೊತ್ತಿದ್ದಿ ಅಂಚ ಪಂಡದು ಸಾದಿಟ್ಟು ಪೋಪನಾಗ್ಲೇನು ಬೂರ ಅಮ್ಮೇರನ್ನು ಲೆಪ್ಪೇರ ಅಪ್ಪಣ ಅಂಚಾತ ನಂಗೆ ಜಾತಿ ಇದ್ದಿಂದ ಪಣಪೇರು ಇಜ್ಜಿಂಡ ಸಯ್ಯಾಡ ಜಾತಿ ಇಜ್ಜಿಂಡ ಬಡ್ಚಿ ಪಾಠಲ ಇಜ್ಜಿಂದ ಅದು ಬಂಡೆ ಬರವು ಕಲ್ಪನೆ ಮಲ್ಲ ಬೇಲೆ ಅತ್ತು ಪೊಯ್ಯ ತರಾಸಿಲ್ಲ ಬಿರೆಲ್ಲ ಇತನ ಕಲ್ಪೋಳಿ ಬರೆವುಲ ಕಲ್ಪೋಳಿ ಬರೆತಲ ಕಲ್ಪೋಳಿ ಕೆಲವು ಬರೆ ಅಂತ ಕಲ್ಪನೆ ಉಂಡತ ಐತ ಬಗ್ಗೆ ಭಾರಿ ಆಸೆ ಇಂಕ ಪಣಪನೆ ಕೇಂಡದು ಕಲ್ಪೋಡ್ಗೆ ಅಂಚ ಮಾಡದು ಕಲ್ತನಕ್ಲ ಪಿದೈ ಒಳ್ಳ ಪಣಪುಲ್ಲ ಇದ್ದೀರಿ ಆಡೆಗೆ ಪಂಡ ಕಲ್ಪವಲ್ಲ ಇದ್ದೀರಿ ಐಕೆ ಏನು ಆಲೋಚನೆ ಇಂಕ ಕಲ್ಪೊಡುಂಡು ದಲ್ಲ ಬೊಡ್ಚಿ ಅಂತಿ ಬೇಲೆ ಎತ್ತತ್ತ ಕಲ್ಪನೆ ಕಂಡಿರ ಒಬ್ಬನ ಎತ್ತತ್ತ ಅಂಚ ಪಾಠ ಆಪುನಲ್ಲಿ ಯಜಮಾನ್ರೆಗಲ ಅವ್ರನ್ನ ಜೋಕ್ಲೆಗೆಲ್ಲ ಗೊತ್ತಾವಂದಿಲೆಕ್ಕ ಬರೀಟ್ ಉಂತುದು ತೋಜಾಂದಿಲೆಕ್ಕ ಕೇಬಿ ಕೊರ್ಪುಣ ಕೊರುದು ಎಂಕಲ ಬತ್ತಂಡಿಯ ಸುಮಾರು ತಾನೆ ಬರಂದೆ ಕೇಣ್ಣೇನು ಜನ ಪಣಪೇರು ಮನನ ಮಲ್ಪುನಗೆ ಐನು ಪಿರ ಮನಸ್ಸಿಡೇ ಪಣೋಡು ಮನಸ್ಸಿಡೆ ಪಂಡ ಯಾರನ್ನು ಬಾಯಿಟ್ಲ ಪಣೋಡು ಅವು ಏರಿಯಾಗಲ್ಲ ಕೇಣಿ ಯಾರವನು ಅಂಚ ಗುಟ್ಟುಟು ಕಲ್ತನೇನು ಒರಿಯೇ ಇಪ್ಪುನಾಗ ಮಲ್ಲ ಸೊರಟು ಪಂಡತ್ ಕಲ್ತೊಂದುಳ್ಳೆ ತೂಕ ಇನಿ ಎತ್ತಂಡ ಎಲ್ಲ ಎತ್ತಂಡ ಎಲ್ಲ ಅಂಜಿ ಎಂಕ್ಲ ಒಂಜಿ ನೂಲು ವಾಡ್ನಾಗ್ಲು ಎಲ್ಲ ತಿಕ್ಕಿ ಏನೆಲ್ಲ ಇಂಚ ಪಾಠ ಮಲ್ಪೊಳೆ ಅತ್ತ ಅಂಚ ಒಂಜಿ ಆಸೆಟ್ ಉಳ್ಳೆ ಕಪಿಲ ಶರ್ಮ ಅಂದ ಆವೋಡು ನಿಂಗೆ ಒಂಜಿ ಆಸೆ ಅನ್ನ ಪುದಾರ ಕಪಿಲೇನು ಬಣ್ಣ ತೂತುದಿದ್ದಾರದ ಅನ್ನ ಶರ್ಮೆ ಆವಡು ನಂಡ ಇಂದು ಕಲ್ತದ ಅವಡು ನೂಲು ಅವಡು ಅವು ಪಾಡ್ನಗಳು ಇಜ್ಜೇರು ಅಂಚ ಬಾಕಿ ಆತಂಡು ತೂಕ ಅಮ್ಮೇನೆ ಅಮ್ಮೇನೆ ಪಾಠನು ಪಿಲಿ ಬತ್ತದಿಜ್ಜಿ ಅಣ್ಣ ನಮ್ಮ ಇಲ್ಲದ ಎಲ್ಲಿಯೇ ದಾಯ್ತನೋ ಒಂಜಿ ಬುಲ್ತಿಲಕ್ಕೆ ಕೇನುಂಡಪ್ಪ ಅಂದ್ ಅಂಚ ತೋಜು ನೆಂಕ್ ಅಪ್ಪಯ್ಯ ಈರು ಪಾಠ ಮಲ್ತೋಂದು ಇತ್ತಲೆಕ್ಕೊನ್ನಿ ಒಂಜಿ ಕೆಬಿ ಒಂಜಿ ಅಂಚಿ ಫೋನ್ಲೆ ಪೋಯಿಲೆ ಕಾಂಡ್ ಫೋನ್ ಮುಲ್ತುದು ಫೋನ್ ಅರ್ಥ ಅಂದ್ ಕೆಬಿ ಕೊರಿಯೇ ದಾಯ್ತನೋ ಒಂಜಿ ಆ ಮೂಲೆ ಹಿಡ್ದು ಒಂಜಿ ಈರು ಪಣ್ಣೇನೆ ಪುನರಾವರ್ತನೆ ಮಲ್ತಿಲಕ್ಕೆ ಕೇನುಂಡೆಂಕ್ ಅಂದಪ್ಪ ಏರನ್ನು ತೋನಾಗ ಮುಲ್ಪ ಸುಮಾರು ಜೋಗುಲು ಅಂಡ ಅಕ್ಲ ಬಾಯಿಡಿ ಎಂಚಿನ ಪಿತಟ್ನ ಲಕ್ಷಣ ತೋಜಿಸಿ ಅಂಚಾದ ಹೆಚ್ಚು ಆಸಕ್ತಿ ಅಂಚಿ ಸರಿ ಕೆಬಿ ಕೊಡ್ತಕ್ಕೆ ಅನ್ನಗ ಅಪ್ಪಯ್ಯ ಒಂದು ಬೇತೇರ್ಲಾತ್ತು ಒಂದು ನಮ್ಮನೆ ಜವನಿ ನಮ್ಮ ಇಲ್ಲಲ್ಲೇ ಬೆಳೆಪ ಒಂದು ಬೆಳೆಂದಿಪ್ಪನಾಯಿ ಅಂದಪ್ಪ ಆಯ್ ಅವು ಈರ್ನ ಇರ್ದಾರೆ ಎಂಗ್ಲೇದಲ್ಲ ಕಡಿಮೆ ಇಜ್ಜಿ ಅಂದ ಅಂದಪ್ಪ ಅಂದ್ ಸರಸ್ವತಿ ಪುತ್ರ ಇದೆ ಬನ್ನೊಂದುಲ್ಲೇರು ಅಪ್ಪಯ್ಯ ಅಂಚ ಅವು ಏರ್ನ ಸ್ವರ ಅಂದು ಬಂದ ಸರಿ ಕೆಬಿ ಕೊರ್ನಾಗ ಒಂದು ನಮ್ಮವೇನಿ ನಮ್ಮ ಇಲ್ಲಲ್ಲರೆ ಉಳ್ಳೇತ ಬೇಲೆಗೆ ಆಯ್ ದಾಸಿ ಪುತ್ರೆ ಆಯ್ ಕಪಿಲೆ ಅಂದಪ್ಪ ಈರು ಎಂಚಿನ ಮಾತ ಮೂಲು ಪನೊಂದುಲ್ಲಾರ ಐನೇ ಆಯ ಅಲ್ಲ ಪನೊಂದುಲ್ಲೆ ಅಂದಪ್ಪ ಈರು ಮುರಾಣಿ ಅತ ಏನಡ ಪಂಡಿನ ಬ್ರಾಣೆರೆಗ್ ಬುಡ್ದು
ಬಾಕಿ ದೇವರೆಗೆಲ್ಲ ವೇದ ಕಲ್ಪನಂಚಿನ ಅವಕಾಶ ಇಜ್ಜಿ ಕಲ್ಪರ ಬಲ್ಲಿಂದ ಬಂದಿದೆ ಬ್ರಾಹ್ಮಣರಿಗೆ ಮಾತ್ರ ಅವಾಗ ಆಯ್ತು ಆಯ ದಾಸಿ ಪುತ್ರ ಆಯ್ತಾ ಆಯ ಈರು ಕಲ್ಪಾಯಿನ ಈರು ಎಂಕ್ರೆಗೆ ಕಲ್ಪ ಒಂದಿಪ್ಪನೇನೆ ಕಂಡದು ಕಲ್ತದು ಆಯ್ನಾತಿಗೆ ಪಣೊಳಿಯಾ ಪಣೊಳಿ ಬಲ್ಲಿ ಆಯ್ತಾ ಅವಾಗ ಆಯ್ದಾಯ ಪಣ್ಪುಣ ಐಕ್ಯ ಇರೇಗ ಬಂಡಿನ ಅಪ್ಪಯ್ಯ ಒಂದು ಬಾರಿ ಒಂದು ಅಪಾಯದ ಸೂಚನೆ ಒಂದು ಇನ್ನು ಇಂಬೆ ಓರಿ ಕಲ್ಪವೆ ನೆಲ್ಲ ನನ್ನ 4 ಜನ ತೊಂದು ಬರ್ಪೆ ದಾಲಾಪುಜಿ ನಿಖಿಲ ಕಲ್ಪಲೆ ಬಂಡದು ಎಲ್ಲಂಜಿಗೆ ನನಗೆ ಬ್ರಾಹ್ಮಣರಿಗೆ ಮೂಲ ಬಿಲೆ ಇಜ್ಜಿಂದ ಹಾಕೊಂಡು ಆಯ್ನ ಹೇಳ್ದಾರ ಅಪ್ಪಯ್ಯ ಇತ್ತೇನೆ ಆಯನಲೆತ್ತದು ಆಯನ ವಿಚಾರಿಸದು ಹಾಗೆ ಸರಿಯಾಯಿನ ಶಿಕ್ಷೆ ಕೊರೋಡು ಒಂದು ಪ್ರಾರ್ಥನೆ. ಅಂದು ಹಾಂ ಅಂದು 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 ಹಾಂ ಹಾಂ ಸಮಾಜದ ವ್ಯವಸ್ಥೆ ಎಟ್ಟಡಿ ಇಪ್ಪರ ಗೋಡ ಹಾಂ ಈ ವರ್ಣಾಶ್ರಮ ಧರ್ಮ ಅಂತ ಬಂತು. ಅನಾದಿ ಕಾಲೋರ್ದಿಂಚದ ಬಂದಿನ ಆ ಧರ್ಮನ ಪಾಲಿಸಿನವಳ ಇಂಕಲ್ನ ಕರ್ತವ್ಯ. ಬರೆಯೋರಿಯಾರು ಒಂದೊಂದು ಕೆಲಸ ಯಜನ ಯಾಜನ ಅಧ್ಯಯನ ಅಧ್ಯಾಪನ ದಾನ ಪರಿಕ್ರಮ ಈ ಆದಿ ಭಕ್ತಿ ಪುನಃ ಪ್ರಾಣಿಗಳಿಗೆ ವೇದ ಮಂತ್ರ ಪಂಡನ ಓ ಇರ ಇನ್ನಕ್ಕೆ ಉಣ್ಣಾನ ಕೇಂಡ ಅಂದದು ದನಿಕುಳೆ ಅರ್ಹತೆ ಬೇತೆ ಅಧಿಕಾರ ನಿಕ್ಕ ಮಂಡವೆಂಚೂರು ಗಟ್ಟಿ ಆಂಡಲ ಈಶು ಈ ಅಧಿಕಾರಿಯತ್ತು ಅರ್ಹತೆ ಇಪ್ಪುನಿ ಮಂತ್ರ ಪುಸ್ತಕವನ್ನು ಕಣತದ್ದು ಐನು ಬಾಯಿಪಾಠ ಮಂತ್ರ ಪೂಜಾ ಮಂತ್ರನು ಆಯ ಕಲಿತೆ ನಾನು ಊರ್ಧ ದೇವಸ್ಥಾನದ ಪೂಜೆಗೆ ಆಯ ಆಗ್ತದೆ ಕೊಂಚ ನಿಯಮ ಸಂಪ್ರದಾಯ ಪಾರಂಪರಿಕ ಕ್ರಮಗಳು ಕೂಡ ಇಚ್ಛ ಅಂಚನೆ ಈ ಸಮಾಜ ನಮ್ಮ ಹಿರಿಯಾಕರು ಪೆರಿಯಾಕರು ಮುಖ್ಯವಾದ ಋಷಿಗಳನ್ನ ಅಂತರ್ದೃಷ್ಟಿ ಕುಳಗಳು ಸಾಕ್ಷಾತ್ಕಾರಗಳು ಸತ್ಯನು ತೆರೀನ ಅಂಚಿನ ಋಷಿಗಳು ಪಾಡ್ದುಕೊರ್ನ ಮೇಲ್ಪಂಕ್ತಿ ಪಾಡ್ದು ಕೊತ್ತಿನಂಚಿನ ಒಂದು ವಿಷಯ ಏಕಿ ಅಂಚಿ ಇಂಚಿ ತಿರ್ಗಾಡಿ ಸರಿಯಾಗುತ್ತಲ್ಲ ಎರಡ ಕೇಂದ್ರಲ್ಲ ಇತ್ತು ಕಣ್ಣದಾನೆ ಈ ಇಂಚ ಪಂಕುನದ ಎಂಕ ತೆರಿಯಾಂದೆ ಎನ್ನ ಇಲ್ಲಾಡು ಎನ್ನನ್ನು ಕೂತಿದ್ದದು ಎಂಕ ವಂಚನೆ ದ್ರೋಹ ಬರ್ತದೆ ಈ ಮಲ್ಪಾಂದಿನಂಚನೆ ಮಲ್ಪರ ಬಲಿಯಾಂದಿನಂಚನೆ ಅಧಿಕ ಪ್ರಸಂಗ ಕೋಪ ಮಲ್ಪೊಡ್ಚಿ ಯಜಮಾನ್ರೆ ಕಲ್ತನೆ ಅಂದು ದಾಯಗ ಬೇಡಾಗ್ತದೆ
ಎನ್ನ ಮಿತ್ತು ಕೋಪ ತೋಜಾಯರ ಬಲ್ಲಿ ಇಂಕ್ ಪೋಡಿಗೆ ಆಪುಂಡು ಎರಡ ಪಾತೇರಿಯಾರ ಅಂಚ ಪಂಡದು ಸತ್ಯೋಗ ಭಾರಿ ಮೌಲ್ಯ ಉಂಡು ಒಂದು ಹಿರೇ ಪಣಪುನ ಕೇಣದೆ ಅಂಚಾತಿ ಎಂಕ್ ತೋಜನ ಸತ್ಯವನ್ನು ಪಣಿಯಾರ ಒಂದು ಅವಕಾಶ ಕೊರಡು ಸನ್ನಿಧಾನಡು ಕಲ್ತನೆ ಅಂದು ಕಂಡದ ಕಲ್ತನೆ ಎಲ್ಲ ಅಂದು ದಾಯಿಗ ಮಣ್ಪನಿಗೆ ಏನಡ ಉತ್ತರ ಇದ್ದಿ ಹಿರೇ ಪಾಠ ಮಲ್ಪನಾಗ ಪಣ್ತಾರು ಸ್ವಭಾವನು ಮೀರಿದ ಬಾಯರ ಆಪುಜಿ ಎನ್ನ ಸ್ವಭಾವಡೆ ಅವು ಉಂಡೋದನ್ನ ಕಲ್ಪೋಡು ಒಂದು ಆಸೆ ಬಂಜಿತ ಬಡವಗೂ ಕಲ್ತನಾಯಾಗಲ ಕಂಡನಾಯಾಗಲ ಬೇತ ಓಂಜಿ ಉದ್ದೇಶವು ಕಂಡನಾಯಾಗಲ ವ್ಯತ್ಯಾಸ ಉಂಡತ್ತ ಬಂಜಿತ ಬಡವುದ ಲೆಕ್ಕನೆ ಎಂಕ್ ಬುದ್ಧಿತ ಬಡವುದನಿಕುಳೆ ಕಲ್ಪೋಡೊಂದು ಆಸೆ ಅಂಡ್ ಅಂಚ ಕೆಬಿ ಕೊರಿಯೆ ಮಾತ್ರ ತಾವು ತರೆಕ್ಕಲ ಪೋಂಡು ಬತ್ತಂಡು ಬಾಯಿಗೆ ಐನು ಪಂಡೆ ಅಂಚ ಪಂಡದು ಶೂದ್ರೆ ಈ ಕಲ್ಪೋಳಿಯ ಅಂಚ ಒಂದು ಈರ್ಕೆ ಎಣುವಾರು ಏನು ಶೂದ್ರೇನೋ ಬ್ರಾಹ್ಮಣೇನೋ ಬುಕ್ಕೋರಿಯೋ ಎಂಕ್ ಗೊತ್ತಿದ್ದಿ ಏನು ಚಾಕರಿ ತಾಳ್ನ ಬಂಜಿಟ್ಟು ಪುಟ್ಟೋಡೊಂದು ಬಯಕತ್ತು ಪುಟ್ಟನೆಲ್ಲ ಆತು ಏರೇರು ಎಂಚೆಂಚ ಪುಟ್ಟುವೆರೋ ಅಕ್ಲೆ ಮಾತ ಕರ್ಮ ಕಾರಣ ಪಣಪನ ಕೇಳದೆ ಪೋಯಿನ ಜನ್ಮಟ ಮಲ್ತನ ಕರ್ಮದ ಕಾರಣ ನಂಗೆ ಈ ಜನ್ಮಟ ಈ ಸ್ಥಿತಿ ಬತ್ತನ ಈರೇ ಮಲ್ತನ ಪಾಠ ಅಪಗಂಟ ಎನ್ನ ಉದ್ದೇಶೋಡು ಏನಿಂಚ ಪುಟ್ಟಿನೆತ್ತಂದಾಂಡೆ ಎನ್ನ ಒತ್ತಂದನ ತಪ್ಪುಗು ಎಂಕೊಂಜಿ ಶಿಕ್ಷಣ ದನಿಕುಳೆ ವರ್ಣ ಅಂದು ಬಂಡಾರಿ ಬ್ರಾಹ್ಮಣೆ ಅಂಡಲ್ಲ ಪುಟ್ನಾಗ ಆಗ ವಾ ವರ್ಣಲ ಇಜ್ಜಿಂದ ಮಾಡ್ಪನಕ್ಕೆ ಏನತೆ ಜನ್ಮನ ಜಾಯತೆ ಜಂತು ಈರೇ ಪಣ್ಣ ಅಪಗ ಕರ್ಮತ ಮಿತ್ತು ವರ್ಣ ನಿರ್ಣಯ ಅಂದೆಲ್ಲ ಉಂಡತ್ತ ಪುಟ್ಟನ ಕಾರಣಗೂ ಒಂದೇ ಅತ್ತ ಅಪಗೆ ಒಂದು ದಯ ಬಂಡೇರು ಅಧ್ಯಯನ ಮಲ್ತನಾಗ ವಿಪ್ರಾಪನ ಅಧಿಕಾರ ಅಂಚ ವರ್ಪನ ಜಂತೊಂದು ಪಂಡ ಏನಿಗಿರತನೆ ಪುಟ್ನಾಗ ವಾ ವರ್ಣಲ ಇದ್ದಿ ಗುಣ ಕರ್ಮ ಇಂದು ರಡ್ಡತ್ತ ವರ್ಣ ನಿರ್ಣಯ ಮಾಡ್ಪನ ಅಂಚ ಪಂಡದು ಈರ್ನ ಪಾಠ ಕೇಂಡತೆ ಕಲ್ತನೆ ಎನ್ನ ಸ್ವಂತದಲ್ಲ ಇದ್ದಿ ಕಲ್ತಿನ ಅಪರಾಧ ಅಂಡು ಎಂಕ್ ಬತ್ತಂಡತ್ತ ಇದು ಏರೆಗ್ಲ ಬರ್ಪುಂಡ ಐಕ್ಲ ಯೋಗ್ಯತೆ ಬಡ್ಚ ಪೇರು ಎಡ್ಡೆ ವಸ್ತು ಮಾಂತ ಪಾತ್ರೋಡ್ಲ ಪಾಡೋಳಿಯ ಹಾಳಾಯಿರ ಬಲ್ಯತ್ತ ಅಪ್ಪ ಒಂಜಿ ಪಾತ್ರೋಡು ಪಾಡತ ಹಾಳಾತುಜಿ ಅಂಟಾವು ಎಡ್ಡೆಂದ ಅಂಡತ್ತ ಏನು ಕಲ್ತನ ಹಾಳಾತುಜಿ ಗುರುಕುಳೆ ಇಂಚ ಕಲ್ಪೋಡ ಅಂಚನೆ ಕಲ್ತದೆ ಅಂಚ ಮಂಡತು ಒಂಜಿ ಚಾಕರಿ ತಾಳ್ನ ಮಗೆ ಇಂಬಿಯಾಗ ಯೋಗ್ಯತೆನೇ ಇದ್ದಿ ಬಜಿ ಕೀಳು ತೇರಿ ನಾರು ಈರು ಪಣೊಳಿ ಅದನಿಕುಳೆ ಅಂದು ದಾದಾ ದಾದಾ ಅಂದು ಆಂಡ ಬುಕ್ಕ
ಈ ದಾಸಿ ಮಠದಿನ ಜಾತಿ ಹುಟ್ಟಿದ್ದು ಕಲ್ತದ ಅದನ್ನ ಗುರುಕ್ಲೆ ಆಪುಜವು ಈ ಯಜಮಾನ್ರೆ ಸಮಾಜದ ಸುವ್ಯವಸ್ಥೆಯ ದೀಪಣಂಚಿನ ವಿದ್ಯೆ ಪಾರಲೌಕಿಕ ವಿದ್ಯೆಲ ಉಂಡು ಲೌಕಿಕ ವಿದ್ಯೆಲ ನೆಟ್ಟು ಉಂಡು ಅಂಚಾದು ನಿಖಲಂಚಿನ ಶೂದ್ರನಿಗೆ ಗೋಡಾಗಿ ಬಗೆ ಬದುಕುಣ ವಿದ್ಯೆ ಮಾತ್ರ ಶೂದ್ರನ ಸೇವೆಗೆ ಇಪ್ಪಳಕು ನಿಖಲು ಪಾದನೆ ಗಟ್ಟಿ ನಿನ್ನಲೆಕ್ಕ ತೋಟದ ಕೆಲಸ ಮಾಡ್ತಾರೆ ಎಂಟು ತಿರಿಯಾನ ಕಂಡದ ಕೆಲಸ ಅಲ್ಲ ಬೆನ್ನಿದ ಕೆಲಸ ಅಲ್ಲ ಈ ಮಂತಿ ಲೆಕ್ಕ ಎಂಟು ಮಾಡ್ತಾರೆ ಸಾಧ್ಯ ಯಾರು ನೇನು ಮಾಡ್ಕೊಡು ಈ ಅವೇನು ಮಾಡ್ಕೊಡು ಅವು ಬಿಡುದು ಎಲ್ಲ ಕಾರ್ಯವ್ಯಾಪ್ತಿಗೆ ನಿನ್ನ ಪ್ರವೇಶ ಈ ಮಕ್ಕಳ ಕೆಲಸವನ್ನು ಯಾರು ಮಾಡ್ತೀರ ಅಂತ ಇಡೀ ವ್ಯವಸ್ಥೆನೇ ಉಲ್ಲೋಲ ಕಲ್ಲೋಲ ಅದಕ್ಕೋಸ್ಕರ ಈ ಎಂಟು ವಂಚನೆ ಮಲ್ತ ಈ ಖಂಡದ ಕಲ್ತಿನಾಗಿ ನನಗೆ ಯಾರು ಇಜ್ಜಂಗ ಕೂಡ ಈ ಇದ್ದಾನೆಲ್ಲ ಮಲ್ತಾನಾಂಡ ನಮ್ಮು ನೆಂಚ ವರ ಮೋಸ ಮಲ್ತಾನಾಂಡ ಮಲ್ತೇನು ದೈರಾಂಡ ఆయన ఒక జీవమానకు నంబెదవల్లి ಎಂದು ತಿಳಿನಗಳು ಬಂತೆ ದಯೆ ఆయన ಪ್ರವೃತ್ತಿ ಉಂಡು ಮೋಸದ ಪ್ರವೃತ್ತಿ ಉಂಡು ಗುಣವು ಐದು ಏಪಗುಲ ಬುಡಿಯರ ಸಾಧ್ಯ ಜಾತಿದ ವ್ಯವಸ್ಥೆ ಪ್ರಕೃತಿಯೇ ಮಲ್ತೀವಿ ನಮ್ಮ ವರ್ಣ ವ್ಯವಸ್ಥೆ ಮತ್ತೆ ಪುಳಿ ಉಂಡು ಓಟ ಪುಳಿದ ಪುಳಿತ ಲೆಕ್ಕ ಜುಂಬುಳಿದ ಉಂಡ ಜುಂಬುಳಿದ ಲೆಕ್ಕ ಮಾಪಲ ಉಂಡ ಮಾಪಲದ ಪುಳಿತ ಲೆಕ್ಕ ಬೇದವಲ್ಲಿ ಪರಂದದ ಪುಳಿ ಉಂಡ ಉಕ್ಕುದ ಪುಳಿ ಉಂಡ ಅಂಚ ಬೇತೆ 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 ಉಂಡು ಚೀಪೆಟ್ಲ ಬೇತೆ ಬೇತೆ ಉಂಡು ಸಿಗರೆಯಿಂದ ಚೀಪ ಬೇತೆ ಉಕ್ಕು ಬಂಧಾನಕ ವರ್ತಿನ ಚೀಪ ಬೇತೆ ಇಂಚ ಈ ಜಾತಿ ಬಂಪುನವು ಪ್ರಕೃತಿಯಿಂದ ಇತ್ತಿನವು ಆ ಜಾತಿಗಳು ನಮ್ಮ ಮನುಷ್ಯರ ಸಮಾಜದ ವ್ಯವಸ್ಥೆಗೆ ಎಂಚ ಮಲ್ಪುಣ ಮಲ್ಪುಣಿತ್ತು ಈ ವರ್ಣ ವ್ಯವಸ್ಥೆ ಮಲ್ಬೇಕು ಇದನ್ನು ಕೂಡ ತೆರೆಯಾಂದೆ ఒక ವೇದ ಪಾಠ ಗುರು ಶಿಷ್ಯ ಪರಂಪರೆಗಳು ಬರುವುದು ಪಿತೃ ಪರಂಪರೆಗಳು ಬರುವುದು ನಾವು ಆತು ಗಟ್ಟಿಯವು ಅಂಚನೆ ದುಂಬದಟ್ಟು ಹೋಯ್ಕೋ ಒಂದು ಬೈಲಿ ಅವು ಹುಡುಗಿ ಗಿಡ್ಡೆಟ್ಟು ಕಲ್ತದು ಪ್ರಾಣಿಯ ಮಲ್ಪದ ಕೈ ಚಾಡಿ ಮಲ್ಪ ಅಂತ ಬದುಕೊಳ್ಳಿದ್ದ ಇಡದಾನಾಗಿ ಈ ಮೋಸಗಾರಿ ಈ ವಂಚಕಿ ನಿಕ್ಕ ಬದುಕಿರದೇ ಗೊತ್ತಿತ್ತು ಜೀವನವದೊಂದು ಕಲೆಯ ಕಲಿಸುವುದೆಂತು ಸಾವಿರದ ಯುಕ್ತಿ ನಿಯಮಗಳ ನೊರದೊಡೆಯು ಆವುದೋ ಕುಶಲತೆ ಇರದೆ ಯಶಮಿರದು ನಾವಿವಾಗ ನಿನ್ನೊಳಗೆ ಈ ಹೆಣ್ಣಿಗಿನಿ ಇಂಚ ಅವು ತಪ್ಪು ಐದು ಗಾತ್ರ ನಾನು ಒಂಜಿ ಗಳಿಗೆ ಎನ್ನ ಇಲ್ಲಡಿ ಉಂಟೆರಬಲ್ಲಿ ದಯಮಾಡಿ ಈ ಮೋಸಗಾರ ಈ ವಂಚಕಿ आवड आवड
ಅಬ್ಬಬ್ಬಬ್ಬಬ್ಬ ಕಣ್ಣು ಕೆಂಪು ಮಲ್ತದ ನಡಪು ಪಂಡೆರತ್ತ ಪಣಾಡ್ ಧರಣಿ ಜಟ ಅಂದಾರ್ನ ಪುದಾರ್ ಯಜಮಾನ್ರ ಮಲ್ಲಾರು ಗುರುಗಳು ಏರೋವರಿ ಭಾರಿ ಪಿರಾಕಡು ಅಮ್ಮೆ ಇಜ್ಜಾಂತಿ ಬಾಲೆ ಅತ್ತು ನೂದ್ದ ಅಮ್ಮೇರ್ ನಕ್ಲೇನ ಬಾಲೆ ಸತ್ಯಕಾಮಿ ಆಯೇ ಕಲ್ತೆಗೆ ಏನು ಮಾತ್ರ ಕಲ್ಪ್ಯಾರ ಬಲ್ಲಿಗೆ ಬೆರಗೆ ಧರಣಿ ಜಡ ಅಂದು ಪುದಾರಿ ಪಡೋಣ ಜಟ ಅಂದತ್ತು ತರೆತ್ತಮಿತ್ತು ಪೊರ್ಲು ತೋಜಾರ ನಾವು ಮಲ್ಲೆತ್ತು ಮಾತೆರೆಗಿಲ್ಲ ಮಲ್ಲ ಮನಸ್ಸುಂಡು ಒಂದು ದಾಯಡ್ ನೋಡು ಪಿದಾಡ್ದು ಬತ್ತೆ ನಾನೆಲ್ಲ ಕಲ್ಪೋಡು ಒಂದು ಇತ್ತಂಡ ಕಲ್ಪ ಉಜ್ಜಿಂದ ಭಂಡಾರತ್ತ ಐಕ ಕಾರಣ ಏನು ಚಾಕರಿದಾಳ ನಮಗೆ ಎಂದತ್ತ ಪಣ್ಣೊಂದು ಬತ್ತನ ಮಾತ್ರ ಗೊತ್ತಾಪನ ಏರು ನಮಗೇನು ಇಜ್ಜಿನ ಗೊತ್ತಾಪಣ ಅಪಗಂಡ ತೂನಾಗ ಇಂಬಿ ಏರು ಇಂಬಿನ ಅವಳೆ ಇದಾದ ಒಂದು ಗೊತ್ತಾಪು ಜತ ಮುಗ್ಲೆಗೆ ಆವಡು ಬರ್ಸ ಬಡವನ ಜಾಲಗಳ ಬೋರುಂಡು ದುಡ್ಡದಾಯನ ಜಾಲಗಳ ಬೋರುಂಡು ಬ್ರಾಹ್ಮಣ ಜಾಲಗಳ ಬೋರುಂಡು ಶೂದ್ರನ ಜಾಲಗಳ ಬೋರುಂಡು ಸೂಕು ಕೈ ಪಂಡ ಬ್ರಾಹ್ಮಣನ ಕೈಲ ಬೊತ್ತುನತ್ತ ಶೂದ್ರನ ಕೈ ಮಾತ್ರ ಬೊತ್ತುನತ್ತ ಊರಿನಾಗ ಮಾತ ಸಮಾನತೆ ಪಾಠ ಬಣಿಯರ ಮಾತ್ರ ಈ ಶೂದ್ರೆ ಏನು ಬೆಂದದ ಕೊಣತನೇ ನಾಪುಂಡು ತಿನಿಯಾರ ಏನು ಮಲ್ತನ ಚಾಕರಿ ನಾಪುಂಡು ಮುಕ್ಲೆಗೆ ಏನು ಕಲ್ಪ್ಯಾರವಲ್ಲಿ ಪಿದಾಯಿ ಪಾಡಿಯರ್ ಅಂದ ಮುಕ್ಲೆಗೆಲ್ಲ ಒಂಜಿ ಬುದ್ಧಿ ಕಲ್ಪ ಹೊಡೆದು ನಿಂಕಲ ತೋಜುಜ ಐಕ್ ಒಂಜೇ ಸಾದಿ ಈ ಬ್ರಾಹ್ಮಣರ ನಕ್ಲೆಗೆ ಒಂಜಿ ಬುದ್ಧಿ ಕಲ್ಪ ಅವಡು ನಿಂಕಲ ತೋಜುಂಡು ಒಕ್ಕಡೆ ಬಕ್ಕಡೆ ಅವಮಾನ ಮಲ್ತಾರತ್ತ ಮಾರಿಲು ಸೈತಬಾಡು ಬ್ರಾಹ್ಮಣ ಆಪುನೆಂಚ ಇಂಕ ನೂಲು ಬಾಡ್ಯಾರ ಅಮ್ಮೇರಿಜ್ಜಾರು ಅತಿ ಇತ್ತುಲ್ನಾಕ ಯಾರಿಗೆ ನೂಲು ಬಾಡಿನ ಅಧಿಕಾರ ಉಣ್ಣದೇರೆ ಗೊತ್ತು ಏರೇ ನಮ್ಮೇರದು ಏನೇ ಬಾಡುಂಡದಾನೆ ಅಪ್ಪಣೊಂಜಿ ತೂತು ತೂತು ಗೊತ್ತುಂಡದ ಗಂಟೆ ಬಾಡಿನಂಚ ನಿಂಕಲ ಗೊತ್ತುಂಡು ನೂಲು ಬಾಡ್ದು ದಿನಕ್ಕೂ ಮೂಜಿ ಸರ್ತಿ ಮೀಯೋಡು 2 ಸರ್ತಿ ಅಣ್ಣ ಮಿಂಟ ಸರಿ ಆಪುಂಡು ಮೀದು ಮೋನೆಟ್ಟು ಭಸ್ಮಧಾರಣೆ ಕೈಟ್ಟು ದರ್ಬೆತ ಕಟ್ಟು ತುತ್ಯರ ಒಂಜಿ ಕುಂಟು ಉದೆಪ್ಯರ ಒಂಜಿ ಕುಂಟು ಜುಟ್ಟು ಕಟ್ಟುಂಡ ಯಾನು ಬ್ರಾಹ್ಮಣ ಎತ್ತಂದು ವಾ ಮಗೆ ಬಣ್ಬೆ ಅಕ್ಲೇನ ಕ್ರಮಲ ಗೊತ್ತುಂಡು ಅಂಚಾದು ಬ್ರಾಹ್ಮಣನ ವೇಷ ಬ್ರಾಹ್ಮಣ ಎತ್ತಂದು ಪಂಡಕ್ಲೆ ಬಾಯ್ಟ್ ಅಂದಂದು ಮಣ್ಪಾವೆ ಎನ್ನೋ ಸುಳ್ಳು ಏರಿಯಾಗಲ ಗೊತ್ತು ಇತ್ತೆ ಸತ್ಯ ಪಂಡತ್ತ ಇಂಚಾಪುಣೆ ಸುಳ್ಳೇ ಬಣ್ಕ ಸೈಪುನೆಡ ದಾನೆ ಅಪ್ಪಣು ತುಕ್ಕೆ
ಅಂಚ ಪಂಡದು ಈ ಊರುಟು ಅಂತೀರ ಗೊತ್ತಿದ್ದು ಎನ್ನ ಮೋನೆ ಮಾತಾಡಿಗಳ ಗೊತ್ತುಂಡು ಅವ ಕಪಿಲ ಬೆತ್ತೆ ದೂರ ಉಂತಲೆ ಏಯ್ ಎನ್ನನ್ನು ಏರೆಂದು ಗೊತ್ತಿಜ್ಜ ಅಂದ ನಾವು ಊರಿಗೆ ಬಂಡದ ನಾವು ಆ ಚಲ ಅಂದು ಈ ಊರು ತಪ್ಪುದಾರು ಚಲನೆ ಮಲ್ಪುಗ ಮುಳ್ದು ಪೋತು ರತ್ನಪುರ ಒಂದು ಊರಿಗೆ ಬತ್ತೆ ದುಂಬು ಪೋಪೆ ರತ್ನಪುರದೋಳು ಮೇಲು ಜಾತಿಯ ನವರತ್ನ ಅಂತ ಪಂಡ್ಪೇರ ರತ್ನ ರತ್ನಪುರ ಈರೆ ಅಂದ್ ನಮ್ಮ ಊರು ಹೂವೇ ಒಂಜಿ ಲೇಸಾವಡು ಹೂವೇ ಒಂಜಿ ಎಡ್ಡೆ ಕಾರ್ಯಾವಡು ದಿನ ಬರೋಡಲ್ಲ ಏರ್ಗೋಡು ಈರೇ ಪಂಡದಾವಡು ಮತ್ತೇನೇರೆ ಅವಡು ಯಾನು ಪಂಡ ಬಿಲೆ ಇಲ್ಲ ಕಟ್ಟನೆ ಅವಡು ಕುಟ್ಟಿನ ಒಬ್ಬನೇ ಅವಡು ಹೊಸ ಬೆನ್ನಿ ಶುರು ಮಾಡ್ಕೊಂಡೆ ಅವಡು ಮದ್ನೆ ಅವಡು ಯೋಗಲಿಗೆ ಮದುವೆ ಅವಡು ಹೂವೇ ಅವಡು ಅಥವಾ ಸತ್ಯನಾರಾಯಣ ಒಂಜಿ ಓಂ ಅವಡು ಅಂದ ಈರೆ ಕೈತಲೆ ಮಿತ್ತದ ಜಾತಿದಾರು ತೆರಿನಾರು ಅಂಚ ಅಂದ್ ಬ್ರಾಹ್ಮಣ ಅಂದ್ ಖಂಡಿತ ಪ್ರಾಣಿರಿ ಜನಕುಲು ಮರ್ಯಾದೆ ಕೊಡ್ತೇನೆ ಪಂಡದು ನಮ್ಮ ಬರೀ ಆಡಂಬರದ ಬಾಳ್ವೆ ಮಾಡ್ತಾರೆ ಮಡಿವಂತಿಕೆ ಬೋಡು ಬದುಕಿಡು ಶುದ್ಧಾಚಾರ ನಮ್ಮ ಮನಸ್ಸುಲ್ಲ ಬೋಡು ನಮ್ಮ ದಿನನಿತ್ಯದ ಪರಿಪಾಠ ಈರೆ ಪಣ್ಣೊಂದಿತ್ತಾರೆ ಆಚಾರ ಪ್ರಭೋ ಧರ್ಮ ಆಚಾರ ಪ್ರಥಮೋ ಧರ್ಮ ಅಂದಂದ್ ನಮ ಸತ್ಯದ ದಂಡೆ ಧರ್ಮದ ಸಾಲಿಗೆ ನಡಪಿನ ಖಂಡಿತ ಯಾನು ಸತ್ಯಕ್ಕೆ ನಿನ್ನ ಹುದರ ಅಂತ್ಯದೆ ಸತ್ಯಭಾಮೆ ನಿನ್ನ ಅಪ್ಪೆ ಹೊತ್ತಿತ್ತದು ಭಂಗ ಮಾತಾಡಿದ್ದಾಳು ಅಂಡ ಇನಿ ಅಪ್ಪೆಲ್ಲ ಈರೆ ಅಮ್ಮೆಲ್ಲ ಈರೆ ಜವಾಬ್ದಾರಿಗೆ ಉಂಡು ಅರ್ಥ ಅಂಡು ಅತ್ತೆ ಬಜಿಯಲ್ಲೆಲ್ಲ ಅತ್ತು ಏನು ಕಲ್ಪನಾತ್ ಕಲ್ತದಾಂಡು ಬದುಕಿಗೆ ಯಾವು ಈ ಸಮಯ ಆವಡ ಏನ ಇಂಚಿನಂದು ಹಿರೇಗೆ ಗೊತ್ತುಪ್ಪು
ಛೇ ಛೇ ಅಂದಿ ಅವು ಸಾಧ್ಯ ಜಿ ಹಾಂ ಎಡ್ಡೆ ಪೊದು ತಿಕ್ಕೋಡು ಹಾಂ ಅಂದೆ ಅಂದ ಯಾನಂತೆ ಎನ್ನ ಒಟ್ಟದ ಪೊಂಡಲಿನ ಒಟ್ಟಿಗೆ ತಿರುಗಿದು ಬರಕಂದ ಆಲೋಚನೆ ಮಾಡ್ತೀನಿ ಹಾಂ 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 ಪಾತಿರ್ಲಿ ಬೊಕ್ಕ ಬರ್ಪೆ ಅನ್ನು ಸ್ವಾಮಿ ಸ್ವಾಮಿ ಅಜ್ಜಿ ಎಂಕದಲ್ಲ ತಿಕ್ಕೊಂಡು ಅಂದು ತೂಪುನೆ ಹಾ ಜಾಗೆ ತಿಕ್ಕು ನಡೆ ಮುಟ್ಟ ನಡಪುನೆ ಇಲ್ಲದ ಉಳ ಇತ್ತನಗಳಿಗೆ ಎಂಚ ಮನಸ್ಸುಂಡು ನಂಗೆ ಗೊತ್ತಾಪುಂಡೆ ಅಂದು ಅಂಚ ಮಣ್ಣದು ಒಂಜೊಂಜಿ ಊರುಟು ಒಂಜೊಂಜಿ ಕ್ರಮ ಅತ್ತ ಜಾಲಗ ಕಾರುದಿ ಒಳಿಯ ಜಾಲದ ಮಿತ್ತು ಬರೊಳಿಯ ಮೊಟ್ಟು ಕಡಪೊಳಿಯ ಅಕ್ಲೆ ಅನುಮತಿ ಪಡತ್ತ ಅಂದು ನಂಕು ಗೊತ್ತಾಪನ ಒಂಜಿ ಇಲ್ಲದಕ್ಲೆ ಗೊತ್ತಾಪನೆ ನನ್ನ ಒಂಜಿ ಅಂಡ ಅಂದು ಸ್ವಾಮಿ ಆವಡು ಆವು ಹಾಂ ಕೈಕಾರು ಜಕ್ಕದು ಅಂದು ಅಂದು ಎಂಚಿನ ಇತ್ತಲ್ಲ ಒಂಜಿ ಆಚಮನ ಪಂದೆ ಹಾಂ ಹಾಂ ಓಳೋ ತೂಲೆ ಕಾಪುಣ ಇದ್ಯತ್ತ ಹಾಂ ಇಪ್ಪಂದು ಅಂದ್ ಏನು ಈ ಉರ್ದಾಯ ಲತ್ತು ಗಿಟ್ಟದ ಉರ್ದಾಯ ಲತ್ತು ಅತ್ತು ಉರ್ದಾಯ ಅಂದು ಕಡ್ದಾಯ ಅತ್ತು ಅತ್ತು ಹಾಂ ಅಂದೊಂದು ಅವು ಸತ್ಕಾರ ಮಾಡ್ಕೊಡಂಡ ಕೇಣಂದ ಮಲ್ಪ್ಯಾರ ಬಲ್ಲಿ ಇದ್ದಿ ಹಾಂ ಸ್ವಾಮಿ ಎನ್ನ ಕಥೆ
ಸ್ವಾಮಿ ಪ್ರಶ್ನೆ ಕೇನುನಯನ ಉದ್ದೇಶ ತೆರಿಯಂದೆ ಸತ್ಯದ ಉತ್ತರ ಕೊರಿಯ ರಾವಂದು ಪಣ್ಪುಣು ಶಾಸ್ತ್ರ ಪ್ರಾಮಾಣಿಕವಾದ ಉದ್ದೇಶ ಇತ್ತದು ಎಡ್ಡೆ ನರಮಾನಿಕೆಣ್ಣ ಪ್ರಶ್ನೆಗೆ ಉತ್ತರ ಕೊರ ಅಂತ ಲೆಪ್ಪಿಯ ರಾವಂದು ಅವು ನಮ್ಮ ಜಾತಿ ತಗ್ಲು ಸುಳ್ಳು ಪಣಿಯಾರನೇ ಅವಂದು ಅಂಚದ ಈರು ಕೆಣ್ಣಾಗ ಮೈಕ ಅಭ್ಯಾಸ ಆತಿಜಿ ಪ್ರಯೋಗ ಆತಿಜಿ ಅಂಚ ಮಂಡತಿ ಊರುಡುಂತಿಯ ರಾಯಿಜಿ ಅಪ್ಪೆಲಜ್ಜಿ ಅಮ್ಮೆಲಜ್ಜಿ ಅಂಚ ಊರು ಬಿಡುತ್ತ ನಡತೋ ಒಂದು ಬತ್ತೆ ಏರ್ಲ ಇಜ್ಜಿಯರ್ ಹೆಂಗೆ ಇಜ್ಜಿ ಕಲ್ತಿನೇನು ಒಳ್ಳ ಪ್ರಯೋಗ ಮಾಡ್ಕೊಂಡು ತೋಜುಂಡು ಓಳು ಆ ಉಪಯೋಗ ಪಣ್ಪು ಪಡೆಯೊಣ್ಣೆ ಬೋಡತ್ತ ಏರ್ಲ ಇದ್ದೀರಿ ಅಂಚ ದೇಶಾಂತರ ತಿರುಗೊಂದು ಬಂದಾಗ ಈ ಊರಿಗೂ ಬಂದಾಗ ಯಾರೋ ಪಂಡೆ ರತ್ನಪುರ ರತ್ನ ಅಂದ ಮಂಡ ಕೊಂಚ ವಿಶೇಷ ಅರ್ಥಲ ಉಂಡತ್ತ ಅಂಚಿನ ರತ್ನ ಒಂದು ಜಿಪ್ಪಿಯರ್ಲ ಯಾವ ಪಂಡದು ಮಲ್ಲ ಇಲ್ಲ ಕೆಲವುಂಡು ಮುಳು ಎಂಕ ಮಲ್ಲ ಇಲ್ಲತ್ತ ಬೋಡಾಯ್ನೆ ಎಂಕ ಎಡ್ಡೆ ಇಲ್ಲ ಬೋಡಾಯ್ನೆ ಎಡ್ಡೆ ಇಲ್ಲ ಒಂದು ಕೇಳಿನಾಗ ಏರೋ ಪಂಡೇರು ಸತ್ಯಕಾಂದ್ ಉಳ್ಳೇರು ಭಾರಿ ಮಲ್ಲ ವಿದ್ವಾಂಸಿ ತೆರಿನಾರ್ ಆರ್ನ ಇಲ್ಲಾಡೆಗೆ ಪೋ ಈ ಊರು ತಗ್ಲತ್ತೆ ದುಮ್ಮದವರು ತಗ್ಲು ಅನ್ನಂದು ಅಲ್ತಿ ಈ ಊರಿಗೂ ಈ ಊರುಡು ಈರ್ನ ಈ ಇಲ್ಲಾಗ ಪೋಲಾಂದ್ ಪಂಡೇರು ನಡ್ತೊಂದು ಬತ್ತೆ ಎಂಕ ಬೇತದಲ್ಲ ಇದ್ದಿ ಸ್ವಾಮಿ ಕುಲ್ಲು ತುಣುಪುನ ಸ್ವಭಾವತ್ತು ಉದ್ದೇಶಲ ಇದ್ದಿ ಅಂಚಪಣದ ಮಾಂತ ಬೇಲೆ ಬೆಂದತ್ತು ಸಂಪಾದನೆ ಮಲ್ಪಿಯರ್ಲ ಪೂಜಿ ನಟತೀನಿಯರ ಮನಸ್ಸಿದ್ದಿ ಆಯ್ನ ಪಾಠನು ಪ್ರಯೋಗ ಮಲ್ಪಿಯರ ಅವಕಾಶ ತಿಕ್ಕಂಡ ಎಂಕ ಸಂತೋಷ ಅಂಚ ಅಕಳು ತೋಜಾಯಿನ ಇಲ್ಲ ಪಂಡದ ನಂಬುದು ಈಡೆ ಮುಟ್ಟ ಬತ್ತೆ ನಾನು ಉದ್ಧಾರ ಮಾಡ್ಪುನಲ್ಲ ಬುಡ್ಪುನಲ್ಲ ಈರ್ನ ಕೈಟುಂಡು ಹಾಂ ಅಯ್ನ ಕಲ್ತಿಜ್ಜಾನು అందుకే ఆవాడు ಅಂದಂದು ಕೆಲವು ಜನ ಕೇಂಡದ ಬಂಡೇರು ಕೆಲವು ಜನ ನನ್ನ ಮೊನೆ ತೂತೆ ಬಂಡೇರು ಈ ಮೂಳ ತಡೆಬು ತೂಲೆ ಸ್ವಾಮಿ ಸ್ವಾಮಿ ಆವಾಡು ಶರೀರ ರೂಪು ಯೌವನ ಆಚಾರ ವಿಚಾರ ಒಂದೇ ಕಡೆ ಉಪ್ಪುಜಿ ಅದೊಂದು ಅಪರೂಪವು ಬ್ರಹ್ಮದೇವನ ಸೃಷ್ಟಿ ಇರೇ ನನ್ನ ಮಣ್ಣನ ಓ ಸುಮಾರು ಜವಲಗಳು ಭೂತೆ ಜವಲರು ಪನ್ನಿ ಬೆನ್ನಿದ ಆಂಜಿಲಕ್ಕೆ ಅಂತ ಪೈಲ
ಅಮ್ಮಂತ ಈರು ಪಣೋಳಿ ಏನು ಪಣ್ಯಾರ ಆಪುಜಿ ಹಾಂ ಅಂದಪ್ಪ ಎನ್ನನ್ನು ಬುಳಪಾನಿ ಇಲ್ಲಿ ಬಾರಿ ಕ್ರಮತ್ತ ಇಲ್ಲಿ ಅದು ತೂನಂಗ ತೋಜು ಅವು ಬ್ರಾಹ್ಮಣರ್ನಾಗ್ಲನ ಜಾತಿ ಹತ್ತತ್ತ ಹಾಂ ಹಾಂ ಅಂದು ಎಂಚ ಪಾತೆರೋಡುಂದಲ ಪಾಠ ಉಂಡು ಅಂದು ಅಂದು ಉಚ್ಚಾರ ಎಂಚೆ ಪೋಡು ಅಂದು ಕ್ರಮ ಅಂಚತ್ತ ಲೆಪ್ಪಂತೆ ಉಳಾಯಿపోయినాక ಅನಾಹುತ ಅಂದು ಪುದಾರು ಅವು ಅನಾಹುತಗೂ ಸಾಧ್ಯ ಆಪುಂಡು ಹ್ಞೂ ಹಾಂ ಹಾಂ ಅಂದು ಅಂದು ಭತ್ತನಾಡಿಗೆ ಪೋಡುಂದು ಮಾಂತರೆಗೆಲ್ಲ ಇಪ್ಪುಂಡು ಕೆಲವರಿಗೆ ಆಪುಜಿ ಹ್ಞೂ ಇದ್ದಿ ಹ್ಞೂ ಅಂದು ಹ್ಞೂ ಹ್ಞೂ ಅಂದು ಬಡ್ಡಾರ ಬಿಡಿಯಾರ ಒಂದು ಹ್ಞೂ ಗುರುಕುಳ ಬಂಡೊಂದಿತ್ತಾರೆ ನಿಶಿತಮತಿ ಹ್ಞೂ ಓ ಛೇ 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 ಹ್ಞೂ ಏನು ಆಯನ್ಲ ತೂತಿಜಿ ಸರಿ ಅದು ಎನ್ನ ಮನೆಲ್ಲ ತೂತಿಜಿ ಅಂದಂದು ಅಂದಂದು ಹ್ಞೂ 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 ಅಂದಂದು ಓಳು ಉಂತೋಲಿ ಮುಳು ಹಾಂ ಹಾಂ ಅದು ಕಲ್ತನೆ ಗೊಂಜಿ ಹಾಂ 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 ಓಹೋ ಹೋ ಹಾಂ ಪೂಜೆ ಹಾಂ ಪೂಜೆ ಹ್ಞೂ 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 ಐಕ್ ಬಡೋದು ಹಾಂ ಆವಡು ಹ್ಞೂ ಹ್ಞೂ ಓ ಅಂದು ಹ್ಞೂ ಈರೊಂಜಿ ಪರೀಕ್ಷೆ ಎಲ್ಲ ಮಲ್ಪಂದೆ ಈತ ಧೈರ್ಯ ಪಣಪರತ್ತ ಎಂಚೆಂಚಿನಾಗ್ಲು ಉಳ್ಳೇರೆ ಜಗತ್ತಡು ಹಾಂ ಹ್ಞೂ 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 ಅಣ್ಣಂದು ಅಂದ ಓ ಹ್ಞೂ ಅಯ್ಯ ನಡ ಅವು ಒಂಜಿದ್ದಿ ಹ್ಞೂ ಹಾಂ ಸರಿ ಆವು ಸ್ವಾಮಿ ಹಾಂ ಓಣಾಂಟ್ಲ ಉಂತೋಡು ಸರಿಯಾನ ಜಾಕೆಟೇ ಉಂತೋಡು ಓಹೋ ಅವು ಅಂದು ಅಂದು ಹ್ಞೂ ಅವು ಅವು ಏನು ಮೀತು ಬರ್ಬೇ
ಯೋಗದ ಭಾಗ್ಯ ಗಂಡುಲ ಒಟ್ಟಿಗೆ ಗಾಳಿ ಉಂಟದೆ ನಾಡೊಂದು ಪುನಂಚಿನ ಮೂರು ಕಾಲದ ಸುತ್ತುವಾಡ ಕಾಲ ಓಲೆ ಓಲೆ ಮಾತದ್ದು ಈನ ಏತು ಅವ ಒಂದು ಅವ ಈ ಆಲೋಚನೆ ಬೈಯ ಅಂದಪ್ಪ ಎರಡೇ ಇಂಚಿನ ಮಾತನ್ನೆಲ್ಲ ಇದು ಮಂಡಬೇಕು ಅವರೇ ಒಂದು ಬೆಂದಿನಾಗಲಿಕ್ಕೆ ಮುಡಿದು ಹೋಗುಜಿ ಒಂಜಿ ಪೊನ್ನಾಗ ಒಂಜಿ ಆನು ಬರಿತ್ತಿನ ಉಂಡುಗೆ ಅಡೆ ನಾಡಂದ ಕೂಡ ಎನ್ನ ಮಗನ ವಿಚಾರಣೆ ಇಪ್ಪತ್ತಾಯಿ ಅದು 15 ಕರೀತ 14 ಕಾಲ ದೀನ್ ನಗದು ಬರುದು ಎಂಗ್ಲೆಂಡ್ ಬಂದು ಬೇಗ ಮಾತು ಕೇಳು ಬಿಟ್ರೆ ನಾನೇ ಮಗಳಿಗೆ ಮದುವೆ ಮಾಡ್ತು ಜನ ಏತ್ತು ಪ್ರಾರ್ಥನೆ ಏತ್ತು ಜನ ಕ್ರೀಡ ಬರ್ತದೆ ಅಂಚೆ ಅಲ್ಲವೇ ಮದುವೆ ವಿಚಾರಿದ್ದೀನಿ ಯಾರು ಏನಿಲ್ಲ ಈಗ ಸರಿಯಾದೇ ಬರ್ತಿದ್ದೆ ಇಂಚಿನ ಓದಾಡ ತಿಕ್ಕುವ ಕೊರ್ರು ಕೊರ್ರು ವಿದ್ಯೆಗೆ ವಿದ್ಯೆ ನನ್ನ ಪಾತ್ರೆಯನ್ನ ಹೊಡೆದಾಟ ಆಪು ನಾನು ಆಲೋಚನೆ ಕಲಿತು ನಿನ್ನ ಮಗಳು ಅದು ಸತ್ಯಭಾಮೆ ಈ ಕಪಿಲೆ ಕಾಲ ಮೇಲೆ ಅವನು ಸರಿ ಉಂಟು ನಾನು ದೂರೆ ಅಂತ ಬಂದೆ ಮತ್ತೆ ಎನ್ನ ಮಗನ ನನಗೆ ಏನು ನೋಡಿದೆ ನಾನು ನಾಳೆ ಗಂಟೆ ಕಟ್ಟು ನಾವು ಅನ್ಕೋತೀವಿ ನನ್ನ ಉದ್ದೇಶದ ಬೇತಿ ಬೇರೆ ಮಾತ ಮಲ್ಪೇರಲ್ಲಿ ಜನ ಬೇತರ ತಿಕ್ಕೊಂಡು ಆಟ ಇಲ್ಲಡೆ ಗೊತ್ತಿ ಆಧಾರ ಕೂಡ ಉಂಟ ಅಂಚೆ ಆದ್ರೆ ಮನೆ ಆಗಿ ಇಲ್ಲದೆ ಒಂಜಿ ಮರ್ಮ ಇತ್ತುಂಟ ನಂಗೆ ಗಟ್ಟಿ ಆಯ್ತಾ ಐಕು ಬಡದು ನಾನು ಗಟ್ಟಿ ಮಾಡ್ತೀನಿ ಎನ್ನ ಮಗಲಿನ ಬೇಕು ಮದುವೆ ಮಾಡ್ಕೊಡುದು ನಾನು ನಿಶ್ಚಯ ಮಾಡ್ತೀನಿ ನಾನು ಗೊತ್ತಾಗ್ಲಿಕ್ಕೆ ಒಳ್ಳೆ ವಾಕ್ಲಿಕ್ಕೆ ಬರೀಲ್ಲ ಅಪ್ಪ ಆಲೋಚನೆ ಮಾಡ್ತದೆ ಇದು ಎಡ್ಡೆ ಕಾರ್ಯವು ಏಪಲ ಕಡೆ ಸೇರಲಿ ಅಂಚಾದ ಆಡ ಒಂದು ಅಂದಾಜಿ ಪಾತ್ರದ ಒಪ್ಪ ಅವಳಿ ನಿಂಕಾತದೆ ಎನ್ನ ಮಗಳಿಡಗೆ ನೋಡ್ತ ನಂದು ಎಕ್ಕಡೆ ಪಾತ್ರದ ಕಡೆ ಒಂದು ಓರೆಡು ಅದು ಮನಸ್ಸು ಆಯ್ತ ಭಾವನೆ ಪಂಡಿಲೆಕ್ಕ ಉಂಟು ಅಪಗಂಡ ಇತ್ತದೆಂದು ಕೆನ್ನ ಖುಷಿ ಅವನಿಗೆ ಮಗಳೇ ಓ ಸತ್ಯ ಹಾ ಲೆತ್ತಾರೆ ಹಾ ಅಂದೆ ಅವು ಮಾತ್ರ ವ್ಯವಸ್ಥೆ ಆಗ್ತದೆ ಹಾ ಅವ ಮಾ ಪಣಂದಿತ್ತಾರೆ ಅಂದಪ್ಪ ಹಾ ಅಂದು ಅತ್ತೆ ಸಂಬಂಧ ಹಾಂ ಹಾಂ ಒಲ್ಪಡ್ದು ಹಾಂ ಹಾಂ ಅಂದೆ ಎಂಕು ಗುರ್ತೈಜಿ ಪೊರ್ಲು ರೀ ಹಾಂ ಹಾಂ ಈರೇ ಪಣ್ಣೋಡು ಹಾಂ ಹಿರೇಗಾವ ಅಂತ ಜುಂಡ ಅಯ್ಯೋ ಹಿರಿಯಕ್ಲ ಬಂದಿನ ಪಾತರಿಗೆ ಏನು ತಪ್ಪನಲ್ಲತ್ತೆ ಹಾಂ ಹಾಂ ಅಂದೆ ಸರಿ ಹಾಂ ಆವು ಕೇಳಲಿ ಸ್ವಾಮಿ ಅಂದು ಹಾಂ ಇಲ್ಲೇ ಇಜ್ಜಾಂತನಾಯಕ ವಾ ಇಲ್ಲ ಅಂಟದ ನೆಂದು ಒಂಜಿ ಎಡ್ಡೆ ಇಲ್ಲಿ ತಿಕ್ಕಂಡ ದಾ ಯಾವಂದು ನಾನು ಒಂಜಿ ಒಂದು ಓಹೋ ಹಾಂ ತೂವೊಂದುಲ್ಲೆ ಕೇಣೊಂದುಲ್ಲೆ ಅಯ್ಯೋ ಬಡವನಗ ಮಾಂತ ರುಚಿ ಆಪುಜ
ಅಂದು ಬಡವತ ಪೊರ್ತಿಗೆ ಉಣಪು ನಾನು ಓ ಓಹೋ ಈರ್ನ ಮಗಳು ಗುಣವಂತೆ ಅಂದ್ ಹೊಣ್ಪುನತ್ತೇರು ಹಾ ಓಹೋ ಅಂತ ಸ್ವಾಮಿ ಎನ್ನಡ ದಯ ಪಣ್ಪಾರು ಹಾಂ ಹಿರಿ ಏರ್ನ ಬಗ್ಗೆ ಎಲ್ಲ ಪೊಕ್ಕಡೆ ಬಾತೇರು ಜಾರು ಇದ್ಯಪ್ಪ ಪಣಪುನಾಥ ಇಂಕಲ ಗೊತ್ತಿದ್ದಿ ಅಂದಿಗೆ ಕೆಲವು ನಾಡಿಯರ್ನೇ ಬಲ್ಲಿ ಪಣ್ಪೇರು ಅಂದಪ್ಪ ನಾಡು ನಾಯಕ ಅವೇ ತದಿಕ್ಕುನೆ ಅಂದು ಅಂದು ಒಯ್ಕಂದು ಬಡು ಇದು ನಾಡುನೇ ಮಣಪಾರು ಒಯ್ಕಂದು ಬಡೆ ಅಪ್ಪೆ ಅಮ್ಮ ಇಜ್ಜ ಅಂತ ನಾಯಕ ಸಂಬಂಧ ಮಣಪನಕ್ಲು ಇಲ್ಲಾರ ಇದ್ಯಪ್ಪ ಎಂಕ್ವರಿ ಸೋದರ ಸಮ್ಮಲೆ ನೂಲು ಹೊಡೆದು ಬಿಡುತ್ತೆ ರಾತ್ರಿ ಬುಕ್ಕದಲ್ಲೈತಿ ಏಯ್ ಸಮ್ಮಲೆಲ್ಲ ಇದ್ದೀರು ನೂಲು ಬಾಡ್ತಾ ಆರು ತೀರುವೇರು ಈರ್ನ ಮಗಳಿಗೆ ಈರುಳ್ಳಾರತ ಅತ್ತ ಎನ್ನ ಕತ್ತೆ ಅಂದು ಓಡಪ್ಪ ಈರ್ನ ಮಗಳಿಗೆ ಒಂಜಿ ಮಲ್ಲ ಯೋಗ್ಯತೆ ಇದಕ್ಕೆ ಅಂದಿಪ್ಪೇನು ಆ ವಿಷಯನೇ ಏನು ಆಲೋಚನೆ ಮಾಡ್ಪುನೇ ಅತ್ತು ಊರೂರು ತಿರ್ಗನಾಗ ಏನು ಎನ್ನ ಮಂಜಿತ ಬಡವ ತೂಪನ ಎತ್ತಂದೆ ಪೊದುನಾಡೊಂದು ಓಪೇನ ಅಂದ ಕಷ್ಟ ಈರ್ನ ಮಲ್ಲತ್ತಿಗೆ ಸರಿ ಆಪುನ ತಿಕ್ಕಣ ಮಲ್ಪೊಡು ಮದಿಮೆ ಮಲ್ತ ಕಡಪಡು ಕೋರ್ಲೆ ಈರ್ನ ಚಾಕರಿ ಏನುಲ್ಲೆ ಹಾಂ ಏನು ತೂ ಅಂದೆ ಪಣ್ಪುನಂಜ ಅತ್ತ ಹೊಸ ಪೊದುವತ್ತನ ಓತ ಬಣ್ಣೀರು ಅಂದು ಏನು ತೂ ಅಂದೆ ಪಣ್ಪುನಂಜ ತೂರ ಬೋಡತ್ತ ಓಳು ಸ್ವಾಮಿ ಇಂದು ಅಂತ ಹೆಚ್ಚಿಗೆ ಆಯ್ಜ ದಿಕ್ಕು ದೆಸೆ ಇದ್ದ ಅಂತ ತಿರುಗೊಂದುಳ್ಳೆ ಎನ್ಕ್ ಹಾಂ ಇತ್ತೆ ಗೊತ್ತಾಣ ಹಾಂ ಓಹೋ ಕೆಲವು ಜಾಕೆಟ್ ಒಕ್ಕನ ಗೊತ್ತಾಪುಣು ಉಣ್ಪು ಕೊರ್ನಾರು ಪಣ್ಣೆನ ಹತ್ತೊಂದು ಮಣ್ಣೆ ಇಂಕ ಧೈರ್ಯ ಇದ್ದಿ ದಾಕ್ಷಿಣ್ಯದಲ್ಲ ಇದ್ದಿ ಇದು ದಾಕ್ಷಿಣ್ಯದಲ್ಲ ಇದ್ದಿ ಇದ್ಯಪ್ಪ ಓಹೋ ಹಾಂ ಹಾಂ ಆವು ಸ್ವಾಮಿ ಮುಹೂರ್ತ ತೂಲೆ ಆವು ಸರಿಯೇ ಬಣಗ ನಗಡೆಡ್ತು ಜನ ಇದ್ದಿ ಅವು ಓಹೋ ಸರಿ ಆವಡು ಈ ಊರು ತಗಲೆತ್ತ ಹಾಂ ಮದ್ಮೆ ಅದು ಕೆಲವು ಸಮಯ ಕರೆಯಿಂಡು ಬಾರಿ ಒಂಜಿ ಮೋಕೆಡು ನಮ್ಮ ಕಣ್ಣಾಣಿ ಬಿಡಿದಿ ಉಲ್ಲ ಆಂಡ ಇಂಚಿಪ್ಪ ಎಂಕದ ಅನ್ನೋ ಒಂಚೂರು ಸಂಶಯ ಬರೋಂದುಂಡು ನಯ ಪಣ್ಪನವು ಪಾತೆರ್ನಾಗ ಗೊತ್ತಾಪುಂಡು ವಿನಯ ಬದುಕಡು ಗೊತ್ತಾಪುಂಡು ಈ ಅಭಿನಯ ಅವಿನ ಅರ್ಥ ಮಲ್ತೊನ್ಯರೆ ಒಂತೆ ಭಂಗ ಉಂಡು ಏಕಾಂತಡಿಪ್ಪುನಾಗ ಆರಿನ ಸ್ವಭಾವ ಬೇತೆ ಎಂಕ್ಲೆನ ಒಟ್ಟಿಗಿಪ್ಪುನಾಗ ಒಂಜಿ ರೀತಿ ಬೇತೆ ಅಂಚಾಂಡ ಎಂಕಲ್ನ ಜಾತಿದಾರ ಅಂದ ಅತ್ತ ಪಣ್ಪನ ಒಂಜಿ
ಸಂಶಯ ಪುಟ್ಟದುಂಡು ಎಂಕ್ ಕಣ್ಣಣಿ ಬುಡೆದಿ ಪಂಡ ಶರೀರ ರಡ್ಡಾಂಡಲ ಮನಸ್ಸು ಜೀವ ಭಾವ ಒಂಜೇ ಆದುಪ್ಪೋಡು ಸತ್ಯ ಪಣಂದೆ ಕೊಲ್ಲುಜೇರಿ ತೂಕ ಬರಡಾರು ಕೇಣ್ಬೆ ಅರಡ ಬಾಮ ಹಾ ಬತ್ತಾರೆ ಅಂದ್ ಬಾರಿ ಸಂತೋಷ ಅಂಡ್ ಇರ್ನ ಕಾರುಗಡ್ಡ ಬುರಿಯೇ ಏ ಪೊಳ್ದ ಕ್ರಮ ಹಾ ಕಣ್ಣಣಿ ಪಂಡ ಬುಡೇದಿ ಆಯಿನಾಲಿಗೆ ದೇವರಿಗೆ ಸಮಾನ ಅಂಚಾದ ಕಾರ್ಗೆ ತರೆ ತಾಗವನೆ ದೇವರೇ ಅಂದ್ ಮಣ್ಪುಜೈ ದೇವರಿಗೆ ಸಮಾನ ಅಂದ್ ಮಣ್ಪುನ ಅಂದ ದೇವರೇ ಅಂದ್ ಮಣ್ಪುನತ್ತ ಆಹಾ ಆಂಡ ಇರಡ ಒಂಜಿ ಪಾತೆರ ಕೇಳೋಡೊಂದು ಮನಸ್ಸುಂಡು ಅಂದ ಏನಡ ಸತ್ಯನೇ ಪಂಡ್ಪರತ್ತೆ ಸತ್ಯ ಭಾಮೇಡ ಸತ್ಯ ತಂದ ಬೇತೆ ಪಾತೆರ ಪುಂಡ ಅಂಚಾಂಡ ಕೇಳೋಡ ಓಹೋ ಕೇನ್ಲ ಕೇನ್ಲ ಸ್ವಾಮಿ ಬಾಮ ಎರಕವಾಯಿನ ಒಂಜಿ ದಾಂಪತ್ಯ ನಮ್ಮವು ಏತೋ ಸಮಯ ಹಿಡಿದಿಂಚ ಪೊರ್ಲುಡು ದಿನ ಕರಿಯೊಂದುಲ್ಲ ಅಂದ್ ಅಂಡ ಇಂಚಿಪ್ಪ ಇಂಕೊಂತೆ ಸಂಶಯ ಬರ್ರೆ ಶುರುವಾತ ಸಂಶಯ ಕಣ್ಣಣಿ ಬುಡಿದಿಡ ಯಾಪಲ ಸಂಶಯ ಇಪ್ಪರೆ ಬಲ್ಲಿತ್ತಿ ಮತ್ತಂಡ ಪರಸ್ಪರ ಅವರಿಯನ್ನೂರಿ ಅರ್ಥ ಮಲ್ತೊಂದು ಬದುಕೋಡು ಅಂದ್ ದಾಯಪಂಡ ಸುದೀರ್ಘ ಜೀವನ ನಮ್ಮಲ್ಲಿ ತೊಂದು ಉಂಡು ಅಂದ್ ವಾ ಗುಟ್ಟಲ ನಮ್ಮ ಇಪ್ಪರೆ ಬಲ್ಲಿ ಈತ ಪೀಠಿಗೆ ಬಾತನ್ನಗದಾಯ್ತು ಇಪ್ಪಡು ಬೇತೆದಾಲ ಅತ್ತೆ ಈರು ಪ್ರಾಣಿ ಎಂದು ಬತ್ತದು ನಮ್ಮ ಇಲ್ಲಿ ಸೇರ್ನಿ ಎಂಚಿನ ಪಾತಿರು ಬ್ರಾಣಿ ಎಂದು ಇಲ್ಲಿಗೆ ಸೇರ್ನೆ ಮಣ್ಣ ಅತ್ತತ್ತೆ ಅದೇ ತೇಲಿ ತೆಗಿഞ്ഞ ಅತ್ತತ್ತೆ ಪಂಡಿನ ಅಂಚ ಎಂಕ್ಲ ಅವೇನು ನಮ್ಮೊಂದೇ ಇತ್ತ ನಮ್ಮೊಂದೇ ಇತ್ತ ಆಂಡ ಇಂಚಿಪ್ಪ ಎಂಕದ ಅನ್ನೋ ಒಂಜಿ ಸಂಶಯ ಬರೊಂದು ನಿಕ್ ಬೇತೆದ ಆಲತ್ತೆ ಇರಿನ ಜಾತಿ ಬೇತೆ ಆದುಪ್ಪೋಡು ಓ ದೇವರೇ ಇರಿನ ವರ್ತನೆಡು ದೂರ ಹೊಡೆದು ಏನು ಪರೀಕ್ಷೆ ಮಲ್ತದು ತೂನಾಗೆ ಇಂಕ ಅಂಚ ತೋಜಂಡು ಓಹೋ ನಮ್ಮ ಆಹಾರ ಸೇವನೆ ಮಲ್ಪುವಾಗ ಅವೇ ಅತ್ತ ವಾಸನೆ ಬರ್ಪನೆ ಅಂದಪ್ಪ ಬೆಳ್ಳುಳ್ಳಿ ತಿಂದುಂಡ ನೀರುಳ್ಳಿ ದೋಸ್ತ ಅಯ್ನ ಪನ್ನೀರ್ಲ ಬಲ್ಲಿ ನಮ್ಮ ಇಲ್ಲ ಇಪ್ಪಡೆ ಯಥಾರ್ಥ ಪಂಡ್ಲೆ ಯಾನು ಕನೊಟ್ಲ ಇರೆಗೆ ದ್ರೋಹ ಮಲ್ತೆ ಎಣ್ಣಿನ ಅಲತ್ತು ಮಲ್ತೇನ ಅಲತ್ತೆ ಎಂಕ್ಲ ಈರು ವಾ ಗುಟ್ಟಲ ಮಲ್ಪಂದೆ ಸತ್ಯ ವಿಷಯನೇ ತೇರಿಪಾವಡು ಒಂಜಿ ದಿನ ನಿನ್ನ ಕನ್ನಡ ನೀರು ಜಪನ ಲೆಕ್ಕ ಏನ ಮಲ್ತು ಜಂದ ಅವಿಜಿ ಆಂಡ ಈ ಒಂಜಿ ವಿಷಯಡು ಎಂಕ್ ಬತ್ತಿನ ಸಂಶಯಗೂ ಪರಿಹಾರ ಈರು ಪಣ್ಣೋಡೆ ಪಣ್ಣೋಡಾಯ್ನ ಏರು ಈರೆ ಏನೇ ಬಣ್ಣೋಡತ್ತ ಏನೇ ಬಂಡ ಸಂಶಯ ನಿವಾರಣೆ ಆಪುಂಡತ್ತ ಆಪುಂಡು ಬಾಮಾ Happy
ಮಾಮ ಜಗತ್ತೊಟ್ಟು ರಡ್ಡು ಸತ್ಯವಾದಿ ಬುಕ್ಕೊಂಜಿ ಮಿಥ್ಯವಾದಿ ಮಿಥ್ಯವಾದಿ ಬಂಡ ಏರು ಉದ್ದೇಶ ದೀಡೊಂದು ಲೊಟ್ಟೆ ಬಣ್ಪುಣೆ ಅಂದ್ ಸತ್ಯವಾದಿ ಏರು ಆಯಾಗ ತೆರಿನೇನು ಬಣ್ಪುಣೆ ಅಂದ್ ಅವು ಸತ್ಯ ಅಂದ ಅತ್ತ ಸತ್ಯ ಒಟ್ಲ ಬೇತೆ ಬೇತೆ ಇದ್ಯಾ ಉಂಡು ಸತ್ಯದ ಲೆಕ್ಕ ತೋಜು ನಾವು ಸತ್ಯನೇ ಆದಿಪ್ಪು ನಾವು ಕೆಲವು ಸರ್ತಿ ಇತ್ತೆ ಸತ್ಯ ಆದಿಪ್ಪು ನಾವು ಬೊಕ್ಕ ಅವರ ತಂದೆ ಬೋ ಬ್ರಹ್ಮೈಕ ಸತ್ಯ ಜಗತ್ತು ಮಿಥ್ಯ ಮಿಥ್ಯ ಅಪಗಂಡ ಸತ್ಯ ಒಂದು ಬಂಟು ಹೋವು ಐನು ಪಣ್ಣೇರಿ ಎಂಕ ತೆರಿಯನ್ ಆ ಸಾಧನೆಯನ್ನು ಮಲ್ತನ ಇಲ್ಲ ಅತ್ತ ಆಂಡ ಮಿಥ್ಯಾವಾದಿಲ್ಲ ಅತ್ತ ಇಂದು ಸುಳ್ಳು ನೆಂಕ ತೋಜನೇನೇನು ಪಣ ಅಂಚಾದ ನಿನ್ನ ಪ್ರಶ್ನೆಗೆ ಪ್ರಾಮಾಣಿಕವಾದ ಉತ್ತರ ಕೊರಡು ಅಂಡ ಎನ್ನ ಮನಸ್ಸಿಡಿತ್ತಿನ ಏನು ಪಣ್ಣೋಡ ಬರ್ಚ ಪಣೋಡೆ ಎನ್ನ ಮನಸ್ಸಿಡಿತ್ತಿನ ಅವು ಸುಳ್ಳು ಅಂಡ ಏನು ಮಿಥ್ಯಾವಾದಿ ಆಪುಜಿ ಬಂಡ ಏನವು ಸತ್ಯ ಒಂದು ತೆರಿದು ಪಣಪುಣೆ ಯಾನು ಪುಟ್ನೆ ಓಳು ಏರ್ ನಮಗೆ ಇಂದೇನು ಮಾತ ಪಂಡ ಮಾತ್ರ ನಿಕ್ಕ ಅರ್ಥ ಅವು ಪಣ್ಣೋಡು ಅಂಡ ಏನು ತೂಯಿನ ಆಯತ್ ಅಂಡ ಇಂಕ ಬೇತದಗ್ಲು ಬಂಡೇರ್ ಈ ಇಂಚಿನಗ್ಲೆ ನಮಗೆ ಅಕ್ಲು ಪ್ರಾಣೇರು ಅಪ್ಪ ಏನೊಂಜಿ ಬೇತಾಯರುಂಡ ಅಂಚಾದ ಎನ್ನ ನೇನು ಬ್ರಾಣೇನು ನಂಬೊಂದುಳ್ಳೆ ಸಂಬಂಧದ ಅಕ್ಲಿತ್ತೇರು ಎನ್ನ ಅಪ್ಪ ಅಮ್ಮೇನು ಪುಟ್ನಾಗನೆ ತೀರ್ಬೋಯರು ಪಂಡಾಗ್ಲ ಬದುಕದ ಇಜ್ಜೇರು ಎನ್ನ ಅರ್ಥ ಎಂಕ ಯಜ್ಞೋಪವೀತ ಧಾರಣೆ ಮಲ್ತದೆ ಬ್ರಹ್ಮೋಪದೇಶ ಮಲ್ತೇರು ಅಕ್ಕಲ್ಲ ತೀರ್ಬೋಯರು ಎಂಕ ಊರುಡು ಏರ್ಲ ಇಜ್ಜೇರು ಅಂಚ ಬಂಡದು ಏರು ಎನ್ನಕ್ಲು ಎನ್ನ ಜನ ಕುಳಿಯರು ನಾಡೊಂದು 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 ಬತ್ತೆ ಬ್ರಾಹ್ಮಣ್ಯಗೂ ಸಂಚಾರ ಭೂಷಣ ಅಂದ್ ಬಂಡ್ಪೇರು ಆ ಲೆಕ್ಕೊಟ್ಲ ಏನು ಬ್ರಾಹ್ಮಣೇನಿ ಇಡೆ ಬತ್ತನಾಗ ನಿನ್ನ ಅಮ್ಮೇರು ತುಯ್ಯರು ಬುಕ್ಕ ದಾನ ನಿಕ್ಕೋತುಂಡು ಇಂದು ಈತಿ ಏನು ತೆರಿನ ಸತ್ಯ ಇಂದೇನು ಯಾನು ನಂಬೋಡು ಅತ್ತ ನಂಬೋಡು ಒಂದು ಒತ್ತಾಯ ಮಾಡ್ಪನ ಹಕ್ಕಿ ಎಂಕಿದ್ದಿ ಅಂಡ ಇಂದನು ಬುಂಡ ಬೇತೆ ಸತ್ಯ ಎಂಕು ಗೊತ್ತಿದ್ದಿ ಮನಸ್ಸದ ಭಾವನೆಗೆ ಮೋಣೆ ಪನ್ಪು ಒಂಜಿ ಕನ್ನಡಿದ ಲೆಕ್ಕಗೆ ಇರ್ ಬಾಯ್ಡ್ ಪಾತೆರ್ನ ವಿಷಯ ಬೇತೆ ಮೋಣೆದ ಲಕ್ಷಣ ಬೇತೆನೆ ತೋಜೊಂದುಂಡೆ ಅಂದ ಖಂಡಿತ ಇರ್ ಬ್ರಾಣೆ ಅತ್ತು ಏನು ಅಂದ್ ಯಾನು ತೀರ್ಮಾನ ಮಲ್ತದಂಡ ಅಂಚಾಂಡ ಒಂಜಿ ನ್ಯಾಯದ ಎಂಕದ ನ್ಯಾಯ ತೆರೆಯುಡು ಸತ್ಯ ಗೊತ್ತಾವಡಂದಾಂಡ ಈರಿಯನ್ನ ಒಟ್ಟಿಗೆ ಬರೋಡು ಒಡೆಗೆ ಶ್ರೀಶೇಣ ಮಹಾರಾಜರು ಉಲ್ಲೇರಿ ಅರಸನಡೆಗೆ ಅಂದು ದೇವಸ್ಥಾನಗತ್ತು ದೇವರನೆದುರತ್ತು ಅರಸುಲಡೆಗೆ ದಾಯಿಗೆ ನ್ಯಾಯವಾದಿ ಅತ್ತು ನ್ಯಾಯಾಧೀಶ ಯಾರು ಅಂಚಾದ ಇರು ನ್ಯಾಯವಾದಿ ಲೆಕ್ಕ ಪಾತಿರುವರು ನ್ಯಾಯಾಧೀಶರ ತೀರ್ಮಾನದ ತೊಂದಿಗೆ ಅಂಚಾದ ಶ್ರೀಶೇಣ ಮಹಾರಾಜರ ನಡೆಗೆ ಯಾನ್ಲ ಪೋಪೆ ಇರ್ಲ ಬರೋಡೆ ಪೋಯ್
ಸುಖಿತ್ತು ಯಾರು ಈ ಸಿಂಗದರಿಗೆ ಇರುನಾಯಿ 17 ಮುಟ್ಟುನು ಏರು ಈ ಮಾಮಲ್ಲವಾಯಿನ ಸಿಂಗದ ನಡೆಕೊಂಡು ನಡೆಗೆ ಯಾವ ಯೋಗ್ಯತೆ ಮಿತ್ತ ಮಟ್ಟಡುಕೊಂಡು ನಾಯಾದು ತೋರಿವೆ ಬಂತು ನಾಡಿಗೆ ಅಹಂಕಾರ ಉಪ್ಪರೆ ಬರಲಿ ಅಪಘಾತ ಈ ನರಜನ್ಮ ಅಂದ ಬಂತು ನಾವು ಬರ್ಪುನಲ್ಪ ನಮ್ಮ ದಾನಿನ ತೆರೆಯು ಮೇಲ್ಕಾಲಡು ನಮಲ ಈ ಜನ್ಮಾದ ಬಂತು ನಡೆದು ಮುಕ್ತಿನ ಪಡೆಯುವುದು ನಮಲ ನಿಜವಾಯಿನ ಚಿತ್ತನ ಮೋಕ್ಷಗತಿಗೆ ಹೋಗ್ನ ಚಿತ್ತನ ಸಾಧಿಸುವುದು ಒಂದು ಎಡ್ಡೆ ಯೋಗವಾಕ್ಯಾನ್ನಿಯನ್ನುವುದು ಕೇಳಿನಕಲು ಪಟ್ಟೆ ಅವಾಗ ಅಂಚಿದ್ದನೊಬ್ಬ ಹಿಮಿಕಾಲಗಾನಗ ಈ ಪುಣ್ಯವನ್ನು ಈ ಜಂಬು ಕುದುರದ ನಾಡು ದಾಯ ಜಂಬು ಕುದುರದ ನಾಡದಲ್ಲಿದ್ದೇವೆ ಮೂಜಿ ಕಡೆ ನೀರು ಇತ್ತಂತ ನಡುಟು ಜಾಗ ಇತ್ತಂದ ಇನ್ನು ಜಂಬು ಕುದುರುವುದು ಲೆಕ್ಕು ಅಂಚಿತ್ತನ ಈ ಜಂಬೂ ದ್ವೀಪಾನ ವಲ್ಲಭದರಡಲಿದ್ದೇವೆ ನಾಟ ಅಂಚಿತ್ತನಲ್ಪ ಈ ಮಂಗಳಪುರ ಆ ಮಂಗಳ ದೇಶರು ಇನಿಕಾಲಗಾನಗ ರತ್ನಪುರ ಮಕ್ಕಳ ಚಿತ್ತನ ಜಾಗೇನೆ ಇನಿಯನ್ನವಾಯಿನ ಚಿತ್ತನ ಗೋಲಗ ಕೀಶೇನ ಮಕ್ಕಳ ಚಿತ್ತನ ಪುದರವಿಯನ್ನವಾಯಿನ ಚಿತ್ತನ ಅರಸೊತ್ತಿಗೆರಿಯಾನ ನಡೆದೋದಿಲ್ಲ ನಾಟ ಅನಿಂದಿತೆಯದೊಕ್ಕ ಸುಧಾನಂದಯ ಮಕ್ಕಳ ಚಿತ್ತನ ಈರುವೆರು ಹೊಡೆದಿ ಆಡಿಕೊಳ್ಳಿರಿ ಆತ ಮಾತ್ರ ಇನಿಕಾಲಗಾನಗ ಇಂದ್ರಸೇನೆ ಒಕ್ಕ ಉಪೇಂದ್ರೇನ ಮಕ್ಕಳ ಚಿತ್ತನ ರಟ್ಟು ಜನ ಜೋಕುಳಿದ್ದು ರಟ್ಟು ಜನ ಹೊಡೆದಿ ಆಡಿಟ್ಟಿಲ್ಲ ಬರೆಯುವುದು ಇನಿಕಾಲರು ಕೇವಲವಾದ ಜೋಕುನೊಟ್ಟಿಗೆ ಬಡಿದಿನೊಟ್ಟಿಗೆ ಮಾತ್ರ ಸಂಸಾರವಂತ ಧರ್ಮಾನ್ಯ ಜೀವಿಗಳು ఆయన ಬದುಕಡು ಆಯುಷ್ಯಾಂದ ಭಕ್ತನೇನು ಕೊರನಾಗ ದೇವರು ಮಾದರಿಗಳ ಜೋಕುಲೇನು ತುಗಿಯರ ಮಾತ್ರ ಕೆಲವರಿಗೆ ಕೊರಬೇಕು ಕೆಲವರಿಗೆ ಪುಲ್ಯಾಡಿಗಳೇನು ತುಗಿಯರ ದಿಕ್ಕುಡು ಅಂಚಿತ್ತನಲ್ಪ ಎಕ್ಕಿನಿ ಕಾಲಗಾನಗ ಜೋಕುಲೆಟ್ಟು ಪುಲ್ಯನ ತೂಪುನ ಚಿತ್ತನ ಯೋಗ ಶ್ರೀಕಾಂತಯ ಬಂಪುನ ಚಿತ್ತನ ಒಂಜಿ ಪೊನ್ನನ ಎನ್ನ ಬಗೆಯ ಆಯಿನ ಚಿತ್ತನ ಇಂದ್ರಸೇನೆ ಮದಿಮ್ಯಾವೊಂದು ಇನಿಕಾಲದ ಚಂದ್ರಲೆಕ್ಕಂತನ ಚಂದ್ರೇ ಬಂಪುನ ಪುದರದ ಒಂಜಿ ಮಗನ್ನ ಪಡೆ ಉಂಟೆನ್ನ ಆಟ ಸಂಸಾರದ ಕಿನ್ನುಕಿರ್ಕರೆ ತೂಪುನ ಚಿತ್ತನ ಯೋಗ ದೇವರು ಕೊರಿಗೆದಂತ ಅಪಘಾತ ಬದುಕಡ ರಾಣ ವಿಶೇಷ ಅರಸೊತ್ತಿಗೆ ಪಡೆ ಉಂಟು ಬೊಕ್ಕ ಈ ಜನ್ಮ ಜನ್ಮಾಂತರಗಳಿದ್ದು ಮುಕ್ತಿನ ಪಡೆ ಉಂಟು ಯಾಮ ದಾಯಿಂದ ಬಂದು ಹೋದು ಉಂಟುದು ಪ್ರಾರ್ಥನೆ ಮಕ್ಕಳ ಗಂಜನೆ ಮಕ್ಕಳು ಏರು ಸಿದ್ಧಿರಾಯ ಏರಾಯನಕ ಹರಿಹಂತೆರಾನಿ ಉಂಟೋತೇರ ಅಕಂದ ಎದುರು ಉಂಟುನಗೆ ಇಂಕುಲ್ಲ ಕೈ ಮುಗಿದು ಕೇವಲ ಹಿಂದೆ ಆ ಗತಿಗೆ ಎಂಕಲೆಲ್ಲ ಕೊಡೋಳೆ ಆ ಗತಿಗೆ ಎಂಕುಲ್ಲ ಬರ್ಪ ದಾಯಿಂದ ಬಂದ ಜನ್ಮ ಜನ್ಮಾಂತರದ್ದು ಚಿಕ್ಕನ ಚಿತ್ತನ ಪಾಪ ಅವು ನಾಶ ಹೊಡುತ್ತಾನ ಅದು ಸುಲಭದ ಮೇಲೆ ಐಕ್ಯಬೋಡಾದ ಎಡ್ಡೆ ಕೆಲಸ ಕಾರ್ಯದಲ್ಲಿ ನಮ್ಮ ಮತ್ತೊಂದು ಕೊಂಡ ಮಾತ್ರ ಸಾಧ್ಯ ಆಗುವುದು ಐಕ್ಯಬೋಡಾದ ಬ್ರಹ್ಮಚರ್ಯ ಆದದ್ದು ಅಸ್ಥೆ ಆದದ್ದು ಅದನ್ನ ಅಹಿಂಸೆ ಆದದ್ದು ಇಂಚಿತ್ತಿನ ಮಾತ ಕರ್ಮಗಳನ್ನು ಮಲ್ಪಡುವುದು ಪಡೆದ ಶಾಸ್ತ್ರಗಳಿಗೆ ಉಪದೇಶ ಆದನ್ನು ದಾಟ ಅಹಿಂಸೆನೇ ಪ್ರಧಾನವಾದ ನೀವೊಂದು ಇಲ್ಲಿ ಕಾಲದ ಆರ್ಥಿಕ ಮತ್ತೊಂದು ಬಂದು ಚಿತ್ತನ ನೆಮ್ಮದಿಯನ್ನ ಬದುಕಿದ ಸಂತೋಷಗಳು ಈ ಕಾಲದಾಗ ಉಂಟು ಏಕಲದಲೆಗನೆ ನಿಂತೋಡು ಓಲಗಳಾಯಿನ ಚಿತ್ತನ ಹೊತ್ತು ಊರದ ಸುದ್ದಿ ಸುಲಭೆಯ ಮಾತ ಕೇಳಿದಾಗ ಊರ್ಲದಾದ ದಾರಿದ್ರ್ಯಂಜಿ ಮಾತೆಲ್ಲ ಸುಖ ಸಂತೋಷಗಳು ಬಂದು ಚಿತ್ತನ ವರ್ತಮಾನವನ್ನು ಕೇಂಡೆ ಅಂಡ ಇರಾವತಿ ಹುಣ್ಣು ಮಕ್ಕಳು ಬೈದಳಿಗೆ ಎತ್ತ ದಾದನ ಹವಾಲುಂಡು ಗೆತ್ತ ದಾನೆಪ್ಪವು ಅರಸುಲೇ ಸ್ವಲ್ಪ ಸಂದಾದಿ ಪಂಜಿಪ ಓ ಅರಸುಲೇ ಹಿರಿನ್ ತೂದಾನಗ ಸುರುಕೊಂತೆ ಪೋಡಿಗೆ ಆದಿತ್ತು ನಿಂಕ್ ಆಂಡ ಇರ್ನ ಮೋಣೆ ಆ ಪ್ರಸನ್ನ ಚಿತ್ತ ಅವೆಂದು ತೂದಾನಗ ಪಾತೆರೋಲಿ ಸತ್ಯ ಬಣೋಲಿ ಅಂಚ ಒಂದು ಧೈರ್ಯ ಬತ್ತಂಡಿ ಎಂಕ್ ಹಾ ಸರಿ ಓ ಅರಸುಲೇ ಸತ್ಯಕ ಪಂಪುನ ಮಿತ್ತ ಜಾತಿದಾರನ ಮಗಲಿಯಾನು ಸತ್ಯಭಾಮಿ ಪಂಡದು ಎನ್ನ ಪುದರ್ ಎಂಕೊಂಜಿ ಮದ್ಮೆ ಆತಂಡಿ ಆ ಸರಿ ಸ್ವಾಮಿ ಆಂಡ ಅಮ್ಮೆರಡ ಪಂಪುನ ವಿಷಯ ಅತ್ತು ನ್ಯಾಯಾಧೀಶರು ಊರ್ನ ಆಳುನ ಅರಸು ಇರು ಅಂಚಾದ ಇರಡ ಪನ್ನೋಟ ಒಂದು ಅನುಬತ್ತೀನಿ ವಿಷಯ ಬೇತೆ ದಾಲ ಅತ್ತು
ಮದಿಮಾಯಿ ಬೊಕ್ಕ ರಡ್ಡಕಾರ ಬಿಡುದು ನಾಲ್ಕಾರದ ನಡಕೆ ನಡಪುನ ಚಿಂತನ ಹೊತ್ತುಡು ಜೀವನಡು ಸುಖ ಸಂತೋಷ ಉಲ್ಲಾಸದ ಬರ್ಪಣ ಉತ್ತರದ ಬರ್ಪಣ ಚಿಂತನ ಕಾಲ ಅಂಚಿಂತನಪ್ಪ ನಿನ್ನ ಮೋನಿಗೆ ದಾಯಗೆ ಬೇರೆ ಬೆಸರದಂದ ಜಾಯಿದಂತ ಯಾನ್ ಏಪಲ ಸತ್ಯ ಬಿಡುದು ನಡಪನ ಕೆಲೆಗೆ ಮರ್ಯಾದೆ ಕೊರಪನ್ನ ಅಲ್ಲತ್ತಿ ಎನ್ನ ಕೈಪತ್ತಿನಾರು ಬ್ರಾಣೆ ಎಂದು ಎಣ್ಣುದು ಮದ್ಮ್ಯಾಯಿನಿ ಆಂಡ ಇಂಚಿಪ್ಪಾಯಿ ಎಂಕ್ ಸಂಶಯ ಬರೊಂದುಂಡು ಆರು ಮಿತ್ತ ಜಾತಿದಾರತ್ತು ಬೇತೆ ಜಾತಿದಾರ ಆದು ಪಡು ಒಂದು ಯಾನ್ ಕೇಂಡ ಇಜ್ಜಿ ಯಾನ್ ಬ್ರಾಣೆ ಎಂದು ಪಡೊಂದುಲ್ಲೇರಿ ಅಂಚಾದು ಈರೇ ಕೇಂಡುದು ನ್ಯಾಯ ತೀರ್ಮಾನ ಮಲ್ಪಡು ಸತ್ಯ ಎಂಕು ಗೊತ್ತಾಪಡು ಆತೆ ಇಪ್ಪುನೆ ದನಿಕ್ಲೆ ನ್ಯಾಯಸ್ಥಾನದ ಬೈದ ಅಂದು ನಿಕ್ಕಬತ್ತನ ಚಿಂತನ ಜೀವನದ ಬೆಸರಣಿ ಕೊರತಗಿ ಪಡ್ಡೊಂಡ ಹಾ ಎನ್ನ ಜೀವನಕ್ಕೆ ನ್ಯಾಯ ಕೊಡುವುದು ಕೇಳುವುದಿಲ್ಲ ಅಂದು ಅವೆಕ್ಕಾಗಿ ನನ್ನ ಮೋಸ ಮಂತದೆ ఆయన కుదరించబడ్డ కపిల కపిలేందు వర్పణ అందు మూలు లేరు న్యాయస్థానంలో ఆయన కట్టకట్టేట ఉంటారు విచారణ యాదవ్ ఆవు స్వామి ఆవు అయ్యా ಮಹಾರಾಜರೇ ನ್ಯಾಯಸ್ಥಾನದ ಘಟನೆಗಳು ಏನು ಅಂತಾರೆ ಈ ನ್ಯಾಯಸ್ಥಾನದ ವಾತಾವರಣಗಳ ಸುಳ್ಳು ಬನಿಯರ ಬಲ್ಲಿ ಮಕ್ಕಳ ಚಿಂತನಕ್ಕೆ ನಾನಿನಲಕ್ಕಂತ ನಾಯಕ ಉಪ್ಪು ಊದಿ ಅಂತ ತೆರೆಯೋಣ ನೀನನ್ನು ತೂಲದ ಒಂದು ಸಂಸ್ಕಾರವಂತ ಲೆಕ್ಕ ತೋಜಿಬ ಅವೆಲ್ಲ ವೈದಿಕರು ಈ ಪ್ರಾಣವರ್ಗವು ಸೇರಿದ ಚಿಂತನ ಒಂದು ವಿಶೇಷ ಯೋಗ್ಯತೆ ನಿಕ್ಕೊಂಡು ಬಂದಿರವು ನಿನ್ನ ತೂಲದ ನಿನ್ನ ಪುಕಟ್ಟಿನ ಚಿಂತನ ಆ ಜನಿವಾರ ತೂಲ ನಿಕ್ಕಂತ ಯಾವ ಸರಿ ಅನ್ನವೇ ಪ್ರಧಾನವಾದ ವಿಷಯ ಆಗಿದ್ದಾವಲ್ಲ ಈ ನ್ಯಾಯಸ್ಥಾನದ ವಾತಾವರಣಗಳ ಕಡುಪಂಪುನಿ ಬಂಪುನ ಚಿಂತನ ನಿಲೆ ದಯಪಟ್ಟ ನಿಕ್ಕೊಂದು ಆತ್ಮಸಾಕ್ಷಿ ಉಂಡಂತ ಉಂಡು ನರಮಾನ್ಯ ಜೀವನರಾಯ ಬಂಧನ ಚಿಂತನ ಕರ್ಮಗಾಯ ಕಾರಣಾಪೇ ಅತ್ತನ್ನಾಡ ನನೊಂಜಿ ಸತ್ತಿಗೆ ನೀನು ತೊಂದರೆ ಕೊರ್ಪುರಿಯಾದ ಸುಳ್ಳನು ಪಟ್ಟನ್ನಾಡ ಬಂಪುನ ಕೇರಳಕ್ಕೆ ಇದ್ದನಾಡ ಅರಸು ಪೀಠಗಳು ಉದಯಾನ ಕೇರಳ ಚಿನ್ನ ಪಾತ್ರ ಆ ಪೊಟ್ಟು ಅಲ್ಲ ಪಾತ್ರದ ಸತ್ಯ ಉಂಟು ನಿಂತು ತೋರಿ ದಾಯಂತ ಬಣ್ಣ ಈ ನ್ಯಾಯಸ್ಥಾನಗಳು ಬಂದಾಗ ಇದು ಸುರುವತ್ಯಾನ ವಿಚಾರಣೆ ಉಂಟು ಅವೇದೋಡೆ ಒಂದು ತೊಯ್ನಾಯಿ ಅಂಚಾಲಪ್ಪನಗಪ್ಪ ಹುತ್ತುನಗನೇ ಅಕ್ಲೇನ ಅರ್ಧ ಇಂಟ್ಲೆಗೆ ಗೆಂತನೆ ಸಾಧ್ಯ ಇತ್ತ ನಿನಡ ಕೇಳೋದಿಲ್ಲ ಈ ಸತ್ಯವನ್ನು ನಿಜವಾದ ಈ ಪ್ರಾಣಿನ ಅಲೆ ಮತ್ತು ನಮ್ಮ ಮೋಸ ಅಲ್ಲ ದಾಯನ ಮಟ್ಟ ಕೆಲವೊಂದು ಸತಿ ನರಮಾನ್ಯನ ಬದುಕಿದ್ರೆ ಅದು ಬದುಕೆರೆ ಕೂಡ ಅದಕ್ಕೆ ಅದು ಬರಡಾಪನ ಸ್ಥಿತಿ ಬರ್ಕೊಂಡು ಕಣ್ಣು ನಂಚಿನ ಸ್ಥಿತಿ ಬರ್ಕೊಂಡಿದೆ ಅಂತ್ಯಪ್ರವರ್ಗ ದಾನೆಲ್ಲ ಗತಿಗೆಟ್ಟಾದ ನಿನ್ನ ಜೀವನಕ್ಕೂ ಬೇರೆ ಸಾಧಿಯೇ ಇದ್ದ ಬಂದು ನಂಚಿನ ದಾನೆಲ್ಲ ಪರಿಸ್ಥಿತಿ ಬತ್ತಟ್ಟ ಅಂಚಗೋಣ ಅಥವಾ ಮೋಸ ಮತ್ತಡ ಐನಾಂತಲ ಇವರು ಸತ್ಯ ಬರೋದು ದಾಯನಿಕೆಯಿಂದ ಸತ್ಯನೇ ಪಟ್ಟಂದಾದ ನಿಂದು ಕೊರ್ಪನ ಶಿಕ್ಷೆ ಕುಂಜಿಚೂರು ವ್ಯತ್ಯಾಸದ ನೇಂದಲ ಮತ್ತರೆ ಆಪುಣೆ ಮಾನವೀಯದ ನೆಲೆಗೆ ಅವಳು ಸುಳ್ಳುನೇ ಪಟ್ಟಂದಾದ ಘನ ಶಿಕ್ಷಣೆಯ ಸಾಮಾನ್ಯ ಚಿತ್ರವನ್ನು ಅಗತ್ಯವು ಅಂಚಾದ ಬಂದದುಲ್ಲೇ ನ್ಯಾಯಸ್ಥಾನ ಸತ್ಯ ರಾಜದಂಡ ಪತ್ತದ ವಿಚಾರಣೆ ಮಲ್ತೊಂದುಳ್ಳಾರತ್ತ ರಾಜರೇ ಮಲ್ಲ ಸಂಕಟಗೂ ಬೋರಿಯೇನೆ ಪಿದಾಡ್ನೆ ಯಜಮಾನ್ರೆ ಮಿತ್ರ ಪಗೆಟ್ ಇಡಮುಟ್ಟ ನಡತ್ತು ಬತ್ತಂಡು ನನ್ನ ನಡಪುಂಡ ಗೊತ್ತಿದ್ದಿ ಅಂಟ ಏನು ಸತ್ಯ ಒಂದು ತೀರಿನೇನು ಪಣೋಡ ಆಯ್ನತ್ತ ಅರಸುಳೆ ಏನು ಈತನೇಡ
ಆ ವಿಷಯ ಎಲ್ಲ ಅಡೆಂಗಾತನ ಅಂದಿದ್ದಿ ಇಂಬಾಳೆ ಎನ್ನ ಬಡೇತಿ ಈತ ಕಾಲ ಎನ್ನೊಟ್ಟಿಗೆ ಸಂಸಾರ ಮಲ್ತನಾಳು ಇಂಬಾಳ ಅಮ್ಮೇರು ಈ ಏರು ಅಂದ್ ಕೇಳನಾಗೆ ವಾಪಾತೆರ ಪಣ್ತೇನ ಅವೇ ಸತ್ಯ ವೇದಾಧ್ಯಯನ ಮಲ್ತನೆ ವಿಪ್ರೆ ಶಾಸ್ತ್ರ ಪಣ್ಪುಣೆ ಎಂಕಳ್ನ ವೇದಾಧ್ಯಯನ ಎಂಕಾತಂಡು ಏನು ಬ್ರಾಹ್ಣೇನೆ ಏನು ಆ ಸತ್ಯಲ್ಲ ಅಡೆಂಗಾತಜಿ ಸುಳ್ಳು ಪಣ್ತಜಿ ನಿಕ್ಲು ನಂಬೋಡು ಅರಸೊಲೆ ಅತ್ತೆ ಇಡೀ ಜೀವಮಾನೋಡು ಸತ್ಯ ಪಣ್ಪುಜ್ಜಿ ಎಂದು ತೀರ್ಮಾನ ಮಲ್ತದ ಆತಂಡೆ ಈ ಜನ ಅಂದು ಅಂದು ಸ್ವಾಮಿ ಈ ಜಾಗದ ಬರ್ತದ ನಿನ್ನ ಪಾತ್ರೆಗಳು ಬರ್ತನ ಕಂಪನ ಅದನ್ನ ನಿರ್ದಿಷ್ಟವಾದ ನೆಲೆನೇ ಇಚ್ಚಂದನ ಚಿಂತನೆ ನಿನ್ನ ಜಾತಿನ ನಿರ್ಧಾರ ಅಂದರೆ ಮತ್ತನ ಪ್ರಯತ್ನ ನಿನ್ನ ಗೋತ್ರ ಸೂತ್ರ ಪ್ರವರ ಈ ಶಾಸ್ತ್ರಾದಿ ಕರ್ಮಗಳಿಂದ ಮತ್ತನ ಕ್ರಮಜ್ಜ ಬದನಾಗಿ ಪುನರ್ಬಂದ್ರೆ ನಿಂಗೆ ಸಾಧ್ಯ ಗೊತ್ತು ಇದ್ದಿ ಅಪಗಣ ನೆಲಕ್ಕೆ ನಿಂಗೆ ನಿನ್ನನೇ ಈ ಅಂದ ಯಾವೇ ಪ್ರಾಣಿ ಜಾತಿದಾಯ ಬಂದಿನ ಚಿಂತನ ಸಾಕ್ಷರ ಪರಿಹರಿಸಲಿಕ್ಕೆ ಸಾಧ್ಯ ಆಗುದು ಐದು ಬರಂತಕ್ಕೆ ವಂಚನೆ ಮಂತ ನಿರ್ಧಾವ ಇನಿತಾದ ನಿನ್ನ ಅಪರಾಧಿ ಬಂಪನ ಚಿಂತನವನ್ನು ಜಾಗರಿಯ ಮುಂತಾವಡಾಯಿನ ಪರಿಸ್ಥಿತಿಗೆ ವೈದ್ಯ ನ್ಯಾಯ ತೀರ್ಮಾನ ಈ ಅಪರಾಧ ಆಂಡ ಒಂದು ಸಮಸ್ಯೆ ಇತ್ತು ನಿನ್ನ ವರ್ತನೆ ಕಂಟನಿ ಬಡಿದಿನ ನ್ಯಾಯ ದಯಮಾಡಿ ಒಂದು ಗಾದದ ಪಾತ್ರವನ್ನು ಏತು ಗಲಾಟೆ ಅಂತ ಕಂಡನಿ ಬಡಿದಿ ಪಕ್ಕ ಸರಿಯಾವೆ ಕಂಡನಿ ಬಡಿದಿನ ನ್ಯಾಯದ ಬಗ್ಗೆ ಮುಂಚಂದ ಇದಕ್ಕೆ ಆಲೋಚನೆ ಕೊಡೋದು ಬರ್ತದೆ ಅಂತ ಇತ್ತ ನಿನ್ನದಕ್ಕೇನು ಇತ್ತೆಂದಿಯಾಗಿ ಅವನು ಶಿಕ್ಷೆ ಕೊರಿಯಲ್ಲ ಅದಕ್ಕೆ ಸಂಬಂಧವಾದ ನಿನ್ನ ಅಭಿಪ್ರಾಯ ಹೆಚ್ಚಿನ ಅದು ನೋಡಿ ವಾರಸೊಲೆ ಕಪಟ ಮೋಸ ಅಂದು ಗೊತ್ತಾಯಿರ್ಬೇಕ ಅಂಚಿತ್ತಿನ ಅಕ್ಲನ ಒಟ್ಟಿಗೆ ಬದುಕೆರೆ ಎಂಕ್ ಮನಸ್ಸಿಜ್ಜಿ ಒಂದು ಎನ್ನ ನಿರ್ಧಾರ ವಾ ಶಿಕ್ಷೆ ಬೋರ್ಡ್ ಅಂಡ ಕೊರ್ಲೆ ಎನ್ನ ಆಕ್ಷೇಪ ಇಜ್ಜಿ ಸರಿ ನನ್ನ ಎನ್ನ ತೀರ್ಮಾನ ಯಾನ ಪದದಾಯಿನ ಬೋರ್ಡ್ ಮಿಯೇ ತೆರಿದ ಮಂತನ ಚಿಂತನ ಅಪರಾಧ ಅಂಜಾಯಿನಿಂದ ಅವರಂಬಿಯದು ವಾರಿತಿಲ್ಲಯಾನ ಮರಣದಂಡನ ಚಿಂತನವಾಗಿ ಘನಘೋರವಾಯಿನ ಶಿಕ್ಷೆಯನ್ನು ಕೊಡ್ತದೆ ಆನ ಮರಣದಂಡನೆಗೆ ಸದೃಶವಾಯಿನ ಚಿಂತನವಾಗಿ ತೀರ್ಪನ್ನು ಕೊಡ್ತೆ ಈ ನಮ್ಮ ವಾಯಿನ ಚಿಂತನ ಈ ರಕ್ತ ಬುರಿ ಅದು ಗಡಿಪಾರ ಶಿಕ್ಷೆಯನ್ನು ಯಾರು ತೆರಬಲ್ಲಿ ಇದು ಆಯ್ಕೆ ಕೊಟ್ಟ ಶಿಕ್ಷೆ ಸರಿ ಅಂಚಂದ ಈ ಒಂದು ಕೊಂಡು ನಿನ್ನ ಬದುಕಿಗೆ ಎಲ್ಲಿಯ ಪ್ರಾಯದ ಪುಣ್ಣಾಯಿನಾಲು ಜೋಕುಲ ಒಟ್ಟಿಗೆ ಕೊಡು ಜವಣಾಟಿಗೆ ಖಂಡನೆ ಒಟ್ಟಿಗೆ ಕೊಡು ಪ್ರಾಯದ ಕಾಲು ಜೋಕ್ಲಿನ ಒಟ್ಟು ಖಂಡನೆ ಜೋಕುಲ ಮೂಜಿ ಬಗ್ಗೆ ಕೊಡು ಇತ್ತನಿಗೆ ಖಂಡನೆ ಆಸರೆ ನಿನ್ನ ಬದುಕಿಗೆ ನನ್ನ ದುಂಬುದಾನೆ ಬಂತು ಮೂಜಿ ಪ್ರಶ್ನೆ ಅರಸುಲೆ ಏನು ಅಮ್ಮೇರ್ ನಡೆಗೆ போயರೆ ಮನಸ್ಸಿಜ್ಜಿ ಎಂಕ್ ಕಣ್ಣಣಿ ಬುಡ್ನಾಲು ಎನ್ನ ಮರ್ಯಾದೆ ದಿತ್ತ ಎನ್ನ ಕಣ್ಣನೀರಿಗೆ ಕಾರಣ ಆಯ ಬುಲ್ತೋಂದಿತ್ತು ನಾವೆನ್ನು ತೂಯರೆ ಎಂಕ್ ಮನಸ್ಸಿಜ್ಜಿ ಅಂಚಾದು ಅರಮನೆಡು ಒಂಜಿ ಅವಕಾಶ ಕೊರ್ಪರಂದಾಂಡ ದಾನಿ ಅಂಡ ಚಾಕ್ರಿ ಮಲ್ತೊಂದು ಯಾನು ಮೂಲೆ ಇಪ್ಪೆ ಇಷ್ಟವಾದ ಉಭಯವೇದಿ ಮಲ್ಕರೆ ಅರಮನೆಗೆ ಯಾನ ಅವಕಾಶ ಕೊರ್ಪೆ ಚಾಲಕರಿಗೆ ಆಜ್ಞೆವಂತೆ ಭಾಮ ಉಪಕಾರ ಅಂಡ್ ಎನ್ನ ಬೇಕ ಬುಡುಗಡೆ ಮಲ್ತಾತ
ಒಡೆದಾದ ದಿನಕ್ಕೂ ಅಂಚಿತ್ತನ ವಿಚಾರವನ್ನು ತಿರಿಪಾದು ಎನ್ನ ಅವಗಾಹನೆಗೆ ಬಂದಾಗ ವರದಾಯಿ ಬಾಲನೇ ಗತದ ಎನ್ನ ತಲೆಗೆ ದೂರಿಗೆ ಇಂಚಿತ್ತನ ಒಂದು ಅನುಭವ ಕಾಡು ಮೂಜಂತಗಳಿಗೆ ಅನುಭೂತಿ ಮಾಡುವುದಾದ ಎನ್ನಕ್ಕೆ ಸರಿಯಾವಳೆ ಎನ್ನ ಜೋಕುಲು ಇಲ್ಲಿ ಕಾಲದ ವಿಚಿತ್ರನ ದುರ್ಬುದ್ಧಿಗೆ ದುಬ್ಬಾಯರು ನಾಟ ಈ ಜೀವನದ ಬಗ್ಗೆ ಇಲ್ಲಿ ನಾದನ ಜಿಗುಪ್ತೆ ಬರುವುದುಂಟು ಏಪೈ ಮಾಮಲ್ಲವಾಯಿನ ಸಿದ್ಧಗನಡಿ ಏರಿದು ಕುಲ್ಲೊಳಾಯಿನ ಮೇಲೆ ಒಟ್ಟನ ಭೋಗಲಾಲಸದ ಮಿತ್ತು ಆಸೆ ಇವತ್ತು ಅಕಲಕ್ಕೆ ಕರ್ತವತ್ತ ಭೂಮಿಯಲ್ಲಿ ಭಕ್ತನ ಚಿತ್ತನ ವಿಚಾರವನ್ನು ತಿರುಗಿದ ಬೊಕ್ಕ ಬದುಕು ಯಾವ ಅದು ಒಂದು ತೀರ್ಮಾನವೇ ಲಘು ಮನೋರಥದಿಂದ ನೀವರು ವಿಕೃತ ಪದ ತುರಗಿದು ಮಮತೆಯ ಸ್ವಗದ ಬಂದವ ಮರೆತರಲ್ಲ ಹಾಗೆ ಗಡಂದದಲ್ಲಿ ಕುಕ್ಕಿತನಯರ ಕೃತಿಗೆ ನೃಪತಿಯು ಬಗೆದು ಭೂಮಿಯ ಬಂದ ಕುಕ್ಕಿತನಯರ ಕೃತಿಗೆ ನೃಪತಿಯು ಬಗೆದು ಭೂಮಿಯ ಬಂದ ಮುಗಿಸಿ ಹೊರಟೆ ಈ ಪ್ರಪಂಚವಿಂತನ ಹೂವೇ ಭೋಗಲ ಶಾಶ್ವತಾರ್ಥದ ಬಂಧನಚಿತ್ತನ ಸತ್ಯ ಜೀವನವು ಗೊತ್ತಾದಾಗ ಅನುಭವ ಬಂಧನವು ನಿಜ ತತ್ವಾಟವನ್ನು ಭಾವಾಪುರಿಗೆ ಆ ಅನುಭವಾದ ಬಂಧನವು ಗೊತ್ತಲಾರಿಂಜ ಕುಳಿತುಕೊಂಡವು ಕಾವ್ಯ ಆಪುರಿಗೆ ಎನ್ನ ಬದುಕಡಿಯಾದ ತಿರುಗಂಚಿತ್ತನ ಸತ್ಯದಾನೆ ಯಾನು ಎನ್ನ ಕಲಿ ಎನ್ನ ಸಂಸಾರ ಮಾತ ಬೊಕ್ಕಡೆ ಏನಿತ್ತನ ಅಧ್ಯಾಯನ ಆಶಯ ಜೀವನವನ ಅತ್ವೇ ಲೋಕವೊಂದಿಗಿನ ದುಃಖಕ್ಕೂ ಕಾರಣ ಆಗಬೇಕು ಅಂಚಾದೆ ವಾ ಕಾರಣಗಳ ಮೋಹಾದ ಮತ್ತು ದೇವನಿಯರವಲ್ಲಿ ಈ ಭೂಮಿಯ ಆಶೆಯಲ್ಲಿ ಅದು ಸಂಪೂರ್ಣವಾದ ಬಿಡುತ್ತೆ ನನಯನ್ನ ದುಃಖದ ಜನ್ಮ ಆ ಮೂಲಕವಾದ ಅವು ವಕ್ರಗತಿಕ ಅದು ನನ್ನ ರುಜುಗತಿಕ ಅವು ಎಂತ ಕರಿಯಂದು ಅವು ಎನ್ನ ಕರ್ಮ ಸಂಬಂಧವಾದೇ ದುಃಖ ತಿಕ್ಕೊಡಾಯಿತು ಆಟ ಎನ್ನ ಉಡಲದು ಅಂಚಿತ್ರವನ್ನಿ ರುಜುಗತಿಕ ಸಾಧಿ ಅಂತ ತಿಕ್ಕೊಂಡು ಯಾನದ ಮೇಲ್ಕಾಲವು ಎಡ್ಡ ರೀತಿಯ ಮೋಕ್ಷದ ಸ್ಥಿತಿಯನ್ನು ಕೊಡುವ ಭಕ್ತನ ಚಿಂತನ ಉಡಲದ ಅಂದು ಎಂಟು ಉರ್ಕರ್ದು ಬರೋದು ನನ್ನ ಚಿಂತನ ಹೊರತು ವಾ ಕಾರಣಗಳ ಸಲ್ಲೇಕೊಂಡು ನಿದುರ್ನ ಚಿಂತನ ಸ್ಥಿತಿ ಇಚ್ಚಿ ಆದ ತಾಳ್ಮೆಯನ್ನ ಬದುಕಿಡಿಚ್ಚಿ ಅತಿ ಶೀಘ್ರವಾಗಿ ಪ್ರಾಣೋತ್ಕ್ರಮಣ ಎಂದು ಮತ್ತೋರು ಭಕ್ತಿನ ಚಿಂತನ ಅಂತರಪ್ಪು ಜೀವೋನ್ನ ಚಿಂತನ ಯಾರ ಅತಿ ಶೀಘ್ರವಾದ ಪ್ರಾಣೋತ್ಕ್ರಮಣವನ್ನು ಕೊಡುತ್ತಾನೆ ಅವರು ಐಕ್ಯಲಾಗಿ ಸಾಧಿ ಉಂಟು ಈ ವಿಷಪುಷ್ಪ ಅಂತ ಭಕ್ತನ ಚಿಂತನವನ್ನು ವಿಶೇಷವಾಗಿ ಪುಷ್ಪ ಇದೇನೆ ಯಾನ ಕೇವಲ ಮುಸುರು ತುಂಟ ಯಾರು ಅವು ಎನ್ನವಾಗಿನ ಮುಸುರು ಮುಕ್ತಾವ ನಾಡಿದ ಸಾಮರ್ಥ್ಯ ಇಟ್ಟಿನ ಅಂಚಿತ್ತನ ವಿಷ ಪುಷ್ಪನು ಈ ಮೂಲಕವಾದ ಮುಸುರು ಈ ಲೋಕಯಾತ್ರೆಯನ್ನು ಮುಕ್ಕುಳು ಭಕ್ತಿನ ತೀರ್ಮಾನವು ಕೈಯಾಯೇ ಅಂಚಾದ ಓಂ ನಮೋ ಹರಿಹಂತ ಅಯ್ಯೋ ದೇವರೇ ವಾ ಪರಿಸ್ಥಿತಿ ಬತ್ತದ ಪೋಂಡು ಆಶ್ರಯ ಕೊರನ ಅರಸುರೇ ಆತ್ಮ ನಿವೇದನೆ ಮಲ್ತೊಂದಾಂಡು ಅಮ್ಮೆರಿತಿನಡೆಗೆ ಪೋಯರೆ ಮನಸ್ಸಿಜ್ಜಾಂದಿನಾಲು ಕೈಪತ್ತಿನ ಕಣ್ಣಣಿನ ಬುಡ್ನಾಲು ಎಂಕ್ ಬದುಕೆರೆ ಓಲುಂಡು ಹಕ್ಕು ಯಾನ್ಲ ಅವೇ ಪೂನು ಮೂಸುದು ಜೀವ ಬುಡುಪೆ
ಸಾಧಿಡು ಸಂಚಾರ ಮಲ್ಪುರಂಜಿನ ವಿದ್ಯಾಧರ ವರ್ಗದಗಳು ಎಕ್ಕಲು ನ್ಯಾಯಪರತೆ ಧರ್ಮನಿಷ್ಠುರತೆ ಇತ್ತರಂಜಿನ ಅರಸು ಶ್ರೀಶೇಣ ಮಹಾರಾಜೆ ಅಖೇರಿಗೆ ದುಃಖದ ಕೂಪೊಡು ಬೂರ್ದು ಪೋಯೆ ದಾದ ಮಲ್ಪುಡೆ ಪನ್ಲೆ ಲೋಕದ ವ್ಯವಹಾರನೇ ಇಂಚ ಭೂಮಿ ಲೋಕದ ದರಮಾನಿ ವಾಪುರ್ತುಗು ಎಂಚ ಬದಲಾಪೇರು ಪಂಜರ ಸಾಧ್ಯ ಆಪುಜಿ ಅಂಚಿನ ಸತ್ಯಾದಿಗೆ ಧರ್ಮಾತ್ಮೆ ಆಯನಂಚಿನ ಮಹಾತ್ಮೆ ಒರಿ ಶ್ರೀಶೇಣ ಮಹಾರಾಜೆ ಅಂಡ ఆయన ಬಂಜಿಡು ಪುಟ್ನ ಜೋಕುಲು ಅಕರ್ಣ ಮಲ್ದು ಪೋಯರು ಒರಿ ಇಂದ್ರಸೇನೆ ಬುಕ್ಕೊರಿ ಉಪೇಂದ್ರೆ ಕೈಪತ್ತಿನ ಬುಡೆದಿತ್ತನಲ್ಲ ಅದು ವೇಶ್ಯನ ಮಿತ್ತ ಮನಸ್ಸು ಮಲ್ದೆ ಮಲ್ಲಾಯೆ ಆ ವೇಶ್ಯ ಎಂಗೆ ಬೋಡು ಒಂದು ಎಲ್ಲಿಯಾಯೆ ರೆಡ್ಡು ಜನಲ ಕಂಟೊಂದು ಪಂಜಿನ ಪೊರ್ತುಡು ಅಕಲ್ನ ಎದುರುಬೋದು ಯಾನು ಪಂಡೆ ತುಲೆಪ್ಪ ಭೌತಿಕವಾಯನ ಈ ಸರ್ವವನ್ನು ನಂಬುದು ಆಕರ್ಷಣೆಗೆ ಒಳಗಾಪನವು ಬೊಡ್ಚಿ ದುಂಬುದ ಜನ್ಮಡು ಒಂತೆ ಗೇನ ಕೊರುದು ಖೇನ್ಲೆ ದುಂಬುದ ಜನ್ಮಡು ನಿಕಲ ತಂಗಡಿ ಆದಿತ್ಯನಾಳು ಇನಿ ವೇಶ್ಯ ಆತಲು ತಂಗಡಿನ ಮಿತ್ತ ಮನಸ್ಸು ಮಲ್ತಡ್ಡ ಅವು ಓಡೆಗೆತ್ತು ನಿಗಲಿಗೆ ದುರ್ಗತಿ ಇದು ಪಂಡಾಗ ಅಕಲ್ನ ಕೆಲಸನು ಆ ಒಂಜಿ ಹವ್ಯಾಸನು ಬಿಡುದು ಮೋಕ್ಷ ಮಾರ್ಗದಂಚಿ ಪೋಯರು ಇನಿಕಾನಗ ಲೋಕಡು ಒಂಜಿ ಪಾತೆರ ಉಂಡು ತೇತಂ ಭುಕ್ತ ಮರ್ತ್ಯಲೋಕ ವಿಶಂತಿ ಕ್ಷೀಣೇ ಪುಣ್ಯೇ ಮರ್ತ್ಯಲೋಕ ವಿಶಂತಿ ಇದು ಸ್ವರ್ಗಲೋಕಡಿತ್ತನಂಚಿನ ಜನಕುಲು ಅಗಲ್ನ ಪುಣ್ಯ ಭಾವನ ಅದು ಆ ಸ್ವರ್ಗಲೋಕನು ಪಡೆಪೇರು ಕ್ಷೀಣೇ ಪುಣ್ಯೇ ಮರ್ತ್ಯಲೋಕ ವಿಶಂತಿ ಆ ಪುಣ್ಯ ಕ್ಷೀಣ ಅನಗ ಕೂಡ ಮರ್ತ್ಯಲೋಕಗೂ ಬರ್ಪೇರು ಈ ಭವ ಈ ಜನ್ಮಾಪನೆ ನಾವು ಏತು ಪೊರ್ತುಡು ಎಂಚಂಚ ಒದಗದು ಬರ್ಪುಣದು ಪಂಜರ ಆಪುಜಿ ಭೂಲೋಕದ ಜನಕುಳೆಗು ದೇವಗತಿ ನರಕ ತಿರಿಯಂಚ ಅಂಚನೆ ಮನುಷ್ಯಗತಿ ಇಂಚಿನ ಗತಿಕಲು ಪ್ರಾಪ್ತ ಆಪುಂಡು ಏರು ಮಹಾತ್ಮ್ಯಾದಿ ಲೋಕುಡುಲೆನ ಅಂಚೆತ್ತಿನ ಆ ಶ್ರೀಶೇಣ ಮಹಾರಾಜಗೂ ದೇವಗತಿ ಪ್ರಾಪ್ತಿಯಾತಂಡು ఆయన ಒಟ್ಟುಗು ಇತ್ತುನಂಚಿನ ಬೇತೆ ಬೇತೆ ಜನಕುಲು ಐಟು ಸತ್ಯಭಾಮೆಲ್ಲ ಒರ್ತಿ ಅಲ್ಲ ಜನ್ಮ ಜನ್ಮಾಂತರುಡು ಬೇತೆ ಬೇತೆ ರೀತಿಯಲ್ಲಿ ఆయన ಒಟ್ಟುಗು ಬರ್ತಾರೆ ಆಂಡ ಕಪಿಲೆ ಅನ್ಯಾಯ ಮಲ್ತೆ ಆಗ ನರಕ ತಿರಿಯಂಚ ಗತಿ ಪ್ರಾಪ್ತಿಯಾಂಡು ಇಂಚ ಅವೇತೋ ಜನ್ಮ ಕಡತದು ನ್ಯಾಯವಂತೆ ಆಯನಂಚಿನ ಆ ಶ್ರೀಶೇಣ ಮಹಾರಾಜೆ ಒಂಜಿ ಕಾಲೋಗಾನಗ ಒಂಜತ್ತು ರೆಡ್ಡತ್ತು 14 ಭವ ಅಂಡ ಜನ್ಮೋಲಿನ ಪಡೆವನಾಯಂಚಿನ ಪರಿಸ್ಥಿತಿ ಬತ್ತಂಡು ಬೇತೆ ಬೇತೆ ರೀತಿಯಲ್ಲಿ ಚಕ್ರವರ್ತಿ ಆಯೆ ದೇವಮಾನವ ಆಯೆ ಸಂತೆ ಆಯೆ ಆರ್ಯ ಆಯೆ ಇಂಚ ಬೇತೆ ಬೇತೆ ಭವಟ್ಲ ಮಹಾತ್ಮ್ಯಾದೇ ಆಯೆ ಮೆರೆಯೇ ಎಡ್ಡೆ ಧರ್ಮ ನೀತಿ ನ್ಯಾಯನು ಅನುಷ್ಠಾನ ಮಲ್ತದು ಲೋಕಗೂ ಎಡ್ಡೆಪ್ಪದ ಬಲ್ಪುಣು ತೋಜಾಯ ನಡೆದಾರ ಮಹಾತ್ಮೆಯ ಪರ್ಪಣ ಪುಗಾರ್ತೇನು ಪ್ರತಿಯೊಂಜಿ ಭವಟ್ಲ ಪಡೆಯಿನಾಯೇ ಶ್ರೀಶೇಣ ಮಹಾರಾಜೆ 14ನೇ ಭವ ಒಂಜಿ ಉಂಡಾಪುಡು ಅವು ಭೂಲೋಕದ ಓಲೊಂದು ಕೆಂಡ ಕುರುಜಾಂಗಣದ ಹತ್ತಿನಾವತಿಡು ಐರಾದೇವಿನ ಗರ್ಭುಡಾಯಿ ಪುಟ್ಟುವೆ ಆಲೆಗೆ 14 ಸ್ವಪ್ನೊಳು ಬೂರುಡು ಐತ ಫಲವಾದ ಆಲ್ನ ಗರ್ಭ ಅಂಬುದಿಡ್ದು ಬತ್ತಿನಂಚಿನ ಆ ಶ್ರೀಶೇಣ ಮಹಾರಾಜೆ ತನ್ನ 14ನೇ ಜನ್ಮಡು ಶಾಂತಿನಾಥೇ ಪರ್ಪಣ ಪುದರಡು 14ನೇ ತೀರ್ಥಂಕೆರೆ ಆದ ಬೆರೆಪೇ ಲೋಕಗೆಡ್ಡವಳು